ನಮ್ಮ ಬೇರೆ ಮೈನ್ ರಿಸೋರ್ಸ್ ಪರ್ಸನ್ ಬರ್ತಿರತ್ತ ಮಾಲ್ತೆರೆಗ್ಲ ಏ ನಡಿಗನ ನಮಸ್ಕಾರ. ತುಳಿತ ಒಂಜಿ ಕಜ್ಜುಗು ನಮ್ಮ ಮಸ್ತ್ ಜನ ಮುಲ್ಪೈನಿ ಬತ್ತದು ಸೇರ್ತು ಗಣ್ಯಾತಿ ಗಣ್ಯರ್ನಕ್ಲು ಮಾಲ್ತ ಬತ್ತುದೇರು ಕೈಸರ್ತಿ ಈ ಕಾರ್ಯಕ್ರಮದ ಉದ್ಘಾಟನೆ ಮಾಡ್ತದೇರು ಮಾಮಲ್ಲ ಭಿನ್ನರ್ನಕ್ಲು ದೇಶ ವಿದೇಶವರೆಗೂ ಮಾಲ್ತ ಬತ್ತದು ಆ ಕಾರ್ಯಕ್ರಮವನ್ನು ನಡಪುರದು ಕೊಡ್ತೇರೆ. ಅವು ಜನಕ್ಲೆಗ್ಲ ಅಂಚನೆ ಪೊರ್ಲಟೆ ಮುಟ್ಟುತ್ತುಂಡು ಮಸ್ತ್ ಜನ ಐನ ಸ್ವೀಕಾರ ಮಾಡ್ತೇರು. ಐನ ಚಿತ್ರೀಕರಣ ಮಾಡ್ತೀನ ರೆಕಾರ್ಡ್ ಮಾಡ್ತೀನಿ ಅಂಚನೆ ನಮ್ಮ ಜನಕ್ಲೆ ಕೊಡ್ನಾಗ ಮಾಲ್ತಿರ್ಲ ಮೋಕೆಡ್ ಐನ ತೂತ್ ಇಂಚಿನ ಕೆಲಸ ಆವಡು ಬಣ್ಪನೇನು ಬಾರಿ ಪೊರ್ಲಟೆ ಸರಿಪಾದು ಕೊಡ್ತೇರು. ಆವು ಒಂಜಿ ನಂಕ್ ಈ ಕಾರ್ಯಕ್ರಮ ನಡಲಾತ್ ದುಂಬುಕೊಂಡು ಆವಡು ಪಣ್ಪನ ಒಂಜಿ ಶಕ್ತಿನ ಕೊಡ್ತುಂಡು. ಆ ವಿಷಯ ಇಟ್ಟು ತುಳುವೆರೆ ಚಾವಡಿತ ಈ ಜೋಕ್ಲೆ ಕಜ್ಜದ ದೆಟ್ಟು ಮಲ್ಲ ಮಲ್ಲ ಬಿನ್ನೇರ್ ನಕ್ಲು ಸಾಹಿತಿ ನಕ್ಲು ಈ ಕೂಟಗು ಮಾಲ್ತ ಸೇರ್ತು ಸಲಹೆ ಸೂಚನೆಯನ್ನು ಮಾಲ್ತ ಕೊರ್ತು ಕೊರ್ಲು ಮಾಲ್ತೊಂದು ಬತ್ತೇರು. ಆ ಉಮೇದಿಟ್ಟು ನಮ್ಮ ಇತ್ತೆ ಜೋಕ್ಲೆಗೆ ಪದ್ಯ ಬರೆಯೋಡಂಟ ಕವನ ಬರೆಯೋಡಂಟ ವಾರಿತಿ ಇಪ್ಪೋಡು ಅವು ಎಂಚ ಪೋಡು ಬಣ್ಪನೆಗೆ ರಡ್ಡು ಬಿನ್ನೇರ್ ನಕ್ಲು ಇನಿ ಲೆಪ್ಪುಡ್ತೋ ನಮ್ಮ ಅಕ್ಲೆ ಬಾರಿತು ನಮ್ಮ ಕೇಣರುಳ್ಳೋ ಇನ್ಯಾದಿ ಬಿನ್ನೇರ್ ನಕ್ಲು ಇತ್ತೆ ಬತ್ತದ ಇಪ್ಪಣಗ ನಮ್ಮ ಐನ ತಡ ಮಲ್ಪಂತೆ ಕಾರ್ಯಕ್ರಮ ಶುರು ಮಲ್ಪೊಲಿ. ನಮ್ಮ ಗ್ರಾಮದ ಊರ್ತ ದೇವರನ ಮಾಲ್ತ ದೇವತೆಗಳ ಒಂಜಿ ಮಲ್ಲ ನಮಸ್ಕಾರ ಪಂಡತಿ ಈ ಕಾರ್ಯಕ್ರಮಕ್ಕೆ ಶುಭ ಕೋರಡು ಪಂಡು ಮಾನ್ಯ ದೈವಕಲ್ನ ಮಾಲ್ತೆರ್ಲ ಕೇಳುವಂತ ಕಾರ್ಯಕ್ರಮವನ್ನು ನಮ್ಮ ಇತ್ತೆ ಶುರು ಮಲ್ಪಂತುಳ್ಳೋ. ಭಗವಂತನ ಪ್ರಾರ್ಥನೆ ಕಾತು ನಮ್ಮ ಇತ್ತೆ ಡಾಕ್ಟರ್ ಲಕ್ಷ್ಮೀ ಸಂಪತ್ ಕುಮಾರ್ ಆರ್ನ ಮೂಳು ವೇದಿಕೆಗೆ ಬರ ಮಲ್ಪಂತುಳ್ಳೋ. ಡಾಕ್ಟರ್ ಲಕ್ಷ್ಮೀ ಸಂಪತ್ ಕುಮಾರ್ ದೇವದ ಪ್ರಾರ್ಥನೆ ನಂಗೆ ಬಹಳ ಮುಖ್ಯ. ಆ ದಿಶೆಟ್ ಆ ಭಗವಂತಗೆ ಪ್ರಾರ್ಥನೆ ಸಂತವಂತುಳ್ಳು. ಅವ್ರನ್ನ ವಿಡಿಯೋ ಪಾಡ್ಬೇನೆ.
ಡಾಕ್ಟರ್ ರಶ್ಮಿ ಸಂಪತ್ ಕುಮಾರ್ ಭಗವಂತನ ಪ್ರಾರ್ಥನೆಯನ್ನು ಬಾರಿ ಪೊರ್ಲುಟೆ ಮಲ್ತೆರು ಅಂಚನೆ ನಮ್ಮಲ ಪೊರ್ಲುಟೆ ಕೇಂಡು ಆ ಭಗವಂತಗೆ ಸಂತೃಪ್ತಿ ಆಪ್ತಿತ್ತುಮ್ಮಡು ನಮ್ಮ ತೆರೆಯುವಂತ ಇತ್ತೆ ಮಲ್ಲ ಮಲ್ಲ ಬಿನ್ನೇರ್ ನಕ್ಲು ಅಂಚನೆ ವಿಶೇಷ ಅತಿಥಿಗಳು ಪಾತ್ರ ಪುಣಕ್ಲ ಬರ್ತದುಳ್ಳೇರು ವಿದೇಶದ ಗಣ್ಯರ್ನಕ್ಲ ಮಾತ ಬರ್ತುಳ್ಳೇರು ನಮ್ಮ ದೇಶದ ಕವಿಗಳು ಸಾಹಿತಿಗಳು ಮಾತ ಒಟ್ಟು ಕಾತೇರು ಇಂದು ನಂಗೆ ಮಲ್ಲ ಖುಷಿಯತ್ತೆ ಜೋಕ್ಲೆ ಸಾಹಿತ್ಯ ಈ ವಿಷಯ ತುಳುವೆರೆ ಚಾವಡಿ ತೆತ್ತೊಂಜಿನ ಒಂಜಿ ವಿಷಯ ಉಂಡತ್ತೆ ಮಾತಿರೆಗ್ಲ ಮುಟ್ಟುತ್ತುಂಡು ಮುಟ್ಟಿನ ಮಾತ್ರ ಹತ್ತು ಚಿಂತನೆ ಮಲ್ಪೆರ್ಲ ಅವಕಾಶ ಕೊಡ್ತುಂಡು ಚಿಂತನೆ ಮಾತ್ರ ಹತ್ತು ಕಾರ್ಯರೂಪಕ್ಕೆ ಬರೆಯರ್ಲ ಪ್ರಯತ್ನ ಮಾಡ್ತಂದುಳ್ಳೇರು ಆ ದಿಸೆಟ್ ಶ್ರೀ ಗಣನಾಥ್ ಎಕ್ಕರ್ಲ ಪರಿಸರ್ತಿ ಬರ್ತದೆ ಐನ ಬಗ್ಗೆ ಮಸ್ತ್ ಮಾಹಿತಿ ಕೊಡ್ತೇರೆ ಇನ್ನಿಲ ಕೂಡ ನಮ್ಮೊಟ್ಟುಕೊಳ್ಳೇರು ಮಲ್ಲ ಮಲ್ಲ ಬಿನ್ನೇರ್ನಕ್ಲು ಮಾಲ್ತ ಮೋಕೆಟ್ ಎತ್ಕೊಣಿಯರ ಇತ್ತೆ ಶ್ರೀ ಯೋಗೀಶ್ ಶೆಟ್ಟಿ ಕಾರ್ಯ ಅಂತೇರು ತುಳುವೆರೆ ಚಾವಡಿ ಆರ್ನ ಚಾವಡಿಗೆಲ್ಲ ತೊಂದುಳ್ಳೆ ಪಲ್ಲೆ ಮಾಲ್ತ ಬಿನ್ನೇರ್ನಕ್ಲ ಮೋಕೆಟ್ ಎತ್ಕೊಡೋದು ತೀರಡಕ್ಕೆ ಏನಂತುಳ್ಳೆ ಮಾತಾಡಿಗ್ಲ ಸೊಲ್ಮೆಲ್ಲು ಇನ್ನಿತ ತುಳು ಚಾವಡಿ ಬೆಂಗಳೂರು ಮುತಾಲೆ ಪೀಡ ನಡಪುನಂಜಿತ್ತಿನ ಜೋಕ್ಲೆ ಬದುಕುಲು ಕಜ್ಜ ಕೂಟಗು ಎಂಕಲನ ಮೋಕೆದ ಲೆಪ್ಪುಗು ಬೈದಿನ ತುಳುನಾಡದ ಪುಗಾರ್ತೆದ ತುಳು ಜಾನಪದ ವಿದ್ವಾಂಸರಾಯನ ಅಂಜನೆ ಆರು ಮಲ್ತಿನ ಸಾಧನೆಗೆ ಏತೇತೋ ಬಿರ್ದು ಸನ್ಮಾನ ಪಡೆತಿನ ಇತ್ತೆ ತೆಂಕನಿಡಿಯೂರು ಕಾಲೇಜು ಪ್ರಾಂಶುಪಾಲಯನ ಪ್ರಾಂಶುಪಾಲಯದ ಕಾರ್ಯ ಮಲ್ಪನ ಡಾಕ್ಟರ್ ಗಣನಾಥ್ ಎಕ್ಕಾರ್ ಮೇರೆನ ಅಂತರ್ಜಾಲ ನಡಪುನ ಈ ಜೋಕ್ಲ ಪದಕುಲ ಕಜ್ಜ ಕೂಟಗು ತುಳುವೆ ಚಾವಡಿದ ಪರವಾದ ಮೋಕಿಡ್ ಎತ್ಕೊನೊಂದಿಲ್ಲ ಅಂಚೆನೆ ಕುಡೋರಿ ಮಲ್ಲ ಕನ್ನಡ ಬಕ್ಕ ತುಳು ಸಾಹಿತಿ ಕುಡ್ಲ ಕೆನರಾ ಕಾಲೇಜ್ ಉಪನ್ಯಾಸಕರಾದ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಸದಸ್ಯರು ಕುಡ್ಲ ತಾಲೂಕು ಚುಟುಕು ಸಾಹಿತ್ಯ ಪರಿಷತ್ತದ ಮಾಜಿ ಅಧ್ಯಕ್ಷರಾಯಿನ ಶ್ರೀ ರಘು ಇಡ್ಕೆದು ಮೇರೆನ ಇನ್ನಿತ ಜೋಕ್ಲೆ ಪದಕುಲ ಕಜ್ಜೋಗು ತುಳುವೆ ಚಾವಡಿದ ಪರವಾದ ಮೋಕಿಡ್ ಎತ್ಕೊನೊಂದಿಲ್ಲ ಅಂಚನೆ ಈ ಕಜ್ಜೋಗು ಬೈದಿನ ಮಾತಾ ಹಿರಿಯ ಕಿರಿಯ ಸಾಹಿತಿನಗುಲು ವಿದ್ವಾಂಸರು ಅಂಚನೆ ಬೇತೆ ಬೇತೆ ಸಂಘಟನೆದ ಮುಖ್ಯಸ್ಥರು ಕಡಲ ಎರಡು ಬೈದಿನ ಮಲ್ಲಮಲ್ಲ ವಿದ್ವಾಂಸರು ಮಲ್ಲಮಲ್ಲ ತುಳುವೇರು ಒಕ್ಕ ಇನ್ನಿತ ಕಜ್ಜೋಗು ಬೆನ್ಪುನ ಎಂಕಲ್ನ ಚಾವಡಿದ ಪದುಕೇರು ಅಂಚನೆ ಚಾವಡಿದ ಮಾನಾದಿಗೆ ಗುರ್ಕಾರ್ಲು ಚಾವಡಿದ ಗುರ್ಕಾರ್ಲು ಕಜ್ಜೋಗು ಮತ್ತೆ ಮಗ ಮಾತಿರನ ಈ ಕಜ್ಜೋಗು ಮೂಕಿಡ್ ಎತ್ಕೊಳೋದಿಲ್ಲ ಅಂಚನೆ ಈ ಕಜ್ಜೋಗು ವಿಶೇಷವಾದ ಸಮಿತಿ ರಚನೆ ಮತ್ತು ಸಮಿತಿ ರೀತಿಯ ಮಾತ ಪದುಕೇರು ಒಕ್ಕ ಸದಸ್ಯರನ್ನು ಮಾತಿರಲ್ಲ ಉಡಲ್ ದಿಂಜಿ ಮಾತಿರನ ಎತ್ಕೊಳಲ್ಲ ಒಂಜಿ ಭಾಷೆ ಸಾಹಿತ್ಯವಾದ ಸಂಸ್ಕೃತವಾದ ಬೆಳವಡಾಂಡ ಜೋಕ್ಲೆಗೆ ಎಲ್ಲಿಯೂ ಅಪ್ಯ ಭಾಷೆ ಜೋಕ್ಲೆ ಪದಕುಲೆಯನ್ನು ಕೇನಾ ಒಂದು ಪನೊಂದು ಅಗಲು ಬುಳೆನಾಗ ಅಪಗ ಅಕ್ಲೆನ ಭಾಷೆದ ಮಿತ್ತು ಮೋಕೆ ಅಂಚನೆ ಭಾಷೆ ಬುಳೆ ಹೊಡಪಂದು ಅಕಲು ಬುಳೆನಾಗ ಬೇತೆ ಬೇತೆ ಭಾಷೆ ದೊಡ್ಡ ಇತ್ತೆಡಲಾಗುಲು ಅಣ್ಣ ತುಳು ಭಾಷೆದ ಮಿತ್ತು ಅಗಲಿಗೆ ಅತ್ತಿ ಪಿತ್ತಿ ಅಗಲು ಕಾತೊಂದು ಬರಡಾಂಡ ಅಗಲಿಗೆ ತುಳುತ ಈ ಪದ್ಯಲು ಬೋಡಾಪುಂಡು ಅಂಚೆ ನಮ್ಮ ತುಳು ಭಾಷೆದ ಜೋಕ್ಲೇನು ಪದಕುಲೇನು ಜೋಕ್ಲ ಪದಕುಲು ದಿಕ್ಕಂದೆ ಪರಾತ್ ನಮ್ಮ ಪಿರಾಕದ ಪದಕುಲು ಪುರ ಅಂಚನೆ ಪ್ರಚಾರದಂತೆ ಅವು ಅಂಚನೆ ಮಾಜೊಂದುಂಡು ಅಂಚ ಇಲ್ಲೇ ಪ್ರಾಯಡೆ ಜೋಕ್ಲೆ ತುಳುವೆ ಜೋಕ್ಲೆಗ್ ತುಳು ಭಾಷೆದ ಪದಕುಲು ದಿಕ್ಕಂದೆ ತುಳು ಭಾಷೆ ಬುಲಿಚ್ಚೆಲ ಬೇರೆಗೆ ಪಿಟ್ಟು ಬುರ್ಲೆಕ್ ಆತಂಡು ಅಂಚಾದ ನಮ್ಮ ತುಳು ಭಾಷೆದ ಬುಲಿಚ್ಚೆಲ್ಗೆ ಜೋಕ್ಲೆ ಪದ್ಯದ ಮೂಲಕ ಸೇವೆ ಮಲ್ಪುನ ಉದ್ದೇಶ ದೀವೊಂದು ನಮ್ಮ ತುಳು ಭಾಷೆದ ಜೋಕ್ಲನ ಪದ್ಯನು ಎಂಚ ಕಟ್ಟುನು ఆయన ಎಂಚ ಜೋಕ್ಲನ ಮುಟ್ಟವನು ಒಂದೇ ತಮ್ಮಿತ್ತು ತಾಂತ್ರಿಕತೆ ಗಳಿಸೊಂದು ಎಂಚ ಪ್ರಚಾರ ಮಲ್ಪುನು ಪಣದು ಸಮಾನ ಮನಸ್ಕರು ಒಟ್ಟು ಸೇರ ಒಂದು ಹಿರಿಯಕಲ್ನ ಮಾರ್ಗದರ್ಶನ ತಂದು ದುಮುವರೆ ಅಟ್ಟನೆ ಮಲ್ತಂದಿಲ್ಲ ಈ ನಿಲೆಟ್ ಸುರುತ ಪದ್ಯದ ತುಳು ಜೋಕ್ಲನ ಪದ್ಯ ಬರೆಪನ ಬಗ್ಗೆ ಅವೇನು ಎಂಚ ಜೋಕ್ಲೆ ಮುಟ್ಟವನ ಬಗ್ಗೆ ನಮ್ಮ ಮಾರ್ಗದರ್ಶನ ಮಲ್ಪರೆ ಮಲ್ಲ ಸಾಹಿತ್ಯಲು ವಿದ್ವಾಂಸರು ಪುರ ಬೈದೇರು ಅಂಚನೆ ಇನ್ನೇ ಆಗಲು ಈ ನಿಲೆಟ್ಟು ಪಾತೆರ ಮಾರ್ಗದರ್ಶನ ಕೊರಲೇರು ಕುಡರ ಮಾತೆರೆಗ್ಲ ಚಾವಡಿದ ಪರವಾದ ಸ್ವಾಗತ ಸುಸ್ವಾಗತ ಸುಲ್ಮೇಲು ಯೋಗೇಶ್ ಶೆಟ್ರೆ ಪತ್ತಿನ ಮಾಲ್ತ ಬಿನ್ನೇರ್ಲ ಬಾರಿ ಪೊರ್ಲುಟೆ ಮೋಕೆಟ್ ಎತ್ಕೊಂಡಾರು ಅಂಟ ಉರಿಯೂರಿನ ಪುದರ್ ಬಂಡೋಡಂಟ್ಲ ಮಸ್ತ್ ಜನ ಇತ್ತೆ ನಮ್ಮೊಟ್ಟು ಕುಳ್ಳೇರು ನಿಗ್ಲು ನಮ್ಮೊಟ್ಟಿಗೆ ಬಹಳ ಮುಖ್ಯ ಅಂಚನೆ ತುಳು ಪದಕಲ ಬಗ್ಗೆ ಐಕ್ ಸಂಬಂಧಪಟ್ಟ ಪಾತ್ರನ ಕೇಳರ ನಿಕ್ಲು ಮಾಲ್ತ ಬೈದಾರೆ ಐಕ್ ಆರು ಪುದರ್ ಬಂಡಿ ಜನಲ ಮಾಲ್ತಿರಲ್ಲ ಕುಡೋರ ಎಂಕ್ಲು ಎಣ್ಣುವ ನಿಕ್ಲು ಮಾಲ್ತಿರಲ್ಲ ಮೋಕೆಟ್ ಎತ್ಕೊಂಡು ಒಂದು ಪಣಿಯರ ಖುಷಿ ಪಡಂತುಳ್ಳೆ ಇತ್ತೆ ನಮ್ಮ ವಿಷಯಕ್ಕೆ ಹೋಯ್ ಇನಿ ನಂಗೆ ವಿಶೇಷ ಆತ ಮಲ್ಲ ಬಿನ್ನೇರಿಂದ ನಮ್ಮ ಏರಿಯಲ್ಲಿ ಎತ್ತೊಂತಿದ್ಯೋ ಆಂಟಲ ನಂಗೆ ಕೊರಿ ಕಡಲ ಆಯರದ ಮಲ್ಲ ಬಿನ್ನೇರು ಉಳ್ಳೇರು
ಆರ್ಯ ಶ್ರೀ ಸರ್ವೋತ್ತಮ ಶೆಟ್ರ್ ದೇಶ ಮಾತ್ರ ವಿದೇಶೋಟ್ಲ ಮಾಲ್ತ ತುಳುವೇರ್ನ ಒಟ್ಟಿಗೆ ಮಲ್ತೊಂಚಿನ ಖ್ಯಾತಿ ಶ್ರೀ ಸರ್ವೋತ್ತಮ ಶೆಟ್ರಿಗೆ ಆಪುಂಡು. ನಮ್ಮ ತುಳು ಅಕಾಡೆಮಿದ 6 ಸದಸ್ಯರ್ಲ ಅಂದು ಅಬುದಾಬಿಟ್ ಕನ್ನಡ ಸಂಘ ಇಪ್ಪು ತುಳುತಾವ ಇಪ್ಪು ಅಥವಾ ದೇಶದವಲ ಒಂಜಿ ತುಳು ಸಂಘಟನೆಗಳು ಇತ್ತಂಟ ಅವು ಸರ್ವೋತ್ತಮ ಶೆಟ್ರು ಇತ್ತಂಟ ಮಾತ್ರ ಐಕೊಂಜಿ ಶಕ್ತಿ. ಸರ್ವೋತ್ತಮ ಶೆಟ್ರು ಪಂಡೆರದಂಟ ದೇಶ ವಿದೇಶದ ಮಾಲ್ತ ಜನಗಳ ಪೇರ್ ಬಣ್ಪುಣ ಓಡೆ ತುಳು ಸಾಹಿತ್ಯ ಅಕಾಡೆಮಿಟ್ 6 ನಡಪಡ್ತು ಪಡೆದಂಚಿನ ಬಿನ್ನೇರ್ನ ಒಂಜಿ ಪೊರ್ಲು ಭಾರಿ ಖುಷಿ ಆತಂಡು ಅಂಚಿನ ಮಹಾನ್ ವ್ಯಕ್ತಿ ಶ್ರೀ ಸರ್ವೋತ್ತಮ ಶೆಟ್ಟಿ. 6 ವ್ಯಕ್ತಿ ಮಾತ್ರ ಶಕ್ತಿಯಿಂದ ಪಣಿಯರಲ್ಲ ಖುಷಿ ಪಡಂತು ಈ ಕಾರ್ಯಕ್ರಮಕ್ಕೆ ಸುರು ಮಲ್ಪನಾಗ 6 ಕಡೆ ಒಂಜಿ ಶುಭ ನುಡಿ ಇಪ್ಪಡು ಪಂಡಕ್ಕೆ ಏನಂತುಳ್ಳೆ ಶ್ರೀ ಸರ್ವೋತ್ತಮ ಶೆಟ್ರೆ ಬಲ್ಲೆ ಒಂಜಿ 2 ಶುಭ ನುಡಿ ಕಾರ್ಯಕ್ರಮ ಆರಂಭಕ್ಕೂ ಸೊಲ್ಮೇಲು ಮಾತೆಲ್ಲ ಸೇರಿದಿನ ಮಾತಾ ತುಳು ಮನಸ್ಸುಲಗೆ ಕೂಡಲ ಸೊಲ್ಮೇಲೆ ಸಂದಾದ ಯಾನು ಇನಿತ ಈ ಸಬ್ಜೆಕ್ಟ್ ಜೋಕಿಲೆ ಪದಕುಲು ಪಂಪಿನ ಸಬ್ಜೆಕ್ಟ್ ತೂದು ಒಂಜಿ ಆ ಉದ್ದೇಶ ಮೂಲ ಬದಿ ಬೈದೈನಿ ಅವತ್ತಲ್ಲೇ ಪೋಯಿಸತ್ತಿ ಚಾವಡಿದಗಳು ಮಂತಿನ ಕಾರ್ಯಕ್ರಮ ಬಾರಿ ಸೋಕಾತನ ಜೋಕುಲ್ನ ಬಗ್ಗೆ ಅಂಚನೆ ನಮ್ಮ ಬಿಂಜರಾಯನ ಐನಿ ಡಾಕ್ಟರ್ ಗಣನಾಥ್ ಎಕ್ಕಾರ್ ಅರ್ನ ಪಾತ್ರ ಇಂಕ ಆನಿ ಕೇಂದ್ರ ಬಾರಿ ಖುಷಿ ಆತಂದೆ ಆ ಯೂಟ್ಯೂಬ್ ಅರ್ನ ಭಾಷಣ ಎರಡು ಸರಿ ಕೆಂಡೆ ಅವತ್ತಂದ ಇನ್ನು ಕಾಂಡೆ 6 ಒಂಜಿ ವಿದ್ಯಾಲಯಡು ಒಲ ವಿಶ್ವವಿದ್ಯಾಲಯಗಳ ಪಾತ್ರ ಹೋಗ್ತಾರೆ ಕಾಂಡೆ ಕನ್ನಡ ಸಬ್ಜೆಕ್ಟ್ ತುಳು ಬೊಕ್ಕ ಕನ್ನಡದ ಸಂಬಂಧ ಸಂಸ್ಕೃತದ ಸಂಬಂಧದ ವಿಷಯ ಪಾತ್ರ ಹೋಗ್ತಾರೆ ಕಾಂಡಲ ಅರ್ನ ಬಗ್ಗೆ ಯಾನು ಒಂಜಿ 2 ಗಂಟೆ ಕುದ್ದು ಯಾರಿಗೆ ಗೊತ್ತುಲ್ಲಜ್ಜ ಯಾನು ಆ ಸಭೆಗೆ ಹೋದು ಅರ್ನ ಭಾಷಣ ಕೇಂದ್ರ ಬಾರಿ ಖುಷಿ ಆದ್ ಇತ್ತಲ ಅರ್ನ ಪಾತ್ರ ಕೇಂದ್ರಗೆ ನಾನು ಕಾತಂದು ಪುಣೆ ಆಕ್ಚುಲಿ ಅರ್ನ ಮರಣಿದ ಚಾವಡಿಯ ಪಾತ್ರ ವಿಷಯ ಅವು ನಿಜವಾದ ನಮ್ಮ ತುಳು ಜನಕುಲಿಗೆ ಪೂರ್ವ ಜನಕುಲ ಮುಟುದುಲು ಪಡೆದು ನನ್ನ ಭಾವನೆ ಇಂಚಿನ ಒಂಜಿ ಮಹಾನ್ ವ್ಯಕ್ತಿ ನಮ್ಮ ತುಳುಟು ಉಲ್ಲೆರತ್ತಾ ಬಂದ್ಬಿಟ್ಟು ನಮ್ಗೆ ಮಂಗಳೂರು ಸಂಗತಿ ಮಂಗಳೂರು ಸಂತೋಷ ಅರೆಗೆ ಕೂಡ ಮಾತಾಡಿನ ಪರವಾದ ಅಭಿನಂದನೆ ಸಲ್ಲಿಸಾದ 3 ನೆರದಿನ ಮಾತ ತುಳುವರೆ ಅಭಿನಂದನೆ ಸಲ್ಲಿಸಾದ ಅವಕಾಶ ಕೊನೆಕ್ ಅಡಿಗರೆ ಸೊಲ್ಮೇಲಿಗೆ ನಮಸ್ಕಾರ ಸರ್. ವಿಶೇಷವಾಗಿ ಲೆತ್ತಿನದಾಯಿ ಬಂಡ ಕರಿಸರ್ತಿ 2 ಸರ್ತಿಲೇ ಬಂದಾಗ ಈಗ ಪಾತೇರ್ ಪವರ್ ತಿಕ್ಕರ ಕಷ್ಟ ಆತಿತ್ತು 5,000 ಇದು ಏತ್ ಪೂರ್ತಿ ಇಪ್ಪೆಂದು ಪಂಡ್ತಾರೆ 5,000 ಆರಂಭೋಟೆ ಪೊಯ್ಸರ್ತಿ ನೀವು ಲೆತ್ತಾರ ಹೆಂಗ್ ಗೊತ್ತುಂಡು ಯಾನು ಅದಾಗ ಎಂಕುಲು ಅಂಬಾಸಿಡ್ ಅಂಕಲೆ ಮೀಟಿಂಗ್ ಇತ್ತು ಅಂಚಾದ ಹಿಂಗ್ ಹೋಡಾಂಡು ಅಂಚೆ ಯಾನು 2 ಗಂಟೆ ಕೂತದ್ದು ಗಣೇಶ್ ಮೆರ್ನ ಗಣನಾಥ್ ಎಕ್ಕರ್ನ ಭಾಷಣ ಕೇಂದ್ರ ಅರ್ಧ ಕೇಂದ್ರ ಯಾನು ಪೋಯಿನಿ ಬೊಕ್ಕ ಎಂಕಲೆಗೆ ಅವಳು ತಾಯ್ಮುಡು ಉಪ್ಪೊಡುತ್ತನು ಅಂಚಾನ ಲಕ್ಕಂ ಪೋಯಿನಿ ಇಜ ನಾನು ಖಂಡಿತ ಪೋತೆ ಎಂಗ್ ಬಾರಿ ಖುಷಿ ಆಣ ಆ ಪಾತ್ರನ ಕೇಂದ್ರ ಯಾನು ಬತ್ತದು ಯೂಟ್ಯೂಬ್ ಪಾಡ್ದ ಆ ಪಾತ್ರ ನಾನು ಕೇಂದೆ. ಧನ್ಯವಾದ ಸೊಲ್ಮೇಲು ಸೋಲ್ಮೇಲೆ ಸರಿ ಏನಂಚಿನ ಮಲ್ಲ ತುಳುವೇರೆ ನಮ್ಮೊಟ್ಟಿಗೆ ಇತ್ತಂಟ ಎಪ್ಪಗ್ಲ ನಂಗೆ ಧೈರ್ಯ ಖುಷಿ ಬತ್ತಿನೆಗೆ ಹುಡುಗರಿಗೆ ಸೊಲ್ಮೆ ಸಂದವಂತುಳ್ಳೆ ಇತ್ತೆ ನಮ್ಮ ಮುಖ್ಯ ವಿಷಯಕ್ಕೆ ಬರ್ಕೋ ಕರಿಸರ್ತಿ ಡಾಕ್ಟರ್ ಗಣೇಶ್ ಗಣನಾಥ್ ಎಕ್ಕರ್ ತುಳು ಕಚ್ಚೋತ ಬಗ್ಗೆ ತುಳು ಜೋಕ್ಲೆ ಕಾವ್ಯದ ಬಗ್ಗೆ ಕವನದ ಬಗ್ಗೆ ಮಸ್ತ್ ವಿವರಣೆ ಕೊರಿಯರಾರು ಆ ವಿಷಯ ಮಸ್ತ್ ಜನಕ್ಕೆ ಮುಟ್ಟದುಂಡು ಅಂಚಿನ ಗಣನಾಥ್ ಎಕ್ಕರ್ ಉಡಾ ಇನಿ ಆ ಕಜ್ಜೋ ಎಂಚ ಇಪ್ಪೋಡು ವಾರಿತಿ ಪೋಡು ಏರು ಎಂಚ ತೊಡಗಿಸಾವುಡು ಪಂಪು ಕೇಳಿದಿನಾಗ 6 ಈ ರಘು ಇಟ್ಕಿಡು 6 ಲೆಪ್ಲೆ ಒಟ್ಟಿಗೆ ಎಂಕ್ಲು 2 ಜನ ಒಟ್ಟು ಪಾತಿರ್ಪೊಂದು ಪಂಡೇರು 2 ಜನ ಬಿನ್ನೇರ್ ನಕಲು ಬರ್ತೇರು. ಡಾಕ್ಟರ್ ಗಣನಾಥ್ ಎಕ್ಕರ್ ತುಳುತೊಂಜಿ ಮಲ್ಲ ಪೆರ್ಮೆ ಅಂಚಿನ ಪೆರ್ಮೆದ ವ್ಯಕ್ತಿ ನಮ್ಮೊಟ್ಟಿಗೆ ಇಪ್ಪಣಗ ಆತೇ ಪೆರ್ಮೆಟ್ ನಮ್ಮ ಆರ್ನ ಪರಿಚಯ ಮಲ್ಪೊಡಾತಂಡು ಶ್ರೀಮತಿ ಕುಶಾಲಾಕ್ಷಿ ಕಣ್ವತಿ ಇರ್ತ ಭಾರಿ ಮಲ್ಲ ಸಾಹಿತಿ ನಮ್ಮ ಈ ಕೋರ್ಸ್ ಸಮಿತಿಟ್ ಆರಿತ್ತಂತು ನಂಗೆ ಮಸ್ತ್ ತಿಳುವಳಿಕೆ ಕೊರಂತುಳ್ಳೇರೆ ಈ ಕಾರ್ಯಕ್ರಮದ ಪುಗರ್ತೆಗೆ ಮಸ್ತ್ ಬೆಂದಂತುಳ್ಳೇರೆ 6 ಇತ್ತೆ ಬತ್ತದು ಡಾಕ್ಟರ್ ಗಣನಾಥ್ ಎಕ್ಕರ್ ಆರ್ನ ಒಂಜಿ ಕಿಂಜ ಪರಿಚಯ ಮಲ್ಪೊಡೊಂದು ಮೋಕೆಡ್ ಎರಡಕ್ಕೆ ಏನಂತುಳ್ಳೇರೆ ಮಾತರೆಗ್ಲ ಸುರುಕಾದ ಪುಡ್ಯಂಡೆ ಜೋಕುಲೆ ಪದಕುಲೆ ಕಜ್ಜ ಕೊಟ್ಯ ತುಳುವೆರೆ ಚಾವಡಿದ ಮತಕ್ಕೆ ನಡತಂದು ಪುನಃ ಈ ಲೆಸದು ಇನಿ ಬೈದಿನ ಡಾಕ್ಟರ್ ಗಣನಾಥ್ ಎಕ್ಕರ್ ಸರ್ ಮೇರ್ನ ಬಗ್ಗೆ ಪೊಲಬು ಕುಡ್ಲದ ಎಕ್ಕರ್ದಾರಾಯನ ಡಾಕ್ಟರ್ ಗಣನಾಥ್ ಎಕ್ಕರ್ ಮೇರು ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ಬೊಕ್ಕ ಸ್ನಾತಕೋತ್ತರ ಅಧ್ಯಯನ ಕೇಂದ್ರ ತೆಂಕನೆಡಿಯೋಡು ನೆಟ್ ಮುಖ್ಯಸ್ಥರಾದ ಬೆನೊಂದುಲ್ಲೇರು ಪುಗಾರ್ತೆದ ತುಳು ವಿದ್ವಾಂಸರಾಯನ ಮೇರೆಗೂ ತುಳುನಾಡಿನ ಜನಪದ ಆಟಗಳು ಪಂಪಿನ ಬರಗು ಡಾಕ್ಟರೇಟ್ ತಿಕ್ಕದನು
ಸರ್ಕಾರದ ಸುಮಾರು ಕಾಲೇಜಿನ ಮಲ್ಲ ಜವಾಬ್ದಾರಿಗಳ ಬೇಲೆ ಬೆಂದಿನಾರು ಅವೇತೋ ಸಂಘ ಸಂಸ್ಥೆಗಳು ಗುರಿಕಾರಾದ ಕಾರ್ಯಂತರಾದ ಬೆಂತಿನ ಅನುಭವ ಇತ್ತಿನಾರು ತುಳು ಬೊಕ್ಕ ಕನ್ನಡಡು ಒಂಜಾತು ಬರವಲೆಯನ್ನು ಬರೆದು ಸಾಹಿತ್ಯ ಲೋಕಡು ಪುಗಾರ್ತೆಯನ್ನ ಪಡೆಯಿನಾರು ಆತೆ ಅತ್ತಂದೆ ಸಮಾಜ ಸೇವೆಗಳ ತನಂತಾನು ತೊಡಗ ಅಂದಿನಾರು ಒಂಜಾತು ಕಜ್ಜ ಕೊಟ್ಟಿಯಲೆನ್ನು ನಡಪಾದು ಮಸ್ತ್ ಕಲ್ಪಾರ್ತಿನಕ್ಲೆಗೆ ಜ್ಞಾನ ಪಟ್ಟಿನ ಪುಗಾರ್ತೆಲ್ಲ ಅರೆಗುಂಡು ಆರೋಗ್ಯದ ಬಗೆಟಾಡು ನೆತ್ತೆರು ದಾನದ ಬಗ್ಗೆ ದೈ ನಡೆದು ಪಸಂತ್ರದ ರಕ್ಷಣೆ ಇಂಚ 6 ಬೆನಂದಿನ ಕ್ಷೇತ್ರನೇ ಇಜ್ಜಿಂದು ಪನಲಿ 2013-14 ಇಸವಿಡು ಕುಡ್ಲ ವಿಶ್ವವಿದ್ಯಾನಿಲಯದ ಇತಿಹಾಸಡೆ ಸುರುಕಾದು ದೇಶದ ಶ್ರೇಷ್ಠ ಸಂಯೋಜನಾಧಿಕಾರಿ ಪಂಪಿನಂಚಿನ ರಾಷ್ಟ್ರ ಪ್ರಶಸ್ತಿ ಪಡೆಯಿನ ಮಾಮಲ್ಲ ಪುಗರ್ತೆ ಅರೆಗೊಂಡು ಅವತ್ತಂದೆ ಅರ್ನ ಇನಾಮುಲೆನ ಪಟ್ಟಿನ ಪಂಡಂಡ ಒಂಜಾತು ಉದ್ದಾವ್ ಆತೊಂಜಿ ಇನಾಮ್ನು ಪುಗಾರ್ತೆನ ಪಡೆಯನ್ನ ನಮ್ಮ ಪೆರ್ಮೆದ ಡಾಕ್ಟರ್ ಗಣನಾಥ್ ಎಕ್ಕರ್ ಇನಿ ನಮ್ಮೊಟ್ಟಿಗೆ ನಮ್ಮ ಗೇನನೆ ಚಮ್ಮನ್ ಪೆರೆ ಒಂಜಾತು ವಿಷಯಲೇನು ಪನ್ನೆರೊಳ್ಳೇರು ಇಂಚಿತ್ತಿನ ಮಲ್ಲ ಪೆರ್ಮೆದ ವ್ಯಕ್ತಿನ ಮಲ್ಲ ಪೊಲಬನು ಪೊರ್ತುಗು ಬಿಲಕೊರ್ದು ಎಲ್ಯಮಂತದು ಮುಗಿತೊಂದುಲ್ಲೆ ಮಾತೆರೆಗ್ಲ ಸೊಲ್ಮೇಲೆ ಅಡಿಗೆ ಅಡ್ಮಿಟ್ ಮಾಡ್ಕೊಳ್ಳಿ. ಈರೇನ ಒಂಜಿ ಪರಿಚಯದ ಕಾರ್ಯಕ್ರಮ ಮಾಲ್ತೆರೆಗ್ಲ ಒಂಜಿ ಮಾದರಿ ಆತುಂಡು. ಇತ್ತೆ ನಮ್ಮ ಸೀದ ವಿಷಯಕ್ಕೆ ಪೋಯಿ ಡಾಕ್ಟರ್ ಗಣನಾಥ್ ಎಕ್ಕರ್ ಕರಿ ಕರ್ತಿ ಮೂಳು ಬತ್ತುದು ನಮ್ಮೊಟ್ಟಿಗೆ ಇತ್ತದು ಈ ತುಳು ಜೋಕಲ್ನ ಕವಿತದ ಬಗ್ಗೆ ಮಸ್ತ್ ವಿಷಯ ಕೊಂಡ್ತು ಗುರಿಯರು. ಇತ್ತೆ ಕೂಡ ಈ ಚಾವಡಿಗೆ ಈರಿನ ಲೆತ್ತೊಂದುಳ್ಳೆ ಈರಿನ ಪಾತೆರನ್ನು ಕೀನೇರ ಮಾಲ್ತಿರ್ಲ ಕಿಬಿಯಾ ತುಳ್ಳೆರು ಡಾಕ್ಟರ್ ಗಣನಾಥ್ ಎಕ್ಕರ್. ಮಾತೆರೆಗಳ ಬಯ್ಯದ ಸೋಲ್ಮೇಲು ಮುಖ್ಯವಾದ ಮೂಲು ಎನ್ನ ಮಿತ್ತು ಪ್ರೀತಿ ಅಭಿಮಾನಂ ತೋಜಾಯಿನಂಚಿನ ನಮ್ಮ ತುಳುತ ಮಾಮಲ್ಲ ಸಂಘಟಕರಾಯಿನಂಚಿನ ಸರ್ವೋತ್ತಮ ಶೆಟ್ರ ತುಳುವ ಚಾವಡಿದ ಮಾತ ಮಲಮಲ್ಲ ಪದಾಧಿಕಾರಿಲೆ ಮೂಲ ಎನ್ನ ಎದುರುಡು ಕುಲ್ದಿನಕಲು ಅಥವಾ ಎನ್ನ ಎದುರುಡು నేను ಕೇನುಂದುಪ್ಪನಕಲು ಹೆಂಗ್ ಗೊತ್ತುಂಡು ತುಳು ಕನ್ನಡೋಡು ಕವನ ಕ್ಷೇತ್ರಡು ಬರೆಪಿನ ಪದ ಬರೆಪಿನಂಚಿನ ಕ್ಷೇತ್ರಡು ಮಾಮಲ್ಲ ಕಜ್ಜುನು ಮಲ್ದಿನಕಲು ಅಂಚಾದೊಪ್ಪನಗ ಯಾನು ಮುರಣಿ ಪನ್ಲೆಕ್ಕನೆ ಒಂಜಿ ಪಾತ್ರ ಸುರೂಟೆ ಪನ್ಪೆ ಎನರ್ದು ಎಲ್ಯ ಕುಲಿಜ್ಜಿ ಶಿವಭಕ್ತರೆರ್ದು ಮಲ್ಲ ಕುಲಿಜ್ಜಿ ಮೂಲ ಅಂಚನೆ ಭಾಳ ವಿನಯವಂತಿಕೆಡು ಮೂಲ ಇತ್ತಿನಕಲ್ನ ಪ್ರತಿಭೆನ ಗುರುತು ಮಲ್ತೊಂದು ಎಂಕ್ ಗೊತ್ತಿತ್ತಿನೇನು ಯಾನ್ ನಿಕಲ್ನ ಎದುರು ದಿವೊಂದುಲ್ಲೆ ಯಾನ್ ಪುರುಷೋತ್ತಮೆರು ಮಾತ ಪದಾಧಿಕಾರಿಲು ಎನ್ನಡ ಕೇನ್ನಂಚಿನ ಸಂದರ್ಭೋಡು ಯಾನ್ ಪಂಡೆ ತುಳುಟು ಪೊಡಾಯಿನತ್ ಜನ ಬರೆಪಿನಕುಲುಲ್ಲೇರು ಅಂಚಾದೊಪ್ಪನಾಗ ಯಾನ್ ಕುಡೊಂಜಿ ದಿನ ಬರ್ಪೆ ಐ ಕಾಕ್ಲು ಪಂಡೇರು ಮುರಣಿ ಈರೆಂಚಿನ ಪಾತೆರಿಯರ ಒಂಜಿ ಪೀಠಿಕೆದ ರೂಪುಡು ಎಂಚಿನ ಪಾತೆರಿಯರ ಅವೇನು ಬರೆಪಿನಕಲೆಗ್ ಕೂಡ ಒಂಚೂರು ಪಂಡರ್ಡ ಐ ಕೊಂಚ ಪೀಠಿಕೆ ತಿಕ್ಕಲು ಮುರಣಿ ಒಂಜಿ 15-20 ನಿಮಿಷ ಎಂಕ ತಿಕ್ಕದಂದ್ರೆ ಆ 20 ನಿಮಿಷಡು ಇಡೀ ತುಳು ಜೋಕಲೆ ಬರುವುದ ಬಗ್ಗೆ ಪಾತೆರಿಯೆ ಒಂದು ಅಮಸರ ಆಂಡು ಆ ಅಮಸರೋಡ ದಾತ್ರ ಪೂರ್ತಿ ಅವೇನು ಅರ್ಥ ಮಲ್ತೊಂಡ್ರೆಲ್ಲ ಸಾಧ್ಯ ಆಯ್ಜಿ ಆ ಕಾರಣೋಡ ದಾತ್ರ ಕುಡವರ ಅಭಿಮಾನದ ಇದು ಪ್ರೀತಿ ಇದು ಏನನ್ನು ಲೆತ್ತೆರು ಐಕ್ ಯಾನ್ ಏಪಲ ಅಕ್ಲೆಗೆ ಋಣಿಯಾದುಪ್ಪೆ ಎಲ್ಲಿಯ ಕತೆ ವೆಂಚಿನ ಪಂಡ ಒಂಜಿ ದಿನ ಅಕ್ಬರ್ ಮಹಾರಾಜೆ
ನಾ ಆಸ್ಥಾನಕ್ಕೂ ಬೀರ್ಬಲ್ಲೆ ಬರ್ಪೇಗೆ ನಿಕ್ಲೆ ಪೂರ ಗೊತ್ತುಂಡು ಎಲ್ಲೇ ಕಥೆವು ಅಂಡ ಆಯ್ತಾ ಸಾರ ಇಂಕ್ ಬಾರಿ ಮುಖ್ಯ. ಅಕ್ಬರ್ ಕೇನ್ವೆಗೆ ಬೀರ್ಬಲ್ಲೆ ಬನ್ನಾಗ ಒಂತೆ ತಡ ಹಾಕೊಂಡು ತಡ ಅನಾಗ ಅಕ್ಬರ್ ಮಹಾರಾಜ ಕೇನ್ವೆ ದಾಯಿಗೆ ತಡ ಅಂಡು ಅಪ್ಪಾಗ ಬೀರ್ಬಲ್ ಪನ್ಪೆಗೆ ಎನ್ಕ್ ಇಲ್ಲಡು ಬಾಲ ಎತ್ತಂಡು ಬಾಲಿನ ಸಮಾಧಾನ ಮಲ್ತು ಬರೋಡು ಬಂಡ ಬಾರಿ ಕಷ್ಟ ಅಂಡು ಅಪ್ಪಾಗ ಅಕ್ಬರ್ ಪನ್ಪೆಗೆ ಈತನಲ್ಲೇ ಮಂತ್ರಿ ಹಾಸ್ಯ ಚಕ್ರವರ್ತಿ ಈತಿತ್ತದು ಕೂಡ ಈ ಬಾಲೆನ ಒಂಜಿ ಸಮಾಧಾನ ಮಲ್ತದ ಬರ್ರ ಈತ ಪುರ್ತಾಪುಂಡ ಅಪ್ಪಗ ಬೀರ್ಬಲ್ಲೆ ಪಂಡೆಗೆ ಅವು ಆತ ಸುಲಭ ಆತ್ ಇದು ಪನ್ಲಕ ಆ ಕಜ್ಜ ಆತ ಸುಲಭ ಆತ್ ತೂಯರೆ ಬಾರಿ ಸುಲಭ ಅಂಡ ಕಜ್ಜ ಬಾರಿ ಕಷ್ಟ ಅದ ಅಂಚಂಡ ಅವು ಎಂಚ ಅಪ್ಪಗ ಬೀರ್ಬಲ್ಲೆ ಪಂಡೆಗೆ ಯಾನು ಬಾಲೆ ಆಪ ಈರು ಎನ್ನ ಅಮ್ಮಿರಾಲೆ ಏನ ಸಮಾಧಾನ ಮಲ್ಪಲೆ ತೂಕ ಅಂಚದು ಪನಗ ಬಾಲೆ ಬುಲಿಪೆರ ಶುರು ಮಲ್ತದು ಜೋರಾದ ಬುಲಿಪೆರ ಶುರು ಮಲ್ತದು ಅಮ್ಮೇರ ಸಮಾಧಾನ ಮಲ್ತೇರು ದಾದ ಬೋರ್ಡ್ ನಿಕ್ ಇಡೀ ರಾಜ್ಯೋಡು ಎಂಚಿನ ಬೋರ್ಡ್ಲ ಕಂತು ಕೊರಪ ಅಪ್ಪಗ ಎಂಕೊಂಜಿ ದೂರೋಡೊಂಜಿ ಲೋಟೆ ತೋಜು ನೌ ಬೋರ್ಡಿಂಗ್ ಅಮ್ಮೇರು ಲೋಟೆ ಕಂತು ಕೊರಪೇರು ಐದು ಬಕ್ಕ ಕೂಡ ಬುಲಿಪೆರ ಶುರು ಮಲ್ತದು ಎಂಚಿನ ಬೋರ್ಡು ನಿಕ್ ಎಂಕ್ ಆನೆ ಬೋರ್ಡು ಅಂತ ಬಂದ ಆನೆ ಬೋರ್ಡು ಆನೆಯನ್ನ ಕಂತು ಕೊರಪೇರು ಮಲ್ಲ ಒಂಜಿ ಆನೆ ಬಾಲೆ ಬಂದ್ಪುಡು ಈ ಲೋಟದೊಲೈ ಆನೆಯನ್ನು ಪಾಡ್ದು ಕೊರಲ್ಲ ಇಂಕ್ ಈ ಲೋಟದೊಲೈ ಆನೆಯನ್ನು ಪಾಡೋಡು ಮಲ್ಲ ಆನೆ ಎಲ್ಲೆ ಲೋಟೆ ಇಂಚ ಪಾಡ್ರೆ ಸಾಧ್ಯ ಬಾಲೆ ಬುಲ್ತೊಂದೇ ಉಂಡು ಐದು ಬೊಕ್ಕ ಕತೆ ಮುಂದುವರಿಯಡಿ ಯಾನ್ ಪನ್ಪುಯಿ ಯಾನ್ ದಾಯಗು ನೀನ್ ಪಂಡೆ ಪಂಡ ಈ ಕಜ್ಜ ಎಲ್ಯಾನ್ ತೋಜು ಬರೆಪಿನ ಪೂರ ಎಲ್ಯಾನ್ ತೋಜು ನಂಕ್ ಜೋಕ್ಲೆಗ್ ಬರೆಪಿನ ದಾದ ಬರೆಯರಂಡು ಸುಲಭ ಉಂಡು ಎಂಚಿನಲ ಬರೆಯರಾಪುಂಡು ಆತು ಸುಲಭ ಆತ್ ಮಲ್ಲಕ್ಲೆಗಾಂಡಲ ಬರೆಯೋಲಿ ಮಲ್ಲಕ್ಲೆಗಾಂಡಲ ಅರ್ಥ ಮಲ್ತುನುಲಿ ಅಂಡ್ ಜೋಕ್ಲೆಗ್ ಬರೆಪಿನಿ ಅರ್ಥ ಮಲ್ಪುನು ಆತು ಸುಲಭ ಆತ್ ದಯಪಂಡ ಮುಲಿತಿನಂಚಿನ ಮಾಮಲ್ಲ ಬರವುದಕ್ಲು ಬರ ನಂದಲಿಕೆ ನಾರಾಯಣ್ ಶೆಟ್ರು ಉಲ್ಲೇರು ಕುಶಾಲಾಕ್ಷಿ ಉಲ್ಲೇರು ಯಾನ್ ಪುದರ್ ಮಾತೆರ್ನಲ್ಲ ಪಂಡ್ರೆ ಪೋಪುಯಿ ದುಂಬು ಪಾತೆರ್ರಪ್ಪನಂಚಿನ ರಘು ಇಟ್ಕುದು ಉಲ್ಲೇರು ಮಲ್ಲ ಮಲ್ಲ ಪುದರದ ಸಾಹಿತಿಲು ತುಳುತ್ತ ಸಾಹಿತಿಲು ಮೂಲುಲ್ಲೇರು ಅಕ್ಲು ಬರೀ ನಕ್ಲು ಯಾನು ಸಂಶೋಧನೆ ಮಲ್ದಿನೆ ಎಂಚ ಬರೆಪಿನಿ ಎಂದು ಜೋಕಲೆಗೆ ಪಾಠ ಮಲ್ದಿನೆ ಅವು ಸ್ನಾತಕೋತ್ತರ ಪದವಿ ಉಪ್ಪು ಪದವಿ ಕ್ಲಾಸ್ ತರಗತಿಲೆಗೆ ಯಾನ್ ಪಾಠ ಮಲ್ದಿನೆ ಅಂಚಾದು ಬರೆಯರೆ ಗೊತ್ತುಜ್ಜಿಡಲ್ಲ ಎಂಚ ಬರೆಪಿನಿ ಇಂದು ಪಂಡ್ರೆ ಆಪು ಎನ್ನ ಎಂಚಿನ ಎತ್ತನಲ್ಲ ಥಿಯರಿ ತಾತ್ವಿಕತೆ ಅಕಲ್ನ ಎಂಚಿನ ಇತ್ತನಲ್ಲ ಪ್ರಾಕ್ಟಿಕಲ್ ಪ್ರಾಯೋಗಿಕತೆ ಅಂಚಾದು ಉಪ್ಪನಾಗ ಯಾನ್ ಪನ್ಪಿನಂಚಿನ ಕೆಲವು ಥಿಯರಿ ಎಂಚಿನ ಉಂಟು ತಾತ್ವಿಕತೆ ಎಂಚಿನ ಉಂಟು ಅವು ಅಕಲಿಗೊಂತೆ ಸಹಾಯ ಅವು ಅಕಲು ಪನ್ಪಿನಂಚಿನ ಪ್ರಾಯೋಗಿಕತೆ ಎಂಚಿನ ಉಂಟು ಅಕಲು ಪ್ರಯೋಗ ಮಲ್ಪನಂಚಿನ ಪ್ರಾಯೋಗಿಕತೆ ಎಂಚಿನ ಉಂಟು ಅವು ಎನ್ನ ಥಿಯರಿ ತುಂಬಾತ್ ಕೊನರೆ ಸಾಧ್ಯ ಆ ಕಾರಣ ನೋಡ್ದಾತ್ರ ಬಹಳ ಸಂತೋಷಡೆ ಈ ಕಜ್ಜೊಡು ಭಾಗವಹಿಸೊಂದುಲ್ಲ ಎನ್ನೊಟ್ಟುಗು ರಘು ಇಡ್ಕಿದು ಕರಿನ ರಡ್ಡು ದಶಕೋಡ್ ದಿಂಚಾರ್ನ ಪುದರ್ ಯಾನಕ್ಕೇನೊಂದುಲ್ಲೆ ಅರೆ ತೂತೆ ಅರ್ಡ ಪಾತೆರ್ದೆ ಒಂಜಿ ನಮ್ಮ ತುಳು ಕನ್ನಡದ ಮಲ್ಲ ಸಾಹಿತ್ಯಾದ ಅರ ಬುಲೆ ಒಂದು ಪುನಃ ನಂಚಿನಕ್ಲೆಗೆ ಬಹಳ ಖುಷಿ ಕೊರೊಂದುಂಡು ಅಂಚಾದ ಪುನಗಲ ಆರ್ಲ ಇಂಕ್ಲು ಪಾತೆರ್ದ ಕೊಡೆ ಇನ್ಯ ಯಾನ್ ಬರೆಪಿನಕ್ಕೆ ಪೂರಕವಾಯಿನ ಕೆಲವು ಅಂಶೋಲೆನು ಸುರುಟು ಮುರಣಿ ಪನ್ನೆನೆ ಬೊಕ್ಕೊಂಜಿ ರೀತಿಡು ಪನ್ಪಿನಂಚಿನ ಕೆಲಸ ಯಾನ್ ಮಲ್ಪ ಆರು ರಡ್ಡನೆ ಹಂತೋಡು ಪ್ರಾಯೋಗಿಕವಾದ ಕೆಲವು ಉದಾಹರಣೆನ ಆರು ಬರೆತಿನೇನು ದೀವೊಂದು ಚರ್ಚೆ ಮಲ್ಪೇರು ಮುಜಿನೆ ಹಂತೋಡು ಮುಲುಪುನಂಚಿನ ಮಾಮಲ್ಲ ಕಬ್ಬಿಕಲು ಬರಹಗಾರರು ಅಕಲ್ನ ಅಭಿಪ್ರಾಯನು ಪಂಡದು ಎಗ್ಲ ಇದುವರೆಲ್ಲ ತಿದ್ದರ ಸಾಧ್ಯ ಉಂಡು ಅತ್ತ ನಮಗೊಂಜಿ ನಿರ್ಧಾರ ಬರ ಸಾಧ್ಯ ಉಂಡು ಬಹುಶಃ ಈ ಕಜ್ಜ ಇನಿಕ ಮುಗ್ಗಿಜಿ ನನ್ನಲ್ಲ ಮಲಮಲ್ಲ ಸಾಹಿತ್ಯಲು ಉಲ್ಲೇರು ಅಕಲು ಮಾರ್ಗದರ್ಶನ ಮಲ್ಪೇರು
ಉಂದೊಂಜಿ ಪವಿತ್ರ ಕಾರ್ಯ ಅಂದ್ ಮುರಣೆ ಅಂತ ಪಂತೆ ದಾಯಿಗೆ ಪವಿತ್ರ ಕಾರ್ಯ ಪಂಡ ನಮ್ಮ ಪನೊಂದು ಉಪ್ಪುವ ನಮ್ಮ ಸಂಸ್ಕೃತಿ ಹಾಲಾಪುಣು ನಮ್ಮ ಭಾಷೆ ಹಾಲ ಒಂದುಂಡು ಅವಿನ ರಕ್ಷಣೆ ಮಲ್ಪೊಡು ಏರ್ ರಕ್ಷಣೆ ಮಲ್ಪೊಡು ಏರ್ಲ ಅಂಚಾದ ಪುಚ್ಚೆಗೆ ಗಂಟೆ ಕಟ್ಟುನಕ್ಲು ಏರು ಪಂಪಿನ ಪ್ರಶ್ನೆ ಆ ಪುಚ್ಚೆಗೆ ಗಂಟೆ ಕಟ್ಟುನಂಚಿನ ಕೆಲಸ ನೀನಿ ತುಳುವ ಚಾವಡಿದಕ್ಲು ಮಲ್ತೊಂದುಲ್ಲ ಆ ಮಾಮಲ್ಲ ಪವಿತ್ರ ಕಜ್ಜೋಗು ಪಿದಾಡ್ದೇರು ದಾಯಿಗೆ ಪಿದಾಡ್ದೇರು ಪಂಡ ದುಂಬುದ ಸಂಸ್ಕೃತಿನ ಒರಿಪುನಂಚಿನ ಕೆಲಸ ಪನುಲಿ ನಮ ಇನಿತ ಜೋಕುಲೆ ದುಂಬುದ ಜವನೆರು ಇನಿತ ಜವನೆರೆ ದುಂಬುದ ಜನಾಂಗ ಒಂದು ಪನುಲಿ ನಮ ಬಾರಿ ಎಲ್ಲಿಯ ಪಾತ್ರ ತೋಜು ಬುದ್ಧೆ ಪನ್ಲೆಕ್ಕ ಆಸೆ ದುಃಖಕ್ಕೆ ಕಾರಣ ನಮ್ಮ ಪಂಪಿನ ಬಾರಿ ಎಲ್ಲಿ ಅಂತ ತೋಜು ನಂಗೆ ಅಂಡ ಐ ತುಪ್ಪುನ ವಿಶಾಲವಾಯಿನ ಅರ್ಥ ಅಂದುಲ ಅಂಚೆನೆ ಇನಿತ ಜೋಕುಲೆಗೆ ನಮ ಉದ್ದೇಶಪೂರ್ವಕವಾದ ಪ್ರಜ್ಞಾಪೂರ್ವಕವಾದ ಎಂಚ ಕಲ್ಪವೊಲಿ ಅಕಲೆ ನಿಂಚ ತುಳು ಭಾಷೆ ತುಳು ಸಂಸ್ಕೃತಿದ ಮುಟ್ಟ ಕನೊಲಿ ನಮ್ಮ ಉಪ್ಪುನಂಚಿನ ಒಂದು ಸನ್ನಿವೇಶ ಬಹಳ ವಿಶಿಷ್ಟ ಇಂಗ್ಲಿಷ್ ಉಂಡು ಕನ್ನಡ ಉಂಡು ಬೇತೆ ಬೇತೆ ಆಕರ್ಷಣೆ ಅಕ್ಲೆಗುಂಡು ಅಂಚಿನ ಸಂದರ್ಭಡು ದುಂಬು ಎಂಕ್ಲು ನಮ್ಮ ಎಲ್ಲಿ ಉಪ್ಪುನಾಗ ಅಂಚ ಇತ್ತಜಿ ತುಳು ಸಂಸ್ಕೃತಿ ಬಕ್ಕ ಭಾಷೆ ದೊಟ್ಟುಕು ಬಾಳಿ ನಿಕಟವಾಯಿನ ಒಂಚಿನ ಸಂಬಂಧ ನಂಗೆ ಕಿತ್ತಿನೆಂದು ತೂವರ ಸಾಧ್ಯ ಉಂಟು ಆಂಡ ಇತ್ತೆ ಅಂಚತ್ ಬೋಡಾಯಿನಾತ್ ಒಂಜಿ ರೀತಿದ ಆಕರ್ಷಣೆ ಉಪ್ಪುನೇನು ನಮ್ಮ ತೂವರ ಸಾಧ್ಯ ಅಂಚಿನ ಒಂಜಿ ಸಂದರ್ಭಡು ಇನಿ ನಮೋ ನಮ್ಮ ಜೋಕುಲೆಗೆ ಪದಕುಲೆ ಮೂಲಕ ಅತರ ಸಾಹಿತ್ಯದ ಮೂಲಕ ಅಕ್ಲೆಗೆ ತುಳು ಸಂಸ್ಕೃತಿನ ಪರಿಚಯ ಮಲ್ಪಂಚಿನ ಕಾರ್ಯ ಗಂಭೀರವಾಯಿನಂಚಿನ ಕಾರ್ಯನು ಖಂಡಿತವಾದ ಮಲ್ಪೊಡು ಯಾನು ಕೆಲವು ಪ್ರಶ್ನೆ ಪಾಡೊಂದು ಐಕ್ ಉತ್ತರ ಕೊರೊಂದು ಪೋಪೆ ಬಹುಶಃ ಅಪಗ ಅವು ಈ ಕಜ್ಜದ ಉದ್ದೇಶ ಐದು ಬರ್ಪುನು ಯಾನು ಎನ್ನೊಂದೆ ಸುರೂಟ್ ಯಾನ್ ಪಂಪಿನಿ ದಾದ ಬಂಡ ದಾಯಗಾತ್ರ ಜೋಕ್ಲೆಗೆ ನಮ್ಮ ಬರೆಯೋಡು ದಾಯಗಾತ್ರ ನಮ್ಮ ಜೋಕ್ಲೆಗೆ ಬರೆಯೋಡು ಬಹುಶಃ ಮಾತ್ರ ಎಲ್ಲ ಗೊತ್ತುಂಡು ಯಾನು ಎನ್ನುವೆ ಆಂಡಲ ಒಂಜಿ ನಮ್ಮ ಭಾಷೆದ ನಮ್ಮ ಜೋಕ್ಲು ಮಾತಾಡ್ನಲ್ಲ ಇನ್ನಿ ಇಂಗ್ಲಿಷ್ ಕಲ್ತೊಂದುಲ್ಲೇರು ಕನ್ನಡ ಕಲ್ತೊಂದುಲ್ಲೇರು ಕಾಲದ ಅನಿವಾರ್ಯತೆ ಉಪ್ಪವು ಅಥವಾ ಬೇತೆ ಹಿಂದಿ ಕಲ್ತೊಂದುಲ್ಲೇರು ಹಿಂದಿ ಭಾಷೆ ಇಂಗ್ಲಿಷ್ ಭಾಷೆ ಕನ್ನಡ ಭಾಷೆ ಅಕಲ್ನ ಮಿತ್ತು ಪೂರ್ಣಂಚಿನ ಪ್ರಭಾವ ಬಹುಶಃ ನಮ್ಮ ತುಳು ಭಾಷೆ ಅವು ಕೇವಲ ಬೆಂಗಳೂರು ಮಾತ್ರ ಅತ್ತು ಇನ್ನು ತುಳುನಾಡಿಡ್ಲ ಇಲ್ಲಡು ಖಂಡಿತವಾದ್ಲ ಇಲ್ಲ ತುಳು ಪಾತೇರುವೇರು ಖಂಡಿತವಾದ್ಲ 95% ತುಳುವೇರ್ನ ಇಲ್ಲಡು ತುಳುವೇ ಪಾತೇರುವೇರು ದಯಪಂಡ ಅವೇನು ಬುಡ್ರೆ ಆಪಜ ಐಕುಪ್ಪು ನಂಚಿನ ಒಂಜಿ ಶಕ್ತಿ ಐಕುಪ್ಪು ನಂಚಿನ ಒಂಜಿ ಒಂಜಿ ಇಂಪು ಅವೇನು ಬುಡ್ರೆ ಬುಡ್ಪುಜಿ ನಮ್ಮನ್ನ ಖಂಡಿತವಾಗ್ಲ ಐತು ಆ ಸಂಶಯ ಎಲ್ಲ ಇಚ್ಚಿ ಆಂಡ ಸಂಸ್ಕೃತಿದ ಪ್ರಶ್ನೆ ಬಂದಾಗ ಒಂತೆ ವಿಮುಖಾತೆರ ಅಂದು ತೋಜು ಒಂತೆ ಮಾತ್ರ ಅಂತ ಜಿಂಜ ವಿಮುಖಾತೆರ ಅಂದು ಎಕ್ಕೆ ನೋಡಿ ಅಂಚಾದುಪ್ಪನಾಗ ಭಾಷೆ ಕಲ್ಪವನ ಕೆಲಸನು ಪರೋಕ್ಷವಾದ ನಮ್ಮ ಮಲ್ಪೊಡಾಪ ಇಂಚ ಮಲ್ಪೊಲೆ ಅವೇನು ಬಹುಶಃ ಎಡ್ಡೆ ಮಾಧ್ಯಮ ಪಂಡಾಯಿಕ್ ಪದ ರಚನೆ ಸಾಹಿತ್ಯ ರಚನೆ ಸಂಸ್ಕೃತಿದ ಪರಿಚಯ ಎಲ್ಲ ಆಯ್ತಾ ನಮ್ಮ ಉಪ್ಪುನಂಚಿನ ಒಂಜಿ ಸಂಸ್ಕೃತಿನಿ ಒಂಜಿ ಆಧುನಿಕ ಸಂಸ್ಕೃತಿ ನಮ್ಮ ದುಂಬಿತ್ತಿನಂಚಿನ ಒಂಜಿ ತುಳುವ ಸಂಸ್ಕೃತಿ ಆ ತುಳುವ ಸಂಸ್ಕೃತಿನಿ ಆಧುನಿಕ ಸಂಸ್ಕೃತಿಗೆ ನಮ್ಮ ಪರಿಚಯ ಮಂತು ಕೊರಪಿನಂಚಿನ ಒಂಜಿ ಸಂದರ್ಭಡು ನಮ್ಮ ಉಲ್ಲ ಅಂಚಾದುಪ್ಪನಾಗ ಪ್ರಜ್ಞಾಪೂರ್ವಕವಾದ ಈ ಕೆಲಸ ಮಲ್ಪ ಬೊಕ್ಕೊಂಜಿ ವಿಷಯ ಸೃಜನಶೀಲತೆ ಪಂಪಿನ ಒಂಜಿ ಪದ ಉಂಟು ಕ್ರಿಯೇಟಿವಿಟಿ ಇಂದ ಇಂಗ್ಲಿಷ್ ನಮ್ಮಲ್ಲಿ ಎಪ್ಪುವೆ ಸೃಜನಶೀಲತೆ ಪಂಡ ಆ ಕ್ಷೇತ್ರಡ್ಲ ನಮ್ಮ ಸೃಜನಶೀಲತೆ ಅಂತ ತೊಜಿಪಾಯ ಬರಾಪ ಅವು ಸಿನಿಮಾ ಕ್ಷೇತ್ರ ಉಪ್ಪು ರಂಗಭೂಮಿ ಉಪ್ಪು ಅತ್ತದ ಒಂಜಿ ಆಫೀಸ್ ಉಪ್ಪು ಅವನು ಸೃಜನಶೀಲತೆ ನಮ್ಮ ತೊಜಿಪಾಯ ರಾಪ ಅಂಚಾದುಪ್ಪು ನಮ್ಮ ಜೋಕಲೆಗೆ ಅಕಲ್ನ ಬರವು ಸರವುದೊಟ್ಟುಗು ಅಕಲ್ನ ವೃತ್ತಿ ಬದುಕುದೊಟ್ಟುಗು ಒಂಜಿ ಸೃಜನಶೀಲತೆನ ಕಲ್ಪಾವನಂಚಿನ ಕೆಲಸ ಮಲ್ಪಡು ಕಾಲಿನಿ ನಮ್ಮ ಮೂಲವು ತುಳು ಪದ ರಚನೆದ ಬಗ್ಗೆ ಪಾತಿರುವ ಪಂಡ ಖಾಲಿ ತುಳು ಮಾತ್ರ ಬರೆಯೋಡು ಒಂದು ಅರ್ಥ ಆಗ್ತದೆ ಬೇತಲಕ್ಕೂ ಬರವೇನು ಅಂಚಾದುಪ್ಪನಾಗ ಅಕ್ಲೆಗಾತ್ರ ನಮ್ಮ ಇನ್ನೇನು ಮಲ್ತೊಂದುಲ್ಲ ಅಂಚಾದುಪ್ಪನಾಗ ಒಂಜಿ ಸೃಜನಶೀಲತೆನ
ಒಂಜಿ ಕ್ರಿಯೇಟಿವಿಟಿನ ಪದ ರಚನೆದ ಅಥವಾ ಸಾಹಿತ್ಯದ ಒಂಜಿ ಕ್ರಿಯೇಟಿವಿಟಿನ ಒಂಜಿ ಸೃಜನಶೀಲತೆಯನ್ನು ಅಕ್ಲೆಗೆ ಪರಿಚಯ ಮಲ್ಪನ ಕೆಲಸನು ನಮ್ಮ ಕಬಿಕಲ ಮೂಲಕ ನಮ್ಮ ಕಥೆಗಾರರ ಮೂಲಕ ನಮ್ಮ ಸಾಹಿತಿಗಳ ಮೂಲಕ ಮಲ್ಪರ ಸಾಧ್ಯ ಅಂಚಾದಪ್ಪನಾಗ ಈ ಒಂಜಿ ಕಜ್ಜ ನಿಜವಾದಲ ಯಾನಿನಿ ಕಾಂಡೆ ಪಾತ್ರನಾಗಲ నేను ಉಲ್ಲೇಖ ಮಲ್ತೆ ಈ ಒಂಜಿ ಕಜ್ಜ ತುಳುವ ಚಾವಡಿ ಮಲ್ಪನಂಚನ ಈ ಕಜ್ಜ ಉಂಡತೆ ಅವು ನಿಜವಾದಲ ಪವಿತ್ರವಾಯಿನ ಕಜ್ಜ ಆ ಕಾರಣಗಾತ್ರ ದಾಯಗಾತ್ರ ಜೋಕ್ಲೆಗೆ ಬರೆಯೋಡು ಬಂಡ ಈ ಕಾರಣಗಾತ್ರ ನಮ್ಮ ಸಂಸ್ಕೃತಿನ ಯಾನ ಒಂಜಿ ಉದಾಹರಣೆ ಕೊರ್ಪೆ ಯಾನು ತುಳು ಜನಪದ ಗೊಬ್ಬುಲೆ ಬಗ್ಗೆ ಸಂಶೋಧನೆ ಮಲ್ದಿನ ಮೇಲ್ನೋಟವು ಗೊಬ್ಬುಲೆ ಇಂಚಿನ ಜೋಕುಲು ದಾಯ ಗೊಬ್ಬುವೇರು ಜೋಕುಲು ಮನೋರಂಜನೆಗಾತ್ರ ಗೊಬ್ಬುವೇರು ಖುಷಿ ಪಡೆಯರ ಗೊಬ್ಬುವೇರು ಎಂದು ಪನೋಲಿಲ್ಲಮ್ಮ ಅಂಡ ಆ ಗೊಬ್ಬುಲೆ ರಚನೆನ ಅಧ್ಯಯನ ಮಲ್ತಿನ ಸಂದರ್ಭ ಗೊತ್ತಾಯಿನಿದಾದ ಪಂಡ ಗೊಬ್ಬುಲೆಡು ಕಾಲಿ ಮನೋರಂಜನೆ ಮಾತ್ರ ಅತ್ತು ಗೊಬ್ಬುಲೆಡು ಕಾಲಿ ರಂಜನೆ ಮಾತ್ರ ಅತ್ತು ಐ ತೊಟ್ಟುಗು ಗೊಬ್ಬುಲೆಡು ಸಂಸ್ಕೃತಿನ ಸಂವಹನ ಮಲ್ಪುನಂಚಿನ ಶಕ್ತಿ ಉಂಟು ಸಾಹಿತ್ಯಲ ಒಂಜಿ ಸಂಸ್ಕೃತಿನ ಸಂವಹನ ಮಲ್ಪುನ ಒಂಜಿ ಮಾಧ್ಯಮ ದಿ ಕಮ್ಯುನಿಕೇಶನ್ ಆಫ್ ದ ಲಿಟರೇಚರ್ ಇಸ್ ದಿ ಕಮ್ಯುನಿಕೇಟರ್ ಅಂಚನೆ ಗೊಬ್ಬುಲ್ಲ ಕಮ್ಯುನಿಕೇಟರ್ ಅವು ಒಂಜಿಲ್ಲೆ ಉದಾಹರಣೆ ಕೊರ್ಪೈಕ್ ಪೆತ್ತ ಪಿಲಿ ಗೊಬ್ಬು ಒಂದು ತೂತಾರೆ ನಮ್ಮ ಕೋಟೆ ಕಟ್ಟುವ ಉಲಾಯಿರ್ದು ಪೆತ್ತ ಒಪ್ಪುಂಡು ಪಿದಾಯಿರ್ದು ಉಲಾಯಿರ್ದು ಒರಿ ಉಂತುವೆ ಪಿದಾಯಿರ್ದು ಒರಿ ಉಂತುವೆ ಪಿದಾಯಿ ಉಂತುನಾಯ ಪಿಲಿ ಉಲಾಯಿ ಉಂತುನಾಯ ಪೆತ್ತ ಪೆತ್ತೋನು ಕೋಟೆ ರಕ್ಷಣೆ ಮಲ್ಪುಡು ಗೊಬ್ಬು ಏರು ಒರಿ ಪಿಲಿ ಬರ್ಪುಂಡು ಕೋಟೆ ಗಿರಿಪೆರ ತೂಪುಂಡು ಪೆತ್ತೋ ನಾವು ಮುಟ್ಟುಂಡ ಪೆತ್ತ ಇಂಚ ಗೊಬ್ಬೊಂದು ಉಪ್ಪುವನ ಇಡೀ ಗೊಬ್ಬುಡು ಉಲ್ಲರಂಡು ಉಂತರಂಡು ತೆಲಿಪೆರಂಡು ಮಾತಾಪನ್ ಪಂಡ ಇನ್ನು ಎಂಜ ನಮ್ಮ ಯೋಗ ಅಂದ್ ಪನ್ಪ ಇನ್ನು ಯೋಗ ಅಂದ್ ಪನ್ಪ ನಮ್ಮ ಯೋಗ ಮಲ್ಪ ದಯಪಂಡ ನಂಗೆ ಬೇತೆ ವ್ಯಾಯಾಮ ಪುರ ಉಪ್ಪಂದಿನ ರಾತ ದುಂಬು ಎಂಕ್ಲೆಗೆ ಒಂದುವೇ ಯೋಗ ಕುಲ್ಲುವ ಲಕ್ಕುವ ಉಂತುವ ಅಂಚಿಪೋಪ ಇಂಚಿ ಬರ್ಪ ತೆಲ್ಪುವ ಅಂಚಾದ ಉಪ್ಪನಾಗ ಆ ರೀತಿದ ಒಂಜಿ ನೇನು ಗೊಬ್ಬುಲೆಡು ತೂವರ ಸಾಧ್ಯ ಒಂಜಿ ರಡ್ನೆ ಅದನ್ನ ಪ್ರಶ್ನೆ ಒಪ್ಪುಂದಾದ ಪಂಡ ಬಹುಶಃ ಯಾನ್ ಬೊಕ್ಕನೆಕ್ ಬರ್ಪೆ ಒಂಜಿ ಪ್ರಶ್ನೆ ದಯಪಂಡ ಉಂಡು ಬರವುಗಳ ಸಂಬಂಧಪಟ್ಟಿನ ಮೂಲು ಪಿಲಿದಾಯಗ ಬತ್ತಂದು ಪೆತ್ತದಾಯಗ ಬತ್ತಂದು ಕೋಟೆದಾಯಗ ಬತ್ತಂದು ದಾದ ಅರ್ಥ ಪಂಡ ನಮ್ಮ ಸಂಸ್ಕೃತಿಡು ಪಿಲಿಕ್ ನಮ್ಮ ಒಂಜಿ ಅರ್ಥ ಕೊರತ ವಾಸ್ತವವಾದ ಪ್ರಕೃತಿದ ಅರ್ಥ ಇಜ್ಜಿ ಪ್ರಕೃತಿದ ಕ್ರೌರ್ಯ ಪನ್ಪಿನ ಇಜ್ಜಿ ಅವು ಕ್ರೌರ್ಯ ಅರ್ಥ ಪಿಲಿಕ್ ಬಡವಾಪುಡು ಪಿಲಿ ಪಜಿರ್ ತಿನ್ಪುಜಿ ಅವು ತಿನ್ನೋಡೆ ಆಪುಡು ಅಂಚಾದ ಪುನಃ ಏಪ ಬಡವ ಆಪುಂಡ ಅವು ಪ್ರಾಣಿ ಬೇಟ ಶುರು ಮಲ್ಪುಂಡು ಐದು ಬೊಕ್ಕ ಬಂಜಿ ಜಿಂಜಿ ಬೊಕ್ಕ ಜೊತೋನುಂಡು ಒಂಜಿ ವೇಳೆ ಎದುರು ಬರ್ತದು ಅವನು ಓಲಾಂಡಲ ಒಂಜಿ ಜಿಂಕೆ ನರ್ತನ ಮಲ್ತನಲ್ಲ ಈಗ ಬೊರ್ಚವು ಅವನು ನಮ್ಮ ಮಾತ್ರ ಎಲ್ಲೇ ಕೂಡುದಿ ಪಿಲಿ ಅಂಡ ಪಿಲಿ ಆ ಕೆಲಸ ಮಲ್ಪುಜಿ ಅಂಚ ಅದು ಪ್ರಕೃತಿದು ಸಹಜವಾದ ಒಪ್ಪುಂಡು ಏಪಾಯಿಕ್ ಬಡಾ ಪಡಾಕ ಅಪಕ ಒಂಜಿ ಅಸಹಜ ಒಂಜಿ ನಿರ್ಮಾಣ ಆಪುಂಡು ಅವಳು ಐದು ಬೊಕ್ಕ ಯಥಾಸ್ಥಿತಿಗೆ ಬರ್ಪುಂಡು ಪ್ರಕೃತಿ ಮೂಲ್ತುಲೆ ಪಿಲಿ ಪಂಡ ಪಿಲಿ ಎತ್ತವು ಅವ್ವಾ ಒಂಜಿ ಪಿದಾಯಿರ್ದು ಬರ್ಪುಂಡು ಸಂಸ್ಕೃತಿ ನಮ ಅವೆಂದ ಆದ ಮಲ್ಪ ಪಂಡ ಪೆತ್ತ ಪಂಡ ನಮ್ಮ ಸಂಸ್ಕೃತಿಯಿಂದ ಅಂಚ ಅದು ಪಿದೈದ ಸಂಸ್ಕೃತಿ ಉಲಾಯಿ ಬರ್ರ ಬಿಡುಪುಜ ಕೋಟೆ ಪಂಡ ಒಂಜಿ ಸಮಾಜ ನಮ್ಮ ಸಂರಕ್ಷಣೆ ಮಲ್ಪುವ ಅವೇನು ಪರೋಕ್ಷವಾದ ಜೋಕಲಿ ಕಲ್ಪವನ ಅಂಚಿನ ಈ ಗೊಬ್ಬುಡು ತೂವರ ಸಾಧ್ಯ ಇಂಚಿನ ಎತೋ ಗೊಬ್ಬುದ ಉದಾಹರಣೆ ಕಂಬುಲ ಒಪ್ಪಡು ಹುಟ್ಟಿದೊಣ್ಣೆ ಒಪ್ಪಡು ಏನು ಪಂಡ ಸಾಧ್ಯ ಅಂಚೆನೆ ಸಂಸ್ಕೃತಿನ ಕಲ್ಪವನಂಚಿನ ಕೆಲಸನು ಭಾಷೆನ ಕಲ್ಪವನಂಚಿನ ಕೆಲಸನು ಮೂಲು ಈ ಬರವು ಪದ ಕುಲೆ ಕಟ್ಟುನ ಬರವು ಕತೆ ಕಟ್ಟುನ ಬರವು ಒಂದು ಪೂರ ಕೊರ್ಪುಂಡು ಪನ್ಪಿನೆಕ್ ಸಾಧ್ಯ ಅಂಚಾದ ಪನಗ ದಾಯಕ ಜೋಕಲೆಗಾತ ಬರೆವುಡು ಪನ್ಪಿನೇನು ಈ ಕಾರಣಗಾತ್ರ ಯಾನ್ ಪಂಡ ರಡ್ನೆ ಅನ್ ಪಾತ್ರಪ್ಪುನು ಜೋಕುಲು ಪಂಡ ಏರ್ರಿ ಬರೆನಗ ನಮ್ಮ ಬಾರಿ ಎಚ್ಚರಿಕೆ ಬೋಡಾಪಿನ ಜೋಕುಲು ಪಂಡ ಏರು 2 ವರ್ಷದ್ದು 4 ವರ್ಷ ಅತ್ರ 1 ವರ್ಷದ್ದು ಪತ್ಲೆ 5 ವರ್ಷದ್ದು ಸಾಧಾರಣವಾದ ನಮ್ಮ 5ನೇ ಕ್ಲಾಸ್ 7ನೇ ಕ್ಲಾಸ್ ಇತ್ತ ಎಂಚ ವಿಭಾಗ ಕ್ರಮ ಮಲ್ದೇರ ಬಂಡ ಒಂಜೆರ್ದು 5 ಎಡಮರ್ದು 11 ಬೊಕ್ಕ ಅಂಚ ವಿಭಾಗ ಕ್ರಮ ಮಲ್ದಿನ ನಮ್ಮ ತೂವರ ಸಾಧ್ಯ ಅಂಚಾದ ಪರಾಗ 2 ವರ್ಷದ್ದು 4 ವರ್ಷದ ಜೋಕ್ಲೆಗೆ 5 ವರ್ಷದ್ದು ಅಥವಾ 5 ವರ್ಷದ್ದು 11 ವರ್ಷದ ಜೋಕ್ಲೆಗೆ
14 ವರ್ಷದ್ದು 15 ವರ್ಷದ ಒಂದು ಜೋಕ್ಲೆಗೆ 15 ವರ್ಷದ್ದು 14 ವರ್ಷದ ಜೋಕ್ಲೆ 14 ವರ್ಷದ ಬೊಕ್ಕ ಅಕ್ಲೆ ನಮ್ಮ ಯುವಕರಿಂದ ಬೊಕ್ಕ ನಿರ್ಧಾರ ಮಾಡ್ಬೋದು 21 ವರ್ಷ ಜವನರ ಅಂಡ ಅವು ಸಂವಿಧಾನದತ್ತವಾದ ಮೂಲ ನಮ್ಮ ಪಾತ್ರನ ಗಂಚ ಮಾಡ್ತೀವಿ ಯಾನ್ ದಾಯಗು ನೀನು ಪಂಪೆ ಪಂಡ ನಮ ಏರಿಗೆ ಬರೆ ಒಂದುಲ್ಲ ಒಂಜಿ ಜನಪದ ಕಬಿಕ್ಕ ಸ್ಪಷ್ಟ ಉಂಡು ಏರೆಗೆ ಒಂದು ಪಾತ್ರ ಒಂದುಲ್ಲ ನಮ ಏರೆಗೆ ಅವೇನು ಬರೆ ಒಂದುಲ್ಲ ಪಂಪಿನ ಸ್ಪಷ್ಟ ಒಪ್ಪುಂಡು ಮೂಲಂಜಿ ತುಲೆ ತಯ್ಯಾತಕ್ಕ ಮೇರು ನಮ್ಮ ಪೆರಾಡಿ ದೇವಿ ಎಸ್.ಕೆ. ಪೆರಾಡಿನ್ ಬರೀತಾರೆ ನಮ್ಮ ಗ್ರೂಪ್ ಡಾರ್ ಪಾಡ್ದೇರವೆ ತಯ್ಯಾತಕ್ಕ ನಲಿಪು ಬಾಲೆ ನಲಿಪು ತುಂಡು ಬೆಲ್ಲ ನೊಡನೆ ತಿಂದದು ಬಾಯಿ ನೀಲಿಕ್ಕೆ ತಿಳಿಪು ತುಲೆ ಒಂಜಿ ಬಾಲೆನ ಎದುರು ಒಂದು ಬಾಲೆ ನಲಿಪ ಒಂದು ತಯ್ಯಾತಕ್ಕ ಅಂತ ಪನ್ನಗನೆ ಆ ಶಬ್ದನೆ ಬಾಲೆಗೆ ಒಂಜಿ ರೀತಿದ ರಿದಮ್ ಕೊರ್ಪುಂಡು ಲಯ ಕೊರ್ಪುಂಡು ಐತ ಕಾರ್ ಕೈ ಎತ್ತೋ ಸಂದರ್ಭ ಪ್ರಾಥಮಿಕ ಶಾಲೆದನ ಆತದ ನೆತ್ತ ಐತ ನಮ್ಮ ಕೆಜಿ ಕ್ಲಾಸ್ ಯುಕೆಜಿ LKG ಯಾನ್ ಪೋನಂಚ ಸಂದರ್ಭಡು ವಾರ್ಷಿಕೋತ್ಸವ ಪೋಂಡ ಒಂಜಿ ಬಾಲೆ ಜೋರು ಬೀಳ್ತೊಂದು ಅವಿನ ಕಂತು ಸ್ಟೇಜ್ ಉಂಟಾವೆ ಡ್ಯಾನ್ಸ್ ನೋಡ್ಲ ಅವು ಜೋರು ಬೀಳ್ಕೊಂಡು ಬುಲಿಪುನಾಗ ಏಪ ಮ್ಯೂಸಿಕ್ ಪಾಡುವೇರ ಅಪ ಕಾರಾಡಾರ ಸುಮ್ಮನೆ ಕೂಡ ತುಲೆ ಪಂಡ ಒಂಜಿ ಮ್ಯೂಸಿಕ್ ಒಂಜಿ ಸಂಗೀತಗೂ ಒಂಜಿ ಸಾಹಿತ್ಯಗೂ ಆ ರೀತಿಯ ಶಕ್ತಿ ಉಂಡು ಬಾಲೆಗೆ ಅರ್ಥ ಆಪುಜಿ ಎನ್ನ ಮಗಲೆ ತೋ ಸರ್ತಿ ಪನ್ಪೊಲು ಒಂಜಿ ಚೈನೀಸ್ ಕೊರಿಯನ್ ಬೇತೆ ಬೇತೆ ಪದ್ಯೋಲೇನ ಇಂಕೇನವಲು ಕೇನಾದ್ ಪನ್ಪೊಲು ನಿನ್ ಕೇನ್ಲೆ ಯಾನ್ ಪನ್ಪೆ ಇಂಕ ಅರ್ಥ ಆಪುಜಿ ಅವು ಉಂಡು ಅಪಗ ಆಲ್ ಪನ್ಪೊಲು ಅರ್ಥಾಪಿನ ಮುಖ್ಯ ಅರ್ಥ ಐತ ಲಯ ಉಂಡದೆ ಐತರದ ಬಾಲ ಐತಾತಿ ಜೆಪ್ಪುಂಟುಲೆ ಐಕ್ದಲ್ಲ ಮಲಮಲ್ಲ ಕೂಸು ಇದ್ದ ಮನೆಗೆ ಬೀಸನಿಗೆ ಯಾತಕ್ಕೋ ಕೂಸು ಕಂದಯ್ಯ ಅಂದು ನಂಪಂಡ ಈಗ ದಾಲ ಅರ್ಥ ಆಪುಜವು ಆಂಡ ಆ ಶಕ್ತಿ ಸಂಗೀತಗುಲುಂಡು ಆ ಶಕ್ತಿ ಸಾಹಿತ್ಯಗುಂಡು ಅಂಚಾದೊಪ್ಪನಾಗ ಸಂಗೀತ ಸಾಹಿತ್ಯದ ಮೂಲಕ ನಮ್ಮ ಜೋಕ್ಲೆನ್ ಮುಟ್ರೆ ಸಾಧ್ಯ ಆಂಡ ಬರೆಪಿನಂಚಿನ ಕಬಿಕ್ಕಿಲೆಗ್ ಈ ಕಲ್ಪನೆ ಬೋಡಾಪು ಪ್ರಾಯದ ಕಲ್ಪನೆ ಬೋಡಾಪು ಅಕ್ಕಳು ಏರೆಗೆ ಬರೆ ಒಂದುಲ್ಲ ಯಾನ್ ಏರೆಗೆ ಬರೆ ಒಂದುಲ್ಲ ಇತ್ತೆ 4 ವರ್ಷದಕ್ಲಿಗೆ ಬರೆ ಒಂದುಲ್ಲನ 11 ವರ್ಷದಕ್ಲಿಗೆ ಬರೆ ಒಂದುಲ್ಲನ 15 ವರ್ಷದಕ್ಲಿಗೆ ಬರೆ ಒಂದುಲ್ಲನ 14 ವರ್ಷದಕ್ಲಿಗೆ ಬರೆ ಒಂದುಲ್ಲನ ಏರೆಗೆ ಬರೆ ಒಂದುಲ್ಲ ಇದು ಬಾರಿ ಮುಖ್ಯ ಅಂಚಾದೊಪ್ಪನಾಗ ಈ ಕಲ್ಪನೆ ಸರಿಯಾದಿತ್ತಂದ ನಮ್ಮ ಸರಿಯಾದ ಬರೆಯರೆ ಸಾಧ್ಯ ಆಗುಂಡು ಎತ್ತೋ ಸಂದರ್ಭ ನಮ್ಮ ಅವೇನು ತೂವರೆ ಸಾಧ್ಯ ಎತ್ತೋ ಇತ ಒಂಜಿ ಪದ್ಯ ನಾರಾಯಣ ಕುಕ್ಕುವಳ್ಳಿಲು ಬರಿತೇನೆ ಸೊಲ್ಮೆಲು ದೇವೆರೆ ಇರೆಗೆ ಸೊಲ್ಮೆಲು ಇರೇ ಎಂಕ್ಲನ ದೇವೇರು ಎತ್ತು ಸರಳ ಉಂಡು ಯಾನ್ ಕೋಡೆವರಿ ಪಂಡೆರೆ ಅಂಡ ಉಂದೆ ಇಂಚಿನ ಕವನಲ್ಲಿ ಓದುದು ನೀರ್ಲ ಬರೆಯೋಲೆ ಅಂತ ಅಂಚಾಟ ಇರು ಬರಲೆ ಅಂಡ ಈರೊಂಜಿ ಬರೆ ತ್ವಜಿಪಾಲೆ ಅರ್ಧ ಗಂಟೆ ಪೊಂಬಿಯರು 5 ಬೊಕ್ಕ ಬಾರಿ ಕಷ್ಟ ಅಣರೆ ತೂವೆರ ಸುಲಭ ಸೊಲ್ಮೆಲು ದೇವೆರೆ ಇರೆಗೆ ಸೊಲ್ಮೆಲು ಇರೇ ಎಂಕ್ಲನ ದೇವೇರು ಅಂದ್ರೆ ಸುಲಭ ಅಂಡ ನಂಕ್ ಬರೋಡತೆ ಅವು ಕಲ್ಪನೆ ಬರೋಡತೆ ಆ ಸ್ಫೂರ್ತಿ ಬರೋಡತೆ ಆ ಸ್ಫೂರ್ತಿ ಉಪ್ಪನಾಗ ಮಾತ್ರ ಅವು ಬರ್ರೆ ಸಾಧ್ಯ ತೋಜಾಂದಿ ಗಾಲಿಡು ಪರಪುನ ನೀರಿಡು ಈ ಮಣ್ಣು ಬಾನೋಡು ಇರೇ ಉಲ್ಲರ ದೇವರೆ ಒಂಜಿ ಏರಿಗೆ ಪನ್ಪಿನಿ ಬಹುಶಃ 2 ವರ್ಷದ್ದು 4 ವರ್ಷದ ಒಂಜಿ ಬಾಲೆಗೆ ದೇವರೇ ಪನ್ಪಿನಂಚಿನ ಒಂಜಿ ಕಲ್ಪನೆ ಕೊರ್ರೆ ಸಾಧ್ಯ ಕೈ ಮುಗಿಲ ನಮ್ಮ ಎಂಚ ಮಲ್ಪ ಪೋಪ ದೇವಸ್ಥಾನ ಕೈ ಮುಗಿಲ ಪನ್ಪ ಕೈ ಮುಗಿಡು ಇಂಜನ ಶಕ್ತಿ ಉಂಡು ಪನ್ಪಿನ ಕಲ್ಪನೆ ಬತ್ತು ಬೆಳೆ ಒಂದು ಪೋಪು ಬಹುಶಃ ಒಂಜಿ 5-11 ವರ್ಷದ ಬಾಲೆ ಉಂದೇನು ಅರ್ಥ ಮಲ್ತೋನು ಸೊಲ್ಮೇಲು ದೇವೆರೆ ಇರೆಗೆ ಸೊಲ್ಮೇಲು ಇರೇ ಎಂಕ್ಲನ ದೇವೇರು ಆಯ್ತಲ್ಲ ಉಂದಿ ಜೀರೆ ಎಂಕ್ಲನ ದೇವೇರು ತೋಜಂದಿ ಗಾಲಿಡು ಗಾಳಿ ಗೊತ್ತುಂಡ ಐಕ್ ಗಾಳಿ ತೋಜುಜಿ ಐಕ್ ಅರ್ಥ ಆಪುಂಡು ಬಾಲೆಗೆ ಒಂಜಿ 5 ವರ್ಷದ್ದು ಒಂಜಿ 11 ವರ್ಷದ ಬಾಲೆಗೆ ಬಾಕಿ ತಕ್ಲೆ ಪೂರ ಅರ್ಥ ಆಪುಂಡು ಮನ್ಕ ತೋಜಂದಿ ಗಾಲಿಡು ಪರಪುನ ನೀರಿಡು ಈ ಮಣ್ಣು ಈ ಬಾನುಡು ಬಾಲೆಗೆ ಬಾನ ತೋಜ್ಪವನಮ ಮಣ್ಣು ತೋಜ್ಪವನಮ ಈರೇ ಉಲ್ಲರ ದೇವರೆ ತುಲೆ ದುಂಬುಗೆ ಪೊರ್ಲುಂಡು ತುಲೆ ಕವನ ಏತು ಶೋಕುಪ್ಪುಂಡು ನಾರಾಯಣ ಕುಕ್ಕುವಳ್ಳಿಲಿ ಬರ್ತೀನ ನಿಕಲ್ನ ನಮ್ಮ ಗುಂಪುಡಾರ್ ಪಾಡ್ದೇರವೆ ಆರಂದತ್ತು ಯಾರ ಪಾಡ್ದೇರ ಅರ್ನ ಕವನ
రామెలా ఈరే కృష్ణలా ఈరే అల్లెలా ఈరే అల్లె యేసు బుద్ధెలా ఈరే ತುಲೆ ರಘುಪತಿ ರಾಘವ ರಾಜಾರಾಮ್ ಪತೀತ ಪಾವನೈತಿನ ಗಾಂಧೀಜಿನ ಭಜನೆ ಉಂಡ ಗಾಂಧೀಜಿನ ಪ್ರೀತಿದ ಭಜನೆ ಗಾಂಧೀಜಿ ಬರೀತೀನಿ ಹತ್ತು ಬೇತಕ್ಕಳು ಬರೀತೀನಿ ಅಂಡಲ ಪ್ರೀತಿದ ಭಜನೆ ರಾಮೆಲ ಈರೆ ಕೃಷ್ಣೆಲ ಈರೆ ಅಲ್ಲೇ ಏಸು ಬುದ್ದೆಲ ಒಂಜಿ ಬಾಲೆಗೆ ಕೊರ್ಪಿನಂಚಿನ ಸಂದೇಶ ತುಲೆ ಒಂಜಿ ಜೋಕುಲೆಗೆ ಕೊರ್ಪಿನಂಚಿನ ಸಂದೇಶ ಎಂಚಿನ ಒಂಜಿ ಸಾಮರಸ್ಯದ ಸಂದೇಶನು ಈ ಪದ್ಯ ಕೊರ್ಪುಂಡು ಈ ಪದ ಕೊರ್ಪುಂಡು ರಾಮೆಲ ಈರೆ ಕೃಷ್ಣಲ ಈರೆ ಅಲ್ಲೆಲ ಈರೆ ಏಸುಲ ಈರೆ ಬುದ್ಧೆಲ ಈರೆ ಬಂಡ ಒಂಜಿ ಧರ್ಮ ಸಮನ್ವಯತದ ಸಮಾನತೆನ ಏತು ಸರಳವಾದ ಜೋಕುಲೆಗೆ ಮುಟ್ಟಾವನಂಚಿನ ಕೆಲಸನು ಈ ಪದ ಮಲ್ತೊಂದು ಗೇನದ ಬೊಲ್ಪುನು ಮಿಂಚಾದು ಕೊರ್ಲೆ ಸತ್ಯದ ಸಾದಿನು ತೋಜಾದು ಕೊರ್ಲೆ ಒಂಜಿ ಪದ ಬರೆನಾಗ ಐತು ದಾದ ಉಪ್ಪುನು ಮುರಣರ ಪಂತ ಕೂಡ నేను దీవొందు కుడర పంప ಒಂಜಿ ಎನ್ನ ಅನುಭವನು ನಿಖಲೆಗೆ ಅಂತ ಪನೋಡು ಅವೇನು ಎಂಕಲ್ನ ಸಾಹಿತ್ಯ ಭಾಷೆಡು ಸಾಧಾರಣೀಕರಣ ಅಂತ ಪನ್ಪೇರು ಧ್ವನಿ ಕಾವ್ಯ ಮೀಮಾಂಸದ ಭಾಷೆಡು ಐ ಕ್ಯಾನ್ ಪೋಪ್ ಜವೇನ ಕಾಂಪ್ಲಿಕೇಶನ್ ಮಲ್ತರ ಹೋಗಿ ಸಾಧಾರಣೀಕರಣ ಪಂಡ ಇರೆಗಳ ಅರ್ಥ ಅವಡು ಎಂಕ್ಲ ಅರ್ಥ ಅವಡು ಮಾತೆರೆಗಳ ಅರ್ಥ ಅವಡು ಕೆಲವು ಸರ್ತಿ ಈ ನವ್ಯ ಕವನೋಲ್ ಪುರ ನಂಗೆ ಅರ್ಥ ಆಪುಚ್ಚಿ ನಮ್ಮ ತೂಪ ಒಂಜಿ ಇರೆಗೆ ಉದಾಹರಣೆ ಕೊರಡು ಅಂಡ ಗೋಪಾಲಕೃಷ್ಣ ಅಡಿಗೇರ್ ಮಂಜಿ ಕವನ ಉಂಟು ಬೇರು ಸತ್ತ ಮರವ ನೆತ್ತಿ ನಿಲ್ಲಿಸು ಮಗು ಕೊಂಬೆ ರೆಂಬೆಗಳಲ್ಲಿ ಇದ್ದ ಹಾಗೆ ಬೇರು ಸೈತಿನ ಅಂಜಿನ ಮರನು ಎತ್ತಿ ನಿಲ್ಲಿಸು ಮಗು ದೆರ್ತುಂತಾವು ಕೊಂಬೆ ರೆಂಬೆ ಪುರ ಅಂಚನೆ ಉಪ್ಪಡು ಮಗು ತುಲೆ ಒಂದು ನವ್ಯ ಕವನ ಆಧಾರವಂತಿ ಮಂಡ ನಮ್ಮ ಪಿರಾಕದ ಸಂಸ್ಕೃತಿ ಉಂಡತೆ ಅತ್ತದ ಐಕೇ ಜೋತುಗುರ್ನ ಅತ್ರ ಪಾಶ್ಚಿಮಾತ್ಯ ಸಂಸ್ಕೃತಿ ಐಕೇ ಜೋತುಗುರ್ನ ಸರಿಯತ್ತ ಪಂಡ್ರ ಪಿದಣ್ಣ ಪನ್ನಗ ಮಲ್ಪು ಒಂದು ಅನ್ಪೇರು ಬೇರು ಸತ್ತ ಮರವನೆತ್ತಿ ನಿಲ್ಲಿಸು ಮಗು ಒಂಡ ಅಪ್ರಬುದ್ಧ ಇನ್ನೂ ಕೂಡ ಬುದ್ಧಿ ಬಂದಿಲ್ಲ ನಿನಗೆ ಪಂಡದು ಬೇರು ಸತ್ತ ಮರವನ್ನೆತ್ತಿ ನಿಲ್ಲಿಸು ಮಗು ಬೇಡ ಅಂತ ಪರೋಕ್ಷವಾಗಿ ತುಲೆ ತಂತ್ರ ಎಂಚಿನ ಉಂಡು ಪಂಡ ಕವನೋಡು ಅವು ಜೋಕ್ಲನ ಕವನ ಅತ್ತು ಎಂಜಿನ ತಂತ್ರ ಉಂಡು ಪಂಡ ಬೇರು ಸತ್ತ ಮರವನ್ನು ಎತ್ತಿ ನಿಲ್ಲಿಸಬೇಡ ಸ್ವಲ್ಪ ಆಲೋಚನೆ ಮಾಡು ಯಾವುದು ನಿನಗೆ ಬೇಕು ಅಂತ ಆಲೋಚನೆ ಮಾಡು ಕಾಲಕ್ಕೆ ತಕ್ಕಂತೆ ಯಾವುದು ಬೇಕು ಅಂತ ಆಲೋಚನೆ ಮಾಡು ಆ ರೀತಿಯಾಗಿ ನೀನು ಯೋಚನೆಯನ್ನ ಮಾಡು ತುಲೆ ಏತ್ ಪೊರ್ಲುಡು ಅವೇನು ದಯ ಪಂಡ ನವ್ಯದ ತಂತ್ರ ನಂಗೆ ಅರ್ಥ ಆಯ್ತು ಪಂಡ ಅವು ಬುರ್ದು ಹೋಗ್ಬೋದು ಅನುಭವ ಮಲ್ಪೋಡು ಅಂಚಾತ್ತುಲೆ ಎಡ್ಡೆ ಚಲನಚಿತ್ರನು ತೂಂದು ಪೋನಾಗ ನಮ್ಮ ದಾಯಗ ಇನ್ವಾಲಪ್ಪ ನಮ್ಮ ದಾಯಗ ಇನ್ವಾಲಪ್ಪ ಒಂಜಿ ಆಟೋನ್ ತೂನಾಗ ದಾಯಗ ನಮ್ಮ ಇನ್ವಾಲಪ್ಪ ಐತೆ ದಾಯಗ ಬಂಡ ಅಲ್ತ ಅನುಭವ ನಮ್ಮ ಅನುಭವ ನಮನೇ ಕೃಷ್ಣ ಆಪ ನಮನೇ ದ್ರೌಪದಿ ಆಪ ಈಗಿನ ದ್ರೌಪದಿನ ಅನುಭವ ಎಂಕೆಂಚಾಪಡು ಎಂಕಾವರ ಸಾಧ್ಯ ದುಶ್ಯಾಸನ ಅನುಭವ ಎಂಕೆಂಚಾಪಡು ಪಂಡ ಸಾಮಾನ್ಯ ಅನುಭವನು ಸಾರ್ವತ್ರೀಕರಣ ಮಲ್ಪನಂಚಿನ ಸಾಹಿತ್ಯ ರಚನೆ ಅವೇ ನಮ್ಮ ತೂರ ಸಾಧ್ಯ ಎಂಕ್ ಶೆಟ್ಟರ್ನ ಕತೆ ಓದನು ಮಂಡ ಬಹಳ ಆಸಕ್ತಿ ಯಾನ ತುಳು ಅಕಾಡೆಮಿ ಉಪ್ಪುನಾಗ ಎತ್ತೋ ಕತೆ ತಕಟ ಮಲ್ಲೆ ಅವೇನು ಎನ್ನ ಮದಿಪುಡು ಆರ್ನ ಬರವಣಿಗೆ ಬಂಡ ಬರವಣಿಗೆ ನಾವು ಆ ರೀತಿ ಆತ ಪೂರ್ಲೈಕ್ ಆತ ಆರು ಎಂಚಿನ ಬರ ಇರಡಲ್ಲ ಆ ತುಳುತ್ತ ಒಂಜಿ ರಿದಮ್ ಉಂಡು ಬಾರಿ ಪೊರ್ಲು ಬರ್ಕೊಂಡು ದಾಯಿಗ ಬಂಡ ಅನುಭವನು ಸಾರ್ವತ್ರೀಕರಣ ಮಲ್ಪನಂಚಿನ ಒಂಜಿ ಶಕ್ತಿ ಉಂಡು ಐಕ್ ಇತಾನ ಮೂಲ ದೇವರನ ಬಗ್ಗೆ ನಾರಾಯಣ ರೈ ಕುಕ್ಕೊಳ್ಳಿ ಇಂಜ ಪಂಡೇರು ಏರೆಗಳ ಅರ್ಥಾಪಿನಂಚಿನ ಅವೇ ನಮ್ಮ ತೂವರೆ ಸಾಧ್ಯ ಹಾಕೊಂಡು ಏರೆಗಳ ಅರ್ಥ ಹಾಕೊಂಡು ಅಂಚಾದುಪ್ಪನಾಗ ಮುಳು ಕೇನುಡತೆ ಸರ್ ಪಾತ್ರನ ಕೇನುಡತೆ ಅಂಚಾದುಪ್ಪನಾಗ ಯಾನು 4 ಅಂಶಲೇನು ಮುರನ್ಲ ಪಂತೆ ಒಂಜಿ ಸಾಹಿತ್ಯೋಡು ದಾದಾ ಉಂಡು ಪಂಪೆನೆ 4 ಅಂಶಲೇನು ಮುರನ್ಲ ಪಂತೆ ಅವಿಂಚಿನ ಪಂಡ ಮುರನ್ಲ ಅವೇನು ಪಂತೆಯನು
ಭಾವಾಂಶ, ರೂಪಾಂಶ, ಭೌತಿಕಾಂಶ. ಕಲ್ಪನಾಂಶ, ಭಾವಾಂಶ, ರೂಪಾಂಶ, ಭೌತಿಕಾಂಶ. ಕಲ್ಪನಾಂಶ ಇನ್ನ ಪಂಡ ದೇವೇರ್ನ ಬಗ್ಗೆ ಎಂಚಿನ ಮೂಲ ಬರೆತಾರ ಅವನಿ ಕಲ್ಪನೆ. ಕಲ್ಪನೆ ಕೆಲವು ಸರ್ತಿ ದಾದಾಪುಣ ಪಂಡ ಸಾಹಿತ್ಯೋಡಿತ್ತಿನ ಪೂರ ಸತ್ಯ ಅತ್ತು, ಅರ್ಧ ಸತ್ಯ, ಪೂರ 100% ಸತ್ಯ ಆಗ್ತಾವ. ಐಕ್ ನಮ ಕಲ್ಪನೆಯನ್ನು ಕೊರಡಾಪುಂಡು. ಕಲ್ಪನೆ ಕೊರಂದೆ ಇತ್ತಿನೇನು ಇತ್ತಿಲಕನೆ ಪಂಡವು ಸಾಹಿತ್ಯ ಆಪುಚಿ. ಕಲ್ಪನೆ ದರ್ಶನವಂತೇರು. ಸಾಹಿತ್ಯನ ದರ್ಶನ ಕಾಣುವುದು, ಹೊಸತನ್ನ ಕಾಣುವುದು, ಹೊಸತನ್ನ ಕಟ್ಟುವುದು. ಹೊಸತನ್ನ ಕಾಣುವುದು, ಹೊಸತನ್ನ ಕಟ್ಟುವವನೇ ಕವಿ ಅಥವಾ ಲೇಖಕ. ಹೊಸತನ್ನ ಕಾಣೋದು ನವನವೋನ್ಮೇಷ ಶಾಲಿನಿ ಪ್ರತಿಭಾ. ಪ್ರತಿಭೆ ಅಂದ್ರೆ ಏನು? ಹೊಸತನ್ನ ಕಾಣುವ, ಕಟ್ಟುವ ಶಕ್ತಿ. ಹೊಸತನ ತೂಪಿನ ಮಲ್ಪುನ ಅಥವಾ ಸೃಷ್ಟಿ ಮಲ್ಪುನಚಿನ ಶಕ್ತಿ ಅವೇನು ಪ್ರತಿಭೆ ಅಂದ್ರೆ ನಮ್ಮ ಪಂಥ. ಅಂಚಾದ ಕಲ್ಪನೆಗಳು, ಭಾವನೆನು ಕವಿ ಭಾವಜೀವಿ. ಭಾವನೆನ ಅಭಿವ್ಯಕ್ತಿ ಮಲ್ಪು, ಭಾವನೆ ಒಪ್ಪುಂಡು ವೈಟಾಂಡದ ಇತ್ತೆ ದೇವೇರ್ನ ಬಗ್ಗೆನ ಭಕ್ತಿ ನೆಟ್ಟುಂಡು. ನಾನು ಓದಿನಂಚಿನ ನಾರಾಯಣ ರೈ ಕುಕ್ಕುವಳ್ಳಿನ ಕವನೋಡು ದೇವೇರ್ನ ಭಕ್ತಿನ ನಮ್ಮ ತೂರ ಸಾಧ್ಯ ಇತೋ ಸಂದರ್ಭಡಮ ಅವೇನು ಅತನ ಏತು ಪೊರ್ಲುದ ನಮ್ಮ ಕೈಯಾರ ಕಿಂಜನ್ ರೈಲಿನ ಸಾರೋ ಎಸಳದ ತಾಮರೆ ಬಾರಿ ಜನಪ್ರಿಯವಾಯಿನ ಕವನ ನಿಕ್ಲು ಓದುದ. ಏತು ಪೊರ್ಲುದ ಭಾಷೆ ನಮ್ಮ ತುಳು ಸಾರೋ ಎಸಳದ ತಾಮರೆ ಪಂಡಿ ಬಾಯಿಗೆ ಕೇಂಡಿಕೆ ಬಿಟ್ಟು ಉರ್ಕುಂಡ ಪತದ ನುರನಿರ ತುರೆ. ಏತು ಪೊರ್ಲ ಒಂಜಿ ಭಾವನೆನು ಒಂಜಿ ಭಾಷೆದ ಬಗ್ಗೆ. ತುಳು ಭಾಷೆ ಎಡ್ಡೆಂಡು, ತುಳು ಭಾಷೆಗೆ ಒಂಜಿ ಇತಿಹಾಸ ಉಂಡು. ತುಳು ಏನ್ ಪನೋಳಿ ಏತು ಬೊಡಲ ಭಾಷೆ ಏನ್ ಭಾಷಣ ಮಲ್ಪು ಅಂಡ ಒಂದು ಕವಿ ಅವ್ರು ಪನ್ಪಿಂತಲು ಏತು ಪೊರ್ಲುದ ಭಾಷೆ ನಮ್ಮ ತುಳು. ಆ ಶಬ್ದ ಬಳಕೆ ಮಲ್ಪನಂಚಿನ ಶಬ್ದೋಡು ಏತು ಪೊರ್ಲುದ ಭಾಷೆ ನಮ್ಮ ತುಳು ಸಾರೋ ಎಸಳುದ ತಾಮರೆ. ಒಂಜಿ ಎಸಳೇ ನಂಕ್ ಸಾರ ಎಸಳುದ ತಾಮರೆ. ಒರಿ ಎಂಗ್ ಬಾರಿ ಆಶ್ಚರ್ಯ ಆಪಿನಿ ಜನಪದ ಕತೆ, ತುಳು ಜನಪದ ಕತೆ. ഒരു രക്കസ ഒപ്പ് ರಕ್ಕಸಗ್ ఆయన ಆಕೃತಿನ ఆయన ಭವ್ಯತೆನು ರಕ್ಕಸನ ವಿಕಾರ ಆಕೃತಿನ ಪನೋಡುನ್ನಾಂಡ ಐತ್ ಕಬಿ ದಾದ ಬನ್ಪೆ ಬಂಡ ಕಥೆಕಾರ ದಾದ ಬನ್ಪೆ ಬಂಡ ಆಯ ಕಾಂಡಲಕ್ಕದು ಕೂಲಿ ದೆಕ್ಕರೆ ತಾರಿ ಮರನ್ ದೆಪ್ಪೋಯ್ಗೆ ದಿನಕ್ಕೊಂದು ತಾರಿ ಮರ ಕೂಲಿ ದೆಕ್ಕರೆ ನಮ್ಮ ಬ್ರಷ್ ಉಪಯೋಗ ಮಲ್ಪದ ಅಂಚ ಅವು ಪನ್ನಗ ಆ ಭವ್ಯತೆ ನಂಗೆ ಅರ್ಥ ಆಪುಂಡು. ರಾಕ್ಷಸನ ಭವ್ಯತೆ ನಂಗೆ ಅರ್ಥ ಆಪುಂಡು. ಆ ವಾಕ್ಯೋಡೆ ಕಾಂಡಲಕ್ಕಿಯೇ ಒಂಜಿ ತಾರಿ ಮರನ್ ದೆತ್ತೆ ಕೂಲ್ ದೆಕ್ಕೆ ಇಂದ ಪನ್ನಗ ನಂಗೆ ಆ ಭವ್ಯತೆ ಅರ್ಥ ಆಪುಂಡು. ಎಂಚಿನ ಆಪಣ ಅಂಚಾದೊಪ್ಪನಾಗ ಭಾವಾಂಶ ನಮ್ಮ ಭಾವನಲೇ ಭಾವಾಂಶ ಅಂತ ಅಂತೆ ಭಾರಿ ಮುಖ್ಯ ಎಂಚಿನ ಪಂಡ ರೂಪಾಂಶ ಸ್ಟ್ರಕ್ಚರ್ ಅಂತ ಪಂಪ ನಮ್ಮ ಒಂಜಿ ಕವನದ ಸ್ಟ್ರಕ್ಚರ್ ರಚನೆ ಇದು ನಂಗೆ ಸಿದ್ಧಿಸೋಡೊಂದಂಡ ನಮ್ಮ ಕನ್ನಡೋಡ್ಲಂಚನೆ ತುಳುತ್ತಂಚನೆ ಸೂತ ಕಬಿಕುಲು ಬರೆಯರ್ ಇಂಚ ಬರೆಪಿನಿ ಪಂಪಿನ ಅಕಲ ಪ್ರಶ್ನೆ ದಯಗ ಪಂಡ ಅಕ್ಲೆ ಎರಡು ಸಮಸ್ಯೆ ಬರ್ತದೆ ಅಪಗ ಒಂಜಿ ಕನ್ನಡೋಡ್ಲಂಚನೆ ತುಳುಟ್ಲಂಚನೆ ಒಂಜಿ ಸಂಸ್ಕೃತಿದ ಸಮಸ್ಯೆ ಒಂಜಿ ಭಾಷೆದ ಸಮಸ್ಯೆ ರೂಪದ ಸಮಸ್ಯೆ ಅಂತ ಪನೋಲ್ಯವೆ. ಸಂಸ್ಕೃತಿದ ಸಮಸ್ಯೆ ಬಂಡ ಅಕಲು ಓದುದಿನ ಪೂರ ಇಂಗ್ಲೆಂಡ್ದ ಪಾಶ್ಚಿಮಾತ್ಯ ಸಂಸ್ಕೃತಿದ ಆರಂಭಡು ದಯಪಂಡ ಹೊಸ ಸಾಹಿತ್ಯ ಪತ್ತಿನೇ ಆಲ್ತಿರ್ದು ಇಂಗ್ಲೆಂಡ್ದ ಶೇಕ್ಸ್ಪಿಯರ್ನ ನಾಟಕ ಉಪ್ಪು ಅತ್ರ ಏಡ್ಸ್ ಕಿಡ್ಸ್ ಮೊಕಲ್ನ ಕವನಲು ಉಪ್ಪು ಅವು ಪೂರ ಅಕಲು ನಂಗೆ ಬೈದೀನಿ ಅವಿನ ಇಂಚ ನಮ್ಮ ಜನಕ್ಲಿಗೆ ಬಂತೀನಿ ಇನ್ನೊಂದು ಸಮಸ್ಯೆ ಆಗ್ಲಿ ಸಂಸ್ಕೃತಿದ ಸಮಸ್ಯೆ ನಮ್ಮ ಸಂಸ್ಕೃತಿಯೇ ಬೇತೆ ಬೊಕ್ಕೊಂಜಿ ಭಾಷೆದ ಆತರ ರೂಪದ ಸಮಸ್ಯೆ ಇಂಚ ಮಲ್ಪುನವೇನು ಇಂಚ ಪನ್ಪಿನವೇನು ಈ ಸಮಸ್ಯೆ ಅಕು ದಾದ ಮಲ್ತೇರ ಈ ಕಾತರ ಪಂಡ ಸುರೂಟು ಭಾಷಾಂತರ ಶುರು ಮಾಡ್ತೇವೆ ಐದು ಬೊಕ್ಕ ರೂಪಾಂತರ ಶುರು ಮಾಡ್ತೇವೆ. ಭಾಷಾಂತರಗಳು ರೂಪಾಂತರಗಳು ವ್ಯತ್ಯಾಸ ಇಂಚಿನ ಬಂಡ ಭಾಷಾಂತರ ಇತ್ತಿನೇನು ಇತ್ತಿಲೆಕ್ಕನೆ ರೂಪಾಂತರ ಬಂಡ ಅವಳಿತ್ತಿನೇನು ನಮ್ಮ ಸಂಸ್ಕೃತಿದ ಬರೆಪಿನ ಮರ್ಚೆಂಟ್ ಆಫ್ ವೆನಿಸ್ ಇತ್ತಿನೇನು ಸೂರತ್ ನಗರದ ವ್ಯಾಪಾರಿ. ಸೂರತ್ ನಗರ ನಂಗೆ ಗೊತ್ತುಂಡು ಭಾರತೀಯ ಹೌದು ಅಂಚಾದಪ್ಪನಾಗ ಅವು ನಂಗೆ ಅರ್ಥ ಆಪಂಡು ಸೂರತ್ ನಗರದ ವ್ಯಾಪಾರಿ ಮರ್ಚೆಂಟ್ ಆಫ್ ವೆನಿಸ್. ಹ್ಯಾಮ್ಲೆಟ್ ನಾಟಕನು ಹೇಮಂತ ಪಂಡದು ನೇರು ಶಿವರಾಮ್ ಕಾರಂತ ರೂಪಾಂತರ ಮಲ್ತೆ ಐದು ಬೊಕ್ಕ ಸ್ವತಂತ್ರ ದಾರಿನ ಪಡೆ ಅಂಚಾದಪ್ಪನಾಗ ಬರೆಯರ ಕಲ್ಪನಾಗ ನಮ್ಮ ಸುರುಟು ಗೊಡ್ಡ ಭಾಷಾಂತರ ಮಲ್ಪೋಲಿ ಬತ್ ಎಡ್ಡ ಕವನ ಹಿಂದಿಡುಪ್ಪು ಮರಾಠಿಡುಪ್ಪು ಕನ್ನಡೋಡುಪ್ಪು ಅತ್ರ ನಂಗೆ ಗೊತ್ತಿತ್ತಿನ ಒವೇ ಭಾಷೆ ಕೊಂಕಣಿಡುಪ್ಪು ವೈದ್ಯ ಉಪ್ಪು ನಂಗೆ ಗೊತ್ತಿತ್ತಿನ ಎಡ್ಡೆ ಕವನಲೇನು ಅತ್ರ ಎಡ್ಡೆ ಪದೋಕ್ಲೇನು
ನಮ್ಮ ಭಾಷಾಂತರ ಮಲ್ಪುನಂಚಿನ ಪ್ರಯತ್ನ ಮಲ್ಪಡ್ತೀನಿ ಒವೇ ಮಲ್ಪೊಡ್ಡ ನಂಗೆ ಶಬ್ದ ಸಂಪತ್ತು ಕೂಡ ತುಳುತ್ತ ಒಂಜಿ ಕುಡುನಿ ಸಮಸ್ಯೆ ಉಂಡು ಬರೆನಾಗ ಇಂಚಿನ ಸಮಸ್ಯೆ ಪಂಡ ಭಾಷೆದ ಸಮಸ್ಯೆ ಇಂಚಿನ ಭಾಷೆದ ಸಮಸ್ಯೆ ವಾ ಸಮಸ್ಯೆ ಬರ್ಪುಂಡು ಭಾಷೆದ ಸಮಸ್ಯೆ ಇಂಚಿನ ಬರೋದು ನಂಗೆ ನಿಕ್ಲೆ ಗೊತ್ತುಂಡು ತುಡೆ ಒಂಜಿ ಮೂಲ್ ಪಂಪೈತೆ ಮುರಲ್ಲ ಪಂತ್ರನೇನು ಆನೆ ಬತ್ನು ಆನೆ ಉಡುಪಿ ಮಠ ತಾನೆ ನಡಪೆರ ಸಾದಿ ಕೊರ್ಲೆ ತಿನರೆಗೆ ಬೆಲ್ಲ ಕೊರ್ಲೆ ಇಡೆಗೆ ದಾಯೆ ಬತ್ನು ಇಡೆಗೆ ದಾಯೆ ಬತ್ನು ಸಾದಿ ತತ್ತದು ಬತ್ನು ಸೋಜಾಲಪ್ಪ ಸೋಜಾಲೆ ಸೋಜಾಲೆ ಇಟ್ಲಾಗೆ ಬ್ರಾಹ್ಮಣ ತುಳು ಗೊತ್ತಿತ್ತಂಡ ತುಳುಟ್ಟು ಜೈನ ತುಳು ಬ್ರಾಹ್ಮಣ ತುಳು ಬೊಕ್ಕೊಂಜಿ ನಮ್ಮ ಸಾಮಾನ್ಯ ಶೂದ್ರ ತುಳು ಪನ್ಪ ಪರಿಶಿಷ್ಟ ಜಾತಿ ಪರಿಶಿಷ್ಟ ವರ್ಗದ ಅಕಲನೆ ತುಳು ಬೇತೆ ಉಂಟು ತುಳುತ್ತ ಬೇತೆ ಬೇತೆ ಪ್ರಭೇದಲು ತೂರನಿಗೆ ಸಾಧ್ಯ ಉಂಟು ಪಾತಿರುನ ತುಳುತ್ತ ಬೇತೆ ಬೇತೆ ಪ್ರಭೇದ ಒಂದು ಜೈನೆ ಬರೆಪುಂಡ ಕವನ ಬರೆನಾಗ ಸಹಜವಾದ ಅಕಲ್ ಒಂಜಿ ತಮಾಷೆದ ಒಂಜಿ ವಾಕ್ಯ ಉಂಡ ಕವನ ಅಯೇ ಹಪ್ಪು ಹುಮ್ಮುಂದು ಬನ್ನಗ ಹಡಮೆ ಹಾಂಟದು ಹೈತೇ ಪೋಯೆ ಅಕ್ಲು ಹಕಾರ ಬಂತಿಂದ್ರೆ ಅಯೇ ತಪ್ಪು ತುಂಬೊಂದು ಬನ್ನಗ ತಡಮೆ ತಾಂಟದು ಸೈತೇ ಪೋಯೆ ಅಯ್ಯ ಹಪ್ಪು ಹುಮ್ಮೊಂದು ಬನ್ನಾಗ ಹಡಮೆ ಹಾಂಟದು ಹೈತೇ ಪೊಯೆ ಪಂಡ ಈ ಜೈನ ತುಳು ಬಾಕಿ ತುಳುವುದು ಒಂದು ಭಿನ್ನ ಒಂದು ಶಿವಳ್ಳಿ ತುಳು ಬ್ರಾಹ್ಮಣ ತುಳು ಒಂದು ಪುಲೆ ಸೋಜಾಲೆಪ್ಪ ಸೋಜಾಲೆ ಆನೆಗೆ ಸಾದಿ ಸೋಜಾಲೆ ಶಬ್ದಗಳು ಜೇವು ಮಾಣಿ ಅಷ್ಟನಾನ ಬೇತೆ ಬೇತೆ ಉಂಟು ತುಲೆ ಇತ್ತಕ್ಲೆ ಬರೇಪಿನ ಪ್ರಶ್ನೆ ಒಂದು ಬರೆಂಡೇರೆಗೆ ಅರ್ಥ ಆಪಣು ಬ್ರಾಹ್ಮಣ ತುಳು ಬರೆಂಡ ಆ ಜನಾಂಗದಕ್ಲೆ ಆ ಸಮಾಜದಕ್ಲೆ ಅರ್ಥ ಆಪಣು ಒಕ್ಕರಿಗೆ ಅರ್ಥ ಆಪುಜಿ ಅರ್ಥಾವು ಆಂಡ ಒಂಜಿ ಫ್ಯಾಮಿಲಿಯಾರಿಟಿ ಉಪ್ಪುಜಿ ಅಂಚಾದುಪ್ಪನಾಗ ನಮ್ಮ ಏರಿಗೆ ಬರೆಯಪ್ಪ ಪಂಪಿನ ಪ್ರಶ್ನೆ ಅಂಚಾದುಪ್ಪನಾಗ ನಮ್ಮ ಸಾಮಾನ್ಯವಾದಿತ್ತೆ ಜೈನ ತುಳುವಾವಡು ಬ್ರಾಹ್ಮಣ ತುಳುವಾವಡು ಐದು ಹೆಚ್ಚಾಡು ಮತ್ತೆ ಜೋಗುಲ ಪದ್ಯ ಬ್ರಾಹ್ಮಣ ಸಮಾಜದ ಉಲೈ ಅವೇನು ಉಪಯೋಗ ಮಲ್ಪುನುಂದಾನಾಗ ಮೂಲುಂಡು ಶಕುಂತಲ ಭಟ್ ಸಂಗ್ರಹ ಮಲ್ದಿನ ಕವನಲುಂಡು ಬ್ರಾಹ್ಮಣ ಭಾಷೆನ ಕಲ್ಪವನೇ ಅಂಚ ಬ್ರಾಹ್ಮಣ ಶಿವಳ್ಳಿ ಭಾಷೆನು ಒಂಜಿ ಬ್ರಾಹ್ಮಣ ಹುಡುಗ ಕಲ್ಪವಡೆ ಹಾಕೊಂಡು ದಯಪಂಡ ಇಲ್ಲಡವೇನೆ ಪಾತರು ಬಾಳೆ ವಿಶೇಷ ತುಲೆನಿಗಳು ಬೆರಣೇದು ಅಕಲ್ನ ಉಲಾಯಿ ಪಾತೆರ್ನಾಗ ಅವೇನು ಪಾತಿರೋರು ಬತ್ತು ಪಿದಾಯ ಪಾತೆರ್ನಾಗ ನಮ್ಮ ಭಾಷೆ ಪಾತಿರೋರು ಕೂಡ ಶೂದ್ರ ತುಳುವಿನ ಪಾತಿರೋರು ಅವೇನು ತೋರ ಸಾಧ್ಯ ಉಂಟು ಭಾಳ ಭಾಳ ಏರಡ ಎಂಚ ಪಾತಾಡು ಅಂತಿನ ಸಂಸ್ಕೃತಿಯ ನಂಗೆ ಕಲ್ಪ ಉಂಡವೆ ಅಂಚಾದೊಪ್ಪನಾಗ ಈ ಸಮಸ್ಯೆಯನ್ನ ಗೊತ್ತುಬಹುದು ನಮ್ಮ ಏರಿಗೆ ಪಣೊಂದಿಲ್ಲ ಅಂಚಾದ ಪ್ರಾದೇಶಿಕ ವ್ಯತ್ಯಾಸ ಉಂಟು ಪುತ್ತೂರದ ತುಳುಕುಲ ಉಡುಪಿದ ತುಳುಕುಲ ಕಾಂಟ್ಯ ಬನ್ಪ ಅವಳು ಪುಡಾಯಿ ಬನ್ಪೇರು ಮಂಗಳೂರು ತುಳುಕು ಅಂತೆ ಪೂರ ಅರ್ಥ ಕೆಲವು ಶಬ್ದಗಳ ವ್ಯತ್ಯಾಸ ತೋರ ಸಾಧ್ಯ ಪೂರ್ತಿ ವ್ಯತ್ಯಾಸ ಅಂದೆ ಅನ್ಪ ಅನ್ನೊಂದಿಗೆ 100% 100% ವ್ಯತ್ಯಾಸ ಆಗ್ತಾವು ಪ್ರಾದೇಶಿಕ ವ್ಯತ್ಯಾಸಲು ಉಂಟು ಆ ಪ್ರಾದೇಶಿಕ ವ್ಯತ್ಯಾಸ ಕೆಲವು ಸತಿ ದಾದಾಪುಡು ಯಾನು ಕಾಂಟ್ಯ ಪತ್ತೊಂದು ಬತ್ತೆ ಎಂದು ಉಪಯೋಗ ಮಲ್ಪರ ಬಂದ್ಲೆ ಆ ಕಾಂಟ್ಯ ಪಂಪಿನ ಪದ ಆಯ್ ಕುಟ್ಟಿಯೇ ಎಂಕಲ್ ನಾ ಉಡುಪಿಟ್ಟು ಬಂತೇರು ಆಯ್ ಕುಟ್ಟಿಯೇ ಬಂಡ ಹಾಕಿ ಎಂದು ಅರ್ಥ ಎಂಕಲ್ ನೆಟ್ಟು ಕುಟ್ಟುನು ಬಂಡ ತರೆ ಕುಟ್ಟುನು ಓಲೋ ಕುಡ್ಲಾಡು ಆಯ್ ಕುಟ್ಟಿಯ ಬಂಡ ಕುಡ್ಲದಕ್ಲೆಗೆ ಅರ್ಥ ಆಪಿನ ಬೇತೆ ಉಡುಪಿದಕ್ಲೆಗೆ ಅರ್ಥ ಆಪಿನ ಬೇತೆ ಅಂಚಾದುಪ್ಪುನಾಗ ಒಂಜಿ ಸಾಮಾನ್ಯವಾಯಿನ ಹಾಕಿಯೇ ಪಂಪಿನ ಪದ ಮಾತಾರೆಲ್ಲ ಗೊತ್ತು ಉಡುಪಿದಕ್ಲೆಲ್ಲ ಹಾಕಿ ಏನು ಬಂಡ ಅರ್ಥ ಆಪಣಕ್ಲೆ ಅಕ್ಲೆ ಕುಟ್ಟಿ ಅಂತ ಪನ್ನೊಂದಲ್ಲ ಇದೆ ಹಾಕಿಯಿಂದ ಅರ್ಥ ಆಪಣು ಕುಡ್ಲದಕ್ಲೆಲ್ಲ ಅರ್ಥ ಆಪಣು ಪುತ್ತೂರದಕ್ಲೆಲ್ಲ ಅರ್ಥ ಆಪಣು ಕಾಸರಗೋಡುದಕ್ಲೆ ಅಂಚಾದುಪ್ಪುನಾಗ ಒಂಜಿ ಸಾಮಾನ್ಯ ಪದಕ್ಲೆ ಅವು ಇಂಚ ಬರ್ಪುಣು ಪಂಪಿನ ಪ್ರಶ್ನೆ ಅವು ಇಂಚ ಬರ್ಪುಣು ಬಂಡ ಒಂಜಿ ಎಡ್ಡೆ ಕವನ ಬಯಾನ ಉದಯೋನ್ಮಿಕ್ಕರೆಗೆ ಪನೊಂದುಲ್ಲ ಅಂತೇನು ಮುಲುಪುನ ಎಡ್ಡೆ ಮೆಚೂರ್ಡ್ ಕವಿಕ್ಲೆಗೆ ಅಂತ ಪನೊಂದಿಚ್ಚಿ ಮುಂದೇನು ಓವೇನು ಇತರ ಪಂಪಿನ ಪಾತ್ರ ಒಂಜಿ 5 ಕವನ ಓದುಂಡ ನಮ್ಮ ಜೂಕ್ಲೆಗೆ ನಮ್ಮ ಅವು ಇಂಟರ್ನೆಟ್ ಉಪ್ಪು ಅಥವಾ ಬಾಹ್ಯ ನೆಟ್ ಉಪ್ಪು ಓದು ನೆನು ಕಲ್ಪ ಅವಡು ಬಾರಿ ಮುಖ್ಯವಾದ ಅವೇನು ಓದರೆ ಕಲ್ಪವನು ಅನ್ಪರ ಓದು ನೆನು ಕಲ್ಪ ಅವಡಕ್ಲೆಗೆ ಅವು ಬಾರಿ ಮುಖ್ಯ ಓದು ನೆನು ಕಲ್ಪ ಉಂಡತೆ ಅವು ಬಾರಿ ಮುಖ್ಯ ಅಂಚಾದ ಓದಿ ಎರಡ ಅಕಲೆಗೆ ಐತ ರಚನೆ ರೂಪಾಂಶ ಏನ ಇಂಜ ಪಂಡ ಅವು ಸಿದ್ಧಿಯ 5 ಪಕ್ಕ ಬೌದ್ಧಿಕಾಂಶ ಇತ ಮೂಲು ಇಲ್ಲೇ ಪದ್ಯೊಡೆ ತುಲೆ ರಾಮೆಲ ಈರೆ ಕೃಷ್ಣೆಲ ಈರೆ ಅಲ್ಲೆಲ ಈರೆ ಅಲ್ಲೇ ಏಸು ಬುದ್ಧೆಲ ಈರೆ ಇದು ಇಂಚಿನ ಸಂದೇಶ ಕೊಡ್ಕೊಂಡು ಒಂಜಿ ಸಾಮರಸ್ಯದ ಸಂದೇಶವನ್ನು ಕೊಡ್ಕೊಂಡು ಬೌದ್ಧಿಕಾಂಶ ಪಂಡವು ಕತೆ ಓದಿ ಬಕ್ಕ ಒಂಜಿ ಕಾದಂಬರಿ ಓದಿ ಬಕ್ಕ
ಕರ್ವಾಲೋ ಪನ್ಪಿನ ಒಂಜಿ ಪೂರ್ಣಚಂದ್ರ ತೇಜಸ್ವಿನ ಕಾದಂಬರಿ ಇಂಕ ಓದಿ ಬೊಕ್ಕ ಇಡೀ ವಿಜ್ಞಾನ ಪ್ರಪಂಚದ ಬಗ್ಗೆ ಒಂಜಿ ಸಾಮಾನ್ಯ ವ್ಯಕ್ತಿ ಉಪ್ಪುನಂಜೆ ಪ್ರತಿಭೆ ಮಂದಣ್ಣೆ ಪಂಡದೋರಿ ಉಲ್ಲೆ ಐಟು ಸಾಮಾನ್ಯ ವ್ಯಕ್ತಿ ಅಂಡ್ ಆಡ ಉಪ್ಪುನ ಅತ್ಯಂತ ಕರ್ವಾಲ ಪನ್ಪಿರ ಅದ್ಭುತ ಪ್ರಕೃತಿ ಶಾಸ್ತ್ರಜ್ಞ ಅಂಚಾದ ಉಪ್ಪುನಾಗ ಆ ಬೌದ್ಧಿಕತೆಲ್ಲ ನಮ್ಮ ಪನೋಡ ಕಲ್ಪನಾಂಶದ ಮೂಲಕ ಭಾವನಾಂಶದ ಮೂಲಕ ಕಲ್ಪನದ ಮೂಲಕ ಭಾವನೆಯ ಮೂಲಕ ರೂಪಾಂಶದ ಮೂಲಕ ಭೌತಿಕಾಂಶನು ಪನೋಡ ಸಾಹಿತ್ಯದ ಉದ್ದೇಶ ಅವು ನೀತಿಯಿಂದ ನೇರ ದುಂಬು ನೀತಿಯಿಂದ ಪನೋದಿದ್ದೇರ ಅವನು ಮೌಲ್ಯ ಅಂದ ಪನೋದಿದ್ದೇರ ಜನಜೀವನ ಅಂದ ಪನೋದಿದ್ದೇರ ಜೀವನನು ಪನ್ಪಿ ಜೀವನದ ಪ್ರತಿಬಿಂಬ ಅಂತ ಐಕ್ ಪನ್ಪಿನ್ ಸಾಹಿತ್ಯ ಪಂಡ ಎಂಚಿನ ಜೀವನದ ಪ್ರತಿಬಿಂಬ ಸಾಹಿತ್ಯ ಪಂಡ ಎಂಚಿನ ಜೀವನದ ಗತಿಬಿಂಬ ಅಂಚ ಪನ್ಪನ ಅಂಚಾದು ಪನಗ ಕೆಲವು ಸಮಸ್ಯೆಲೇನು ನಮ್ಮ ಒಂಜಿ ಭಾಷೆದ ಸಮಸ್ಯೆಕ್ಕೂ ಪ್ರಾದೇಶಿಕ ಭಾಷೆದ ಸಮಸ್ಯೆಕ್ಕೂ ಜನಾಂಗೀಯ ಭಾಷೆದ ಸಮಸ್ಯೆಕ್ಕೂ ಈ ಸಮಸ್ಯೆಲೇನು ಕೂಡ ನಮ್ಮ ತೂಡ ಬೊಕ್ಕ ಆ ಜೋಕ್ಲಿಗೆ ನಮ್ಮ ಬರೆಪಾಪ ಅನ್ಪಿನಲ್ಲ ಬಾರಿ ಮುಖ್ಯ ಆಪುಂಡು ಶಬ್ದ ಸಂಪತ್ತು ನಂಗೆ ಬೋರ್ಡ್ ಹಾಕೊಂಡು ಯಾನ ಒಂಜಿ ಉದಾಹರಣೆ ಕೊರ್ತಿ ಅನ್ನ ಪಾತ್ರ ಒಂಜಿ 5 ನಿಮಿಷ ಯಾನ ಉಂಟಾಗ ಒಂಜಿ ಉದಾಹರಣೆ ಮಂದಾರ ಕೇಶವ ಭಟ್ನ ಮಂದಾರ ರಾಮಾಯಣ ಬಹುಶಃ ತುಳುತ್ತ ಒಂಜಿ ವಿಶ್ವಕೋಶ ಅಂದೇ ಪನದೇವೆ ತಾಯಿಗೆ ತುಳುತ್ತ ವಿಶ್ವಕೋಶ ಬಂಡ ನಮ್ಮ ಮಂದಾರ ರಾಮಾಯಣನು ಸುರುಡ್ದು ಕಡೆಮಿಟ್ಟ ಓದ್ಯ ಅಂದ ತುಳುತ್ತ ಶಬ್ದ ಸಂಪತ್ತುಂಡತೆ 6 ಬಳಕೆ ಮಲ್ದಿನಂಚಿನ ಸಾಮಾನ್ಯ ತುಳು ನಿಕ್ಲಿಗೆ ಓಲಾ ಕಷ್ಟ ಆಪುಚಿ ಅವೇ 16ನೇ ಶತಮಾನ 17ನೇ ಶತಮಾನ 18ನೇ ಶತಮಾನೋಡು ಬೈದಿನಂಚಿನ ಕಾವ್ಯವನ್ನು ಓದೋಣ ನಂಗೆ ಸಾಧ್ಯನೇ ಇಚ್ಚ ಅದು ಕಷ್ಟ ಉಂಡವೇನು ವಿದ್ವಾಂಸರ್ಮ ಸಾಯೋಡೆ ಓದೋಡವನು ಮಾರ್ಗ ಕಾವ್ಯ ತುಳುತ್ತ ಅಂಡ ಮೂಲ ಅಂಚತ್ತು ಒಂಜಿ ಎಲ್ಲಿಯ ಉದಾಹರಣೆ ಕೊಟ್ಟರೆ ಒಂಜಿ ಸಾಮಾನ್ಯ ವ್ಯಕ್ತಿಯೇ ದೇವರ ಆಪೇರಿ ರಾಮೇ ಒಂಜಿ ಸಾಮಾನ್ಯ ವ್ಯಕ್ತಿ ಆಯ ನಡವಳಿಕೆಡೆ ದೇವರ ಆಪೇರು ಬಂದಿನ ಅರ ಉದ್ದೇಶ ಒಂಜಿ ಐಟು ಒಂಜಿ ಸಂದರ್ಭ ಬರ್ಕೊಂಡು ವಾಲ್ಮೀಕಿನ ಸಂದರ್ಭ ವಾಲ್ಮೀಕಿ ಒಂದು ಬೇಡೆ ಅಂಡ ಮಂದಾರ ರಾಮಾಯಣವು 6 ತುಳುನಾಡದ ಸಂಸ್ಕೃತಿದ ಮೂಲಕ ರಾಮಾಯಣ ಬಂತಾರೆ ಇಡೀ ತುಳು ಸಂಸ್ಕೃತಿ ನಿಗ್ಲೇ ಪರಿಚಯ ಹಾಕೊಂಡು ರಾಮಾಯಣದ ಮೂಲಕ ತುಳು ವಾಲ್ಮೀಕಿ ಬರ್ಪೆ ವಾಲ್ಮೀಕಿನ ಬದಲಾದ ಒಂದು ಮಲೆಕುಡಿಯೇ ಬರ್ಪೆ ಮಲೆಕುಡಿಯನ ಕಾಂಡಲಕ್ಕದು ಆಯನ ವರ್ಣನೆ ಮಲ್ಪೇರು ಇಂಚಿನ ಆಯನ ದಿನಚರಿ ಪಂಪಿನೇನು ವರ್ಣನೆ ಮಲ್ಪೇರು ತಾನೂರಿ ಬೆಂದದು ಕುಟುಂಬನಾತೆದ ಅಂತೆ ಕುಟುಂಬನ ಎತೆದ ಅಂತೆ ನುಪ್ಪು ಕುಂಟುಗು ಜದ್ರದ ಅಂತೆ ನಡಪಾ ಒಂದು ಬರ್ಪೆ ಮಲೆಕುಡಿಯೇ ತಾನೂರಿ ಬೆಂದದು ಕುಟುಂಬನು ಎತೆದ ಅಂತೆ ನುಪ್ಪು ಕುಂಟುಗು ಜದ್ರದ ಅಂತೆ ನಡಪಾ ಒಂದು ಬರ್ಪೆ ಮಲೆಕುಡಿಯೇ ಎನ್ಯಾಯ ಲಕ್ಕಿಯೇ ಕಾಂಡಲಕ್ಕುವೆ ಲಕ್ಕದು ಬಾಕಿಲದ ತಟ್ಟಿ ನೊಂದಾದು ಲಕ್ಕದು ಬಾಕಿಲದ ತಟ್ಟಿ ನೊಂದಾದು ಜಾಲುಡುಂತುನಗ ಮೂಡಾಯಿ ಬೊಲ್ಪೇರಡು ಕಕ್ಕೆ ಕರೆಪಿನ ಗೆಲ್ಲುಡು ರಾವೊಂದು ಪಕ್ಕಿ ಬುಳುಪುನ ಕೇಂಡೆ ಕಿದಟಿತ್ತಿನ ತಿಳಿಯರ್ಕಂಜಿ ಮೈತೆ ಪೆತ್ತೊಲೆಗೆ ತೆಂಡದ ನಾಲು ಸೂಡಿ ನೊಯ್ತದು ಕಟ್ಟು ಜಾರಾದು ಬೈಪನೆಡು ಕುಡ್ತೆ ಬೈನು ಬೊಕ್ಕಂಚಿಂಚಿತು ಒಂದು ಕೋಡಿ ಜಗಲಡು ದುಮ್ನಾನಿ ಕನದೀತಿ ಕಡ್ಯ ಕಣತದು ಕಂಕಣೆ ಪಾಡ್ದು ದೀನೆನೆ ದೆತ್ತೊಂದು ತನ್ನೆ ತೋಡುಗು ಜತ್ತೆ ತೋಡಿ ಪಲ್ಲದ ಮುರ್ಕು ದೆರ್ತದು ನೀರುಡು ನೀಂದು ಕಜನೆಲೆನು ಕಡ್ಯನ ಅಂಚಿಂಚಿ ಪಂದಾದು ಕಡ್ಯನು ಅಂಚಿಂಚಿ ಪಂದಾಯ ಪಂಡ ಅವಳು ಕಜ ಉಂಡು ಅವೇನು ಪೊವರ ಅಂಚಿಂಚಿ ಪಂದಾದು ಬರಿಕೊಂದಾದು ಮುರ್ಕಾದು ದಿಂಜಿ ಕಡ್ಯನು ಪುಗೆಲಿಗೇರಾದು ಕೊಂದತ್ತದು ಸೊಂಟ ಮುಟ್ಟೊಗು ಜಾದು ದೊಂಪದಿಂಜಿದಿ ಬಸಲೆ ಗೊರಮೈತೆ ದೊಂಪದಿಂಜಿನಂಚಿನ ಬಸಲೆಗೆ ಗೊರಮೈತೆ ಕುಡಕಾತೆ ಪತ್ಪೆ ಕಲತಡೆ ಮೈತೆ ಕುಲೆ ಯಾನ್ ಮೂಲು ನನ್ನ ಸುಮಾರು ಉಂಟು ಏತ್ತು ಪೊರ್ಲುಡು ಪನನ್ ಪೋಪಿರ ಆ ಶಬ್ದಗಳನ್ನು ಉಪಯೋಗ ಮಾಡ್ಕೊಂಡು ನಮ್ಮ ತೋರಸ ಅಂಚಾದು ಪುನಃ ಯಾನ್ ಪನ್ಪಿನಿ ಓದುನು ಬರೇಪಿನ ಅಕಲು ಓದುನು ಮುಖ್ಯ ಪೆರಿಯಪ್ಪೆಗೆ ಬಾಲ ಪ್ರೀತಿ ಅವು ಎಂಚಿನೇ ಒಪ್ಪಾಡು ಐತ ಬಾಲ ಪ್ರೀತಿ ಅಂಚನೆ ಯಾನ್ ಬರತಿನ ಎಂಕು ಪ್ರೀತಿ ಆಂಡ ಬೊಕ್ಕುರಿ ಎಂಚಿನ ಬರತೆ ಬಂತಿನಲ್ಲ ನಮ್ಮ ತೂಡಾಕು ಓದೋಡಾಕು ಮಂದಾರ ಕೇಶವ ಭಟ್ರನ
ಕೊಡುಗೆ ನಂಗೆ ಅರ್ಥ ಅವಡುಂದ ಅಂಡ ಇಡೀ ಮಂದಾರ ರಾಮಾಯಣ ಓದು ಅದ್ಭುತ ಐತಗ ಬಗ್ಗೆ ಬಟ್ಟ ಒಂದು ಗಂಟೆ ಪಾತ್ರಲ್ಲ ಅದು ಪುರ್ಲು ఉండవు ಅದು ಶೋಕ್ ఉండవు ಐತ ಬಗ್ಗೆ ಎನ್ನ ಬಡದಿ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಡಾಕ್ಟರೇಟ್ನಾಗೆ ತೊಂದೇರು ಈ ಮಂದಾರ ರಾಮಾಯಣದ ಬಗ್ಗೆ ದಾಯಗು ನೀನು ಪನೊಂದುಲ್ಲೆ ಪಂಡ ಆ ರೀತಿದ ಒಂದು ಶಕ್ತಿ ಉಪ್ಪುನೆ ನಮ್ಮ ತೂವೆರ ಸಾಧ್ಯ ಜೋಕುಲ ಬರವಣಿಗೆಗಳ ಎತೋ ಪದಕುಲೇನು ನಮ್ಮ ಓದಿ ಅಂದಾಂಡ ಬರೆಪಿನ ರಚನೆ ನಂಗೆ ಸಿದ್ಧಿಯ ಇದು ಮುಖ್ಯ ಅಂಚಾದ ಉಪ್ಪನಾಗ ಅಂಚಿನ ರಚನೆ ಏನು ತೂಪಿನ ಭಾರಿ ಮುಖ್ಯ ಪನ್ಪಿನ ಎತೋ ವಿಚರಣ ಉದಾಹರಣೆ ಪನ್ಪೆ ಯಾನ ಕಡೆ ಭಾಷಾಂತರದ ಬಗ್ಗೆ ಪಾತೇನೆ ಈ ಭಾಷಾಂತರದ ಬಣ್ಣದ ತಗಡದ ತುತ್ತೂರಿ ಕಾಸಿಗೆ ತುನಿಯ ಕಸ್ತೂರಿ ಸರಿಗಮ ಪದನಿಸ ಉರಿತಿನಿಗೆ ಸನಿದಪ ಮರನಿಗೆ ಪಂಡಿನಿಗೆ ನೋಡ್ತಾರೆ ಸನಿದಪ ಮರಿಗಸ ಪಂಡಿನಿಗೆ ಏತ್ ಪೊರ್ಲು ಭಾಷಾಂತರ ಆ ನೀವೊಂದು ಭಾಷಾಂತರ ಮಲ್ಪರ ಸಾಧ್ಯ ಪಂಡ ಭಾಷಾ ಶಕ್ತಿ ಬೋರ್ಡ್ ಹಾಕೊಂಡು ಸಂಸ್ಕೃತದ ಅರಿವು ಬೋರ್ಡ್ ಹಾಕೊಂಡು ಭಾಷೆದ ಶಕ್ತಿ ಬೋರ್ಡ್ ಹಾಕೊಂಡು ಸಂಸ್ಕೃತದ ಅರಿವು ಬೋರ್ಡ್ ಹಾಕೊಂಡು ನಮ್ಮ ಏರಿಗೆ ಪನ್ಪಾ ಪನ್ಪಿನಂಚಿನ ದಯಪಂಡ ಯಾನು ಮಲ್ಲಕಲೆಗೆ ದಾದಾಂಡಲ ಒಂಜಿ ಕತೆ ಪನ್ಪೆಡ ಒಂಜಿ ಪದ ಬರಪೆ ಅಂತ ಅನ್ನಕ ಬಾರಿ ಸರಳವಾದ ಪಂಡ ಸಾಧ್ಯ ಇಜ್ಜಿ ಅಂಡ ಜೋಕ್ಲೆಗೆ ಬರನಾಗ ಸರಳವಾದ ಪನ್ಪಿನ ಕಷ್ಟ ಸುಲಭದ ಕೆಲಸ ಹತ್ತು ಮಕ್ಕಳ ಸಾಹಿತ್ಯ ನಮ್ಮ ಪನ್ಪ ದಾನ ನಿಗ್ಲೆಕ್ಟ್ ಮಲ್ಪ ಮಕ್ಕಳ ಸಾಹಿತ್ಯ ಅಂಡ ಬರೆಯರ ಏತ್ ಕಷ್ಟ ಉಂಡು ಪಂಡದ್ದು ಪ್ರಾಥಮಿಕ ಶಾಲೆ ಪಾಠ ಮಲ್ಪನ ಅಧ್ಯಾಪಕರಿಗೆ ಗೊತ್ತುಂಟು ಜೋಕ್ಲೆಗೆ ಕನ್ವಿನ್ಸ್ ಮಲ್ಪನ ಏತ್ ಕಷ್ಟ ಅಂತ ಎಂಕ್ಲೆಗೆ ಆ ಕಷ್ಟ ಇಜ್ಜಿ ಎಂಕುಲ್ ಪಾತ್ರನ ಡಿಗ್ರಿ ಜೋಕ್ಲೆಗೆಲ್ಲ ಅರ್ಥ ಹಾಕೊಂಡು PUC ಜೋಕ್ಲೆಲ್ಲ ಅರ್ಥ ಹಾಕೊಂಡು ಸ್ನಾತಕೋತ್ತರ ಪದವಿ ಜೋಕ್ಲೆಲ್ಲ ಅರ್ಥ ಹಾಕೊಂಡು ಅಂಡ ಪ್ರಾಥಮಿಕ ಶಾಲೆದ 1ನೇ ಕ್ಲಾಸ್ 2ನೇ ಕ್ಲಾಸ್ 3ನೇ ಕ್ಲಾಸ್ 4ನೇ ಕ್ಲಾಸ್ 5ನೇ ಕ್ಲಾಸ್ ಕಲ್ಪವಾಂಚಿನ ಟೀಚರ್ಸ್ ಇರದೆ ನಮ್ಮ ಮಕ್ಕಳಿಗೆ ಶರಣ ನಿಜವಾಯಿನ ಗುರುಕುಲ ದಾಯಿಗೆ ಬಂಡ ಸರಳವಾದ ಪನೋಡು ಅರ್ಥಾಪಿಲಕ ಪನೋಡು ಅಕ್ಕಂಡ ಅಪಗ ಮಾತ್ರ ಅಕುಲ್ ಬುಲಾಯರ ಸಾಧ್ಯ ಈಗಿನ ಬುಲಾಯರ ಸಾಧ್ಯ ಇಚ್ಚಿ ಅಂಚ ನಮ್ಮ ಹೆಮ್ಮೇಡಿ ಯಾನ ಮಗನ ಮಾಸ್ಟರ್ ಮಗೆ ಏನು ಪನ್ಪ ನಮ್ಮ ದಾಯಿಗೆ ಬಂಡ ಇನಿಕ್ಲ ಪ್ರಾಥಮಿಕ ಶಾಲೆದ ಪ್ರೌಢಶಾಲೆದ ಮಾಸ್ಟರ್ನಕಲ್ನ ಮಿತ್ತಿನ ಪ್ರೀತಿ ಜೋಕ್ಲ ಎಂಕಲ ಮಿತ್ತು ಒಪ್ಪುಚಿ ಖಂಡಿತವಾದ್ಲ ಒಪ್ಪುಚಿ ದಾಯಿಗೆ ಬಂಡ ಬರವು ಸರವನು ಕಲ್ಪಾದಿ ಕಲ್ಪಾದಿ ನಕಲು ಎಂಚ ಬದುಕೊಡೊಂದು ಕಲ್ಪಾದಿ ನಕಲು ಎಂಚ ಪೋಡೊಂದು ಕಲ್ಪಾದಿ ನಕಲು ಅಂಚಾದ ಉಪ್ಪನಾಗ ಜೋಕ್ಲೆಗೆ ಪನ್ಪಿನ ಸುಲಭ ಆಗ್ತದೆ ಸಾಹಿತ್ಯದ ಪರಿಕಲ್ಪನೆ ಬೋಡು ಸಾಹಿತ್ಯ ಪಂಡ ಎಂಚಿನ ಅನ್ಬೋಡು ಅವಿನ ಪನ್ಪಿನಂಚಿನ ಶಕ್ತಿ ಯಾನ್ ಪನ್ಪಿನಿ ಒಂದು ಕೌಶಲ್ಯ ಸ್ಕಿಲ್ಸ್ ಎಂಚ ಬರ್ಕೊಂಡು ಸ್ಕಿಲ್ಸ್ ಕಮ್ಸ್ ಫ್ರಮ್ ಪ್ರಾಕ್ಟೀಸ್ ಯಾನಿತ್ತ ಪಾತೆರೊಂದುಲ್ಲ ತುಳುಟು ಪಾತೆರೊಂದುಲ್ಲ ಅತ್ರ ಕನ್ನಡ ಒಟ್ಲ ಪಾತೆರ್ನ ಇನಿ ಕೋನೆಗೆ ಬೈದಿನ ಸಡನ್ ಬೈದಿನ ದಾಲ ದೈವದತ್ತ ಅಂದು ದಾಲ ಖಂಡಿತ ಆತು ಪಾತೆರ್ದು ಅಭ್ಯಾಸ ಆತಿನ ಅಂಚಾದಪ್ಪನಾಗ ಬರೇಪಿನಲ ಅಂಚೆನೆ ನಿಕ್ಲೊಂಜಿ 5-100 ಕತೆಕ್ಲೇನ ಜೋಕ್ಲೆನ ಪದಕ್ಲೇನ ಇತ್ತೆ ಬಾರಿ ಸುಲಭದಾದ ಪಂಡ ಬರೊಂದೇ ಇಪ್ಪುಡು ವಾಟ್ಸಪ್ ಕಷ್ಟಲ್ಲ ಇದ್ದೇವು ಓದೊಂದು ಪಂಡ ಅಣ್ಣ ಮಾತೆ ಒಂಜಿ ಇತಿಹಾಸದ ಕಲ್ಪನೆ ಬೋಡು ಒಂಜಿ ಭಾಷೆದ ಕಲ್ಪನೆ ಬೋಡು ನಂಗೆ ತುಳು ಭಾಷೆದ ಬಗ್ಗೆ ತುಳು ಭಾಷೆ ಪಂಡ ಎಂಚಿನ ಏತ್ ಇತಿಹಾಸ ಉಂಡಾಯ್ತು ಎಂಚೆಂಚಿನ ಕಾಲೋಡು ಎಂಚೆಂಚ ಬೈದು ಪಂಪಿನಂಚಿನ ಒಂಜಿ ಕಲ್ಪನೆ ಬೋಡು ಭಾಷೆದ ಇತಿಹಾಸದ ಕಲ್ಪನೆ ಎಲ್ಲ ನಂಗೆ ಬೋಡು ದಯಪಂಡ ದುಂಬೇರೆ ಎಂಚಿನ ಬರೆತೇರೆ ಮನದು ಗೊತ್ತೇ ಒಪ್ಪಂದ ನಮ್ಮ ಬರೆಯರೆ ಪೋಂಡ 10ನೇ ಶತಮಾನಡು ಪಂಪೆರನ್ನೆ ಪೊನ್ನೆ ಜನ್ನೆ ನಾಗವರ್ಣೆ ಕರ್ಣಪಾರ್ಯ ರುದ್ರಪಟ್ಟ ನಾಯಸೇನ ಬ್ರಹ್ಮಶ್ಯ ಮುಖ ಬರೀತೇರು ಅಕುಲ್ ಬರೆತಿನ ರೀತಿಗಳ 14ನೇ ಶತಮಾನಗೂ ಕುಮಾರವ್ಯಾಸ ಬರೆತಿನ ರೀತಿಗಳ 20ನೇ ಶತಮಾನಡು ಕುವೆಂಪು ಬರೆತಿನ ರೀತಿಗಳ ವ್ಯತ್ಯಾಸ ನಿಕ್ಲು ಬರೆಯೊಂದು ಪುನಃ ಒಂಜಿ ಕಾಲಘಟ್ಟದ ಎದುರು ಸಮಾಜ ಉಂಟು ಆ ಸಮಾಜಕ್ಕೆ ಇಂಚಿನ ಬೋಡು ಪಂಪಿನ ನಮ್ಮ ತೂಪಿನ ಅಂಚಿನ ಅಗತ್ಯ ಉಂಟು ಆ ಅಂಚಿನ ಅಗತ್ಯನ ನಮ್ಮ ತೂವರ ಸಾಧ್ಯ ಉಂಡು ಅಂಕ್ ಭಾರಿ ಮುಖ್ಯ ಆಪುಂಡು ಪಂಪಿನೆಲ್ಲ ಯಾನು ಪನೊಂದುಲ್ಲ ಅಂಚಾದ ಈ ಹಿನ್ನೆಲೆ ಯಾನ್ ಪಾತ್ರನ ಒಟ್ಟು ಸಮ್ಮಪ್ ಮಲ್ಪಡು ಬಂಡ ಜೋಕ್ಲೆಗ್ ಬರೆಪಿನಂಚಿನ ಸಂದರ್ಭಡು ಬೋರಾಯಿನಾಚು ಪೂರ್ವ ತಯಾರಿಲು ಬೋಡಾಪುಡು ಭಾಷೆದ ಬಗ್ಗೆ ಕಲ್ಪನೆ ಬೋಡಾಪುಡು ಸಂಸ್ಕೃತದ ಬಗ್ಗೆ ಕಲ್ಪನೆ ಬೋಡಾಪುಡು ಸಾಹಿತ್ಯ ಪಂಡ ಎಂಚಿನ ಪಂಪಿನಂಚಿನ ಕಲ್ಪನೆ ಬೋಡಾಪುಡು ಐತ ರಂಗಿರಡ್ಡು ಉದಾಹರಣೆಯನ್ನ ಯಾನ್ ಕೊರಿಯೆ ಕೆಲ ಉದಾಹರಣೆಯನ್ನು ಯಾನ್ ಕೊರಿಯೆ ಮೂಲು ಒಡಾಯಿನ ತುಂಡು ಅಂಡ ಬಂದ್ರೆ ಸಮಯ ಇಜ್ಜಿ ಅಂಚಾದ ಪುನಗ ತುಲ ಏತು ಪೊರ್ಲು ಡೆನ್ನ ಡೆನ್ನಾನ
ಪಾಡಿ ದೊಂಪದ ಕೊಡಿಯಡಿಟ್ಟು ನಲ್ಮೆ ಬಲ್ಮೆದ ಲೋಕೊಡು ಡೆನ್ನ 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 ಡೆನ್ನಾನ ನಂಬಿ ದೈವಲು ಇಂಬು ಕೊರ್ಲೆ ಮಾಯ ಜೋಗೊಡು ಬತ್ತು ಕೊರ್ಲೆ ಸತ್ಯ ಮಣ್ಣಡು ಮದಿಪು ಬುರ್ಲೆ ಜೋಗ ಮಾಯದ ಬಲ್ಪು ಕೊರ್ಲೆ ಡೆನ್ನ ಡೆನ್ನಾನ ಚೇತನ್ ಮುಂಡಾಜೆ ನೀರು ಬರೆತಿನಂಚಿನ ಒಂದು ಕವನ ಇಡೀ ಭೂತಾರಾಧನೆದ ಪರಿಕಲ್ಪನೆ ಮಾಯಾ ಜೋಗ ನಂಬಿ ದೈವಲು ಅವೇನ್ ಜೋಕ್ಲೆಗೆ ಒಂಜಿ 10 ವರ್ಷದ ಮಿತ್ತದ ಜೋಕ್ಲೆಗೆ ಪರಿಚಯ ಮಲ್ಪನಂಚಿನ ಕೆಲಸನ ಇಟ್ಟು ಮಾಡ್ತಾರೆ ಅವಿಂದಲ್ಲ ಮಲ್ಲ ದೈವಾರಾಧನೆ ಪಂಡ ಜೋಕ್ಲೆಗೆ ಅರ್ಥವನ್ನದಲ್ಲ ಅರ್ಥಾಪಿಲಕ ನಮ್ಮ ಮಲ್ಪಡಾಕು ಆ ಕೆಲಸವನ್ನು ಇಟ್ಟು ಮಲ್ತೀನಿ ಅಂತ ಬೇರೆ ಸಾಧ್ಯ ಅಂಚಾದೊಪ್ಪನಾಗ ಒಂಜಿ ಭಾಷೆದ ಪರಿಕಲ್ಪನೆ ಏರಿಗೆ ಪಂಪ ಪಂಪಿನಂಚಿನ ಒಂಜಿ ಪರಿಕಲ್ಪನೆ ಆ ಸಾಹಿತ್ಯದ ಒಂಜಿ ಅನುಭವ ಒಂದು ಪೂರ ಇತ್ತಂಡ ಇಡ್ಡೆ ಸಾಹಿತ್ಯ ರಚನೆ ಸಾಧ್ಯ ಆಗ್ತದೆ ಯಾನಿಡೆಗೆ ಉಂಟಾವೆ ಒಕ್ಕ ಬಡ್ಡು ನಮ್ಮ ಚರ್ಚೆ ಮಲ್ಪನಂಚಿನ ಸಂದರ್ಭ ಪಾತ್ರ ಸಾಧ್ಯ ಉಂಟು ಸುಮಾರು ಒಂಜಿ ಗಂಟೆ ಮುಟ್ಟ ಏನು ಪಾತೆರೆ 3/4 ಗಂಟೆ ಒಂಜಿ 5 ನಿಮಿಷ ಏನು ಪಾತೆರಿಯೇ ಅಂಚಾದೊಪ್ಪನಾಗ ನನ್ನ ರಘು ಹಿಡ್ಕೋದು ಪಾತೆರ್ವೇರು ಐದು ಬೊಕ್ಕ ಒಟ್ಟ ನಮ್ಮ ಚರ್ಚೆ ಮಲ್ಪರ ಸಾಧ್ಯ ಉಂಟು ಇಂಚಿನ ಮುಜಿನಾಲು ಕಜ ಕೊಟ್ಟಿಲನ್ನು ಮಲ್ತಾಡ ಬಹುಶಃ ಹೆಚ್ಚೆಚ್ಚ ಹೊಸತು ಬರೆಪಿನಾಗ್ಲೇ ನಾವು ಪಾನ ಮಲ್ಪೋದು ರಿಸೋರ್ಸ್ ಪರ್ಸನ್ಸ್ ಸಂಪನ್ಮೂಲ ವ್ಯಕ್ತಿ ನಮ್ಮ ಎದುರುಡೆ ಉಳ್ಳೇರು ಸುಮಾರು ಜನ ಉಳ್ಳೇರು ಬರ್ತಿನಕ್ ಉಳ್ಳೇರು ಅಕ್ಲನ್ನು ಬಳಕೆ ಮಲ್ಪರ ಸಾಧ್ಯ ಉಂಟು ಅಪ್ಪಾಗ ಹೊಸದಕ್ಕಲು ಬರೆಪಿನಕಲ ಸಂಖ್ಯೆ ಜಾಸ್ತಿ ಆಗೋದು ಬರೆಪಿನಕಲೆಗೆ ನಮ್ಮ ತರಬೇತಿ ಮುರ್ದಾಲ ಪ್ರಯೋಜನ ಜಾಕ ತರಬೇತಿ ಪಡಪೇರು ಗೊತ್ತುಂಡು ಅಂಚಾದಪ್ಪನಾಗ ಹೊಸ ಜವಾನೇನೆ ಕಾಲೇಜಿ ಮಟ್ಟೋಡು ಹೈಸ್ಕೂಲ್ ಮಟ್ಟೋಡು ಕಾಲೇಜಿ ಮಟ್ಟೋಡು ಈ ರೀತಿಯ ತರಬೇತಿ ಶಿಬಿರಗಳೇನೆ ಆನ್ಲೈನ್ ಮೂಲಕ ಒಪ್ಪು ಅಥವಾ ಆಫ್ಲೈನ್ ಮೂಲಕ ಒಪ್ಪು ಮಲ್ಪನಂಚಿನ ಕೆಲಸವನ್ನು ತುಳುವ ಚಾವಡಿ ಮಲ್ತನಿಂದ ಅಂಡ ನಮ್ಮ ಮಾತ ಸೇರು ತುಳುವ ಚಾವಡಿ ಬಂಡ ಏನನೇ ಸೇರ್ಸದೆ ಅಂತ ಅನ್ನೋದಿಲ್ಲ ಅಕಲನ ಜವಾಬ್ದಾರಿ ತುಳು ಕಲ್ಪವನ್ನ ಅಕಲನ ಜವಾಬ್ದಾರಿ ಯಾಕೆ ಅಂತ ಎನ್ನಲ ಜವಾಬ್ದಾರಿ ಉಂಟು ಆ ಕೆಲಸನು ಖಂಡಿತವಾದ್ಲ ಮಲ್ಪುಗ ಪಂಡದು ಯಾನೆನ್ನ ಪಾತರ ಉಂಟಾವೆ ಸೊಲ್ಮೆಲು ಅವಕಾಶ ಕೊರ್ನೆಕ್ ಹೊರಲುಡಿಕೆ ಎನ್ನೆಕ್ ಮಾತರೆಗಳ ಸೊಲ್ಮೆ ಸಂದ ಒಂದು ಯಾನ ಎನ್ನ ಪಾತ್ರ ಉಂಟು ನಮಸ್ತೆ ಡಾಕ್ಟರ್ ಗಣನಾಥ್ ಎಕ್ಕಾರ್ ಈರಿನ ಪಾತ್ರ ಕೇಳಿರ ಅಂಡ ಕರಿಸರಿಸಿ ಸಮಯ ಕಮ್ಮಿ ಅಂಡ ಈರಿಗೆ ಸಮಯ ನಿಗದಿ ಮಲ್ತಿಜಿ ಜಾಸ್ತಿ ಅಂಟ್ಲ 5 ನಿಮಿಷ ಮಸ್ತ್ ವಿಷಯ ತೆರಿಪಾಯರು ಮೇಷ್ನಕ್ಲಿ ಎಂಚಪಂಟ ಕಿನ್ಯ ಶಾಲದ ಮೇಷ್ನಕ್ನ ಜೋಕ್ಲು ಜಾಸ್ತಿ ಇಷ್ಟಪಡ್ತಾರೆ ದಾಯಿನ ಪಟ್ನೆಲ್ಲ ಪಂಡಾರು ಸಾಹಿತ್ಯ ಜೋಕ್ಲು ಹಾಗೆ ಭಾಷೆಲ ವ್ಯತ್ಯಾಸ ಮಾಂತ ಭಾಷೆದ ಒಂಜಿ ವ್ಯತ್ಯಾಸದ ಬಗ್ಗೆ ತೆರಿಪಾಡ್ಕೊಡ ಸಾಹಿತ್ಯ ಇಪ್ಪೋಡು ಸಾಹಿತ್ಯ ಇಪ್ಪಿರ ಮನಸ್ಸು ಮುಟ್ಟು ಬೆಳಕ ತೆರಿಪಾತು ಕೊರಿಯಾರು ಪಾತ್ರಕ್ಕೆ ತಣ್ಣೀರಾತು ಹಿಂಚಿನ ಪಾತ್ರಕ್ಕೆ ಅವಕಾಶ ಕೊರ್ಕೊಂಡು ಕಂಡೊತ್ತು ಇನ್ನಿತ ಕಾರ್ಯಕ್ರಮದ ಕೆರೆಕ್ಲ ಪ್ರಶ್ನೋತ್ತರ ಉಂಡು ಐಟ್ಲ ಇರ ಜೊತೆ ಅವಡು ಕರಿ ಸರ್ತಿ ದಾಯಿತ ವಾಕ್ಯ ಅಂಡ ಐಟ್ ಈ ಸರ್ತಿ ಅಂಕಿಗೆ ತಿರುಪಾತ ಕಂಡು ಈರೆಗೆ ಸೊನ್ನೆ ಸಂದಾವಂತು ನನ್ನ ದುಂಬುತ ಕಾರ್ಯಕ್ರಮಕ್ಕೆ ಹೋಗುವಂತುಳ್ಳ ಇತ್ತೆ ನನರಿ ನಮ್ಮ ಮಲ್ಲ ಬಿನ್ನೆರು ರಘು ಇಡ್ಕಿಡು ಆರು ಬಾರಿ ಮಲ್ಲ ಸಾಹಿತಿ ಕವನ ಎಂಚ ಬರೆಯೋಡು ಸಾಹಿತ್ಯ ಎಂಚ ಎಕ್ಕೊಡು ಸಾಹಿತ್ಯ ತುಳು ಸಾಹಿತ್ಯದ ಬಗ್ಗೆ ಜೋಕ್ರ ಸಾಹಿತ್ಯದ ಬಗ್ಗೆ ದಾಯಿತ ಮಾಲ್ತ ಬಹಳ ಮುಖ್ಯ ಒಂದು ಪಂಟನೇನು ತೆರಿಪಾವರು ಒಳ್ಳೆಯರು ಅಂಚಿನ ಮಹಾ ಸಾಹಿತ್ಯನ ಬಗ್ಗೆ ನಮ್ಮ ರಾಜಶ್ರೀ ರೈ ಪೆರ್ಲ ಆರು ಪರಿಚಯ ಮಾಲ್ತ ಕೊರಿಯರು ಒಳ್ಳೆಯರು ನಮ್ಮ ಸಮಿತಿದ ಸಕ್ರಿಯ ಸದಸ್ಯರು ರಾಜಶ್ರೀ ರೈ ಪೆರ್ಲಾನ್ ಪಣ್ಯರ ಖುಷಿ ಹಾಕೊಂಡು ಸಾಹಿತ್ಯ ಆತ ಮಸ್ತ್ ಸಲಹೆ ಸೂಚನೆಯನ್ನು ಕೊರಂತು ಈ ಒಂದು ಕೆಲಸಕ್ಕೂ ಪ್ರೋತ್ಸಾಹ ಕೊರಂತುಳ್ಳೆರು ಇತ್ತೆ ವೇದಿಕೆಗೆ ಶ್ರೀಮತಿ ರಾಜಶ್ರೀ ರೈ ಪೆರ್ಲಾ ಆರ್ಮಲೆ ಇಟ್ಕೊಡು ಆರು ಪರಿಚಯ ಕೊಡೋದು ಸಭೆ ಸರ್ವೇರೆಗ್ಲ ಪುಡ್ಯೋನ್ವೆ ತುಳುವೇರೆ ಚಾವಡಿದ ಹೊಸ ಬಗೆತ ಕಲ್ಪನೆ ತುಳು ಜೋಕುಲೆ ಪದ ಸಾಹಿತ್ಯ ಕಜ್ಜ ಕೊಟ್ಯದ ಲೇಸುದ ಚಾವಡಿಗೆ ಇನಿ ನಮ್ಮೊಟ್ಟುಗು ಗೇನ ಪಟ್ಟೆರೆ ಮಲ್ಲ ಬಿನ್ನೆರಾದ ಬೈದಿನಾರು ಉಪನ್ಯಾಸಕಿರು ಸಾಹಿತಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಪದುಕೇರು ಕುಡ್ಲ ತಾಲೂಕು ಚುಟುಕು ಸಾಹಿತ್ಯ ಪರಿಷತ್ತದ ಮಾಜಿ ಅಧ್ಯಕ್ಷರು ಅಂಚನೆ ಕುಡ್ಲ ತಾಲೂಕು ಸಾಹಿತ್ಯ ಪರಿಷತ್ತದ ಸದಸ್ಯರು ಆದ ಬಂಟ್ವಾಳ ತಾಲೂಕು ಸಾಹಿತ್ಯ ಸಮ್ಮೇಳನದ ಗುರ್ಕಾರ್ ಮೆಗ್ಲ ಪಾತ್ರರಾಯಿನಂಚಿನ ಪೆರ್ಮೆದ ತುಳುವ ಮಗೆ ರಘು ಇಡ್ಕಿದು ಸರ್ ಮೆರನ ಬಗೆಟ್ ಪೊಳಬು ಪಟ್ಟಂಡ ಕೊರಿನ ಪೊರ್ತುಡು ಮುಗಿಪ್ಪೆರೆ ಬಾರಿ ಬಂಗಾವು ಆತು ವಿಚಾರಲುಂಡು ಆಂಡ ಒಂಜನೆದಾದು ಯಾನು ಪೊರ್ತುದ ಪೋಕುನು ಗುಮನಗ್ ದಿವೊಂದು ಎರಡನೇದಾದು ಆರೆನು ತೆರಿಯಂದಿನಕ್ಲು ಏರ್ಲ ಇಪ್ಪ ಏರು ಹೊಸತಾದ ಪರಿಚಯ ಪನಿಯರೆ ದಾದ ಉಂಡು ಪನ್ಪಿ ನೆಲಿಟ್ ಕೆಲವು ವಿಷಯలను ಮಾತ್ರ ಎಲ್ಯ ಮಲ್ತದ್ದು ಪನೊಂದುಲ್ಲೆ ಮದಿಪುದ ಸಂಪಾದಕಿರಾದು
ಹೊಸದಿಗಂತದ ಉಪಸಂಪಾದಕಿಯರಾದ ಪ್ರಜಾವಾಣಿ ಪೂವರಿ ಉಷಾ ಕಿರಣ ಇಂಚಿತ್ತಿ ಪತ್ರಿಕೆಲೆಡ್ ಅಂಕನ ಬರಹ ಅಂಚನೆ ಬೇತೆ ಬೇತೆ ಸ್ಮರಣ ಸಂಚಿಕೆನ ಸಂಪಾದಕ ಮಂಡಳಿಡ್ ಸದಸ್ಯರಾದ ಕುಡಲ ಆಕಾಶವಾಣಿಡ್ ಬೇತೆ ಬೇತೆ ರೀತಿದ ಕಾರ್ಯಕ್ರಮ ಕೊರ್ದು ಪುಗರ್ತೆ ಪಡೆಯಿನಂಚಿನಾರು ಜೋಕ್ಲೆ ಸಾಹಿತ್ಯಡ್ ಮೇರೆಡ್ದು ಮಸ್ತ್ ಬೇಲೆಗಳು ಆತಂಡ್ ಅಜ್ಜನ ಗಡ್ಡ ಮೆನ್ಪುರಿ ದೇವರಿಗೆ ಬಿಟ್ಟ ಕಾಗದ ಮಣ್ಣದೊಲೈ ಬಂಗಾರದ ಬೇರು ಪನ್ಪಿಂಚಿ ಜೋಕ್ಲೆ ಸಾಹಿತ್ಯ ಇತ್ತಿ ಬೂಕುಲು ಸೇರ್ದು ಮೇರೆನ 22 ಕೃತಿಗಳು ಬಿಡುಗಡೆ ಆದ್ ಊರೊರ್ಮೆ ಕುದರಾತಂಡ್ ಮೇರೆನ ರಚನೆಗಳು ಬೇತೆ ಬೇತೆ ಭಾಷೆಲೆಗ್ ತರ್ಜಮೆ ಆತಿನಿ ಅತ್ತಂದೆ ಪತ್ನೆಗ್ ಪದವಿಗ್ ತುಳು ಡಿಪ್ಲೊಮಗ್ ಪಟ್ಯಲ ಆದುಂಡು ಮೇರೆನ ಸಾಹಿತ್ಯ ಸಾಧನೆಗ್ ಮಸ್ತಾತ್ ಸನ್ಮಾನ ಬಲ್ಮಾನಗಳು ಒಳಿದು ಬೈದಿಂಡು ಅಂಚಿತ್ತಿನ ಪುದರಾಯಿ ಸಾಹಿತಿಲು ನಮ್ಮ ಕಜ್ಜುಡು ಜೋಕ್ಲೆ ಪದ ಬರವುದ ಉಲ ತೆರಿವುನು ಪಟ್ಟೆರೆ ಬೈದಿರು ಪನ್ಪಿನವು ನಮಕ್ ಪೂರ ಅಭಿಮಾನ ಪೂರ್ವಕ ಸಂಗತಿ ಪನೊಂದು ಈ ಅವಕಾಶಗ್ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲೆ ಮಾತೆರೆಗ್ಲ ಸೊಲ್ಮೆ ಬಾರಿ ಪುರ್ಲದ ಪರಿಚಯ ಪಂಡ ರಾಜಶ್ರೀ ರೇಗ್ಲೆ ಅವು ಏತು 10 ಪೇಜ್ ಇತ್ತಂಡ ಐನ ಬಹುಶಃ ಬಾಳ ಕಿಂಜ ಮಲ್ತು ಪಂಡಾರೆ ಅದರ ಬಗ್ಗೆ ಮಸ್ತ್ ವಿಷಯಗಳು ಮಾಲ್ತೆರೆಗ್ಲ ಗೊತ್ತುಂಡು ಅಂಡ್ಲ ಪಂಟ್ನೋ ನಮ್ಮ ಧರ್ಮ ಇತ್ತೆ ರವಿ ಇಡುಕುಡು ಇರ್ನ ಈ ವೇದಿಕೆಗೆ ಸ್ವಾಗತ ಮಲ್ತಂದುಳ್ಳು ಈರೇರ್ಸ್ ಮಸ್ತ್ ತೆರಿಯುಣೇರ ಕಾತೊಂದುಳ್ಳೇರ ಮಾಲ್ತೆರ್ಲ ಎಲ್ಲ ಸೇರ್ತೆ ಇತ್ತೆ ವೇದಿಕೆ ಈರೆಗೆ ಮೋಕೆದಿಂಜಿ ಸೋಲ್ಮೆಲ್ ಅಡಿಗೆರೆಗ್ ಬೊಕ್ಕ ಸತೀಶರೆಗ್ ಅಂಚನೆ ತುಳುವೆರ ಚಾವಡಿದ ಮಾತ ಒದುಕೆರೆಗ್ ಎನ್ನ ವಂದನೆ ಪನೊಂದು ಇನಿ ಸೇರ್ದಿಂಚಿ ಮಲಮಲ್ಲ ಕವಿಕಲು ಕವಿತೆ ಬರೆಯುಡು ಪನ್ಪಿ ಆಸಕ್ತಿ ಇಪ್ಪುನಕಲು ಮಾತೆರ್ಲ ಒಂಜಾದ್ ಜೋಕ್ಲೆ ಸಾಹಿತ್ಯದ ವಿಚಾರನು ನಮ್ಮ ಪೂರ ತೆರಿಯನೋಡು ಪನ್ಪಿನ ವಿಚಾರಡು ನಮ್ಮ ಉಲ್ಲ ಈ ತೊರ್ತಡೆ ನಮ್ಮ ಗಣನಾಥ್ ಸರ್ ಒಟ್ಟು ಒಂಜಿ ಸಾಹಿತ್ಯದ ತುಳು ಸಾಹಿತ್ಯದ ಜೋಕ್ಲೆ ಸಾಹಿತ್ಯದ ಐತ ರಚನೆದ ಬಗೆಟ್ ಐತ ವಿನ್ಯಾಸದ ಬಗೆಟ್ ಮಸ್ತ್ ವಿಚಾರನ ಆರು ತೆರಿಪಾದ ಕೊರಿಯೆ ಸಾಹಿತ್ಯ ಎಂಚ ಇಪ್ಪಡು ಇಂಚಿನ ವಿಚಾರನು ಪೋರ್ ಬಹುಶಃ ಯಾನ್ ಎನ್ನ ಈ ಅವಧಿದ ಪೊರ್ತುಡು ಪಾತ್ರಡಿಪ್ಪನು ಬಹುಶಃ ಒರಿ ತುಳು ಜೋಕ್ಲೆ ಸಾಹಿತ್ಯನು ಬರೆಪುನ ಒರಿ ಕವಿ ಆದ್ ಒರಿ ಲೇಖಕೆ ಆದ್ ಐನ್ ಎಂಚ ಬರೆವಲಿ ಪನ್ಪಿನ ವಿಚಾರನು ತೆರಿಪಾವಡು ಪನ್ಪಿನ ಈ ನೆಲಟ್ ಯಾನ್ ಕೊನೆರಿಗಿಪ್ಪನ ಪಂಡ ಕೆಲವೊಂಜಾತ್ ಉದಾಹರಣೆದ ಮೂಲಕ ತುಳು ಸಾಹಿತ್ಯದ ರಚನೆನು ಆ ಪನ್ಪಿನ ಎನ್ನ ಉದ್ದೇಶ ಆದ ಮುಖ್ಯವಾದ ನಮ್ಮ ಈ ಕಾರ್ಯಾಗಾರಡಿನಿ ಮಸ್ತ್ ತೆರಿನ ಕವಿಕ್ಲು ಉಳ್ಳಾರನ್ನು ಎಂಕ ಗೊತ್ತುಂಟು ಆಂಡ ಅಕ್ಲೆಗೆ ಬರವಣಿಗೆದ ವಿಚಾರನು ಇಂಚ ಬರಲೆ ಅಂಚ ಬರಲೆ ಪನ್ಪಿನ ಒಂಜಿ ಉದ್ದೇಶ ಎನ್ನವತ್ತು ಹೊಸ ರೀತಿಡ್ ತೆರಿಯೋಡು ಪನ್ಪಿನ ಅಕ್ಲೆಗೆ ಒಂಜಾತ ಉದಾಹರಣದ ಮೂಲಕ ಬಹುಶಃ ಒಂಜಿ ಕವಿತೆ ಎಂಚ ಬರೆವುಡು ಪಂಡಂಡ ಕವಿತೆ ಬರೆಪುನ ಎರಡನೇ ಐಕೆ ಉತ್ತರ ಇಚ್ಚಿ ಕವಿತೆ ಎಂಚ ಬರೆವುಡು ಪಂಡಂಡ ಐಕೆ ಎರಡದಲ ಉತ್ತರ ಕೊರ್ರೆ ಸಾಧ್ಯ ಆಪುಜಿ ದಾಯ್ ಪಂಡ ಕವಿತೆ ಪಂಪಿನವು ಅವು ಇಂಚನೇ ಬರೆವುಡು ಇಂಚನೇ ಇಪ್ಪಡು ಇಂಚನೇ ಐತ ರೀತಿ ಪಂಡ ಅವು ಶುದ್ಧ ತಪ್ಪ ಅಂಚಾದ ಕವಿತೆ ಇಂಚನೇ ಇಪ್ಪಡು ಪಂಪಿನವು ಸರಿಯತ್ ಒರಿಯೊರಿಯಗು ಒಂಜೊಂಜಿ ರೀತಿ ಒಂಜೊಂಜಿ ತರ ಅವು ಒಲಿದು ಬರ್ಬೋದು ಆಂಡ ಅವು ಮನುಷ್ಯ ಭಾವನೆಲೆಗೆ ಮನುಷ್ಯ ವಿಚಾರಲೆಗೆ ಮನುಷ್ಯನ ಆಲೋಚನೆಲೆಗೆ ಅವು ಒಂಜಿ ರೀತಿದ ಆ ಎಡ್ಡೆಪ್ಪುದ ಗೇನ ಪುಟ್ಟವನಂಚಿನ ವಿಚಾರನು ಜಿಂಜೊಂದು ಬರಡು ಪಂಪಿನವು ಐತ ಉದ್ದೇಶ ಆ ನೆಲೆಟ್ ತುಳು ಸಾಹಿತ್ಯದ ಈ ಜೋಕ್ಲೆ ಪದಕುಲ್ಲ ರಚನೆ ಆವಡಾಯಿನ ಅಗತ್ಯ ಪನ್ಪಿನ ಬಹುಶಃ ತುಳುವೆರ ಚಾವಡಿದ ಲೇಸುಡು ಮುರಣಿ ದ ಪೊರ್ತುಡು ಭಾರಿ ಪೊರ್ಲುಡವು ಉದಿಪನ ಆ ಇಡೀ ಕಾರ್ಯಕ್ರಮದ ಸಂದರ್ಭಡ್ ಯಾನು ಆಯ್ತ ಮುಗಿತಲ ಆಯ್ನೆಟ್ಟಲ ಯಾನು ಇತ್ತೆ ಪೂರ್ತಿ ಎನಿಕೇನು ಮಾತೆಲ್ಲ ಭಾರಿ ಉಮೇದುಡು ತುಳು ಸಾಹಿತ್ಯದ ಜೋಕ್ಲೆ ಪದಕ್ಲೇನು ನಮ್ಮ ಪಟ್ಟುನ ಕೆಲಸ ಮಲ್ಪುಡು ತಾಯಿ ಪಂಡ ಅವು ತುಳು ಭಾಷೆನು ಒರಿಪವನು ಭಾರಿ ಮಲ್ಲ ಕೆಲಸ ಹಾಕೊಂಡು ಪನ್ಪಿನಂಚಿನ ವಿಚಾರ ಐಟಮ್ ಅಲ್ಪಾನಿ ಮೂಡ್ದು ಬತ್ತು ಒಂದು ಸತ್ಯನೇ ಆಯೇನು ಬಹುಶಃ
ತುಳುವಪ್ಪೆ ಮಣ್ಣುಡು ಪುಟ್ಟುದು ಮುಲ್ತ ಗಾಳಿ ನೀರು ನುಪ್ಪು ಪುದೆಪು ತಾಂಗ್ ತರ್ಕಗ್ ಬುಳೆದು ತುಳು ಭಾಷೆದ ಬಗೆಟ್ ನಮ ಅಭಿಮಾನ ದೀವೊಂದು ಐನ್ ಜೋಕ್ಲೆಗ್ಲ ತೆರಿಪಾದು ಕಲ್ಪಾದು ಕೊರುಂಡ ನಮ್ಮ ಮುಲ್ತ ನೀರು ಗಾಳಿ ಉಂದೆನ ದೆತೊನ್ನೆಕ್ ಸಾರ್ಥಕಾವ್ ಇಜಿ ನಾಂಡ ತುಳು ಭಾಷೆ ಅಂಚನೆ ಪೋವಡು ಪರಭಾಷೆದ ಪ್ರಭಾವದ ಅಂಚನೆ ಪೋವಡಂದು ಬುಡಿ ಅಂದಾಂಡ ನಮ್ಮ ಭಾಷೆಗೆ ನಮ್ಮ ನೆಲಕ್ಕೆ ನಮ್ಮ ನೀರಿಗೆ ದಾದ ಕೊರನ ಅಂಚನೆ ಆಪುಂಡು ಅಂಚಾದಾದು ಜೋಕ್ಲು ವಿಶೇಷವಾದ ಭಾಷೆನ ಕಲ್ಪೊಡಾಂಡ ಇತೊರ್ತಡೆ ಇನ್ನು ಗಣನಾಥ್ ಸರ್ ಪಂಡೇರ್ ಪದ್ಯಲ ಮುಖಾಂತರ ಭಾಷೆನ ಕಲ್ಪನ ರೀತಿ ಭಾರಿ ಸುಲಭ ಆಪುಂಡು ಪಂಪಿನ ಬಹುಶಃ ಯಾನು ಎನ್ನನೇ ಒಂಜಿ ಉದಾಹರಣೆ ಪನ್ಪುಂಡಾಂಡ ಯಾನು ಜೋಕ್ಲಿನ ಸಾಹಿತ್ಯನು ಬರೆಪನ ಸಂದರ್ಭ 2005ನೇ ಇಸ್ವಿಡ್ ಎನ್ನೊಂಜಿ ತುಳು ಜೋಕ್ಲೆಗಾದೆ ಬರೆಯನಂಚಿನ ಪದೋಕ್ಲೆ ಬುಕ್ ಬತ್ತಂದು ಅಜ್ಜನಗಡ್ಡ ಪಂಪಿನ ಅವು ಪ್ರಕಟ ಅಂಡ್ ಐಟ್ ಯಾನು ಐತ ಲೇಖಕನ ಪಾತ್ರಡು ಇಂಚ ಬರೆದಿತ್ತೆ ತುಳು ಜೋಕ್ಲೆಗೆ ದಾಯಿ ಈ ಸಾಹಿತ್ಯ ಮುಖ್ಯ ಆಪುಂಡು ತುಳು ಸಾಹಿತ್ಯದ ಕಲಟ್ಟು ಜೋಕ್ಲೆಗಾದು ಮೂರ್ದು ಬತ್ತಿನ ಬರವುಲು ಇನಿತ್ತ ಸಂದರ್ಭಡ್ಲ ಅವು ಆಪುಂಡು ಬಾರಿ ಕಡಿಮೆ ಇನಿ ಜಾಗತೀಕರಣದ ಸಂದರ್ಭನು ನಮ್ಮ ಎದುರಿಸಾವೊಂದುಲ್ಲ ನಮ್ಮ ಭಾಷೆ ಸಾಹಿತ್ಯ ಒರಿದು ಬುಳೆವಡ ಅಂಡ ಐತ ಬೇಲೆನು ಜೋಕ್ಲೆ ಮಟ್ಟಡ್ದೇ ಶುರು ಮಲ್ಪುಡು ಜೋಕ್ಲು ಭಾಷೆನ ಕಲ್ಪುನ ಭಾಷೆದ ಬಗ್ಗೆ ಅಭಿಮಾನ ಬುಳೆಪಾವನ್ನ ಬೇಲೆ ಇಲ್ಲೆಡ್ದೇ ಆವೊಡುಂದ ಅಂಡ ಜೋಕ್ಲೆ ಪದ್ಯಲು ಭಾರಿ ಮುಖ್ಯ ಆಪ ಜೋಕ್ಲೆಗೆ ಪದ್ಯలను ಪಂಡದು ಕೊರುಂಡ ಆ ಜೋಕ್ಲು ಪದ್ಯದ ಮುಖಾಂತರ ಭಾಷೆನ ಆಯ್ನಾತ್ ಬೇಗ ಗ್ರಹಿಸನುವಿರು ನಲಿತೊಂದು ತೆಲಿತೊಂದು ಮೈ ಕೈ ಬಗ್ಗಾವೊಂದು ಭಾಷೆನ ಕಲ್ಪುನ ಒಂಜಿ ಪಾಟು ಜೋಕ್ಲೆ ಪದ್ಯಲು ಜೋಕ್ಲೆ ಪದ್ಯಲಡಿಪ್ಪಿ ನೀತಿ ನಿಯತ್ತನ ಕಲ್ತದು ಎಡ್ಡೆ ಗುಣ ನಡತೆನು ರೂಢಿಸಾವನ್ನ ಪಾಟಲ ಜೋಕ್ಲೆ ಬಿಟ್ಟು ತಿಕ್ಕೊಂಡು ಅಂಚಾದು ಎನ್ನ ಈ ಜೋಕ್ಲೆಗಾದು ಪದ್ಯ ಬರೆಪುನಂಚಿನ ಗೇನ ಈ ಜೋಕ್ಲೆ ಪದ್ಯದ ಕಡೆಗೆ ಕೊಂಡು ಪಂಪಿನ ಬಹುಶಃ ನಮ ಇನಿ ಬೊಳೆದು ಕಾಲ ಕರಿಯುಂಡು ಇಂಚಿನ ಅನಗ ಭಾಷೆ ಒರಿಯೋಡಂದಾಂಡ ಈ ರೀತಿ ಜೋಕ್ಲೆಗಾದು ನಮ್ಮ ದಾದಾಂಡಲ ಕೊರಡ ಬಹುಶಃ ತುಳುವೆರ ಚಾವಡಿ ಈ ಒಂಜಿ ವಿಚಾರನು ಭಾರಿ ಎಡ್ಡೆ ರೀತಿಯಲ್ಲಿ ಗ್ರಹಿಸೊಂದು ಇನಿ ಈ ಜೋಕ್ಲೆ ಪದ್ಯಲು ಅವು ವ್ಯಾಪಕವಾದ ಬುಳೆದು ಮಾತು ದಿಕ್ಕಳ ಈ ಜೋಕ್ಲೆ ಪದ್ಯಲು ತಿಕ್ಕೋಡು ಬಹುಶಃ ಸಂಗೀತದ ಮೂಲಕಲ ಐಕ ಮಹತ್ವ ಬತ್ತಂಡ ತನ್ನಿಂತಾನೇ ಅವು ಪರಡೊಂದು ಪೋಪುಂಡು ಬಾಯಿಗೆ ಪರಡೊಂದು ಪೋಪುಂಡು ಪದ್ಯಲು ಬಹುಶಃ ಈ ರೀತಿ ಆವಡು ಪಂಪಿನ ಉದ್ದೇಶನೇ ತುಳುವೆರ ಚಾವಡಿದ ಈ ಸಂದರ್ಭಡು ಆಲೋಚನೆ ಪುಟ್ಟುದುಂಡು ಐಕೆ ಎಡ್ಡೆ ಒಂಜಿ ಬೇಲೆಗೆ ಜತ್ತನವು ಭಾರಿ ಮಲ್ಲ ಸಂಗತಿ ಪನಿಯರೆ ಇಂಕ ಭಾರಿ ಪೆರ್ಮೆ ಆವೊಂದು ಇನ್ನೆರಟ್ಟು ಬಹುಶಃ ನಮ್ಮ ಇತ್ತದ ಆಧುನಿಕ ಮಾಧ್ಯಮ ಇಂಚಿನ ಯೂಟ್ಯೂಬ್ ಇಪ್ಪು ಇಂಚಿನ ಮಾಧ್ಯಮಗಳು ಜೋಕ್ಲೆ ಪದ್ಯನು ನಾಡ್ಯರೆ ಪೋಣುಂದಾಂಡ ಬೇತೆ ಬೇತೆ ಇತ್ತ ಕನ್ನಡ ಇಪ್ಪು ಅತನ ಇಂಗ್ಲಿಷ್ ಭಾಷೆ ಇಪ್ಪು ಅತನ ಬೇತೆ ಭಾಷೆಗಳಿಪ್ಪು ಕೆಲವಾತು ಪದ್ಯಲು ತಿಕ್ಕು ಆಂಡ ತುಳು ಭಾಷೆದ ಜೋಕ್ಲೆ ಪದ್ಯಲು ಅಂಚಿನ ಯೂಟ್ಯೂಬ್ ಅಂಚಿನ ಮಾಧ್ಯಮ ನಮಕ್ಕೆ ತಿಕ್ಕುಜಿ ಬಹುಶಃ ತುಳುವೆರ ಚಾವಡಿ ಮಲ್ಪೊಡಾಯಿನ ಮಲ್ಲ ಬೇಲು ಪದ್ಯನು ಜೋಕ್ಲೆ ಪದ್ಯನು ಬರೆಪದ ಈಗ ಸಂಗೀತ ಪಾಡ್ಪದ ಈ ರೀತಿ ಐನು ಜಗತ್ತಿಗಿಡೀ ಪಟ್ಟು ನಂಚಿನ ಒಂಜಿ ಬೇಲನ್ನು ಮಲ್ಪೊಡಾಯಿನ ಬಾರಿ ಮಲ್ಲ ಒಂಜಿ ಕೆಲಸ ಅಪ್ಪನ ಎರಂಕಿನಿ ಬಾರಿ ಪೆರ್ಮೆನೆ ಆ ಒಂದು ವಿಶೇಷವಾದ ಯಾನು ನನ್ನ ದುಂಬುಗು ಪಾತ್ರಡಾಯಿನ ವಿಚಾರ ಇಂಚಿನ ಪಂಡ ಕವಿತೆ ರಚನೆದ ಬಗ್ಗೆ ಯಾನು ಪಂಡೆ ಕವಿತೆ ಇಂಚ ಬರೆಯೋಲಿ ಪಂಡ ನಡನೆ ಉತ್ತರ ಇಚ್ಚಿನ ದಾಯಿ ಅವು ಇಂಚನೆ ಬರೆಯಲೆಂದು ಏರೆಗ್ಲ ಪನಿಯರ ಸಾಧ್ಯ ಇಚ್ಚಿ ಬಹುಶಃ ಕವಿತೆ ಬರೆಪುನ ಸಾಮರ್ಥ್ಯ ಎಂಚ ಬರಪುಡು ನಮ್ಮ ಪ್ರಾಥಮಿಕ ಅಂತೋಡಿಪ್ಪನಾಗ ನಮ್ಮ ಭಾಷೆದ ಪಠ್ಯలను ಓದುನಾಗ ಆ ಭಾಷೆದ ಪಠ್ಯಲಡು ಬೇತೆ ಬೇತೆ ರೀತಿದ ಜೋಕ್ಲೆ ಪದ್ಯలను ನಮ್ಮ ಅಪಗ ಕಲ್ತನ ಪದ್ಯಲ್ಲ ನಮ್ಮ ತರೆಟ್ಟು ಇನಿ ಭಾರಿ ಪೊರ್ಲುಡು ಅವು ಒರಿದು ದಾಯಿಗೆ ಆ ಪದ್ಯಲಡಿಪ್ಪನ ಲಯ ಇಪ್ಪು ಐಟಿಪ್ಪನ ವಿಚಾರ ಇಪ್ಪು ಅವು ಬಾರಿ ಸುಲಭದ ಪದೊಕ್ಲೆ ಮೂಲಕ ನಮ್ಮ ತರೆತೊಲೈ ತಾದು ಉಂತುನ ರೀತಿ ಇಪ್ಪು ಉಂದೆಡ್ದಾದು ಪೂರ ಈ ಪದ್ಯಲು ನಮಕ್ ಎಲ್ಲಿಡು ಕಲ್ತಿನ ಪ್ರಾಥಮಿಕಾಂತಡು 1ನೇ ಕ್ಲಾಸ್ 2ನೇ ಕ್ಲಾಸ್ ಅಥವಾ ಪ್ರಾಥಮಿಕಾಂತದ ಕ್ಲಾಸ್ ಕಲ್ತಿನ ಪದ್ಯ ಇನಿಕ್ಲ ನಮ್ಮ ತರೆಟ್ ಒರಿತುನ ಪಂಪಿನ ನಮಕ್ ಪೆರ್ಮೆ ದಾಯಿ ಒರಿದು ನಾತು ಸುಲಭದ ಪದಲೇನು ಆಯ್ತ ವಿನ್ಯಾಸನು ಆ ಬರಿತನ ಕವಿಕುಲು ಮಂತುದಿಪ್ಪೇರು ಬಹುಶಃ ತುಳುತ ಭಾಷೆದ
ಪದಕುಲ್ಲ ಈ ತರನೇ ರಚನೆಯಾದ ಅವು ತುಳುತ ಜೋಕ್ಲೆನ ಬಾಯಿಡು ನಾಲಗೇಡು ನಲಿತಂದಾಂಡ ತುಳು ಭಾಷೆ ಒಂದು ನಲಿಪು ಅಂಚಿನ ವಿಚಾರ ಬಹುಶಃ ಇನಿ ಆವಡುಂದಾಂಡ ತುಳು ಭಾಷೆ ನಮ್ಮ ಕಟ್ಟಿರೆ ಈ ಜೋಕ್ಲೆ ಪದತ್ತ ಮೂಲಕ ಸಾಧ್ಯ ಉಂಡು ಪನ್ಪಿನವು ನಮ್ಮ ತೆರೆಯೋನಿದೆ ಈ ರೀತಿ ನಮ್ಮ ಇಲ್ಲಿಯ ಪುನಗ ಕಲ್ತಿನ ಅಂಚಿನ ಕೆಲವು ಪದ್ಯಗಳನ್ನ ನಮ್ಮ ಜ್ಞಾಪಕ ಮಂತೊಂದು ಪೋಂಡ ಯಾನು ಇಲ್ಲಿಯ ಪುನಗ 3ನೇ ಕ್ಲಾಸ್ ಒಂಜಿ ಪದ್ಯ ಇತ್ತು ಜಿ.ಪಿ. ರಾಜರತ್ನ ಮಾರ ಬರೀತಿನ ಪದ್ಯ ಅವು ಇನ್ನಿಕ್ಲ ಇಂಕ ನೆನಪುಂಡು. ನಮ್ಮ ಮನೆಯಲ್ಲೊಂದು ಸಣ್ಣ ಪಾಪ ಇರುವುದು, ಎತ್ತಿಕೊಳ್ಳಲು ಹೋದರದಕ್ಕೆ ಕೋಪ ಬರುವುದು, ಕೋಪ ಬರಲು ಗಟ್ಟಿಯಾಗಿ ಕಿರುಚಿಕೊಳ್ಳುವುದು, ಕಿರುಚಿಕೊಂಡು ತನ್ನ ಮೈಯ ಪರಚಿಕೊಳ್ಳುವುದು, ಪರಚಿಕೊಂಡು ಮೈಯ ಪರಚಿಕೊಂಡು ಪಾಪ ಅತ್ತು ಕರೆಯುವುದು, ಅಳಲು ಕಣ್ಣಿನಿಂದ ಸಣ್ಣ ಮುತ್ತು ಸುರಿಯುವುದು, ಪಾಪ ಅತ್ತರಮ್ಮ ತಾನು ಅತ್ತು ಬಿಡುವಳು, ಅಯ್ಯೋ ಪಾಪ ಎಂದುಕೊಂಡು ಮುತ್ತು ಕೊಡುವಳು, ಪಾಪ ಪಟ್ಟು ಹಿಡಿದ ಹಠವು ಸಾರ್ಥಕವಾಯಿತು, ಕಿರುಚಿ ಪರುಚಿ ಅಳುವುದೆಲ್ಲ ಅರ್ಥವಾಯಿತು. ಇಂಚ ಇನ್ನಿಲಾವು ನಮ್ಮ ಗೇನೋಡು ಆ ಪದ್ಯ ಕುಲ್ದುಂಡು ಪನ್ಪಿನ ಅಂಚನೆ ನಾಯಿ ಮರಿ ತಿಂಡಿ ಬೇಕೆ ಇಂಚಿನ ಪದ್ಯಲು ಇನ್ನಿವು ವ್ಯಾಪಕವಾದ ಮಾತಾಡಲ ಬಾಯಿಡ್ಲ ಓರಿಲ್ಲ ಅಂಚಿನ ಪದ್ಯಲು ಬಹುಶಃ ತುಳುತ ಪದ್ಯುಲ್ಲ ಇಂದೇ ತರ ಜನಕ್ಲೆನ ನಾಲಗೇಡು ನಲಿಪೊಡಾಯಿನ ಅಗತ್ಯ ಉಂಟು. ಅಂಚಾದೆ ಅಂಚಾಂಡ ಮಾತ್ರ ತುಳುತ ಭಾಷೆ ಬೆಳೆಕೊಂಡು ಪನ್ಪಿನ ವಿಚಾರನು ನಮ್ಮ ತಿರಿಯೋನಿಗೆ ಬಹುಶಃ ಯಾನು ಕೆಲವು ಉದಾಹರಣದ ಮೂಲಕ ತುಳುತ್ತ ಪದಕುಲೆನ ಕಟ್ಟುನ ಇಂಚನೇ ಕಟ್ಲೆಂದು ಯಾನು ಪನಿಯರೆ ಯಾನು ಅಂಚಿನ ವ್ಯಕ್ತಿಲ ಅವು ಸಾಧ್ಯಲ ಪದ್ಯ ಪದ ಅವು ವ್ಯಕ್ತಿ ಹಿಡಿದು ವ್ಯಕ್ತಿಗೆ ಕವಿ ಹಿಡಿದು ಕವಿಗೆ ಬೇತೆ ಬೇತನೇ ಆದಿತ್ತು. ಬಹುಶಃ ಒಂಜಾತ ಪದಕೇನು ಒಂಜಾತ ಕವಿತೆನು ನಮ್ಮ ನಿರಂತರ ಓದೊಂದು ಪೋಂಡ ನಮಕ್ಕೇ ಒಂಜಿ ತರತ ಪೊಸಗೇನ ಪುಟ್ಟುಂಡು. ಬಹುಶಃ ತುಳುತ ಕವಿತೆನ ಬರೆಪನ ಕವಿಕಳು ಮುಖ್ಯವಾದ ಗೇನೋಡು ದೇವಡಾಯಿನ ವಿಚಾರ ಪಂಡ ಇತೊರ್ತುಡೆ ಗಣನಾಥ್ ಸರ್ ಪಂಡಿರು ಓದೋಡು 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 ಒಯ್ನು ತುಳು ಪದ್ಯ ಬರೆಯೋಡ್ನಾಂಡ ಒಂಜಾತು ತುಳು ಜೋಕ್ಲೆ ಪದ್ಯ ಬರೆಯೋಡ್ನಾಂಡ ಒಂಜಾತು ಜೋಕ್ಲೆ ಪದ್ಯಗಳು ಬೇತೆ ಬೇತೆ ಅವಳ ನಮ್ಮ ಭಾಷೆಡೇ ಬತ್ತನ ಹೊತ್ತು ಬೇತೆ ಬೇತೆ ಭಾಷೆಡು ಬತ್ತನ ಪದ್ಯಗಳನ್ನು ನಮ್ಮ ಓದೊಂದು ಕೊಂಡ ನಮಕ್ಕೇ ಆಯ್ನ ಒಂಜಿ ತಿಳುವಳಿಕೆ ಬರ್ಕೊಂಡು ಐಡ್ದಾದ್ ನಮ್ಮನೇ ಒಂಜಿ ಹೊಸ ರೀತಿದ ಕವಿತಾ ಕಟ್ಟಿರ ಸಾಧ್ಯ. ಬಹುಶಃ ಈ ತರತ ಓದು ಇಂಚ ಬರಲೇ ಪನ್ಪನವು ಮುಖ್ಯ ಆತ್ ನಮ್ಮ ಓದೊಂದು ತೆರಿಯೊಂದು ಪೋಂಡನೆ ಐಕೊಂಜಿ ಶಕ್ತಿ ಬರೆಪನೆ. ಬಹುಶಃ ಇನಿ ಪ್ರಾಥಮಿಕವಾದ ಕೆಲವು ಈ ರೀತಿ ಬರೆಯೋಲಿ ಪನ್ಪಿನ ವಿಚಾರನು ಯಾನು ಅತನ ಗಣನ ಸರ್ ಇನಿ ಪಂಡೇರು ಅಥವಾ ಯಾನು ಪನುಲ್ ಅಂಡ ಅವೇ ಕವಿತೆ ಅವು ಬರೀನಾಯನ್ನ ಮೀರು ದಿಪ್ಪುಂಡಿಗೆ ಕವಿತೆ ಏರು ಬರೆತೇನ ಆಯನ್ನ ಅವು ಮೀರು ದಿಪ್ಪುಂಡು ಪನ್ಪಿನ ವಿಚಾರ ಅಂಚಾದಿಪ್ಪುನಗ ಜೋಕ್ಲೆ ಪದಕುಲು ಗಣನ ಸರ್ ಪಂಡೇರು ಅವು ಎಂಚ ಇಪ್ಪುಡು ಪನ್ಪಿನ ಯಾನು ಪನ್ಪಿನ ಎನ್ನನೆ ಕೆಲವು ಉದಾಹರಣೆ ಪನ್ಪಿನ ಬಹುಶಃ ಎಂಕ್ ಜೋಕ್ಲೆ ಸಾಹಿತ್ಯ ಎಂಚ ಆಸಕ್ತಿ ಬತ್ತಂಡಿ ಪನ್ಪಿನ ಒಂಜಿ ವಿಚಾರನು ಸುರುಟು ಪನ್ಪೆ. ಬಹುಶಃ ಎಂಕ ಆಸಕ್ತಿ ಬರಿಯರ ಕಾರಣ ಪಂಡ ಯಾನು ಹಳ್ಳಿಡು ಪುಟ್ಟದು ಬಳತು ನಾಯಿ ಆ ಹಳ್ಳಿದ ಗುಡ್ಡೆ ಬೆಟ್ಟ ಮರ ತಾರೆ ಅತಂದ ಸುದೆ ಕಾಡು ಅತಂದ ಕೆದು ಬೈಲು ಕಂಡ ನೇಜಿ ಇಂಚಿನ ನಿನ್ನ ಪೂರ ನಮ್ಮ ಯಾನ್ ತೂಂದು ಪೋಯಿನ ಬಹುಶಃ ನಿನ್ ತೂಂದೆ ಬಾಲ್ಯ ಕರಿದು ಪೋಯಿನ ದಿನಕುಲವು ಅಂಚಾದಿಪ್ಪನಾಗ ಆ ಬಾಲ್ಯದ ಕಾಲನು ಮಲ್ಲೆ ಆಯ್ನಿಡ್ದ ಬುಕ್ಕ ಎನ್ನೊಂದು ಪೋನಾಗ ದಾದನೋ ಒಂಜಿ ಖುಷಿ ದಾದನೋ ಒಂಜಿ ಸಂಭ್ರಮ ಅಂಚಾದಿಪ್ಪನಾಗ ಆ ಬಾಲ್ಯ ಕಾಲದ ವಿಚಾರ ನಮ್ಮ ಎನ್ನೊಂದು ಪೋನಾಗ ನಮಕ್ಕ ಒಂಜಿ ಖುಷಿ ಆಪನು ಅತನ ನಮ್ಮ ಇತ್ತೆ ಒಂಜಿ ರೀತಿದ ದುಃಖದ ಮನಸ್ಥಿತಿ ಇತ್ತಂದ್ರಲ್ಲ ಬಾಲ್ಯ ಕಾಲದ ಸಂಗತಿಯನ್ನು ಎನ್ನೊಂದು ಪೋಂಡ ನಮ್ಮ ಮರತದ ಬುಡುಪ ನಮ್ಮ ಮರತದ ಹೊಸ ಒಂಜಿ ಆಲೋಚನೆ ತೇಲುಪ. ಬಹುಶಃ ಎಂಕ ಖುಷಿಯಾಯಿನ ಸಂಗತಿ ಪಂಡ ಈ ರೀತಿ ಬಾಲ್ಯನು ಎನ್ನೊಂದು ಪೋನಗ ಬಾಲ್ಯದ ಕಾಲದ ವಿಚಾರನೇ ದೀವೊಂದು ಜೋಕ್ಲೆ ಪದ್ಯలను ದಾಯ ಬರೆಯರ ಬಲ್ಲಿ ಪಂಪಿನ ವಿಚಾರ ಎನ್ನ ಕರೆಕ್ಟ್ ಬರ್ತದೆ. ಸಾಧಾರಣ ಸುಮಾರು 1990 ಆಜೆಡ್ದು ಬುಕ್ಕ ಯಾನು ಸುರೂಟು ಕನ್ನಡಡು ಜೋಕ್ಲೆನ ಪದ್ಯలను ಬರೆಯೊಂದಿತ್ತು ಸುರೂಟು ಕನ್ನಡಡು ಬರೆಯೊಂದಿತ್ತು ಐಡ್ದು ಬುಕ್ಕ ಕನ್ನಡೋಡು ಬರೆದ ಹಿಡಿದು ಬುಕ್ಕ ಎಂಕ್ ಬತ್ತನ ತಿಳುವಳಿಕೆ ಪಂಡ ಕನ್ನಡೋಡು ಜೋಕ್ಲೆನ ಪದ್ಯలను ಬರೆಯುತ್ತೆ ತುಳುಟು ಇಂಚನೆ ದಾಯ ಬರೆಯರ ಬಲ್ಲಿ ಪಂಪಿನ ವಿಚಾರ ಎನ್ನ ತರಕ್ಕೆ ಬರ್ತದೆ. ಅಂಚಾದಾದ್ 2005ನೇ ಕಾನಕ ಆಯ್ಕೆ ದುಂಬೆ
ಕೆಲವಾತು ಪದ್ಯಗಳನ್ನು ತುಳುಟು ಬರೆಯ ಜೋಕ್ಲೆ ಪದ್ಯಗಳನ್ನು ತುಳುಟು ಬರೆಯ ಅವೇ 2005 ಅಜ್ಜನಗಡ್ಡ ಪಂಪಿನ ಆ ಬೂಕು ಬೈದಿನ ಪಂಪಿನ ಐಟ್ ಒಂಜಾತು ಪದ್ಯಲು ಸಾಧಾರಣ 32 ಜೋಕ್ಲೆ ಪದ್ಯಲು ಬೇತೆ ಬೇತೆ ನಮೂನೆದ ಪದ್ಯಲು ಒಂದು ಪೂರ ಎನ್ನ ಅನುಭವಡು ಮೂಡ್ದು ಬತ್ತಿನಂಚಿನ ಆ ಪದ್ಯಲು ಈ ಬೂಕುಡಿಪ್ಪನ ಬಹುಶಃ ಅಂಚಿನ ಆ ಬಾಲ್ಯಕಾಲದ ಸಂಗತಿಯನ್ನು ನಮ್ಮ ಪುನರ್ ಮನನ ಮಂತುನಿಯರೆ ಹಿಡ್ದು ಈ ಜೋಕ್ಲೆ ಪದ್ಯಲು ಹಿಡಿದು ಸಾಧ್ಯ ನಮ್ಮ ಜೋಕ್ಲೆ ಪದ್ಯలను ಬರೆನಗ ನಮ್ಮ ಕಾಲದ ದಿಟ್ಟಿಡಲಾ ಪಿರಾಪೋಪ ಆ ಬಾಲ್ಯ ಕಾಲಗೂ ಪೋಪ ಒಟ್ಟಿಗೆ ನಮ್ಮ ಮನಸ್ಥಿತಿಲ ಜೋಕ್ಲೆ ಮನಸ್ಥಿತಿಗೆ ಬರ್ಬೋದು ಜೋಕ್ಲೆ ಮನಸ್ಥಿತಿ ಪಂಡ ಅವು ಭಾರಿ ಮುಗ್ಧವಾಯಿನ ನಮ್ಮೈತೆ ಬೊಳೆತ ಮಲ್ಲಾತ ಮಲ್ಲಾಯ ಲೆಕ್ಕನೇ ನಮ್ಮ ಮುಗ್ಧತನ ಪೂರ ಬುಡ್ದು ಪೋಪು ಬಹುಶಃ ಎಂಕ್ ಎನ್ನುಂಡು ನಮ್ಮ ಒಂಜಿ ತರದ ಒರಟುತನ ಬರ್ಬೋದು ಬಹುಶಃ ಒರಟುತನ ಮನುಷ್ಯಗೆ ಮುಖ್ಯ ಮುಗ್ಧತೆ ಮುಖ್ಯ ನಮ್ಮ ಬದುಕು ಕಟ್ಟಡ ಆಯ್ನ ಬಹುಶಃ ಮುಗ್ಧತೆದ ಆಧಾರಡು ಬದುಕನ್ನು ಕಟ್ಟಿ ಆ ಮುಗ್ಧತೆದ ಬದುಕನ್ನು ಕಟ್ಟಿ ಅಂದಾಂಡ ನಮ್ಮ ಬದುಕು ಭಾರಿ ಖುಷಿ ಭಾರಿ ಸಂತೋಷಡು ನಡ್ತೊಂದಿತ್ತು ಅಂಚಾದ ಈ ಜೋಕ್ಲೆ ಮನಸ್ಥಿತಿಗೆ ಜಪ್ಪನು ಪಂಡ ಅಲ್ಪೊಂಜಿ ಮುಗ್ಧತೆ ಬಹುಶಃ ಆ ಕಾರಣ ನಡೆದಾದೆ ನಮ್ಮ ಜೋಕ್ಲೆ ಪದ್ಯಗಳನ್ನು ಬರೆನಾಗ ಆ ಮುಗ್ಧತೆಲಾ ನಮಕ್ ಬರ್ಪು ಮುಗ್ಧತೆ ನಮಕ್ ಬತ್ತ ಜಿನ್ನಾಂಡ ನಮ್ಮ ಬರೆಯಿನ ಜೋಕ್ಲೆ ಪದ್ಯ ಆಪುಜಿ ಅಂಚಾದ ಮುಗ್ಧತೆ ಆ ಮುಗ್ಧತೆದ ಮನಸ್ಥಿತಿ ನಮಕ್ ಬರ್ಪು ಮುಗ್ಧತೆದ ಮನಸ್ಸನ್ನು ದೀವೊಂದು ಬರೆಯಂದಾಂಡ ಅವು ಜೋಕ್ಲೆ ಪದ್ಯ ಯಶಸ್ವಿ ಆಪುಂಡು ಪನ್ಪಿನ ಈ ನೆಲೆಟ್ಟು ಎನ್ನ ತುಳು ಜೋಕ್ಲೆಗಾದ ಬರೆಯಿನ ಪದ್ಯಲು ಮೂಡ್ದು ಬರ್ತದ ನಮಕ್ ಆ ಖುಷಿ ಕೊಡ್ಪಡತ್ತೆ ಎನ್ನ ಬಾಲ್ಯ ಎನ್ನ ಇಲ್ಲೆಪ್ಪದ ಆಲೋಚನೆಲು ಒಂದು ತಾನಲ ಓರಿ ಬರೆಪನಾಯನ ಯಾನ್ನ ಓರಿ ಬಾಳೆಯಾಪ ಪುರ್ತು ಅವು ಏತ್ ಪೊರ್ಲುದ ಒಂದು ಖುಷಿ ಕೊರ್ಪುಡು ಏತ್ ಸಂತೋಷ ಕೊರ್ಪುಡು ಬಹುಶಃ ಮನುಷ್ಯಗೆ ಬೋಡಾಯಿನೇ ದುಡ್ಡು ಪನವು ಅವುಲ ಮನಸ್ಸಿಗೆ ಸಂತೋಷ ಈ ಸಂತೋಷ ಒಲ್ಪಡ್ದು ಬರ್ಪುಡು ನಮ್ಮ ಮುಗ್ಧತೆ ಉಲ ಹಿಡ್ದು ಒಂದು ಸಂತೋಷಲ ತಿಕ್ಕೊಂಡು ಪನ್ಪಿನವು ಸತ್ಯ ಬಾಲ್ಯದ ಮನಸ್ಥಿತಿ ತುಲ ಐಕೆ ಓಲ ಗೊಂದಲ ಗೋಜಲು ಓಲ ಇಪ್ಪುಚಿ ಅವು ಬಾರಿ ಮುಕ್ತವಾದ ಬದುಕನ್ನು ಅನುಭವಿಸೋ ಒಂದಿಪ್ಪು ಬಹುಶಃ ನಮ್ಮ ಮನಸ್ಥಿತಿಲ ಬಾಲೆನ ಮನಸ್ಥಿತಿಗೆ ಜತ್ತಂಡ ನಮ್ಮ ಬದುಕನ್ನು ಬಾರಿ ಪೊರ್ಲುಡ ನಮ್ಮ ಗೆಲ್ಪರೆ ಸಾಧ್ಯ ಆಪುಂಡು ಪನ್ಪಿನ ಬಹುಶಃ ಅಂಚಿನ ಖುಷಿ ಜೋಕ್ಲೆ ಪದ್ಯ ನಡೆದ ತಿಕ್ಕು ನಡೆದ ಆಯಿ ನಡೆದ ಅವರ ಎಂಕ್ ಜೋಕ್ಲೆ ಪದ್ಯలను ಬರೆಯೋಡೊಂದು ಮನಸ್ಸು ಬರ್ತದೆ ಅಂಚಾದ ಜೋಕ್ಲೆ ಪದ್ಯ ಎನ್ನ ಕೈಡ್ದು ಮೂಡ್ದು ಬರ್ತದೆ ಬುಕ್ಕ ಅವೇ ಆತ ಕೆಲವು ವಿಚಾರ ಬುಕ್ಕ ಎನ್ನ ಮೆನ್ಪುರಿ ಪಂಪನಂಚಿನ ಒಂಜಿ ಬುಕ್ಕು ಜೋಕ್ಲೆಗೆ ಬರೆಯಿನ ಯಾನು ಪ್ರಾಸ ಪದ್ಯಲು ಆ ಒಂಜಿ ಬುಕ್ಕು 2015 ಪ್ರಕಟ ಆಂಡ್ ಅವು ಎಂಚ ಬತ್ತುಂಡು ಪಂಡ ಐಕ್ ಸ್ಫೂರ್ತಿ ದಾನೆ ಪಂಡ ಐಕ್ ಸ್ಫೂರ್ತಿ ಎಂಕ್ ಮದ್ಮೆ ಆಂಡ್ ಬಾಲೆ ಆಂಡ್ ಬುಕ್ಕ ಆ ಬಾಲೆ ಬತ್ತ ನಡೆದ ಬುಕ್ಕ ಆ ಬಾಲೆದ ಮನಸ್ಥಿತಿ ನಮ್ಮ ಜೋಕ್ಲನೊಟ್ಟಿಗೆ ಗೊಬ್ಬನಾಗ ನಮ್ಮ ಮನಸ್ಥಿತಿ ಅವೇ ರೀತಿಯ ಮನಸ್ಥಿತಿಗೆ ಹೋಗ್ಬಿಡ ಆ ಬಾಲಿನ ಗೊಬ್ಬವನ ಆಲೋಚನೆದ ನೆಲೆಟ್ಟು ಬಾಲಿನ ಪತ್ತುನ ತಟ್ಟುನ ಮೋಕೆ ಮಲ್ಪುನ ಇಂಚಿನ ವಿಚಾರ ಅತನ ಆ ಬಾಲೆ ಮಲ್ಲ ಅವನು ಪೋಯ್ಲಕ್ಕನೆ ಬಾಲೆಗೆ ಒಂಜಿ ಹೊಸ ಶಬ್ದಗಳನ್ನು ಕೊರಡು ಪನ್ಪಿನ ಒಂಜಿ ತುಡಿತ ಎರಡ ಬತ್ತಿನದ ಅವರ ಮೆನ್ಪುರಿ ಪಂಪಿನಂಚಿನ ಒಂಜಿ ಆ ಪದ್ಯ ಬೂಕು ಎರಡದು 2015 ಸಂದರ್ಭ ಬತ್ ಎನ್ನ ಮಗೆ ಇಲ್ಲಿಯಪ್ಪನಾಗ ಆ ಬತ್ತಿನ ಪದ್ಯ ಸಂಕಲನ ಅವು ಮಗನ ಸ್ಫೂರ್ತಿ ಇರ್ದಾದೆ ಬರೆಯಿನ ಪದ್ಯಲು ದಾಯ ಮಗಕ್ಕೆ ತುಳು ಭಾಷೆನ ಕಲ್ಪೌಡು ಪನ್ ಇನಿ ಬಗೆ ತುಳು ಭಾಷೆನ ಕಲ್ತಿದ್ದೆ ಆ ತುಳು ಭಾಷೆನ ಕಲ್ಪೌಡು ಪಂಪಿನ ನೆಲೆಟ್ಟು ಬಾರಿ ಸರಳವಾಯಿನ ಕೆಲವು ಶಬ್ದలను ಆ ಜೋಕ್ಲ ಮಟ್ಟಗೆ ಜತ್ತದು ಯಾನು ಬರೆಯೊಂದು ಐನು ಆ ಬಾಲೆಗೆ ಪನ್ನೊಂದಿತ್ತು ಅಂಚಿನ ರೀತಿ ಐದು ಜೋಕ್ಲೆಗೆ ತುಳು ಭಾಷೆದ ಶಬ್ದಗಳನ್ನು ಕಲ್ಪನೆ ಸಾಧ್ಯ ಹಾಕೊಂಡು ಪಂಪನ ಒಂದು ಗ್ರಹಿಕೆಡು ಆ ಪದ್ಯದ ಬೂಕು ಮೆನ್ಪುರಿ ಪಂಪನ ಬೂಕು ಬತ್ತು ನೈಟ್ ಇಪ್ಪುನವೇ ಜೋಕ್ಲೆಗಾದ ಇಲ್ಲೆಲ್ಲೇ ಪದಪ್ರಾಸದ ಬೂಕು ನಮ್ಮ ರೈಮ್ಸ್ ಪಂಪ ಇಂಗ್ಲಿಷ್ ಆ ರೈಮ್ಸ್ ಮೆನ್ಪುರಿ ಪಂಪನ ಈ ಬೂಕುಡು ಅಂದ್ ಕೆಲವೊಂದ್ ಜಾತ ಉದಾಹರಣೆ ಆಯ್ತಾ ಪಂಪೆ ಆತನಗ ಜೋಕ್ಲೆಗೆ ಪದಪ್ರಾಸನ ಬರೆಪನ ಇಂಚ ಪಂಪನೊಂಜಿ ಆಲೋಚನೆ ನಮಕ್ ಬರ್ಪು ಬಾರಿ ಸರಳವಾದ ತುಲೆ ಜೋಕ್ಲೆಗೆ ಬರೆಪನ ಎಂಚೆ ಪೊಡು ಪಂಡ ಅವು ಸರಳವಾದಿ ಪೊಡು ಸರಳವಾಯಿನ ಭಾಷೆಲ ಇಪ್ಪೊಡು ಜೋಕ್ಲೆಗ ಅರ್ಥ ಜೋಕ್ಲೆಗ ಅವು ಖುಷಿ ಕೊಡು ಆ ರೀತಿ ನಾವು ಬರೆಯೊಂದು ಪೊಂಡ ಜೋಕ್ಲೆ ಖುಷಿ ಕೊರ್ಜಿಂದಾಂಡ ನಮ್ಮ ಬರೆಯಿನ ಪ್ರಯೋಜನ
ఆయన ఓదుದ ఆనగానే ఆ జోకుల మనస్థితికి ಒಂಥರದ ಖುಷಿ ಬತ್ತಂದಾಂಡ ಆ ಮೂಲಕ ಜೋಕ್ಲು ಭಾಷೆನ ಕಲ್ತರು ಒಂಜಿ ಮೆನ್ಪುರುಡಿಪ್ಪನ ಒಂಜಿ ಪದಪ್ರಾಸ ಅಂತುಲೆ ಪದಪ್ರಾಸ ಪಂಡ ಐಟ್ ಇಂಚಿನೇ ಅರ್ಥ ಬೋಡು ಆ ಪದ್ಯ ಇಂಚನೇ ఇప్పుడు ಪನ್ಯರ ನಿಜ ಒಂದು ಪದ ಅನ್ನು ಪ್ರಾಸವಾದ ಜೋಡಿಸದು ಜೋಕ್ಲಿಗೆ ಭಾಷೆನ ಕಲ್ಪವನ ರೀತಿ ಒಂಜಿ ಉದಾಹರಣೆಗೆ ತಲಪಲ ಪಲ್ಲೊಡು ನೀರು ಮೀಂದುನಿ ಅವು ಏರು ತಲಪಲ ಪಲ್ಲೊಡು ನೀರು ಮೀಂದುನಿ ಅವು ಏರು ಕಪ್ಪೆದ ಗೊಬ್ಬು ಜೋರು ಕೈತಲು ಪೋವಡೆ ಬೂರು ಕಪ್ಪೆದ ಗೊಬ್ಬು ಜೋರು ಕೈತಡೆ ಪೋವಡೆ ಬೂರು ಕೈತಡೆ ಪೋಡ ಪಲ್ಲಗು ಬೂರು ಪಂಪಿನ ಆಲೋಚನೆ ಈ ರೀತಿ ತಲಪಲ ಪಲ್ಲೊಡು ನೀರು ಮೀಂದುನಿ ಅವು ಏರು ಕಪ್ಪೆದ ಗೊಬ್ಬು ಜೋರು ಕೈತಲು ಪೋವಡೆ ಬೂರು ಇಂಚ ಈ ತರ ಒಂದು ಸರಳವಾದ నేను ಕೇಂದ್ರಗ ಜೋಕ್ಲೆಗ ಇದು ಬಾರಿ ఆయన గ్రహిస్తుంది ఆయన కల్పెర్ల బారి ఖుషి అంచన శబ్దులు పనిపింది అవే ರೀತಿ ಇಂಚನೆ ಬೇತೆ ಬೇತೆ ರೀತಿದ ಶಬ್ದಗಳನ್ನು ದಿ ಒಂದು ಒಂಜಿ ಬಾಲೆ ಭಾಷೆನ ಇಂಚ ಕಲ್ಪಲು ಈ ಪನ್ಪುನಕ್ಕೆ ಪ್ರಾಸತ್ತುಲೆ ಒಂಜಿ ಉದಾಹರಣೆಯನ್ನು ಪನ್ಪುಂದಾಂಡ ಆಧುನಿಕದ ಸಂದರ್ಭಗಳು ಗರಗರ ಸುತ್ತನ ಫ್ಯಾನ್ ಕೇನುವೆ ನಿನಡ ಯಾನು ಗರಗರ ಸುತ್ತನ ಫ್ಯಾನ್ ಕೇನುವೆ ನಿನಡ ಯಾನು ಸುತ್ತುದು ನಿಕ್ ಬಚ್ಚುಜ ಕಾರು ಕೈಕ್ ಜೋಕ್ಲಿಗೆ ಅವು ಕೇನ್ನಗನೆ ಖುಷಿ ಆಪು ಗರಗರ ಸುತ್ತನ ಫ್ಯಾನ್ ಕೇನುವೆ ನಿನಡ ಯಾನು ಸುತ್ತುದು ನಿಕ್ ಬಚ್ಚುಜ ಕಾರು ಕೈಕ್ ಈ ತರತ ಶಬ್ದ ಪ್ರಾಸನು ಅಂಚನೆ ಜಾತ್ರೆ ಪಂಪನವು ಜೋಕ್ಲಿಗೆ ಭಾರಿ ಖುಷಿ ಜಾತ್ರದ ನೆಲೆಟ್ಟು ಬರೀ ನಂಚನ ಒಂಜಿ ಎಲ್ಯ ಪದಪ್ರಾಸತ್ತು ಜಾತ್ರೆಗೆಂಕ್ ಪೋವೋಡು ದೇವೇರೇನು ತೂವೋಡು ಜಾತ್ರೆಗೆಂಕ್ ಪೋವೋಡು ದೇವೇರೇನು ತೂವೋಡು ಸಂತೆ ಪೂರ ತಿರ್ಗೋಡು ಬಸ್ಸು ಕಾರು ದೆಪ್ಪೋಡು ಸಂತೆ ಪೂರ ತಿರ್ಗೋಡು ಬಸ್ಸು ಕಾರು ದೆಪ್ಪೋಡು ಬೆಚ್ಚ ಸೋಜಿನ್ ಉರಿತು ಪರೋಡು ಬೆಚ್ಚ ಸೋಜಿನ್ ಉರಿತು ಪರೋಡು ಈ ರೀತಿ ಪನ್ನಗ ಸ್ವಲ್ಪ ಆಧುನಿಕದ ಜೋಕ್ಲೆಗ್ ಈ ತರದ ಪದ್ದೊಲಿನ ಕೇನ್ನಗ ಕೆಲವೊಂಜಿ ಅರ್ಥ ಆವಂತು ಇತ ಜೋಕ್ಲೆಗ್ ಜಾತ್ರೆ ಪಂಡ ಅರ್ಥ ಆಪುಂಡ ಇಜ್ಜ ಅಂದ್ಲ ಒಂಜಿ ಸಂಶಯ ಸಂತೆ ಪಂಡ ಅರ್ಥ ಆಪುಂಡ ಇಜ್ಜ ಪಂಪಿನವಲ ಸಂಶಯ ಸೋಜಿ ಅರ್ಥ ಆಪುಂಡ ಇಜ್ಜ ಗುತ್ತುಚ್ಚಿ ಆಂಡ ನಮ ಒಂಜಿ ಪದಟ್ಟು ಕಟ್ಟದ ಕೊರ್ನಾಗ ಈ ತರತ ಪ್ರಾಕದ ಸಂಸ್ಕೃತಿ ಅತನ ಪ್ರಾಕದ ವಿಚಾರನ ನಮ್ಮ ಕಟ್ಟದ ಕೊರಿಯಂಡಾಂಡ ಜೋಕ್ಲಿಗೆ ಆ ಪ್ರಾಕದ ವಿಚಾರಲ್ಲ ತೆರಿಯು ಇಂಚಿಪ ಏನೋರಿ ದೋಸ್ತಿ ಈ ಜೋಕ್ಲ ಸಾಹಿತ್ಯದ ಬಗ್ಗೆ ಪಾತಿರ್ನಾಗ ಏನೋ ದೋಸ್ತಿ ಅದು ಜೋಕ್ಲ ಪದ್ಯನ ಬರೀತೀರಿ ಸುಬ್ರಾಯ ಭಟ್ ಪಂದ್ ಆರು ಒಂಜಿ ಪಾತಿರ ಪಂಡೇರ್ ದಾದ ಪಂಡ ಇತ್ತಿತ್ತೆ ಜೋಕ್ಲೆಗ್ ಕವಿತೆ ಬರೆಪನೋ ಒಂಜಿ ಭಾರಿ ಮಲ್ಲ ಸವಾಲ್ ಪಂಡೆ ಯಾನೈಕ ಕೇಂಡೆ ದಾಯವು ಅಂಚ ಪಂಡರಿ ಆರೈಕ ಪಂಡೇರಿ ಯಾನ್ ದಾಯಿ ಇಂಚ ಪಂಡೆಂದು ಪಂಡ ಯಾನು ಆ ಕಾಲದಾಯೆ ಜೋಕ್ಲು ಇತ್ತದ ಕಾಲದಕ್ಕೆ ಯಾನು ಆ ಕಾಲದಾಯೆ ಜೋಕ್ಲು ಇತ್ತದ ಕಾಲದಕ್ಕೆ ಆ ಕಾಲದ ಎಂಕ್ ಇತ್ತೆದ ಈ ಕಂಪ್ಯೂಟರ್ ಇಪ್ಪು ಆಧುನಿಕ ವಿಚಾರలు ಇಪ್ಪು ಒಂದು ಪುರ ಎಂಕ್ ಗೊತ್ತುಚ್ಚಿ ಅಥವಾ ಐದು ದುಂಬು ಪೋಯಿನ ವಿಚಾರలు ಎಂಕ್ ಗೊತ್ತುಂಡು ಆಂಡಲ ಐನು ಪನಿಯರ ಎಂಕ್ ತೆರಿಯನ್ ಆತ ಎಂಕ್ ಜ್ಞಾನ ಇಚ್ಚಿ ಆಂಡ ಜೋಕ್ಲು ಆ ಜ್ಞಾನಡು ಭಾರಿ ದುಂಬುವರಿತು ಅಂಚಾದಿಪ್ಪನಗ ಆನಿದ ಕಾಲದ ಯಾನ್ ಇತ್ತದ ಸಂದರ್ಭಗಳು ಜೋಕ್ಲೆಗ್ ಕವಿತೆ ಬರೀಪುನ ಒಂಜಿ ಸವಾಲತ್ತ ಪಂಡೆ ವಿಚಾರವಂತನಾಡ ಅಂದ್ ಒಂಜಿ ಸವಾಲೆ ಬಾಯಿ ಪನ್ನಂಡ ಜೋಕ್ಲೆಗ್ ಕವಿತೆ ಬರೀಪುನ ಸುಲಭದ ವಿಚಾರ ಜೋಕ್ಲೆನ ಮನಸ್ಥಿತಿನ ಅರಿತನು ತೆರಿಯೋನಡಾಪು ಅವತ್ತಂದೆ ಇತ್ತೆದ ಕಾಲದ ಜೋಕ್ಲೆಗ್ ಕವಿತೆ ಬರೆನಾಗ ಇತ್ತೆದ ಕಾಲದ ಆ ಪರಿಸ್ಥಿತಿ ಅಲ್ಪದ ವಿಚಾರ ಅಲ್ಪದ ಸಂಸ್ಕೃತಿ ಅವಲಾ ಮುಖ್ಯ ನಮ್ಮ ಪ್ರಾಕದ ಸಂಸ್ಕೃತದ ವಿಚಾರನು ಪಂಡ ಯಾನೈತೆ ಪಂಡಿತರು ಸೋಜಿಂದ ಪಂಡ ಪಂಡ ಇತ್ತದ ಜೋಕ್ಲೆ ಸೋಜಿ ಪಂಡ ದಾದಂದೇ ಗೊತ್ತಿಚ್ಚಿ ಆಂಡ ನಮ್ಮ ಈ ತರದ ಶಬ್ದಗಳನ್ನು ಕೊರ್ಪನ ಬೊಡ್ಚ ಬೋರ್ಡು ದಾಯೆ ಜೋಕ್ಲೆಗವು ತೆರಿಯೋ ದಾದಾಂದಾಂಡದ ಕೇಂದ್ರದ ಏನು ಜೋಕ್ಲು ತೆರಿಯೋರು ಆಂಚಾಂಡ ಮಾತ್ರ ಭಾಷೆ ಗಟ್ಟಿಯ ಒಂದು ಪೋವು ಭಾಷೆ ಬುಳೆ ಒಂದು ಪೋವು ಐಕಾದು ಆರು ಪನ್ನಗ ನೊಂಜಿ ಸವಾಲೊಂದು ಪಣ್ಣ ವಿಚಾರ ಅರೆಗವು ಸವಾಲ್ ಆಂಡ ಆ ಸವಾಲನ್ನು ಬಹುಶಃ
ಇತ್ತದ ಯಾಂದಾಯಿಂದನು ಪ್ರಸ್ತಾಪ ಮಂತೆ ಪಂಡ ಇತ್ತದ ಸಂದರ್ಭ ನಮ್ಮ ಜೋಕ್ಲೆಗೆ ಬರೆನಗ ಇತ್ತದ ಕಾಲದ ಪರಿಸ್ಥಿತಿನ ನಮ್ಮ ತೆರಿಯೋನಡಾಪು ಇತ್ತದ ಕಾಲದ ವಿಚಾರವನ್ನ ನಮ್ಮ ತೆರಿಯೋನಡಾಪುಂಡು ಪಂಪಿನ ಬಹುಶಃ ಈ ರೀತಿದ ವಿಚಾರ ಇತ್ತನೆ ಯಾನೊಂದು ಫ್ಯಾನ್ದ ಪದ್ಯ ಪಂಡ ಅವು ಆಧುನಿಕ ಒಂಜಿ ಸಂದರ್ಭದ ವಿಚಾರ ಇತ್ತೇನಿ ದನೊಂಜಿ ಪ್ರಾಸನ್ ಅತನ ಪದನಿತ ಪಂತ ಅಂತುಲಿ ಅವು ಅಪಗದ ಕಾಲಗತ್ತು ಇತ್ತು ಅಪ್ಪೆ ಅಪ್ಪೆ ಟಿವಿ ದೀಲೆ ಬೋರಾಪುಂಡು ಕಾರ್ಟೂನ್ ಉಂಡು ಐಂತುವೆರೆ ಪೊರ್ಲಾಪುಂಡು ಅಪ್ಪೆ ಅಪ್ಪೆ ಟಿವಿ ದೀಲೆ ಬೋರಾಪುಂಡು ಕಾರ್ಟೂನ್ ಉಂಡು ಐಂತುವೆರೆ ಪೊರ್ಲಾಪುಂಡು ಪುಚ್ಚೆ ಎಲಿತ ಗೊಬ್ಬು ಉಂಡು ಬಾರಿ ಸೋಕುದ ಗಿಡತು ಬಲಿತು ಪಾರ್ದು ಬೂರ್ದು ಬಾರಿ ಬಚ್ಚಿದ ಪುಚ್ಚೆ ಎಲಿತ ಗೊಬ್ಬು ಉಂಡು ಬಾರಿ ಸೋಕುದ ಗಿಡತು ಬಲಿತು ಪಾರ್ದು ಬೂರ್ದು ಬಾರಿ ಬಚ್ಚಿದ ಎಕ್ಕಲೆದ ಕಾರ್ಟೂನ್ ಉಂಡು ತೂಕ ಒಟ್ಟಿಗೆ ಚೋಟ ಭೀಮು ಬರ್ಪೆ ತೂಲೆ ಭಾರಿ ಗಟ್ಟಿಗೆ ಎಕ್ಕಲೆದ ಕಾರ್ಟೂನ್ ಉಂಡು ತೂಕ ಒಟ್ಟಿಗೆ ಚೋಟ ಭೀಮ್ ಬರ್ಪೆ ತೂಲೆ ಭಾರಿ ಗಟ್ಟಿಗೆ ಅಪ್ಪೆ ಅಪ್ಪೆ ಒರಾದೀಲೆ ತೂಪೆ ಯಾನ್ ಇತ್ತೆ ಅಪ್ಪೆ ಅಪ್ಪೆ ಒರಾದೀಲೆ ತೂಪೆ ಯಾನ್ ಇತ್ತೆ ಹೋಮ್ ವರ್ಕ್ ಮಲ್ಪೆ ಬುಕ್ಕ ಟಿವಿ ತೂದು ಅಂತೆ ಅಪ್ಪೆ ಅಪ್ಪೆ ಒರಾದೀಲೆ ತೂಪೆ ಯಾನ್ ಇತ್ತೆ ಹೋಮ್ ವರ್ಕ್ ಮಲ್ಪೆ ಬುಕ್ಕ ಟಿವಿ ತೂದು ಅಂತೆ ಒಂದು ಇತ್ತದ ಆಧುನಿಕ ಕಾಲದ ಸಂದರ್ಭಗೂ ಸಂಬಂಧಪಟ್ಟಿನಂಚನೆ ಬತ್ತಿನವು ಈ ಟಿವಿ ಇಪ್ಪು ಅತನ ಇಟ್ಟು ಬರ್ಪುನಂಚಿನ ಕಾರ್ಟೂನ್ ಲಿಪ್ಪು ಅತನ ಸೀರಿಯಲ್ದ ವಿಚಾರ ಇಪ್ಪು ಇಂಚಿನ ಪೂರ ಅಂಚಿನ ಒಂದು ಜೋಕ್ಲೆಗೆ ಇತ್ತದ ಜೋಕ್ಲೆಗೆ ಭಾರಿ ಖುಷಿ ಆಗ್ತದೆ ಅಂಚೆ ಬಂದು ಪ್ರಾಕದ ವಿಚಾರಲು ಬೊಡ್ಚ ಏನಕಡೆ ಪಂದಂಚನೆ ಸೋಜಿದ ವಿಚಾರ ಬೊಡ್ಚ ಅವು ಬೋರ್ಡು ನಮ್ಮ ಸಂಸ್ಕೃತದ ವಿಚಾರ ಒಂದು ಊರಿ ಹೊಡೆದಾಂಡ ಆ ವಿಚಾರಲ ಬೋರ್ಡು ಅಂಚಾದ ಪ್ರಾಕದ ವಿಚಾರವನ್ನ ಪ್ರಸ್ತುತ ಇತ್ತ ಆಧುನಿಕ ಸಂದರ್ಭದ ವಿಚಾರವನ್ನ ಈ ರಡ್ಡೆಲ್ಲ ನಮ್ಮ ಗಳಸೊಂದು ಆ ರಡ್ಡತ ಒಂಜಿ ಅನುಸಂಧಾನ ಮಲ್ಪೊಂದು ಹೊಸ ನಮೂನೆಡು ಪದ್ಯలను ಕಟ್ಟದ ಕೊರಿಯಂದಾಂಡ ಜೋಕ್ಲೆಗವು ಇಷ್ಟ ಆಪುನಂಚಿನ ಪದ್ಯುಲ ಆಪ ಪಲಪಿನ ನಮ್ಮ ತೆರಿಯೋನಡ ಇಂಚ ಜೋಕ್ಲೆಗೆ ಆ ಪದ ಪ್ರಾಸನ ಬರೆನಗ ಈ ತರ ಸರಳವಾಯಿನ ಆ ಶಬ್ದ ಸರಳವಾಯಿನ ಪದಕ್ಲು ಪ್ರಾಸಕ್ಲು ಇತ್ತಂದಾಂಡ ಜೋಕ್ಲೆಗೆ ಭಾರಿ ಇಷ್ಟ ಆಪುಂಡು ಪಂಪಿನಂಚಿನ ವಿಚಾರ ಅವೇ ರೀತಿ ಜೋಕ್ಲನ ಪದಕ್ಲನ್ನು ತೂಯರನ್ನ ಪೋಂಡ ಬೇತೆ ಬೇತೆ ಕಬಿಕ್ಲು ಈ ತೊರ್ತಡೆ ಕನ್ನಡೊಡಿಪ್ಪು ಅತ್ತನ ತುಳುಟಿಪ್ಪು ಬೇತೆ ಬೇತೆ ಸಾಹಿತ್ಯಲು ಈ ತರದ ಪದ್ಯಗಳನ್ನು ಬರುತ್ತೇವೆ ಜೋಕ್ಲೆಗಾದ ಪದ ಸಾಹಿತ್ಯನ ಬರುತ್ತೇವೆ ಅಂಚಿನ ವಿಚಾರ ತಗೊಂಡು ಪೋಂಡ ಯಾನು ಒಂಜಿ ರಡ್ಡು ಉದಾಹರಣೆಯನ್ನು ಕನ್ನಡದ ಉದಾಹರಣೆ ಕೊರೆಯೊಂದು ಪೋಪೆ ಬಹುಶಃ ನಮ್ಮ ತುಳುತಾರಾಯಿನ ಕನ್ನಡದ ಭಾರಿ ಮಲ್ಲ ಕವಿಕ್ಲು ಕಯ್ಯಾರ ಕಿಂಜಣ್ಣ ಇಕ್ಲು ಆರು ಕೂಡ ಜೋಕ್ಲೆಗಾದು ತುಳು ಪದ್ಯಗಳನ್ನು ಬರೀತಾರೆ ಬಹುಶಃ ಆರ್ನ ಪದ್ಯలను ಪ್ರಾಥಮಿಕ ಹಂತೊಡಿಪನಾಗ ಯಾನು ಪ್ರಾಥಮಿಕ ಪಟ್ಯಡು ಓದಿನಾಯ್ ನಮ್ಮ ಪಾತನ ನಮ್ಮ ಹೆಚ್ಚಿನಕ್ಲು ಓದಿನ ಕನ್ನಡದ ಪದಕ್ಲೇನು ಆರು ಒಂಜಿ ಪದ್ಯಡು ಪನ್ಪಿರ್ತಾರೆ ಅವು ಇನಿಕ್ಲ ನಮಕ್ ನೆನಪುಂಡು ಅಂಚಿನ ಪದ್ಯಲು ಪುರೆ ಅಳಿಲೆ ಚುಮ್ ಚುಮ್ ಅಳಿಲೆ ಎಂದು ಅವು ಕಯ್ಯಾರ ಕಿಂಜಣ್ಣ ರೈಕುನ ಪದ್ಯ ಕನ್ನಡದ ಪದ್ಯ ಅವು ಏತ ಸರಳವಾದ ಜೋಕ್ಲಿಗೆ ಇಷ್ಟ ಹಾಕೊಳ್ತೇವೆ ಅಳಿಲೆ ಅಳಿಲೆ ಚುಮ್ ಚುಮ್ ಅಳಿಲೆ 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 ಚುಮ್ ಚುಮ್ ಅಳಿಲೆ ಮರದಿಂದಿಳಿದು ಬಾಬಾ ನಲಿದು ಸಕ್ಕರೆ ಬೆಲ್ಲ ಚಕ್ಕುಲಿ ಎಲ್ಲ ಬಂದರೆ ಕೊಡುವೆ ಬರದಿರೆ ತಿನ್ನುವೆ ಮರದಿಂದಿಳಿದು ಬಾಬಾ ನಲಿದು ಸಕ್ಕರೆ ಬೆಲ್ಲ ಚಕ್ಕುಲಿ ಎಲ್ಲ ಬಂದರೆ ಕೊಡುವೆ ಬರದಿರೆ ತಿನ್ನುವೆ ಬಾರೋ ಒಳಿಗೆ ಹಾರೋ ಕೆಳಗೆ ಮರದೊಳು ನಿಂದೆ ಹಣ್ಣನು ತಿಂದೆ ನೀ ನನಗೊಂದು ಕೊಡುಬಾ ತಂದು ನೀ ನನಗೊಂದು ಕೊಡುಬಾ ತಂದು ಹಂಚುತ ತಿನ್ನಲು ರುಚಿಯದು ಅಳಿಲು ಬಾರೋ ಬೇಗ ಹಾಕೋಲಾಗ ಅಳಿಲೆ ಅಳಿಲೆ ಚುಮ್ ಚುಮ್ ಅಳಿಲೆ ಇಂಚ ಇದು ಕನ್ನಡದ ಬಹುಶಃ ತುಳುಟು ಪದ್ಯ ಬರೆಪನ ನಮ್ಮ ಬೇತೆ ಭಾಷದ ಕವಿತೆಯನ್ನ ಓದೊಂದು ಗ್ರಹಿತೊಂದು ತುಳುತ ಜೋಕ್ಲೆ ಪದವನ್ನು ಕಟ್ಟುನಂಚಿನ ವಿಚಾರನು ನಮ್ಮ ಮಲ್ಪೊಡಾಯಿನಂಚಿನ ಒಂಜಿ ಕೆಲಸ ಪಂಪಿನ ಬಹುಶಃ ಕಯ್ಯಾರ ಕಿಂಜಣ್ಣ ರೈಕುಲ್ನವೇ ನಮ್ಮ ಓದಿನಂಚಿನ ಭಾರಿ ಒಂಜಿ ಅರಿಯಡ್ಡೆ ಪದ ಪಂಡ ಸಂತೆಗೆ ಹೋದನು ಭೀಮಣ್ಣ ಹಿಂಡಿಯ ಕೊಂಡನು 10 ಮಣ ಕತ್ತೆಯ ಬೆನ್ನಿಗೆ ಹೇರಿಸಿದ ಕುದುರೆಯ ಜೊತೆಯಲ್ಲಿ ಸಾಗಿಸಿದ ಇಂಚಿನ ಪದ್ಯಪುರ
ಒಂಜಿ ಕಥೆತ ಸನ್ನಿವೇಶನ ಪಣಂದು ಒಂಜಿ ನೀತಿನ ಪನೊಂದು ಪೋಪಿನಂಚಿನ ಒಂಜಿ ಕೆಲಸನ ಮಂತೊಂದು ಪೋಪುಡು ಪನಪಿನ. ಅವೇ ರೀತಿ ತುಳುತ ಮಾಮಲ್ಲ ವಿದ್ವಾಂಸರು ವೆಂಕಟರಾಜ ಪುಣಿಚಿತಾಯ ಆರ್ಲ ಜೋಕ್ಲೆಗ ಅದು ಬರೀತೀರಿ. ಗಾಳಿಪಟ ಪಂಪಿನ ಒಂಜಿ ಆರು ತುಳುಟು ಜೋಕ್ಲೆ ಪದ್ಯ ಬರೀಜಿನ್ಲ ಕನ್ನಡ ಆರು ಜೋಕ್ಲೆ ಪದ್ಯలను ಬರೀ ಒಂದು ಪೋತೆರು ಪಂಪಿನ ನಮ್ಮ ತೆರಿಯು ಆರು ಕನ್ನಡಡು ಬರೀ ಒಂಜಿ ಶೋಕದ ತುಳು ಅನ್ನೋ ಕನ್ನಡ ಪದ್ಯನ ಬರೀತೀರಿ ಜೋಕ್ಲೆಗಾದು ವೆಂಕಟರಾಜ ಪುಣಿಚಿತಾಯರು. ಚಡ್ಡಿ ಹಂಗಿ ಹಾಕಿಕೊಂಡು ನಡೆವೆ ನಾನು ಶಾಲೆಗೆ, ಶಾಲೆಯಲ್ಲಿ ಬೆಂಚಿಯಲ್ಲಿ ಕುಳಿತು ಪಾಠ ಕಲಿಯುವೆ. ಚಡ್ಡಿ ಅಂಗಿ ಹಾಕಿಕೊಂಡು ನಡೆವೆ ನಾನು ಶಾಲೆಗೆ, ಶಾಲೆಯಲ್ಲಿ ಬೆಂಚಿಯಲ್ಲಿ ಕುಳಿತು ಪಾಠ ಕಲಿಯುವೆ. ಸ್ಲೇಟು ಕಡ್ಡಿ ಹಿಡಿದುಕೊಂಡು ಪಾಠಗಳನ್ನು ಬರೆಯುವೆ, ಗೆಳೆಯರೊಡನೆ ಸೇರಿಕೊಂಡು ಪದ್ಯಗಳನ್ನು ಹಾಡುವೆ. ಮತ್ತೆ ಅಂಗಳಕ್ಕೆ ಹೋಗಿ ಆಟಗಳನ್ನು ಆಡುವೆ, ಗಂಟೆಯಾದ ಮೇಲೆ ಹೊರಟು ಬಂದು ಮನೆಯ ಸೇರುವೆ. ಗುರುಗಳೆಂದ ಪಾಠಗಳನ್ನು ತಪ್ಪದಂತೆ ಕಲಿಯುವೆ, ಕಲಿತು ಎಲ್ಲ ಪಾಠಗಳನ್ನು ನಾನು ಜಾಣನಾಗುವೆ. ಇಂಚ ವೆಂಕಟರಾಜ ಪುಣಿಚಿತಾಯರ್ಲ ಜೋಕ್ಲನ್ನ ಪದಕ್ಲನ್ನು ಅಪನೊಂದು ಪೋಪಿನವು ತೆರಿಯ. ಇಂಚ ತುಳುಟ್ಲ ಕೆಲವಾತ್ ಪದಕ್ಲು ಜೋಕ್ಲೆ ಪದಕ್ಲು ಬತ್ತಿನ ನಮ್ಮ ತೆರಿಯೊಂದು ಪೋವಲು. ದಾಯಪುರ ಉದಾಹರಣೆ ಪಂದ ಪದ ಎಂಚ ಬರೆಯುಡು ಒಂದು ಪನೆಯರ ಆಪುಜಿ, ಪದ ಇಂಚ ಉಂಡು ತೆರಿಪಾದು ಕೊರಲಿ ಐನು ತೆರಿಯೊಂದು ನಮ್ಮ ಎಂಚ ಪದ ಕಟ್ಟೊಲಿ ಪಂಪಿನನು ನಮ್ಮ ಅರ್ಥ ಮಂತೊಂಡು ಆಪುಡು. ತುಳುಟು ಕಾನಿಗೆ ಪಂಪಿನ ಕವಿತೆ ಸಂಕಲನ ಬರೆಯಿನಂಚಿನ ನಾರಾಯಣ ಶೆಟ್ಟಿ ಕಿಲ್ಲೆ ಆರು ಬಾರಿ ಪ್ರಾಕದ ಕವಿ ಯಾರು ಆರ ಅಪಗನೆ ಕಾನಿಗೆ ಪಂಪಿನ ತುಳು ಕವನ ಸಂಕಲನ ಪ್ರಕಟ ಮಂತಿದ್ದೇವೆ. ಆ ಕಾನಿಗೆ ಬೂಕುಡ್ಲ ತುಳು ಜೋಕ್ಲೆಗಾದ ಬರೆಯಿನ ಒಂಜಾತ್ ಕೆಲವು ಪದ್ಯಲು ಪೂರ ಪದ್ಯಲು ಜೋಕ್ಲೆಗಾದ ಬರೆಯಿನ ಪದ್ಯಲು ಅತ್ತ ಇಟ್ಟಿಪ್ಪನ ಕೆಲವೊಂಜಿ ಪದ್ಯ ಒಂಜಿ ಪದ್ಯ ತುಲೆ ಗಾಲಿ ಪಂಪಿನ ಒಂಜಿ ಈ ಪದ್ಯ ಏ ಶೋಕವು ಆ ಪದ್ಯ ಉಂಡು ಪಂಪಿನ. ಓವೋ ಗಾಳಿ ಬೀಜುನ ಗಾಳಿ ಜೀವದ ಸಿರಿ ದಿಂಜಾವುನ ಗಾಳಿ, ಓವೋ ಗಾಳಿ ಬೀಜುನ ಗಾಳಿ ಜೀವದ ಸಿರಿ ದಿಂಜಾವುನ ಗಾಳಿ, ಸೋವುನು ತುಂಬುದು ತೂಪಿನ ಗಾಳಿ ಬಲ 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 ಗಾಳಿ. ತರತರ ಪೂವುದ ತರೆಕೊಡಿ ಪಜಿರು ಮರಮರ ಗೆಲ್ಲಿರೆ ಜೊಂಕಿಲು ಏರು ಚರ ಚರ ಭಜಕರೆ ಪಂದುನ ಕಾರು ಪರ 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 ಪರಗಾಳಿ. ಈ ತರ ಬರೀ ಒಂದು ಪೋಪೆ ಆ ಪದತ್ತ ಲಯಕ್ಕೇನಗನೆ ಜೋಕ್ಲೆಗೆ ಬಾರಿ ಖುಷಿ ಆಗ್ತದೆ. ಬಹುಶಃ ಜೋಕ್ಲೆ ಪದಕ್ಕಳು ಪದಕ್ಲೆಡು ಈ ತರತ ಲಯ ಬೋರ್ಡ್ ಹಾಕೋದು. ಬಹುಶಃ ಸಂಗೀತಗೂ ಒಂದು ಜೋಕ್ಲೆ ಪದ ಹೊಂದಾಣಿಕೆ ಆವಡ್ನಾಂಡ ಐಟ್ ಲಯ ಬೋರ್ಡ್ ಹಾಕೋದು. ಬಹುಶಃ ಈ ಲಯ ಈ ಪದ್ಯಗಳು ಇಪ್ಪನೇನು ನಮ್ಮ ತೆರಿಯಲು. ಇಂಚ ನಾರಾಯಣ ಶೆಟ್ಟಿ ಕಿಲ್ಲದಾರಿಪ್ಪು ಅಂಚನೆ ಒಂಜಾತು ತುಳು ಕವಿಕ್ಲು ದುಂಬುಲ ಜೋಕ್ಲೆಗಾದು ಬರೀತೀರಿ ಆಂಡ ಅವು ಜೋಕ್ಲೆಗೆ ಎತ್ತೊಡಾಯಿ ನಡೆ ಎತ್ತನ ಸಾಧ್ಯತೆ ನಿರ್ಮಾಣ ಆಗ್ತಿச்சு. ಬಹುಶಃ ಯಾನು ಮೆನ್ಪುರಿ ಪಂಪನ ಸಂಕಲನದ ಒಂದೆರಡು ಕೆಲವು ಪ್ರಾಸలను ಪಂಡೆ ಈ ಪ್ರಾಸದ ಪದಕ್ಕಲು ಜೋಕ್ಲೆಗಾದು ಬರೆಯನು 2017 ಕುಡ್ಲ ತಾಲೂಕದ ಕೆಲವು ಅಂಗನವಾಡಿ ಕೇಂದ್ರಗಳಿಗೆ ಆ ಪುಸ್ತಕನ ಪಬ್ಲಿಷ್ ಮಂತಿನಾರು ಆ ಬೂಕುನು ಕೊರೊಂದು ಬರ್ತೀರಿ ನಾಯಪಂಡ ಅಂಗನವಾಡಿ ಕಲ್ಪನ ಜೋಕ್ಲು ಆಯ್ತ ಪದ ಪ್ರಾಸನ ಕಲ್ಪನು ಪಂದ್ ಅಂಚಾದ ಕೆಲವು ಅಂಗನವಾಡಿದ ಟೀಚರ್ ನಾಕ್ಲು ಆ ಪ್ರಾಸನ ಕಲ್ಪನಾ ಜೋಕ್ಲೆ ಕಲ್ಪಾದ ಕೊರಿನೇನೆ ಯಾನ್ ಕೇಂದ್ರ. ಬಹುಶಃ ನಮ್ಮ ಒಂಜಾತ್ ಅವು ಜೋಕ್ಲೆಗೆ ಮುಟ್ಟವು ನಂಚಿನ ಬೇಲೆನು ಮಲ್ಪನ ಒಂಜಿ ರೀತಿ ನಮ್ಮ ತೆರಿಯೋ ನೋಡಾಕೊಂಡು ಬಹುಶಃ ತುಳುವೆರ ಚಾವಡಿದ ಈ ಕೆಲಸ ಬಹುಶಃ ಜೋಕ್ಲೆಗವು ಮುಟ್ಟುಡು ಪಂಪಿನ ಒಂಜಿ ಭಾರಿ ಒಂಜಾತು ಉಮೇದು ತೋಜಿದು ಬರ್ಪುನ ಅಂಚಿನ ಉಮೇದು ಇತ್ತನೇ ಜೋಕ್ಲು ತುಳು ಭಾಷೆನ ಕಲ್ಪುವೆರು ಪಂಪಿನ. ಬಹುಶಃ ಯಾನು ತುಳುತ ಜೋಕ್ಲೆನ ಒಂಜಿ ವಿಚಾರ ಪನ್ನಗ ತುಳುತ ಜೋಕ್ಲೆಗಾದೇ ಬರೇನಂಚಿನ ತುಳುತ ಕವಯಿತ್ರಿ ಪ್ರಮೋದ ಕೆ ಸುವರ್ಣ ಅರೇನ ನೆನಪು ಮನ್ಪೋಡ ಆರು ತಾಟಿ ತೆಂಬರೆ ಪಂಪಿನಂಚಿನ ಒಂಜಿ ಬೂಕು ಬರೀತೀರಿ ಐತು ಒಂಜಾತು ಸುಮಾರು ಜೋಕ್ಲೆಗಾದೇ ಆರು ಬರೀ ಪದಕ್ಕಲು ಉಂಡು. ಇಲ್ಲೇ ಜೋಕ್ಲೆಗೆ ಪದ ಪ್ರಾಸ ಉಂಡು ಐಟ್ ಅಂಚನೆ ಮಲ್ಲ ಜೋಕ್ಲೆಗೆ ಬರೆಯನ ಪದ್ಯುಲ್ಲ ಉಂಡು. ಬೇತೆ ಬೇತೆ ವಯಮಾನದ ಜೋಕ್ಲೆಗೆ ಬರೆಯನ ಪದ್ಯುಲು ಈ ಬೂಕುಡು ಆರು ಕೊರ್ತೀರಿ ಆರು ಒಂಜಿ ಪದನ ಇಂಚ ಬರೀತಾರೆ ತಾಟಿ ತೆಂಬರೆ ಪಂಪಿನ ಆರು ಬೂಕು ಆ ಬೂಕದ ಶೀರ್ಷಿಕೆದನೇ ಒಂಜಿ ಪದ್ಯ ಆ ಬೂಕುಡು ಉಂಟು ಐಟ್ ಇಂಚ ಪನೊಂದು ಪೋಪೇರು. ತಾಟಿ ಬೊಟ್ಟಿಯರು ಜೋಕ್ಲು ತಮ್ಮನ ತಿಂದೇರು, ತಾಟಿ ಬೊಟ್ಟಿಯರು ಜೋಕ್ಲು ತಮ್ಮನ ತಿಂದೇರು, ತೆಂಬರೆ ಬೊಟ್ಟಿಯರು ಜೋಕ್ಲು ಬೇಳೆ ಬೆಂದೇರು,
ತೆಂಬರೆ ಬೊಟ್ಟಿರು ಜೋಕ್ಲು ಬೇಲೆ ಬೆಂದಿರು ತಾರೆಗ ನೀರು ಮೈತೇರು ಬೊಂಡ ತಾರ ಇತ್ತಿಂದೇರು ತೆಲ್ತು ನಲ್ತು ಗೊಬ್ಬೇರು ತಾಟಿ ತೆಂಬರೆ ಬೊಟ್ಟಿಯರು ತಾರೆಗ ನೀರು ಮೈತೇರು ಬೊಂಡ ತಾರ ಇತ್ತಿಂದೇರು ತೆಲ್ತು ನಲ್ತು ಗೊಬ್ಬೇರು ತಾಟಿ ತೆಂಬರೆ ಬೊಟ್ಟಿಯರು ಬಾರೆಗ ನೀರು ಮೈತೇರು ಬಾರೆದ ಪರಂದು ತಿಂದೇರು ತೆಲ್ತು ನಲ್ತು ಗೊಬ್ಬೇರು ತಾಟಿ ತೆಂಬರೆ ಬೊಟ್ಟಿಯರು ಕಂಗಗ ನೀರು ಮೈತೇರು ಬಚಿರೆ ಪೂಲು ತಿಂದೇರು ತೆಲ್ತು ನಲ್ತು ಗೊಬ್ಬೇರು ತಾಟಿ ತೆಂಬರೆ ಬೊಟ್ಟಿಯರು ಕರ್ಮುಗು ನೀರು ಮೈತೇರು ಕರ್ಮುದಗ್ಗಿ ತಿಂದೇರು ತೆಲ್ತು ನಲ್ತು ಗೊಬ್ಬೇರು ತಾಟಿ ತೆಂಬರೆ ಬೊಟ್ಟಿಯರು. ಈ ತರ ಆ ಪದ್ಯ ಪೂಪು ಬಹುಶಃ ಈ ತರ ಪಣ್ಣಗನೆ ಜೋಕ್ಲೆಗ ಅಲ್ಪ ಒಂಜಿ ರೀತಿಡ್ ಅಭಿನಯ ಮಲ್ಪನ ಸಾಧ್ಯತೆ ಎಲ್ಲ ಉಂಟು. ಬಹುಶಃ ಜೋಕ್ಲೆಗೆ ಅಭಿನಯದ ಮೂಲಕ ಒಂಜಿ ಪದ್ಯನು ಕಲ್ಪ ಹೊಂದಿಕೊಂಡ ಜೋಕ್ಲು ಐನಾತು ಬೇಗ ಏನು ಗ್ರಹಿಸ ಉಂಟು. ಬಹುಶಃ ಈ ತರದ ಅಭಿನಯನ ಈತ ಈ ಪಣ್ಣಿನ ಪದ್ಯ ಕುರ್ಪನ ಸಾಧ್ಯತೆ ಉಂಟು. ಇಂಚ ಮಸ್ತ್ ಪದ್ಯನ ಆರು ಬರೆತ್ ಬಹುಶಃ ಯಾನು ನನ್ನ ಪನೊಡಾಯಿ ನಂಚಿನ ಒಂಜಿ ವಿಚಾರ ಪಣ್ಣು ನಾಂಡ ಕೆಲವೊಂಜಾತ್ ವಿಚಾರ ಜೋಕ್ಲನ ಪದ್ಯಲು ಎಂಚ ఇప్పుడు ಪಂಪಿನ ಒಂಜಾತ್ ವಿಚಾರನು ಪಣ್ಣು ಪೋ ಜೋಕ್ಲನ ಕವಿತೆಡು ಜೋಕ್ಲೆ ಮನಸ್ಸಿಗೆ ಚಿತ್ರನು ಕಟ್ಟದ ಕೊರ್ಪಿನಂಚಿನ ಸನ್ನಿವೇಶಗಳು ಜಾಸ್ತಿ ಬೋಡ. ಜೋಕ್ಲಿನ ಕವಿತೆ ನಮ್ಮ ಬರೆನಾಗ ನಮ್ಮ ಗೇನೋಡು ದೀವನ ಅಂಚಿನ ವಿಚಾರ ಜೋಕ್ಲಿನ ಮನಸ್ಸಿಗೆ ಚಿತ್ರನು ಕಟ್ಟದ ಕೊರ್ಪಿನಂಚಿನ ಸನ್ನಿವೇಶ ಆಯ್ತು ಬರೋಡು ಭಯಪಂಡ ಆ ಕವಿತೆನ ಓದನಗನೆ ಜೋಕ್ಲನ ಆ ತರಿಟ್ಟು ಆ ಚಿತ್ರನು ಬರಂದು ಪೋವು ಅಂಚಿನ ಪದ್ಯಲೇನು ನಮ್ಮ ಕೊರೊಂದು ಪೋಣಂದ ಜೋಕ್ಲೈನ್ ಐನಾತು ಬೇಗ ಕಲ್ತೊನ್ನು ಬಹುಶಃ ಯಾನು ಲೆಕ್ಕ ಉದಾಹರಣೆ ಕೊರ್ಪೊಂಡ ಒಂಜಿ ಉದಾಹರಣೆ ಪನ್ನೊಂದು ಪೋಟೆ ಎನ್ನನೆ ಒಂಜಿ ಕವಿತೆ ಜೋಕ್ಲನ ಮನಸ್ಸಿಗೆ ಚಿತ್ರನ ಕಟ್ಟದ ಗೊಪ್ಪಿನ ಅಂಚನೆ ಬೋರ್ಡು ಉಂಟು ಎನ್ನ ಆಸೆ ಪಂಪಿನ ಒಂಜಿ ಕವಿತೆ ಜೋಕ್ಲೆಗಾದ ಬರೀ ಪಕ್ಕಿದಂಚ ಯಾನು ಮಿತ್ತು ರಾದು ರಾದು ಪೋವೋಡು ರಾದು ಪೋದು ಬಾನೋ ತಲ್ಪ ಮುಗಲು ನೊರ ಸೇರೋಡು ಇಂಚ ಪನ್ನಗ ಜೋಕ್ಲೆನ ಮನಸ್ಸುಗಳ ಒಂಜಿ ಚಿತ್ರ ಮೂಡು ತಮ್ಮ ಭಾವನೆದೊಟ್ಟಿಗೂ ಅಕ್ಲನ ಮನಸ್ಸಿನ ಒಂಜಿ ಚಿತ್ರನ ಮೂಡು ಪಕ್ಕಿದಂಚ ಯಾನು ಮಿತ್ತು ರಾದು ರಾದು ಪೋವೋಡು ರಾದು ರಾದು ಪೋದು ಬಾನೋದಲ್ಪ ಮುಗಲು ನೊರ ಸೇರೋಡು ಮೊಗಲನ್ನು ಸೇರು ಧ್ಯಾನು ತೆಡಿಲಿ ಮೆಂಚಿ ಆವೋಡು ತೆಡಿಲಿ ಮೆಂಚಿ ಆದ ಯಾನು ಗುಡುಗುಡು ಮಲ್ಪೊಡು ಮೊಗಲನ್ನು ಸೇರು ಧ್ಯಾನು ತೆಡಿಲಿ ಮೆಂಚಿ ಆವೋಡು ತೆಡಿಲಿ ಮೆಂಚಿ ಆದ ಯಾನು ಗುಡುಗುಡು ಮಲ್ಪೊಡು ಗುಡುಗುಡು ಮಲ್ತು ಧ್ಯಾನು ಬರ್ಸ ಆದು ಪನಿಪೊಡು ಬರ್ಸ ಆದು ಬತ್ತು ಧ್ಯಾನು ಭೂಮಿನೊರ ತಣಿಪೊಡು ಭೂಮಿನ ತಣಿತ ಧ್ಯಾನು ಪಚ್ಚೆ ಪಜಿರು ಆವೋಡು ಪಚ್ಚೆ ಪಜಿರು ಆದ ಯಾನು ಜನಕು ತಂಪು ಬಾಮ್ಯೋಡು. ಈ ತರ ಪದ್ಯ ಪನ್ನೊಂದು ಪೋನಗ ಒಂಜಿ ರೀತಿಡು ಅವು ಚಿತ್ರ ಕಟ್ಟೊಂದು ಪೋಪುಂಡು ಪಕ್ಕಿ ಆದ ರಾಪುನ ಬಾನೊಗು ಸೇರುನ ಮುಗಲಿಗೆ ಸೇರುನ ಮುಗಲಡು ತಿಡಿಲಾಪಿನ ಮೆಂಚಾಪಿನ ಗುಡುಗುಡು ಮಲ್ಪಿನ ಅಂಚನೆ ಬರ್ಸಾದು ಬರ್ಪಿನ ಐನು ಪಣ್ಣೊಂದು ಈ ಪದ್ಯ ತುಳಿ ಬರ್ಸಾದು ಬತ್ತು ಧ್ಯಾನ್ ಭೂಮಿನೊರ ತಣಿಪುಡು ಭೂಮಿನ ತಣಿಪುನ ಭೂಮಿದ ಜನಕ್ಲೇನ ತಣಿಪುನ ವಿಚಾರ ಯಾನು ಇಂಚಿನ ನರಮಾನಿ ಆವುಡು ಮಾತೆರೆಲ್ಲ ವೈರತ್ವ ಕಟ್ಟೊಂದ ಮನುಷ್ಯ ಆತ್ಮಹತ್ಯ ಯಾನು ಮಾತೆರನ್ನ ತಣಿಪುನ ಮಾತೆರೊಟ್ಟಿಗೆ ಎಡ್ಡೆಪುಡು ಬದುಕುನ ಮನುಷ್ಯ ಆವುಡು ಪನ್ಪಿನ ಐನೆ ರಾಷ್ಟ್ರದ ಪರಡು ಪನ್ಪುಡುತ್ತಲೆ ಭೂಮಿನ ತಣಿತದ ಯಾನು ಪಚ್ಚೆ ಪಜಿರ ಆವಡು ಪಚ್ಚೆ ಪಜಿರ ಆದ ಯಾನು ಜನಕು ತಂಪು ಬಾಮ್ಯಳು ಜನಕು ಯಾನು ಎಡ್ಡೆ ಮಲ್ಪುಡು ಜನಕ್ಕೆ ಯಾನು ಹಾಳು ಮಲ್ಪಿನ ಈ ತರದ ನೀತಿನ ಈಗ ಇಂಚ ಮಲ್ಪುನೇನು ನೇರವಾದ ಪನ್ಪುನತ್ತೆ ಈ ರೀತಿದ ನೀತಿನ ನಿಧಾನವ ಪದ್ಯಡು ಕೊರೊಂದು ಪೋಪು ಆತನಾಗ ಬಾಲಲು ಆ ಪದ್ಯೊಡಿಪಿನ ವಿಚಾರನು ಆ ಪದ್ಯೊಡಿಪಿನ ನೀತಿಯನ್ನ ಸುಲಭಡು ಗ್ರಹಿತನು ಪನ್ಪಿನಂಚಿನ ವಿಚಾರ ಇಂಚ ಒಂಜಿ ಜೋಕ್ಲೆ ಪದ್ಯ ಅವು ವಿಶೇಷವಾದ ಜೋಕ್ಲೆಗೆ ಚಿತ್ರನ ಕಟ್ಟದ ಕೊರ್ಪಿಲಕ್ಕೆ ಬೋಡು ಪನ್ಪಿನ ಅಂಚನೆ ಈ ತೊರ್ತಡೆಯನ ಪಂಡೆ ಅಭಿನಯ ಪೂರ್ವಕವಾದ ಪಂಪಿಲಕ್ಕ ಜೋಕ್ಲೆ ಪದ್ಯಲು ಬೋಡಾಪು ಜೋಕ್ಲು ಒಂಜಿ ಪದ್ಯನು ಅಭಿನಯ ಪೂರ್ವಕವಾದ ಮಲ್ತದ್ದು ಓನನೆ ಈ ತೊರ್ತಡೆಯನ ಅಳಿಲೆ ಚುಮ್ ಅಳಿಲೆ ಮಂತೆ ಐನ ಅಭಿನಯ ಪೂರ್ವಕವಾದ ಮಲ್ಪೆಲ್ಲ ಸಾಧ್ಯ ಉಂಟು ಅತ್ತೆ ಇತ್ತೆ ಅನ ಪಂಡಿನಂಚಿನ ಪದ್ಯ ಪಕ್ಕಿದಂಚ ಬಾನುದಂಚಿ ರಾದು ಪೋಡು ಪಂಪಿನಂಚಿನ ಪದ್ಯ ಐನ ಅಭಿನಯ ಪೂರ್ವಕವಾದ ಜೋಕ್ಲೆಗೆ ಪಣ್ಣದ ಕೊರಿಯರೆ ಸಾಧ್ಯ ಆಗ್ತದೆ ಅಂಚಿನ ಅಭಿನಯ ಪೂರ್ವಕವಾದ ಪದ್ಯನು ಪಣ್ಣದ ಕೊಂಡ ಜೋಕ್ಲೆನ ಮನಸ್ಸಿಡವು ಓರಿ ಉಂಡು ಪಂಪಿನ ಅಂಚ ಅಭಿನಯ ಪೂರ್ವಕವಾದ
ಮನ್ಪೊಡಾಯಿನ ವಿಚಾರ ಅವು ಕವಿತೆ ಬರೆಪನಾಯಿನ ಅಗೇನೋಡ್ಲ ಬರಡ ಅಂಚನೆ ಜೋಕ್ಲೆನ ಭಾಷೆಗೆ ಒರ್ಗು ಲೆಕ್ಕ ಎಲ್ಲ ಶಬ್ದಲು ಸುಲಭದ ಶಬ್ದಲು ಬೋಡು. ನಾನು ಇತರ್ತಡೆ ಕೆಲವು ಪ್ರಾಸಲು ಏನು ಪಂಡೆ ಆ ಪ್ರಾಸಲು ಆ ತರ ತುಲಿ ಜೋಕ್ಲೆನ ಭಾಷೆಗೆ ಜೋಕ್ಲೆನ ಕವಿತೆ ಅಂಚ ಜೋಕ್ಲೆನ ಭಾಷೆಗೆ ಒರ್ಗು ಲೆಕ್ಕ ಇಪ್ಪಡು. ಸುಲಭದ ಶಬ್ದಲ್ಲ ಬೋಡು ಕಷ್ಟದ ಶಬ್ದಲಿನ ಪಾಡೊಂದು ಪೋಂಡ ಜೋಕ್ಲ ಏನು ಇಷ್ಟಪಡೆ ಪೂಜರು ಅವು ಕಷ್ಟ ಉಂಡೊಂದು ಏನು ಬುಡ್ದು ಬಿಡುತ್ತೀರು ಅಂಚಾದ ಸುಲಭದ ಶಬ್ದಲು ಬೋಡು. ಉದಾಹರಣೆಗೆ ಒಂಜಿ ಎನ್ನನೆ ಪ್ರಾಸ ಪನ್ಪುಂಡ ಬೊಂಬೆ ಬೊಂಬೆ ಪೊರ್ಲುದ ಬೊಂಬೆ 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 ಪೊರ್ಲುದ ಬೊಂಬೆ ತಕ ತಕ ನಲಿಪುನ ಪೊರ್ಲುದ ಬೊಂಬೆ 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 ಪೊರ್ಲುದ ಬೊಂಬೆ ತಕ ತಕ ನಲಿಪುನ ಪೊರ್ಲುದ ಬೊಂಬೆ ಪೊರ್ಲುದ ಪೊಣ್ಣನ ಕಣ್ಣದ ಬೊಂಬೆ ಪೊರ್ಲುದ ಪೊಣ್ಣನ ಕಣ್ಣದ ಬೊಂಬೆ ಸ್ವಲ್ಪ ಬೊಂಬೆ ಪಂತ ನಾವು ಒಂಜಿ ಬೊಂಬೆ ಹುಕ್ಕೊಂಜಿ ನಮ್ಮ ಕಣ್ಣದ ಬೊಂಬೆನ ಪಂಪಿನ ವಿಚಾರ ಆ ಪ್ರಾಸನು ಪಣ್ಣನು ಪೋಯ್ಲೆಕ್ಕನೆ ರಡ್ಡು ವಿಚಾರನ್ನು ಒಂಜಿ ಬಾಲೆ ಕಲ್ತೊಂಡು ಪಂಪಿನ ಒಂಜಿ ಬೊಂಬೆ ಪಂಪಿನ ವಿಚಾರ ಬುಕ್ಕೊಂಜಿ ಕಣ್ಣದ ಬೊಂಬೆದ ವಿಚಾರನು ಆ ಬಾಲೆ ತೆರಿಯನೊಂದು ಒಂದು ಇಂಚ ಈ ತರ ಅವು ಜೋಕ್ಲನ ಭಾಷೆಗೆ ಒರ್ಗು ಲೆಕ್ಕ ಸರಳವಾದ ಆ ತರ ರಚನೆ ಅಂಚನ ತುಲೆ ಜೋಕ್ಲನ ಪದಟ್ಟು ಪ್ರಾಸ ಬರಡಾಪುಂಡು ಪ್ರಾಸ ಬತ್ತಂದ ಜೋಕ್ಲ ಕೇನಿರೆ ಬಾರಿ ಖುಷಿ ಹಾಕೊಂಡು ಅಂಚ ಅದು ಪ್ರಾಸಲು ಇತ್ತಂದ ಇಡ್ಡೆ ಪ್ರಾಸಲು ಒತ್ತಾಯ ಪೂರ್ವಕವಾದ ಬರಡುಂದ ಅಂಡ ಎಲ್ಲ ಜೋಕ್ಲಾಗಿ ಪದ ಪ್ರಾಸನ ಕಟ್ಟದ ಗೊರ್ನಾಗ ಪ್ರಾಸಲು ಬಾರಿ ಮುಖ್ಯ ಹಾಕೊಂಡು ಒಂದು ಉದಾಹರಣೆಗೆ ಪಂಪುಂಡ ಒಂಜಿ ಪ್ರಾಸನ ಓದುವೆತ್ತುಲೆ ಏನೇ ನ ಪುಸ್ತಕ ಬರೀತಿನ ಪ್ರಾಸ ಬತ್ತುಂಡೊಂಜಿ ಪಿಲಿ ಪಾರು ಪೋಂಡು ಎಲಿ ಮಂಗಗಿತ್ತೆ ಚಳಿ ಪಾಡುಂಡತ್ತ ಪುಲಿ ಈತೆ ಈತೆ ಪನ್ನಗ ಇಡೀ ಪದ್ಯಡು ದಾದ ವಿಚಾರ ಉಂಡು ಒಂದು ಮಾತ್ರಲಕ್ಕೇನು ಐಟ್ ದಾಲ ಇಜ್ಜಿ ಪನ್ವೇರು ಅಂಡ ದಾಲ ಇಜ್ಜಿ ಐಟ್ ದಾಲ ಇಜ್ಜಿ ಅಂಡ ಅಲ್ಪ ಆ ಪ್ರಾಸ ಉಂಡು ಪ್ರಾಸದ ಮೂಲಕ ಪಿಲಿ ಎಲಿ ಚಳಿ ಪೊಲಿ ಇಂಚಿನ ವಿಚಾರನು ಅವು ಬಾಲೆಗೆ ತೆರಿಪಾದು ಕೊರು ಆ ತರದ ಶಬ್ದಲ್ನ ಬಾಲೆ ಕಲ್ತುಂಡು ಜೊತೆ ಆ ಶಬ್ದಲ್ನ ಗ್ರಹಿತೊಂದು ಪೋಪು ಅಂಚಾದ ಜೋಕ್ಲನ ಈ ತರದ ಪ್ರಾಸ ಆ ಐಟ್ ದಾಲ ಅರ್ಥ ಇಜ್ಜಿನ ಅವು ಪನ್ನಗನೆ ಇಷ್ಟ ಹಾಕೊಳ್ತಲೆ ಬತ್ತುಂಡೊಂಜಿ ಪಿಲಿ ಪಾರು ಪೋಂಡು ಎಲಿ ಮಂಗಗಿತ್ತೆ ಚಳಿ ಪಾರುಳತ್ತ ಪೊಲಿ ಪನ್ನಗ ಅವು ಪನ್ನಗನೆ ಇಷ್ಟ ಹಾಕು ಅಂಚ ಜೋಕ್ಲನ ಪದ ಆ ರೀತಿ ರಾಸಬದ್ಧವಾದ ಇತ್ತಂದ ಅವು ಬಾರಿ ಲಾಯಕ್ಕಾದ ಇಪ್ಪುಂಡು ಪನ್ಪಿನ ಅಂಚನೆ ಜೋಕ್ಲನ ಮನಸ್ಸು ಬಾರಿ ಮಾರ್ದ್ರವವಾಯಿನ ಒಂಜಿ ರೀತಿದ ಪಸೆ ಪಸೆ ಇತ್ತು ನಾವು ಅಥವಾ ಮಣ್ಣದ ಗೋಡೆದ ಲೆಕ್ಕ ಪಜಿ ಮಣ್ಣದ ಗೋಡೆದ ಲೆಕ್ಕ ಪನ್ಪಿರು ಪಜಿ ಮಣ್ಣದ ಗೋಡೆಗೆ ಒಂಜಿ ಕಲ್ ದಕ್ಕಂಡ ಅವಲೆ ಪತ್ತದು ಉಂಟು ಅಂಚನೆ ಈ ಪಜಿ ಮಣ್ಣದ ಲೆಕ್ಕ ಗೋಡೆದ ಲೆಕ್ಕ ಇಪ್ಪಿನ ಜೋಕ್ಲನ ಮನಸ್ಸಿಗೆ ನಮ್ಮ ಸರಳ ಶಬ್ದದ ಮೂಲಕ ಈ ತರದ ಭಾಷೆದ ಪಾಟಲನ್ನು ನಮ್ಮ ಕಲ್ಪ ಹೊಂದಿಕೊಂಡ ಅವು ಗಟ್ಟಿಯಾದ ಪತ್ತದು ಉಂಟುಂಡು ಅಂಚಾದ ಜೋಕ್ಲಿನ ಮಾರ್ದ್ರವ ಮನಸ್ಸಿಗೆ ಬೋಡಪ್ಪಿನ ಅಂಚಿನ ಸನ್ನಿವೇಶನೇ ನಿರ್ಮಾಣ ಮಂತೊಂದು ಅಕ್ಲಿನ ಮನಸ್ಸಿಡವು ಗಟ್ಟಿಯಾದ ಪತ್ತದು ಉಂಟು ಲೆಕ್ಕ ಭಾಷೆ ಮಲ್ಪೊಡಾಯನ ಬೇಲೆ ಜೋಕ್ಲಿನ ಪದ್ಯದ ಮುಖಾಂತರ ನಮ್ಮ ಮಲ್ಪೊಡಾಪುಡು ಪಂಪಿನ ಅಂಚನೆ ಜೋಕ್ಲಗಿ ಇಷ್ಟ ಆಪುನ ಸನ್ನಿವೇಶಲು ಬೋಡಾಪುಡು ಪನ್ಪಿನ ಜೋಕ್ಲ ಪದ್ಯ ಬರೆನಾಗ ವಿಚಾರ ಒಂದು ರಾಜಕೀಯನೋ ಅವು ಮತ್ತ ಜೋಕ್ಲಿಗೆ ಪತ್ತುಚ್ಚಿ ಜೋಕ್ಲಿಗೆ ಇಷ್ಟ ಆಪುನಂಚಿನ ವಿಚಾರ ಬರ್ಸ ಇಪ್ಪು ಸಾಲ ಇಪ್ಪು ಪ್ರಾಣಿ ಪಕ್ಷಿಲು ಜಾತ್ರೆ ಇಂಚಿನ ವಿಚಾರ ನಮ್ಮ ಪಣ್ಣೊಂದು ಪೊಣ್ಣಾಂಡ ಜೋಕ್ಲೆಗವು ಇಷ್ಟ ಆಪುಂಡು ಪನ್ಪಿನ ಅವೇ ರೀತಿ ಇರ್ತವೆ ಇತ್ತೊಂಜಿ ಬರ್ಸದ ಜೋಕ್ಲೆಗೆ ಬರೇನಂಚಿನ ಒಂಜಿ ಪದ್ಯ ಕೀರಿ ಕೂಟು ದೊಂಜೆ ದಮ್ಮು ಬರ್ಪುಂಡು ಬರ್ಸ ಜನಕ್ಲೆಗ್ ತೂಲೆ ಇತ್ತೆ ಪೂರ ಅರ್ಸಾನೆ ಅರ್ಸ ಕೀರಿ ಕೂಟು ದೊಂಜೆ ದಮ್ಮು ಬರ್ಪುಂಡು ಬರ್ಸ ಜನಕ್ಲೆಗ್ ತೂಲೆ ಇತ್ತೆ ಪೂರ ಅರ್ಸಾನೆ ಅರ್ಸ ನೀರು ದಾಂತಿ ಜನಕ್ಲೆ ಮೋನೆ ತೆಲಿಕೇನೆ ತೆಲಿಕೆ ಜೀವ ಬತ್ತಿ ಲೆಕ್ಕ ಅಕ್ಲೆಗೆ ನಲಿಕೇನೆ ನಲಿಕೆ ಬುಳೆ ಭಾಗ್ಯ ಬತ್ತಿ ಲೆಕ್ಕ ಜನಕ್ಲೆ ಪಾಲಿಗ್ ಸುರು ಮಲ್ತಿರ ಅಕ್ಲೆ ಪೂರ ಬೆನ್ನಿ ಬೇಲೆಗ್ ಬರ್ಸ ಪಂಡ ದೇವೇರತ್ತ ಬೋಡೆ ಬೋಡು ನೀರು ದಾಂತಿ ಭೂಮಿ ಮಿತ್ತು ಬದುಕು ನಕ್ಲಿ ಏರ್ ಬರ್ಸ ಪಂಡ ದೇವೇರತ್ತ ಬೋಡೆ ಬೋಡು ನೀರು ದಾಂತಿ ಭೂಮಿ ಮಿತ್ತು ಬದುಕು ನಕ್ಲಿ ಏರ್ ಬರ್ಸದ ವಿಚಾರನ ಪಣ್ಣೊಂದು ಒಟ್ಟು ನೀರು ಪಂಡ ದೇವೇರು ಪಂಪಿನ ಒಂಜಿ ವಿಚಾರನು ಸಂವಹನ ಮನ್ಪಿನ ಅಂಚಿನ ಒಂಜಿ
ವಿಚಾರ ಆ ಜೋಕ್ಲೆನ ಪದ್ಯಡು ಇಪ್ಪಿನ ನಮ್ಮ ತೂಲಿ ಇಂಚ ಬರ್ಸ ಸಾಲೆ ಸರಳವಾಯಿನ ವಿಚಾರ ಒಂದು ಜೋಕ್ಲೆಗೆ ನಮ್ಮ ಪದ್ಯ ಕಟ್ಟದ ಕೊರಳ ಅವು ಇಷ್ಟ ಹಾಕೊಂಡು ಪನ್ಪಿನ ಅಂಚನೆ ಸಂಬಂಧಲೇನ ಗಟ್ಟಿ ಮಲ್ಪುನ ಅಂಚಿನ ನಮ್ಮ ಸಮಾಜ ಇತ್ತೆ ಇಲ್ಲೆಲ್ಲ ಕುಟುಂಬಲ ಆದಿಪ್ಪನದಾದ ಸಂಬಂಧಲ್ಲ ಕೆಲವು ಸತಿ ಇತ್ತದ ಜೋಕ್ಲೆಗೆ ಅರ್ಥ ಹಾಕೊಂಡ ಇಜ್ಜ ಪನ್ಪಿನವು ಬಾರಿ ಒಂಜಿ ನಮ್ಮ ಪೋಡಿನ ವಿಚಾರ ಬಾಯಿ ಪಣ್ಣಂಡ ಈ ಸಂಬಂಧ ಹಿಡಿದು ನಮ್ಮ ದೂರ ಆವೊಂದುಲ್ಲನಾ ಪನ್ಪಿನೊಂಜಿ ಆತಂಕ ನಮ್ಮಡ ಮೂಡೊಂದು ಅಂಚಾದ ಈ ಸಂಬಂಧಲೇನ ಗಟ್ಟಿ ಮಲ್ಪಿನಂಚಿನ ವಿಚಾರಲ್ಲ ಜೋಕ್ಲೆ ಪದ್ಯಡು ಬತ್ತಂಡ ಬಾರಿ ಎಡ್ಡೆ ಪನ್ಪಿನ ನಮ್ಮ ತೆರಿಯೋಲಿ ಆ ಸಂಬಂಧದ ವಿಚಾರ ಪನ್ನಗ ಪ್ರಮೋದ ಕೆ ಸುವರ್ಣ ಬರೀನ ಒಂಜಿ ಜೋಕ್ಲೆ ಪದ್ಯನ ನಾನು ದುಂಬುದೀಪೆ ಅಪ್ಪೆ ಅಮ್ಮೆ ಎಂದು ಪನ್ಪಿನ ಒಂಜಿ ಪದ್ಯ ಆರು ಬರೀತಿನ ಪ್ರಮೋದ ಕೆ ಸುವರ್ಣ ಅಪ್ಪೆ ಅಮ್ಮೆ ಇರುವೇರು ನಮ್ಮ ಮಲ್ಲ ದೇವೇರು ನಂಕ್ ಜನ್ಮ ಕೊರಿಯೇರು ನಮನು ಮಲ್ಲೆ ಮಲ್ತೇರು ವಿದ್ಯೆ ಬುದ್ಧಿ ಕೊರಿಯೇರು ನಮನು ಮೋಕೆ ಮಲ್ತೇರು ಅಕುಲು ನಮ್ಮ ಹಿರಿಯರು ಅಕುಲೆ ನಂಕ್ ದೇವೇರು ನಮ್ಮ ಅಪ್ಪೆ ಅಮ್ಮಡ ನಂಕ್ ಭಕ್ತಿ ಉಪ್ಪೊಡು ಪ್ರೀತಿಡು ನಮ್ಮ ನಡಪೊಡು ನೀತಿಡು ನಮ್ಮ ಬಾಳೋಡು ಇಂಚಪ್ಪನೊಂದು ಪೋಪೇರು ಸಂಬಂಧಲೆನ್ನ ಗಟ್ಟಿ ಮನ್ಪನಂಚಿನ ಆ ವಿಚಾರವನ್ನ ಜೋಕ್ಲ ಪದ್ಯದ ಮೂಲಕ ನಮ್ಮ ಕೊರೊಂದು ಪೋಂಡ ಅವು ಎಡ್ಡೆ ಹಾಕೊಂಡು ಪನ್ಪಿನ ಅವತ್ತಂದೆ ಒಂಜಾತ ನೀತಿ ಒಂಜಾತ ಪಾಠ ಒಂಜಾತ ಮಾರ್ಗದರ್ಶನ ಇತ್ತಿಂದ ಎಡ್ಡೆ ಜೋಕ್ಲ ಪದ್ಯದ ಮೂಲಕ ನೇರವಾದ ಏನು ಅವು ಕೆಲವು ಸರ್ತಿ ಕೆಲವುದಕ್ಲ ಪನ್ಪೇರು ನೀತಿ ಮಾರ್ಗದರ್ಶನ ನೇರವಾದ ಅಗತ್ಯ ಇಜ್ಜಿ ಜೋಕ್ಲ ಪದ್ಯಡು ಪನ್ ಅಂಡ ಜೋಕ್ಲಿಗೆ ನೀತಿ ಮಾರ್ಗದರ್ಶನ ಎಲ್ಲ ಭಾರಿ ಮುಖ್ಯ ಆಪುಂಡು ತಮ್ಮ ಬದುಕನ್ನು ಕಟ್ಟೋಣ ದುಂಬುಗು ಕಟ್ಟೋಣ ಜೋಕ್ಲಕ್ಕೆ ಐಕಾದ ಅಂಚಿನ ಒಂಜಿ ನೀತಿ ಮಾರ್ಗದರ್ಶನ ಒಂದೇನು ಪೂರ ಕೊರೊಂದು ಪೋಂಡ ಜೋಕ್ಲೆಗೆ ಅವು ಇಷ್ಟ ಆಪುಣು ಇನ್ನೊಂಜಿ ಪ್ರಾಸತುಲೆ ಅನೆ ಬರೀನಾವು ಜೋಕ್ಲೆಗೆ ಬಡದ್ ಬರೀನಾವು ಒಂಜಿ ನೀತಿನ ಒಂದು ವಿಚಾರನ ಎಂಚಪ್ಪನೊಲಿ ಸರಳವಾದ ಎಂಚಪ್ಪನೊಲಿ ಪಂಪಿನವು ಗೊಬ್ಬೊಡಪ್ಪ ಗೊಬ್ಬೊಡು ಬ್ಯಾಟು ಬಾಲು ಗೊಬ್ಬೊಡು ಗೊಬ್ಬೊಡಪ್ಪ ಗೊಬ್ಬೊಡು ಕುಟ್ಟಿದೊಣ್ಣೆ ಗೊಬ್ಬೊಡು ಗೊಬ್ಬೊಡಪ್ಪ ಗೊಬ್ಬೊಡು ಲಗೋರಿ ಗೊಬ್ಬೊಡು ಗೊಬ್ಬೊಡಪ್ಪ ಗೊಬ್ಬೊಡು ಜಿಬಿಲಿ ಪಲ್ಲೆ ಗೊಬ್ಬೊಡು ಗೊಬ್ಬೊಡಪ್ಪ ಗೊಬ್ಬೊಡು ಕಕ್ಕೆಗಿಳಿ ಗೊಬ್ಬೊಡು ಗೊಬ್ಬೊಡಪ್ಪ ಗೊಬ್ಬೊಡು ಚೆನ್ನೆ ಪೊರಿ ಗೊಬ್ಬೊಡು ಗೊಬ್ಬೊಡಪ್ಪ ಗೊಬ್ಬೊಡು ಪೊಕ್ಕುಗೋಳಿ ಗೊಬ್ಬೊಡು ಗೊಬ್ಬೊಡ್ಚಪ್ಪ ಗೊಬ್ಬೊಡ್ಚಿ ಕಂಪ್ಯೂಟರ್ ಗೇಮ್ ಗೊಬ್ಬೊಡ್ಚಿ ಗೊಬ್ಬಚಪ್ಪ ಗೊಬ್ಬೊಡ್ಚಿ ಮೊಬೈಲ್ ಗೇಮ್ ಗೊಬ್ಬೊಡ್ಚಿ ಈ ತರ ಪಣ್ಣೊಂದು ನಮ್ಮ ಸಂಸ್ಕೃತಿ ಡಿಪ್ಪನ ಗೊಬ್ಬಲೇನು ಪನ್ನೊಂದು ಪೋದು ಜೋಕ್ಲೆಗ್ ಲಾಸ್ಟ್ ಒಂಜಿ ವಿಚಾರ ಕೊರ್ಪು ಇಂಚಿನ ಆಧುನಿಕವಾಯಿನ ಈ ತರದ ಗೇಮ್ಲೇನು ಗೊಬ್ಬನ ಆ ಗೊಬ್ಬಲೇನು ಗೊಬ್ಬುಂಡ ನಮಕ್ ಎಡ್ಡೆ ಆತ್ ಪನ್ಪಿನ ಸಂದೇಶ ಈ ತರ ಜೋಕ್ಲೆಗೆ ಕೊರಡಾಯಿನೇನು ನಮ್ಮ ತೆರಿಯೋಣಾಪು ಅವೇ ರೀತಿ ಜೋಕ್ಲೆನ ಕವಿತೆಡು ಅವು ತೀರ ಮಲ್ಲೆಲ ಆದಿ ಪೆರಬಲ್ ಜೋಕ್ಲೆನ ಕವಿತೆ ದಿಂಜ ಉದ್ದಲ ಆದಿ ಪೆರಬಲ್ ತೀರ ಇಲ್ಲೆಲ ಆದಿ ಪೆರ ಒಂಜಿ ಅದಾ ಹಂತೊಡು ಜೋಕ್ಲೆನ ಕವಿತೆಲಿ ಇತ್ನಾಂಡ ಜೋಕ್ಲೈನ್ ನೆಂಪು ದಿಯರ್ಲ ಎಡ್ಡೆ ಕಲ್ತೋನೆರಲ ಎಡ್ಡೆ ನಮ್ಮ ತೆರಿಯೋಡಾಪುಂಡು ಅವೇ ರೀತಿಡು ಕವಿತೆಡು ಇತೊಡ್ತಡೆ ಪಂಡೆ ಐಟ್ ತಾಳ ಲಯ ಒಂದು ಪೂರ ಇತ್ತಂಡ ಬಾರಿ ಎಡ್ಡೆ ಜೋಕ್ಲೆಗೆ ಬರೆಪಿನ ನಮ್ಮ ಕವಿತೆಲು ತಾಳ ಲಯ ಬತ್ತಂಡ ಆ ಲಯಬದ್ಧವಾದ ಪದನ ಕಲ್ತಂದು ಆ ಶಬ್ದನ ವಿಚಾರವನ್ನು ಸುಲಭ ತರಟು ದೀವನು ವೇರು ಅಂಚನೆ ಗಣನಾಸರಿ ಇತೊಡ್ತಡೆ ಪಂಡೆ ವಸ್ತು ರೂಪ ಭಾವ ಭಾಷೆ ಈ ಅಂಶನು ಪೂರ ನಮ್ಮ ಜೋಕ್ಲೆ ಕವಿತೆಡು ಎಂಚ ಬೋಡು ಪಂತಿನ ಬಾರಿ ಸೂಕ್ಷ್ಮವಾದ ತೆರಿಯೊಂದು ಐನು ಕಟದು ಕೊರಡಾಪು ಅವೇ ರೀತಿ ಕಡೆಟ್ ಜೋಕ್ಲೆನ ಕವಿತೆ ಎಂಚ ಇಪ್ಪಡು ಪನ್ನಗ ಜೋಕ್ಲೆಗೆ ನಮ್ಮ ಕವಿತೆ ಬರೆನಾಗ ವಿಶೇಷವಾದ ನಮ್ಮ ತುಳುತ ಜೋಕ್ಲೆಗಾದ ತುಳುಕ ಜೋಕ್ಲೆ ಕವಿತೆಯನ್ನು ಬರೆಯೊಂದಿಲ್ಲ ನಮ್ಮ ನೆಂಪುಡಿ ವಿಚಾರ ಕಂಡ ತುಳುತವೇ ಜನಪದ ಮಾದರಿ ನಮಕ್ ಆಧುನಿಕ ಸಾಹಿತ್ಯ ತನ್ನ ಶಿಷ್ಟ ಸಾಹಿತ್ಯ ತನ್ನ ಬರವಣಿಗೆದ ಸಾಹಿತ್ಯ ನಮೈನಿ ತೂಪ ಅದನ್ನು ಓದುವ ಈ ಆಧುನಿಕ ಸಾಹಿತ್ಯಗೂ ಪೂರ ಪ್ರೇರಣೆ ಪಂಡ ಅವು ಜನಪದ ಮೂಲದ್ದು ಬತ್ತಿನ ಸಾಹಿತ್ಯ ಬಾಯ್ಡ್ದು ಬತ್ತಿನ ಸಾಹಿತ್ಯನೇ ಅವು ದುಂಬರಿಯೊಂದು ಬತ್ತದ ಇನ್ನು ಅವು ಶಿಷ್ಟ ಸಾಹಿತ್ಯ ಬರವಣಿಗೆದ ಸಾಹಿತ್ಯ ಅದು ಪೋತು ಐಕ್ ಪ್ರೇರಣೆ ಕೊರ್ತುಂಡು ಪಂಪಿನ ಅಂಚಾದ ಜನಪದ ಪಂಪಿನವು ಒಂಜಿ ಭಾಷೆದ ಅವು ಜೀವಾಳ ಜನಪದ ಪಂಪಿನವು ಆ ಭಾಷೆದ ಒಂಜಿ ಮೂಲ ಅಂದೇ ಪನೊಲಿ ಒಂಜಿ ಅರ್ಥಡ್ ಅಂಚಾದಿಪ್ಪನಾಗ
ನಮ್ಮ ತುಳುತ ಜೋಕ್ಲೆಗಾದ ತುಳು ಕವಿತೆ ಬರೆನಗ ತುಳುತ ಜಾನಪದರು ಬಾರಿ ಬಾರಿ ಪೊರ್ಲುದ ಬಾರಿ ಬಾರಿ ಸೋಕುದ ಜೋಕ್ಲೆ ಪ್ರಾಸಲು ಪದ್ಯಲು ದಿಂಜಾಕ್ತಂದ ಒಂತ ಅಂಡ್ಲ ಬೈದೆಂಡು ದುಂಬು ಅಂಚಿನ ನಮ್ಮ ಕೆಲವೇರ ಕೇಂದ್ರ ಆ ಅಂಚಿನ ನಮ್ಮ ತರಟಿ ದಿವನಡ ಹಾಕೊಂಡು ಉದಾಹರಣೆಗೆ ಪನ್ಪಣ್ಣಾಂಡ ಒಂಜಿ ಸರಳ ಒಂಜಿ ನಾನು ಇಲ್ಲಿ ಅಪ್ಪನಗೆ ನಾ ಅಮ್ಮ ಪಣ್ಣು ಉಂಟೆ ಬಾರಿ ಸರಳವಾಯಿನ ಒಂಜಿ ಜನಪದ ಒಂಜಿ ರಚನೆ ಅಡಿಕಡೆ ಪಲ್ಲು ಪಾತುಮ ಬಲಿ ಬರ್ಪಿ ಪೋಕರೆ ರೊಟ್ಟಿ ತಟ್ಟುವಲು ಚಟ್ಟು ಬಿಂಗ್ರಿ ಪೋಪೆ ಕುಟ್ಟಿ ಇಂಚ ಪನ್ಪುಂಡು ಅರಿಕಡೆ ಪಲ್ಲು ಪಾತುಮ ಬಲಿ ಬರ್ಪಿ ಪೋಕರೆ ರೊಟ್ಟಿ ತಟ್ಟುವಲು ಚಟ್ಟು ಬಿಂಗ್ರಿ ಪೋಪೆ ಕುಟ್ಟಿ ಅಲ್ಪ ದಾದ ಅರ್ಥ ಒಂದೊಂದು ಕೇಳಂದಾಂಡ ಪನಿರೆ ಅಲ್ಪ ಬೇತೆ ಬೇತೆ ನಮ್ಮನೆದ ವ್ಯಕ್ತಿಗಳು ದಾದ ಮಂತೊಂದು ಪಂಪಿನ ಆ ಪದ್ಯಗಳು ಪನ್ನೊಂದು ಪೋಪಿರ್ತೇನೆ ಒಂದು ಜನಪದಡು ಬತ್ತಿನಂಚಿನ ಒಂಜಿ ಜೋಕ್ಲೆ ಪದವು ಜೋಕ್ಲೆಗೆ ಇನ್ನು ಪಣ್ಣೊಂದು ಪಂಡ ಭಾರಿ ಖುಷಿ ಆಪಣ ಇಲ್ಲೇ ಪಣಗೆ ಯಾನೊಂದು ಅನ್ನ ಅಮ್ಮನ ಬಾಡಿದಕ್ಕೆ ಅಂಚಿನ ಒಂಜಿ ರಚನೆ ಅಂಚನೆ ನನೊಂಜಿತ್ತುಲೆ ಎಣ್ಮೂರ ಎಂಕ ಮಗು ದಾನೆ ಸಂಕಡ ಎಣ್ಮೂರ ಎಂಕ ಮಗು ದಾನೆ ಸಂಕಡ 10 ಕಟ್ಟ ಬೆಲ್ಲ ತಿಂದು ಮರ್ಕ ಸಂಕಡ 10 ಕಟ್ಟ ಬೆಲ್ಲ ತಿಂದು ಮರ್ಕ ಸಂಕಡ ಇಂಚ ಸರಳ ಎರಡೇ ಸಾಲದ ಪದ್ಯ ಜೋಕ್ಲೆಗ ಪನ್ನೊಂದು ಪೋನಗ ಭಾರಿ ಖುಷಿ ಹಾಕೊಂಡು ಪನ್ಪಿನ ಈ ತರತ ಜಾನಪದ ಮಾದರಿದ ಬೇತೆ ಬೇತೆ ಮಸ್ತು ಉಂಡು ಜನಪದ ರಚನೆ ನಮ್ಮ ತೂವೊಂದು ಪೋಂಡ ಕಿನ್ಯ ಕಿನ್ಯ ಜೋಕುಲೆಗ್ ಕಿನ್ಯ ಕಿನ್ಯ ಮುಟ್ಟಲೆ ಕಿನ್ಯ ಕಿನ್ಯ ಜೋಕುಲೆಗ್ ದಾಲ ಗೌಜಿ ಮಲ್ಪಡೆ ಜೋಕ್ಲೆಯನ್ನು ಸಮಾಧಾನ ಮಲ್ಪಿನಂಚಿನ ವಿಚಾರದ ಒಂದು ಪದ್ಯತುಲೆ ಡಬ್ಬ ಬೂರಿಯಗೆ ಜೋಗಿ ಡಿಬ್ಬಲಕ್ಕಿಯಗೆ ಕೋರಿ ತಿನಿಯಗೆ ಜೋಗಿ ಕೋರಿದ ಎಲು ಬುಡಿಯಗೆ ಇಂಚ ಪನ್ನೊಂದು ಪೊನಗ ಜೋಕ್ಲೆಗೂ ಖುಷಿ ಆಪೊಂದು ಪೂರ ಜಾನಪದೋಡು ಬತ್ತಿನಂಚಿನ ರಚನೆ ಇಲ್ಲ ಬಹುಶಃ ನಮ್ಮ ರಚನೆ ಮಲ್ಪಿನಾಗ ಈ ತರದ ಜಾನಪದ ರಚನೆಯನ್ನು ಕೂಡ ನಮ್ಮ ತರಿತು ಈ ಒಂದು ಪದ್ಯ ಕಟ್ಟಡ ಏನಂಚಿನ ಒಂದು ಕಲ್ಪನೆ ನಮ್ಮ ಬರಡ ಆತೆ ಅತ್ತಂದೆ ಇನಿ ಈ ಜಾನಪದ ಮಾದರಿಲ ನಮ್ಮ ತರಿಟು ಬೋಡಾಕ್ಲು ಜೊತೆಟ್ಟು ಬೇತೆ ಬೇತೆ ಭಾಷೆಡು ಈ ತರಪದ ಪಂಡೆ ಬೇತೆ ಬೇತೆ ಭಾಷೆಡು ಬತ್ತಿನ ಜೋಕ್ಲಿನ ಪದನು ನಮ್ಮ ತೆರಿಯೊಂದು ಓದೊಂದು ಕಲ್ತೊಂದು ಆ ಮಾದರಿನ ನಮ್ಮ ಅರ್ಥ ಮಲ್ತೊಂದು ನಮ್ಮವೇ ಆಯಿನಂಚಿನ ಒಂದು ಹೊಸ ನಮೂನೆದ ಪದನು ನಮ್ಮ ಅಪ್ಪೆ ಭಾಷೆಡು ನಮ್ಮ ತುಳು ಭಾಷೆಡು ಪುರಿಯಂದಾಂಡ ಅವು ಶಾಶ್ವತವಾದ ಊರಿಪುನಂಚಿನ ಜೋಕ್ಲೆ ಮನಸ್ಸುಡು ಗಟ್ಟಿಯಾದ ಉಂಚಿನಂಚಿನ ಒಂಜಿ ನೆಲೆ ಹಾಕೊಂಡು ಜೋಕ್ಲೆಗ ಅವು ತಿಕ್ಕುನಂಚಿನ ಪದ ಹಾಕೊಂಡು ಭಾಷೆಗೆ ಕೊರ್ಪುನ ಮಲ್ಲ ಕೊಡುಗೆ ಹಾಕೊಂಡು ಯಾನು ಪನೊಂದುಲ್ಲೆ ಇಂಚ ಪಣ್ಣೊಂದು ಈ ತೊರ್ತು ಯಾನು ಜೋಕ್ಲನ ಸಾಹಿತ್ಯದ ಬಗೆಟ್ ಜೋಕ್ಲನ ಪದಕ್ಲು ಎಂಚ ಕಟ್ಟುಡು ಪಂಡ ಪೂರ್ತಿ ಇಂಚನೆ ಕಟ್ಲೆಂದು ಪರ್ತನೆ ಯಾನಿತ್ತರ ಪಂಡ ಅವು ಸರಿ ಹಾಪುಜಿ ಪಂಪನೆ ಒರಿಯಾಗಿ ಒಂಜೊಂದು ನಮ್ಮ ಗಣನ ಸಾರ್ ಪಂಡೇರು ಅಕೇರಿ ನಮ್ಮ ಮನ್ಪೊಡಾಯನ ಮುಂಜಾತು ಓದುದ ಮುಖಾಂತರ ನಮ್ಮ ಜ್ಞಾನವನ್ನು ನಮ್ಮ ಹೆಚ್ಚ ಮಂತೊಂದು ಪೋಣಂದಾಂಡ ನಮ್ಮ ಬರೆಪನ ಶಕ್ತಿಲ ಹೆಚ್ಚಾಪುಂಡು ಪಂಪಿನ ಅಂಚದಾದ ಈ ಮಾತ ವಿಚಾರವನ್ನು ನಮ್ಮ ತೆರಿಯೊಂದು ರೂಪುಡಿತ್ತನಕ್ಲೆ ಹೆಚ್ಚಿನಕ್ಲೆ ಕವಿಕಲಕ್ಲೆ ಪೂರ ಗೊತ್ತುಂಡು ಆಂಡಲ ಕವಿ ಆದ ನನ ಯಾನು ಬರೆಯುಡು ಪನ್ಪಿನಕ್ಲಾಗಿ ಯಾನು ಪಂಡಿನ ವಿಚಾರಲು ಒಂದು ಪೂರ ಇಂಚ ನಮ್ಮ ಬರೆಯೊಂದು ಪೋಂಡ ನಮ್ಮ ಭಾಷೆ ಒರಿಯು ಜೋಕ್ಲು ನಮ್ಮ ಭಾಷೆನ ಕಲ್ಪೆರು ನಮ್ಮ ಭಾಷೆನ ಒಂಜಾತ್ ಮೋಕೆ ಮಲ್ಪೆರು ಪನ್ನೊಂದು ತುಳುವೆರೆ ಚಾವಡಿ ಬಾರಿ ಮಲ್ಲ ಒಂಜಿ ಕಜ್ಜಗು ಪಿದಾಡ್ದಂಡು ಆ ಕಜ್ಜ ಯಶಸ್ವಿ ಆವಡು ತುಳುವೆರಾಯಿನ ನಮ್ಮ ಪೂರ ಅಕ್ಲನೊಟ್ಟುಗು ಕೈ ಜೋಡಾದು ನಮ್ಮ ಪೂರೆಲ್ಲ ಅಕ್ಲನೊಟ್ಟುಗು ಇತ್ತದು ತುಳು ಭಾಷೆದ ಪದಕುಲ್ಲ ವಿಶ್ವ ವ್ಯಾಪಕವಾದ ಬುಳೆದು ಮಾತ ಜೋಕ್ಲೆಗಳ ಅವು ತಿಕ್ಕುನಂಚನೆ ಆವಡು ಜೋಕ್ಲೆನ ನಾಲಾಯಿಡು ತುಳು ಭಾಷೆ ನಲಿತೊಂದು ಅವು ಕಾಲಾನುಕಾಲಗು ಬುಳೆವಂದೇ ಪೋಡು ಪನೊಂದು ಅವಕಾಶ ಕೊರನಂಚಿನ ತುಳುವೆರ ಚಾವಡಿದ ಮಾತ ಬದುಕೆರೆಗೆ ಬಾಂಧವ್ಯರಿಗೆ ಈ ತೊರ್ತು ವಿಚಾರ ಕೇಂದ್ರಿನಂಚಿನ ಮಾತ ತುಳುವಪ್ಪೆ ಜೋಕ್ಲೆಗೆ ಅರ್ತಿ ಪಿರ್ತಿದ ಮೋಕೆದ ಸೊಲ್ಮೆನೆಯಾನು ಪನೊಂದು ಮಾತರೆಗ್ಲ ಸೋಲೋಯ್ತದ ಸೊಲ್ಮೆ ಸಂದಾವೆ ಸೊಲ್ಮೆ ನಮಸ್ತೆ ರಘು ಕೊಡು ಈ ನಾವು ಈತು ಪೊರ್ಲೆತ ಭಾಷಾಭಿಮಾನ ಬುಕ್ ಐನವಿತ್ತು ರಾಗಾಭಿಮಾನ ಇಕ್ ಪಾಡ್ನ ರಾಗ ಜೋಕ್ಲೆ ಓವು ಇಷ್ಟ ಓವು ಕಷ್ಟ ಪಾಳತ್ ಪೊಸದ್ ತಾಳ ಲಯ ಮಹಾಂತ ವಿಷಯಟ್ಲ
ಒಳ್ಳಟೆ ಪಂಡಾರಿ ಎಂಚ ಪಂಟ ಜನಕ್ಲೆ ಕೆಪಿ ಅಂಚನೆ ಬರಿ ಪಾತೆರೀರ್ನ ಪಾತೆರೆ ಕೇಳಿರ ಮುಗ್ಧತೆದ ಮನಸ್ಸುದ ಜೋಕ್ಲೆಗೆ ನಮ್ಮಲ ಮುಗ್ಧತೆಟೇ ಬರೆಯೋಡು ಪಂಡಾರೆ ತಾನೇ ಎಂಚೋಳ್ಳೇನೋ ಅಂಚನೆ ಆತ್ ಜೋಕ್ಲಾತ್ ಬರೆಯೋಡು ಸರಿಪಾಯರು ಪ್ರಾಸನಾತ್ಕ ನೀತಿ ಮಾರ್ಗದರ್ಶನ ಇತ್ತಂಟ ಅವು ಜೋಕ್ಲೆ ಮುಟ್ಟುಂಡು ದೀರ್ಘಾತಿ ಇಪ್ಪೆರ ಬಲ್ಲಿಂದ ಪಂಡಾರೆ ಒತ್ತೊಂಡೆ ಪ್ರಾಸಬದ್ಧವಾತಿ ಪೊಡುಂದ ಪಂಡಾರೆ ಅಂದ್ ಪಂಡಿಜಿ ಮಾತ್ರ ಅತ್ ಈರ್ ಐನ್ ಪಂಡಿತೇ ತೋಜಾಯರು ನಿಜವಾತ್ಲ ಮನಸ್ಸು ಅರಳುಂಡು ಈರಿನ ಪಾತೆರೆ ಕಂಡಾಗ ಈರಿಗೆ ಸಮಯ ಕಮ್ಮಿ ಅಂಡಾಂದು ಗೊತ್ತಿಜಿ ಅಂಡ್ಲ ಒಂಜಿ ಸಮಯಕ್ಕೂ ಎಡ್ಡೆ ಪಾತೆರನ್ನು ಮಸ್ತ್ ಮುಟ್ಟಾಯರೆ ನಿಗ್ಲೆ 2 ಜನಕ್ಲೆ ಇನಿ ಸಮಯದ ಮಿತಿ ಕೊಡ್ತಿಜ್ಜಿ ಅಂಕ್ಲೆ ದಯಮಾಡಿ ಜ್ಞಾನ ಭಂಡಾರ ಮುಖ್ಯ ಒಂದು ರೆಕಾರ್ಡ್ ಹಾಕೊಂಡು ಎಂಕ್ಲ ಎಪ್ಪಲ ದುಂಬುಕ್ಲಂದು ಬೋರ್ಡ್ ಹಾಕೊಂಡು ಈ ವಿಷಯ ಐಕೊಡತ್ ಭಾರಿ ಎಡ್ಡೆ ಪಾತೆರೆ ಪಂಡಾರೆ ತಿಳುವಳಿಕೆ ಕೊರಿಯಾರು ಏತು ಜನದ ಮನಸ್ಸುಗೆ ಭಾವನೆಗೆ ಅರಳುತ್ತುಂಡು ಅರಳಿ ನಾವು ಬರೆಪ್ಪು ಲೆಕ್ಕ ಆವೊಂಡೆಂದು ಹಾರೇ ಸಾವಂತ್ ಮಸ್ತ್ ಜನಟು ಮನಸ್ಸಿಗೆ ಕೆಲವು ಪ್ರಶ್ನೆಗಳುಂಡು ಆ ಪ್ರಶ್ನೆಗೆ ನಿಕ್ಲಿ ಒರಿಯಾರ್ತೋರಿ ಉತ್ತರ ಕೊರೆಂಟ ನಮ್ಮ ಮಕ್ಳಿಗೆ ಅವು ಸಮಾಧಾನ ಹಾಕೊಂಡು ಪಣ್ಯರ ಸಂತೋಷ ಪಡ್ಪೆ ಇತ್ತೆ ಪ್ರಶ್ನೆ ಕೇಳಿನ ಸಮಯ ನಮ್ಮ ಮಕ್ಳು ಏರಂಟ ಪ್ರಶ್ನೆ ಪಾಡಿಯರಂಟ ನಿಗ್ಲೇರ್ತೆ ಆಯ್ಕೆ ಉತ್ತರ ಬಯಸುವಂತುಳ್ಳೆ ಸರ್ ಒಂಜಿ ಸಂತೋಷ ಒಳ್ಳೆ ಸರ್ ಒಳ್ಳೆ ಸರ್ ಚಾಟ್ ಬಾಕ್ಸ್ ಮಾಡ್ಬೇಕು ಸಂತೋಷ್ ಒಂದು ಚಾಟ್ ಬಾಕ್ಸ್ ಮಾಡ್ರಿ ವಿನೋದ ಪ್ರಸಾದ್ ತುಡು ವಿಕಿಪೀಡಿಯಾ ಹಿಡ್ದುರ್ಲೇರಿ ಕನ್ನಡಜಿ ವಾದಿರಾಜ ಭಟ್ ಡಾಕ್ಟರ್ ಕನ್ನಡಜಿ ವಾದಿರಾಜ ಭಟ್ರು ಇತ್ತೇರಿ ಅಂದಳಿಕೆ ನಾರಾಯಣ ಶಿಕ್ಷೆ ಅಂದ್ ಏನು ಒಂಜಿ ಮಲ್ಲ ಬಿನ್ನೆರ್ದಾಕ್ಲೆ ಒಂಜಿ ಪುದರ್ ಓದಿಪ್ಪೆ ಸರ್ ದಯಗೊಂಡ ನಂಕಾಗ್ಲಡ ಪಾತೆರ್ ಪವರ್ ಹಾಕೊಂಡು ಅಂದ್ ಗೊತ್ತಿಜ್ಜಿ ಒಂಜಿ ಪುದರಾಗ್ಲ ಓದ್ತಾಕ್ಲೆ ಗೌರವ ಸಂಸ್ಥಾವಂತುಳ್ಳ ಗಿರೀಶ್ ಕಣ್ಣೂರ್ ಉಳ್ಳೇರು FK ಸುಬ್ರಹ್ಮಣ್ಯ ಉಳ್ಳೇರು ಮುರಳೀಧರ್ ರೋಶಿನಿ ಸಾನಿಲ್ ಉಳ್ಳೇರು ಯೋಗೀಶ್ ಪಿಜಾ ಉಳ್ಳೇರು ವೈಶಾಲಿ ಯು ಉಳ್ಳೇರು ಶ್ರೀನಿವಾಸ ಆಲ್ವ ಉಳ್ಳೇರು ವಿನೋದ್ ಪ್ರಸಾದ್ ರೈ ಉಳ್ಳೇರು ಪ್ರಕಾಶ್ ಶಾಲಿಗರ್ ಉಳ್ಳೇರು ವಿಶ್ವನಾಥ್ ಕುಲಾಲ್ ಉಳ್ಳೇರು ರೂಪಕಲಾ ಆಳ್ವ ಉಳ್ಳೇರು ದಯಾನಂದ್ ಉಳ್ಳೇರು ಜಯಲಕ್ಷ್ಮಿ ಕುಲಾಲ್ ಉಳ್ಳೇರು ರಶ್ಮಿ ಸನಿಲ್ ಉಳ್ಳೇರು ಕನ್ನಡಾಡಿ ವಾದಿರಾಜ್ ಭಟ್ ಉಳ್ಳೇರು ಇನ್ಯಾರಡ ಪಾತಿರ್ತಿತ್ತೆ ಮಸ್ತು ವಿಷಯಗಳು ತಿಕ್ಕೊಂಡು ಯಶೋಧ ಮೋಹನ್ ಉಳ್ಳೇರು ಸರ್ವಮಂಗಲ ರಾವ್ ಉಳ್ಳೇರು ಡಾಕ್ಟರ್ ಸಾಯಿ ಗೀತಾ ಉಳ್ಳೇರು ಗಣೇಶ್ ಮಾನಿಲ ಬಹರಿಂತಾರ್ ಉಳ್ಳೇರು ಡಾಕ್ಟರ್ ರವೀಶ್ ಅರವಾವ್ ಪಡುವಳ್ಳಿ ಉಳ್ಳೇರು ಗಣೇಶ್ ಪ್ರಸಾದ್ ಬೇಗಾರ್ ಉಳ್ಳೇರು ಸೋಮಶೇಖರ್ ರಾಜ್ ಉಳ್ಳೇರು ಪವಿತ್ರ ಭಾರತಿ ಶೆಟ್ಟಿ ಉಳ್ಳೇರು ವಿನೋದ್ ಪ್ರಸಾದ್ ತುಳು ವಿಕಿಪೀಡಿಯಾ ತಾರ ಉಳ್ಳೇರು ಸದಾ ಕಾರ್ಕಳ್ ಉಳ್ಳೇರು ಅಶೋಕ್ ಶೆಟ್ಟಿ ಉಳ್ಳೇರು ರಮಾನಂದ ಎಂ ಶೆಟ್ಟಿ ಉಳ್ಳೇರು ಉಮೇಶ್ ಉಳ್ಳೇರು ಡಿವಿ ಶಿವರಾಮ್ ಉಳ್ಳೇರು ಅರ್ಪಿತಾ ಕಾರ್ತಿಕ್ ವೆಂಕಟರಾಜ್ ಪುಂಚಿತಾರ್ನ ಪುಳ್ಳಿ ಆರ್ಬರೇನ ಕನ್ನಡ ಪದ್ಯ ಜೋಕಲ್ ನಾವು ತುಳುಕು ಮಲ್ಪೆ ಎಂದು ಪಣ್ತಿರಾರೆ ನಿತ್ಯ ಶಶಿಧರ್ ಶೆಟ್ಟಿ ಉಳ್ಳೇರು ಪವಿತ್ರ ಭಾರತಿ ಉಳ್ಳೇರು SP ಶೆಟ್ಟಿ ಉಳ್ಳೇರು ವಿಜಯ್ ಕುಮಾರ್ ತುಳುವೆರೆಂಕುಲು ರಾಮಚಂದ್ರ ಉಪಾಯ ದಕ್ಷಿಣ ಕನ್ನಡ ಸಂಘದ ಅಧ್ಯಕ್ಷರು ಅಂಚನೆ ಬಾಕಿ ಮಸ್ತ್ ಜನ ಉಳ್ಳೇರು ಅಕ್ಲ ಮಾಂತ ಇನ್ನೊಂದು ತುಳ್ಳೆ ಅವು ಮಲ್ಲ ಒಂಜಿ ಸಂದೇಶ ಮೆಟೀರಿಯಲ್ ಇಂಗ್ಲಿಷ್ ಬೈದಿಂಡೆ ಬಹುಶಃ ಇರ್ ಓದ್ತಿಪ್ಪಾರೆ ಐಕೆ ಉತ್ತರ ಕೊರ್ವಾರ ಅಂದ ಎಣ್ಣಿತೇನೆ ಅರೆ ಬರೀತಾರೆ ಬಾರಿ ಎಡ್ಡೆ ಒಂಜಿ ಪ್ರೋಗ್ರಾಮ್ ಮಲ್ದಾರ ಪಂಡದು ಅಭಿನಂದನೆ ಕೊಟ್ಟು ಒಂಜಿ ಪ್ರಶ್ನೆ ಕೇಂದ್ರ ಪ್ರಶ್ನೆ ಎಂಜಿನ ಪಂಡ ಇಂಗ್ಲಿಷ್ ಪಕ್ಕ ಇಂಗ್ಲಿಷ್ ಮೀಡಿಯಂ ಬೇರೆ ಮೀಡಿಯಂ ಕಲ್ತೊಂದುಲ್ಲೇರು ಅಂಚಾದ ಜೋಕ್ಲೆಗ್ ತುಳು ಪದ್ಯ ಬರೆಪಿನ ಮೊದಲ ಪ್ರಯೋಜನ ಆಪಣ ಪನ್ಪಿನ ಒಂಜಿ ಪ್ರಶ್ನೆ ಎನ್ನ ದೃಷ್ಟಿಡ್ ಖಂಡಿತ ಪ್ರಯೋಜನ ಆಪಣ ದಯಪಂಡ ಇತ್ತೆ ನಮ್ಮ ತುಳು ಸಂಸ್ಕೃತಿ ಬೊಕ್ಕ ತುಳು ಭಾಷೆನ ಚಲನಶೀಲವಾದ ದೀವೋಡು ಪಂಡ ಆಲ್ಟರ್ನೇಟಿವ್ ನಾಡೋಡು ಖಂಡಿತವಾದ್ಲ ನಾಡೋಡು ಆಲ್ಟರ್ನೇಟಿವ್ ದಾದ ಪಂಡ ನೆಕ್ ಈರಿಂಚಿನ ಕಜ್ಜದ ಮೂಲಕ ನಮ್ಮ ಮಲ್ಪರ ಸಾಧ್ಯ ದಯಕೊಂಡ ಸಾಹಿತ್ಯದ ಮೂಲಕ ಸಂಸ್ಕೃತಿದ ಕೆಲಸದ ಮೂಲಕ ಜೋಕ್ಲೆಗೆ ತರಬೇತಿ ಕೊರ್ಪಿನ ಮೂಲಕ ನಿನ್ ಮಲ್ಪರ ಸಾಧ್ಯ ದಯಪಂಡ ಬೇತೆ ಶಾಲೆಲೆಡ್ ಕಲ್ಪಾವಜೇರು ಇಂಗ್ಲಿಷ್ ಕಲ್ಪಾವೇರು ಕನ್ನಡ ಕಲ್ಪಾವೇರು ಅಂಚಾರ ತುಳು ಯಾನೆ ಆರಂಭಡೊಂಜಿ ಅಂಶ ಪಂಡೆ ಎಂಚಿನ ಪಂಡ ಇನಿಕ್ಲ 95% ಇಲ್ಲಲೆಡ್ ತುಳು ಭಾಷೆ ಪಾತಿರ್ನೇನ್ ಬಿಡ್ತುಜೇರು 5% ಉಪ್ಪು ಬದಲಾವಣೆ ಅದು ಯಾನ್ ಪೋಯಿನವಳು ಪೂರ ಅವರ ಪ್ರೀತಿಡೆ ತುಳು ಪಾತಿರು ಇಲ್ಲದ ಮಟ್ಟ ಇದೇ ಬಂದಾಗ ಭಾಷೆ ವ್ಯಾವಹಾರಿಕ ಭಾಷೆದ ಕಾರಣ ನೋಡಿದ ಹತ್ರ ಅಥವಾ ಶೈಕ್ಷಣಿಕ ಭಾಷೆದ ಕಾರಣ ನೋಡಿದ ಹತ್ರ ಬದಲಾದುಪ್ಪು ಅಂಡ ಎನ್ನ ಅಭಿಪ್ರಾಯ ಇಂಚಿನ ಪಂಡ ನಮ್ಮ ಇಂಚಿನ ಕಜ್ಜೊಲೇನು ಕೆಲಸಲೇನು ಖಂಡಿತವಾದ್ಲ ವೇಗವಾದ ಮಲ್ಪೋಡು ದಯಕ ಪಂಡ ಇನಿ ಅಗತ್ಯ ಉಂಡು ಒಂಜು ವೇಳೆ ಶಾಲೆಡ್ ಕಲ್ಪವರೆಂದಿತ್ತನ ಈ ಅಗತ್ಯನೇ ಇಜ್ಜಿ ಅವಲೇ ಕಲ್ಪವೇರು ಅವಲೇ ತಿಕ್ಕೊಂಡು ಅಂಚಾದ ಒಂದು ಉಪ್ಪು ನಿರ್ದಾತ್ರ ಇಂಚಿನ ಕಜ್ಜ ಭಾರಿ ಅಗತ್ಯ ಉಂಡು ಇತ್ತೆ ಪದ ಕಲ್ಪಾವಡು ಕತೆ ಬರೆಪಿನ ಇಂಚಂದ ಕಲ್ಪಾವಡು ಕತೆ ಓದುನ ಕತೆ ಬರೆಪಿನ ಮೂಲ್ ರಡ್ಡು ಒಂಜಿ ಖಾಲಿ ಬರೆಪಿನ ಮಾತ್ರ ಅತ್ತ ಐತೊಟ್ಟು ಓದುನಿಲ್ಲ ಆ ಹವ್ಯಾಸವನ್ನು ನಮ್ಮ ಪುಟ್ಟಾದ ಪಾಟ್ನಂಚಿನ ಅಗತ್ಯ ಉಂಡು ಅಂಚಾದ ಒಂದು ಭಾರಿ ಮಲ್ಲ ಕಜ್ಜ ನೆಡ್ ತುಂಬಾ ಪ್ರಯೋಜನ ಉಂಟು
ಅಕ್ಲು ಇಂಗ್ಲಿಷ್ ಓದಾಡು ಕನ್ನಡ ಓದಾಡು ಅಥವಾ ಒವೇ ಭಾಷೆ ಓದಾಡು ಖಂಡಿತವಾಗ್ಲ ತುಳುನು ಅಕ್ಲೆ ಮುಟ್ಟಾಯ ಅಂದ ಐ ತೊಟ್ಟುಗು ಅಕಲ್ನ ಬಿಡುವುದ ಸಮಯ ತೂವೊಂದು ತುಳುನ್ಲ ಮುಂದುವರಿಪುನಂಚಿನ ಕೆಲಸ ಮಲ್ಪುವೇರು ಇಜಿಂಡ ಬಹುಶಃ ಪಾತೆರ್ನ ಬುಡ್ದು ಬಾಕಿ ಪೂರ ಮರೆಪುವೇರಂದು ಎನ್ನ ಅನುಭವ ಅಂಚಾದ ಅವು ಮನೆ ಪಂದಿ ಲೆಕ್ಕ ನಮ್ಮ ತೋಡು ಇಂಚಿನ ಕಜ್ಜ ಖಂಡಿತವಾದ ಮುಂದೆ ಏರ್ಪಡುಕೊಂಡು ನನ್ನ ಅಭಿಪ್ರಾಯ. ಸತ್ಯ ಪಾತೆರ್ ಸರ್. ಸರ್ ಸರ್ ಅವೇ ಗಣೇಶ್ ಸರ್ನ ಪಾತ್ರನ ದುಂಬರಿತೊಂದು ತುಳು ಬಹುಶಃ ತುಳು ಭಾಷೆನು ಶಾಲೆಡ್ ಕಲ್ಪವನ ಕಲ್ತ ಬಾರಿ ಎಡ್ಡೇನೆ ಆಂಡ ವಿಶೇಷವಾದ ನಮ್ಮ ಇಲ್ಲಲೇ ನಮ್ಮ ಜೋಕ್ಲೆಗೆ ತುಳು ಭಾಷೆದ ಆ ಪುಸ್ತಕನು ಆತನ ಪದನು ಪಣದು ಕೊರಪುನ ಆತನ ಪದನ ಕೇನ್ ಪವನಂಚಿನ ಸಾಧ್ಯತೆ ನಮ್ಮ ನಿರ್ಮಾಣ ಮಲ್ಪಡಾತ್ನ ಬಾರಿ ಮುಖ್ಯ ಆಗ್ತದೆ ತುಳು ಭಾಷೆನ ನಮ್ಮ ಒರಿಪೋಡು ಅಂಡ ಬಹುಶಃ ಎನ್ನ ಮಗೆ ಇಂಗ್ಲಿಷ್ ಮೀಡಿಯಂ ಪೋಪುನಾಯಿ ಅಂಡ ತುಳುನು ಆಯ್ನತ್ ಲ್ಯಾಕ್ ಪಾತಿರ್ಬೇಕು ದಾಯ ನಮ್ಮ ಇಲ್ಲಲು ಅವೇ ಭಾಷೆನ ಜೋಕ್ಲೆಡ ಪಾತಿರ್ಲು ಅವು ಬಾರಿ ಮುಖ್ಯ ಬಹುಶಃ ತುಳುನು ಬೆಳೆಪವನ ಕೆಲಸ ಶಾಲೆ ಹಿಡ್ದಿಲ್ಲ ಅವು ನಮ್ಮಡ್ದ ಆವಡಾಯಿ ನಮ್ಮ ಉಡನಡ್ದು ಉರ್ಕುದು ಬರಡಾಯಿನ ವಿಚಾರವು ತುಳು ಭಾಷೆನ ಕಲ್ಪವನ ಒರಿಪವನ ಬೇಲೆ ಅನ್ನಿಟ್ಟು ನಮ್ಮ ಮುಂದುವರಿಯೋಣ ಮುಂದೆ. ಸರಿ ಸರ್ ಎಡ್ಡೆ ಪಾತೆರ್ ಸರ್ ನಮ್ಮ ಇಲ್ಲೇ ತುಳುಗಾಲು ಪಾಡಾಕೊಂಡು ಆ ಭಾಷೆದ ವಿಷಯ ಪ್ರಶ್ನೆ ಕೇಳೋತುಲ್ಲೇರೆ ಐನಿಕೆ ಸರ್. ನಮಸ್ಕಾರ ಸರ್. ಏನು ಸರ್ವಮಂಗಳ ಜಯಂತ್ ಕುಂಚಿತಾಯ ಪಂಡಿತ್ ಕಾಸರಗೋಡು ಜಿಲ್ಲೆಟ್ ಗವರ್ಮೆಂಟ್ ಸರ್ಕಾರಿ ಶಾಲೆಟ್ ಟೀಚರ್ ಆತ ಕೆಲಸ ಮಂತಂತ ಉಳ್ಳೆ ಇತ್ತೆ ಈ ಮಾಂತನ ಒಂಜಿ ವಿಷಯ ಬಾರಿ ಇಂಪಾರ್ಟೆಂಟ್ ಆಪುಂಡು ದಾಯಿಕ್ ಪಂಟ ಈತ ಒಂಜಿ ಕ್ವಶನ್ ಕೇಂದಿರತ್ತ ಪ್ರಶ್ನೆ ಕೇಂದಿರ್ ತುಳು ಸಾಹಿತ್ಯದ ಅವಶ್ಯಕತೆ ಉಂಡ ಜೋಕ್ಲು ಮಂತ ಇಂಗ್ಲಿಷ್ ಮೀಡಿಯಂ ಅಂತ ಕಲ್ತೊಂತ ಉಳ್ಳೇರ ಅಂಟಂದೇತ ಅವಶ್ಯಕತೆ ಏತ ಮುಟ್ಟ ಉಂಡು ಪಂಟ ಕರಿ 2019 ಸರ್ವ ಶಿಕ್ಷಾ ಅಭಿಯಾನ ಒಂಜಿ ಸ್ಟಡಿ ಮಲ್ತಂಡು ಸರ್. ತುಳು ಪಾತೆರನ ಜೋಕ್ಲು ಮಲಯಾಳ ಮೀಡಿಯಂ ಲ ಕನ್ನಡ ಮೀಡಿಯಂ ಲ ಕಾಸರಗೋಡು ಜಿಲ್ಲೆಟ್ ಮತ್ತ ಜೋಕ್ಲು ಕಲ್ತೊಂತ ಉಳ್ಳೇರು ಆಕ್ಳು ಕಲ್ಪನೆಟ್ಟು ಚೂರು ಪಿರವು ಪೋಂತ ಉಳ್ಳೇರು ಜಾಯ್ತು ಪಂಡುತ್ತು ಐಕ್ ಇಪ್ಪುನ ಕಾರಣನ ನಾಡೋದು ಬಂದಾಗ ಆಕ್ಳಿಗೆ ಮಾತೃಭಾಷೆಟು 2ನೇ ಕ್ಲಾಸ್ ಒಂಜಿನೇ 2ನೇ ಕ್ಲಾಸ್ ಮಾತೃಭಾಷೆ ಪಾತೆರನ್ ತಿತ್ತನ ಜೋಕ್ಲು ಶಾಲೆಗೆ ಬರಪುಣತ್ತವ್ರ ಆಕ್ಳಿಗೆ ಐನ ಕನ್ನಡನು ಇದ್ಯಂಟ ಮಲಯಾಳನು ಆಕ್ಳಿಗೆ ಅರ್ಥ ಮಂತೊಂಡಿರ ಕಷ್ಟ ಪುಂಡು ಪಂಡಿತ್ ಐತ ಬಗ್ಗೆ ಸ್ಟಡಿ ಮಂತತ್ ಐಕ್ ಬೋಡಾನ ಸಪೋರ್ಟಿವ್ ಮೆಟೀರಿಯಲ್ ಎಂಕ್ಲು ರೆಡಿ ಮಂತತು ಅಪ್ಪಗ ತುಳುತ ಸಾಹಿತ್ಯ ಕತೆಕ್ಲು ಪದ್ಯಂಕ್ಲು ಇದ್ಯಂತನತ್ತವರ ಎಂಕ್ಳಿಗೆ ಮಸ್ತ್ ಕಷ್ಟ ಆತಿತ್ತಂಡು ಎಂಕ್ಲೇ ಬರೆತು ಕನ್ನಡಟ್ ಬರೆತು ಐನು ತುಳುಕು ಟ್ರಾನ್ಸ್ಲೇಟ್ ಮಂತ್ ಮಸ್ತ್ ಕಷ್ಟ ಬರ್ತದು ಅಪ್ಪಗ ತುಳುತ ಸಾಹಿತ್ಯ ಮಸ್ತ್ ಅಗತ್ಯ ಉಂಡು ದಾಯ್ಪಂಟ ಇತ್ತೆತ ಎಂಕ್ಲು ಪಣ್ಪನ ಲೆಕ್ಕನೆ ಜೋಕ್ಲು ಇತ್ತೆ ಆನ್ಲೈನ್ ಕ್ಲಾಸ್ ಅವಂತುಂಡು ಜೋಕ್ಲು ಮಂತ ಎಪ್ಪಸ್ ಉಂಟಲ್ಲ ಮೊಬೈಲ್ ಪತ್ತೊಂದು ಕುಳ್ಳುವೇರು ದುಂಬು ಎಂಕ್ಲು ಸಿದ್ದಿ ಪುಣಗ ಎಕ್ಕಡ ಸರ್ ಇಡ್ಕಿದ್ದು ಸರ್ ಪಂಡಿ ಲೆಕ್ಕನೆ ಅರಿಕಡೆಪ್ಕೋ ಬಿನ್ನೆರ ಬತ್ತೆರ ದೋಸೆ ಮಾಸ್ಕೋ ಚುಯಿ ಪಣ್ತು ಎಂಕ್ಲು ಕೈ ಪತ್ತತ್ತು ಕೈ ತಮ್ಮಿತ್ತು ಕೈ ಈಜಿತ್ತು ಗೊಬ್ಬ ಅಂತಿತ್ತು ಎಂಕ್ಲು ಎಂಕ್ಲೇನ ಜೋಕ್ಲೆಗೀತೆ ಅವಮಂತ ಗೊತ್ತಿದ್ದಿ ಅಪ್ಪಗ ಈ ಸಾಹಿತ್ಯದ ಅತ್ಯಗತ್ಯ ಉಂಡು ಸರ್. ಅವು ಎಂಕ್ಲಿಗೆ ಶಾಲೆಟ್ ಟೀಚರ್ ನಾಕ್ಲೊಂದು ಪಣ್ಪುಣಂದೇಟ್ ಎಂಕ್ಲನ ಸರ್ಕಾರಗೆ ಆತವು ಅರ್ಥ ಆತುಂಡು ಐತವರ ಈ ಒಂಜಿ ಕಜ್ಜೋ ಮಾಂತುನೇಟ್ ಬಾರಿ ಸಂತೋಷ ಉಂಡು ಎಂಕ್ ಅಂದೇಟ್ ಮುಂದೆ ಪೋಡು ಎಂಕ್ಲು ಮುಂದರಿತು ಪೋಡು ಬೆತ್ ಏನ್ಲ ಚೂರು ಮಟ್ಟಟ್ ಕನ್ನಡ ಅಂಟು ಬರೆಯಂತುಳ್ಳೆ ತುಳುಟ್ಟುಲ ಬರೆಪೆ ಎನ್ನ ತಾಪುಣ ಸೇವೆ ಈ ಸಾಹಿತ್ಯದ ಅಂದೆಕ್ ಸಂಭಾವನೆ ಮಲ್ಪ್ಯಾರ ಏನ್ ತಯಾರುಳ್ಳೆ ಐಕ್ ಬೋಡಾನ ಅವಸರ ಇಂಕ್ಲು ಎಂಕ್ ಮಾಂತು ಕೊರಂಟ ಯಾವ ಒಂದು ಪಂಡತ್. ನಮಸ್ಕಾರ. ನಮಸ್ತೆ. ಎಡ್ಡೆ ಪ್ರಶ್ನೆ ಪಂಡಾರೆ ನಿಗನೆ ಉಪಯೋಗ ಮಾಡ್ಕೊಂಡು ಪದಂಬು ಪ್ರಶ್ನೆ ಉತ್ತರ ಕೊಡ್ತಾರೆ. ಹಲೋ ಯಾನ್ ಸಂತೋಷ್. ಒಂಚೂರು ಕ್ಲಾರಿಫಿಕೇಶನ್ ಎನ್ನ ಕ್ವಶನ್ ತುಳು ಸಾಹಿತ್ಯ ಬೋಡ ಬುಡ್ಚ ಅಂದತ್ ಎನ್ನ ಕ್ವಶನ್ ಫಾರ್ ಎಕ್ಸಾಂಪಲ್ ಮೂಲ ಕೇರಿಯರ್ ಕವಿತೆ ಬರೀತೀರಿ ಅಗುಲು ಕನ್ನಡೋಡು ಬರೀತೀನಿ ಮತ್ತೆ ತುಳುನು ಕನ್ನಡೋಡು ಬರೀತೀನಿ. ಸೊ ಇತ್ತದ ಹೆಚ್ಚಿನ ಜೋಕ್ಲೆಗ್ ನಮ್ಮ ಒಂದು ತುಳು ಫೋರಂ ಖಾಲಿ ಕರ್ನಾಟಕ ಆಗ್ತದೆ ಬಿಯಾಂಡ್ ಕರ್ನಾಟಕ ಅದೇ ಎನಿವೇ ಪೂರ ತುಳು ಪಾತಿರ್ವೇರು ಓಲ್ಪುರ ಉಳ್ಳರಾಗಲೇ ಮಾತಿರಗಿಲ್ಲ. ಸೊ ಆ ಜೋಕ್ಲೆಗ್ ಇಲ್ಲಾಡು ತುಳು ಪಾತಿರ್ವೇರು ಎಂಕುಲ್ ಪೂರ ಎಂಕಲ್ನ ಜೋಕ್ಲೆಗ್ ತುಳು ಪಾತಿರ್ಪಾವ ಎಂಕಲ್ಲೇರ್ದು ಎಡ್ಡ ತುಳು ಪಾತಿರ್ವೇರು ಜೋಕುಲು. ಬಟ್ ಅಗಲಿಗೆ ತಿಂಗಳ ಒಂದು ಸಾಹಿತ್ಯ ಬರೆಯೋಡ ಅಂತ ಅಗಲಿಗೆ ಬರೇಪುನ ಮೀಡಿಯಂ ಇಜ್ಜಿ. ಫಾರ್ ಎಕ್ಸಾಂಪಲ್ ತುಳು ಸ್ಕ್ರಿಪ್ಟ್ ಏರಿಯಾಗಳ ಗೊತ್ತಿಜ್ಜಿ ಅಕ್ಕುಲು ಆ ತುಳು ಸಾಹಿತ್ಯನು ಇಂಗ್ಲಿಷ್ ಬರೆಯುಲಿಯಾ. ಸೊ ನಿಕಲ್ನ ಇಂಚಿನ ಒಪಿನಿಯನ್
ಇತ್ತೆ ಇನಿ ನಿಗುಲ್ ಕೆಲರ್ ಬರೀಪಿನ ನಮ ಪೂರ ಬರೀಪಿನ ಫಾರ್ ಎಕ್ಸಾಂಪಲ್ ಯಾನ್ ಕನ್ನಡೋಡ್ಲ ಬರೆಪೆ ತುಳುನ್ ತುಳು ಸಾಹಿತ್ಯ ತುಳು ಬರೀಪಿನಿ ಕನ್ನಡೋಡ್ ಬಟ್ ಈ ಜೋಕ್ಲಿಗೆ ಕನ್ನಡ ಬರ್ಪುಜಿ ತುಳು ಸ್ಕ್ರಿಪ್ಟ್ ಆಫ್ ಕೋರ್ಸ್ ಗೊತ್ತಿಜಿ ಸೊ ಅವುಲು ಇಂಗ್ಲಿಷ್ ಅವೇನ್ ಬರೆಯೋದು ಕಡಬುಡಲಿ ಯಾಕಿನ್ ಹಿಂದಿ ಬರೆಯೋದು ಕಡಬುಡಲಿ ಬೇತೆ ಹೋಂಡ ಲ್ಯಾಂಗ್ವೇಜ್ ಬರೆಯೋದು ಕಡಬುಡಲಿ ತೀರೆ ಕೊಂಚ ಉತ್ತರ ಕೊಡ್ಪೇಂಕಲ್ಲ ಸತೀಶ್ ಅಕ್ಪಲ್ ಅಂದ್ ನಮ್ಮೆ ತುಳ್ಳಿರಾರೆ ಉತ್ತರ ಕೊಡ್ಪೇರೆ ಸತೀಶ್ ಆನ್ಸರ್ ಮಾಡ್ಬೇ ಏನ ಪ್ರಶ್ನೆ ಬಾರಿ ಇಟ್ಟಿಂದೆ ದಾಯಪಂಡ ಎಂಕುಲ್ಲ ಬೇತೆ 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 ಇಟ್ಲ ಟೀಚರ್ ಮಂತಂದಿಲ್ಲ ತುಳುತ್ತ ಓಕೆ ಮೇನ್ ಚಾಲೆಂಜ್ ಇರ್ನ ಸ್ಕ್ರಿಪ್ಟ್ ಮಾತ್ರೆಗಳ ಸಾರ್ವತ್ರಿಕವಾದ ಕನ್ನಡ ಗೊತ್ತಿಜ್ಜಿ ಓಕೆ ಎಂಕ್ಲಿನ ಈ ಪ್ರಾಜೆಕ್ಟ್ ಅವಲ ಒಂಜಿ ಬರ್ಪುಂಡು ಇತ್ತ ನಮ್ಮ ಪದ್ಯ ಕಲೆಕ್ಟ್ ಮಾಡ್ಪುನ ಐನ್ ಬೇತೆ ಬೇತೆ ಲ್ಯಾಂಗ್ವೇಜ್ ಇಡ್ ಲಿಪ್ಯಾಂತರ ಭಾಷಾಂತರ ಅತ್ ಲಿಪ್ಯಾಂತರ ಮಂತದ ಕೊರ್ಪುನ ಪ್ಲಾನ್ ಲ ಉಂಡು ಸೊ ನಿಕ್ಲೆಗ್ ಲಿಪ್ಯಾಂತರ ಮಂತ್ ಕೊರ್ನ ಬುಕ್ಕಲ ಇಡ್ಡೆ ಈರೆ ಮಂತ್ ಕೊರ್ನ ಇಡ್ಡೆ ಅಥವಾ ಐನ ಕನ್ನಡ ಯೂನಿಕೋಡ್ ಬರೆದು ಕೊರ್ನಲ ಎಂಕ್ಲ ಬುಕ್ ಐನ ಲಿಪ್ಯಾಂತರ ಮಂತೊನ್ಬ ಇರ್ ಬೆಟರ್ ಅನಿತ್ತೆ ಕನ್ನಡ ಬರೆದು ಕೊರ್ಲೆ ಓಕೆ ಐದು ಬುಕ್ ಐನ ಲಿಪ್ಯಾಂತರ ಎಂಕ್ಲ ಟೂಲ್ಸ್ ಪತ್ತೊಂದು ಐತ ಬಗ್ಗೆ ಸಪರೇಟ್ ಒಂಜಿ ಟೆಕ್ನಿಕಲ್ ಇತ್ತು ನಮ್ಮ ಜೋಕಲ್ನ ಈ ಪ್ರಾಜೆಕ್ಟ್ ನಮ್ಮ ಒಂಜಿ ಟೆಕ್ನಿಕಲ್ ಆಂಗಲ್ ನೆಕ್ಸ್ಟ್ ತೋಡಪ್ಪನ ಐಕ್ಲ ಒಂಜಿ ವಿದ್ವಾಂಸರು ಬರ್ತದೆ ಪಾತ್ರ ಒಂಜಿ ವ್ಯವಸ್ಥೆ ನೆಕ್ಸ್ಟ್ ಮನ್ಪುಗ ಎಂಚ ಮನ್ಪೊಲಿ ಬಂಡದು ಈಗ ಪೂರ ಸಪೋರ್ಟ್ ಬೋಡಪ್ಪನ ಹೆಲ್ಪ್ ಆಪುಂಡ ಐಕ ಅಂಚಿನ ಮಸ್ತ್ ಟೂಲ್ಸ್ ಬಗ್ಗೆ ಪಂಡ್ಯಾರೆ ಓಕೆ ಐನ ಬುಕ್ ಪಾತೆರ್ಗ ಸೊ ಒಂಜಿ ಕ್ಲಾರಿಫಿಕೇಶನ್ ಎನ್ನ ಅಂಡರ್ಸ್ಟ್ಯಾಂಡಿಂಗ್ ಗೋಸ್ಕರ ಸೊ ಈರ್ ಪನ್ಪುನೆ ಜೋಕುಲು ಇಂಗ್ಲಿಷ್ ಇಡ್ ತುಳು ಪೋಯಂ ಬರೆಯೋಲಿ 4 ಲೈನ್ಸ್ ಉಪ್ಪಡು 5 ಲೈನ್ಸ್ ಉಪ್ಪಡು ಅವೆನ್ ಕಡಪುಂಡ ನಿಗುಲ್ ಪಂಡ ಈ ಪ್ರಾಜೆಕ್ಟ್ ಏನ ಬರೆಯೋದಿಲ್ಲ ಟ್ರಾನ್ಸ್ಲೇಟ್ ಮಲ್ತ್ ಬರ್ಪುಂಡು ಓಕೆ ಪಂಡ ಒಂಜಿ ಪದ್ಯನ ಬೇತೆ ಬೇತೆ ಲ್ಯಾಂಗ್ವೇಜ್ ನಮ್ಮ ಟ್ರಾನ್ಸ್ಲೇಟ್ ಮಾಡ್ಬೋದು ಕೆಲವು ಜನ ಹಿಂದಿಗೆ ಮಾಡ್ಕೊಡಪ್ಪು ಮರಾಠಿಗೆ ಅಥವಾ ಡೆಲ್ಲಿ ಅಗ್ಲಂಜಿ ಲ್ಯಾಂಗ್ವೇಜ್ ಇಪ್ಪುಂಡು ಅಥವಾ ಬೇತೆ ಬೇತೆ ಫ್ರೆಂಚಿಲಾದಿಪ್ಪು ಓಕೆ ನಂಗೆ ಎಂಚಿನ ಮತ್ತೆ ಅವಕಾಶ ಉಂಡು ಮುಲ್ಪ ಟೆಕ್ನಾಲಜಿ ನಂಗೆ ಇತ್ತು ನಂಗೆ ಸಪೋರ್ಟ್ ಕೊಡ್ಕೊಂಡು ಎಂಕ್ಲಿನ ಮೇನ್ ಉದ್ದೇಶನೇ ಬಾಲ ಸಾಹಿತ್ಯ ಜೋಕ್ಲಿಗೆ ಸುಲಭವಾದ ತಿಕ್ಕೊಡು ಆ ಸುಲಭದ ವರ್ಡ್ ಮಸ್ತ್ ಡೆಫಿನೇಷನ್ ಕೊರ್ರಾಕೊಂಡು ಆಯ್ತ ಬಗ್ಗೆ ಬುಕ್ ಏನಂಚೂರು ಡೀಟೇಲ್ ಪನ್ಪೆ ನಮ್ಮೈತೆ ಕ್ವಶನ್ ಅಂತಂದು ಪೋಯ್ ಓಕೆ ಥ್ಯಾಂಕ್ಸ್ ಓಕೆ ನೆಕ್ಸ್ಟ್ ಇಯರ್ ಏನ್ ಪಾರ ರಮೇಶ್ ಶೆಟ್ಟಿಗಾರ್ ಒಂದು ಪ್ರಶ್ನೆ ಕೇಳಿದ್ದಾರೆ ರಮೇಶ್ ಶೆಟ್ಟಿಗಾರ್ ಪಾರ್ಟಿ ಓಕೆ ಸರ್ ರಮೇಶ್ ಶೆಟ್ಟಿಗಾರ್ ಸರ್ ನಮಸ್ಕಾರ ನಮಸ್ಕಾರ ನಮಸ್ತೆ ಅದಕ್ಕೇನ ಪ್ರಶ್ನೆ ಎಂಚಿನ ಮಂಡ ಪ್ರಾಸಬದ್ಧವಾದ ಬರೆಯಿನಂಚಿನ ಮಾತ್ರ ಕವನಲು ಮಾತ್ರ ಜೋಕ್ಲೆ ಕವನ ಆಪುಂಡ ಅತ್ರ ಜೋಕ್ಲೆ ಬರೋ ಒಂದು ಪದ ಆಪುಂಡ ಕವನ ಬೊಕ್ಕ ಜೋಕ್ಲ ಪದಕ್ಕೆ ದಾಲ ವ್ಯತ್ಯಾಸ ಬಂತಿನ ಕೇಂದ್ರ ಕೆಲವೊಂದು ನಾವು ಎನ್ನ ಪ್ರಕಾರ ಎನ್ನ ವೈಯಕ್ತಿಕ ಒಪಿನಿಯನ್ ಅವು ಪ್ರಾಸವಾದ ಉಪ್ಪು ಆಂಡ ಜೋಕ್ಲೆಗೆ ಒಂಜಿ ಆಪ್ಯಾಯಮಾನವಾದ ಕೇಳಿನಂಚಿನ ಉಪ್ಪುಜಿ ಸೊ ಅವು ಎನ್ನ ಪ್ರಕಾರ ಒಂದು ಕವನದ ರೀತಿ ಬರ್ಕೊಂಡು ಹೊರತು ಜೋಕ್ಲೆಗೆ ಪದ್ಯದ ರೂಪೋಡು ಪನ್ಪನ ಮಟ್ಟಗು ಒಂದು ಮುಟ್ಟಂದ ಎತ್ತೋ ಕವನಗಳು ಬರಂದುಪ್ಪುಂಡು ಸಂಚದ ಎನ್ನ ಈ ಪ್ರಶ್ನೆ ಈ ಕವನಗಳ ಬುಕ್ಕ ಜೋಕ್ಲೆಗೆ ಪನ್ಪನ ಪದ್ಯಗಳ ಮುಖ್ಯವಾದ ವ್ಯತ್ಯಾಸ ದಾದಪ್ಪುಡು ಅನ್ಮ್ಯೂಟ್ ಮಾಡ್ಲಿ ಸರ್ ಅನ್ಮ್ಯೂಟ್ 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 ಮಾಡ್ಬೋದು ಸರ್ ಅನ್ಮ್ಯೂಟ್ ಮಾಡ್ಲಿ ಗಣ ಸರ್ ಅನ್ಮ್ಯೂಟ್ ಮಾಡ್ಲಿ ಅನ್ಮ್ಯೂಟ್ ಕೇಳಿ ಸರ್ ಕನ್ನಡ ಸರ್ ಭಾವಗೀತೆ ಭಾವಗೀತೆ ಏಪಲ ಕೂಡ ಸಂಗೀತಬದ್ಧವಾದ ಹಾಡ್ರೆ ಆಪುಂಡೆ ಅವು ಐದು ಪ್ರಾಸ ಉಪ್ಪುಂಡೆ ಸಾಮಾನ್ಯವಾದ ಭಾವಗೀತೆ ಕವನ ಅಂದ್ ಬಂದಾಗ ಭಾವಗೀತೆ ಎಲ್ಲ ಕವನನೇ ಕವನದ ಪ್ರಕಾರನೇ ಒಂಜಿ ಕವನ ಅಂದ್ ಬಂದಾಗ ಐತು ನಮ್ಮ ರಿದಮ್ ಉಪ್ಪಡು ಉಪ್ಪಂದ ಕುಲ್ಲಾಡು ಲಯ ಉಪ್ಪಡು ಉಪ್ಪಂದ ಕುಲ್ಲಾಡು ಲಯ ಉಪ್ಪುಡು ಬಟ್ ಯಾನ್ ಈ ಪನ್ಲೆಕ್ಕ ಪ್ರಾಸ ಉಪ್ಪಡು ಉಪ್ಪಂದ ಕುಲ್ಲಾಡು ಅವು ಕವನನೇ ಆಪುಂಡು ಈ ಪನ್ಲೆಕ್ಕನೆ ಅನವಿನ ಉಪ್ಪುವೆ ಜೋಕ್ಲೆಗೆ ಮುಟ್ಟುನ ಬಾರ ಮುಖ್ಯ ಜೋಕ್ಲೆಗೆ ಸಂವಹನ ಆಪಿನ ಬಾರಿ ಮುಖ್ಯ ಅವ್ಲು ಪ್ರಾಸ ಉಂಡ ಪ್ರಾಸ ಇಜ್ಜೆ ಪಂಪಿನ ಮುಖ್ಯ ಆಗ್ತದೆ ಜೋಕ್ಲೆಗೆ ಪ್ರಾಸ ಉಪ್ಪಂದೆ ಮುಟ್ಟುನಂಚಿನ ಕವನ ಇತ್ತಂದಲ್ಲ ಎನ್ನ ಜೋಕ್ಲ ಪದಕುಲ ಕವನೋಗ್ಲದಲ್ಲ ತುಂಬಾ ವ್ಯತ್ಯಾಸ ಇಜ್ಜಿ ಕವನೋಡೆ ಬೇತೆ ಬೇತೆ ಪ್ರಭೇದ ನಮ್ಮ ಭಾವಗೀತೆ ಅಂತ ಪನ್ಪ ಅಥವಾ ನಮಗೆ ಕವನ ಅಂತ ಪನ್ಪ ಬೇತೆ ಬೇತೆ ರೀತಿ ಪನ್ಪ ನೀಕ್ ಉದಾಹರಣೆ ಕೊಡುಂದಾಂಡ ನವೋದಯ ಕಾಲಡು ಪ್ರಾಸತ್ಯಾಗವನು ಗೋವಿಂದ ಪೈ ಮಲ್ತೆ ಅದಕ್ಕೆ ಪುರ ಗೊತ್ತುಂಡು ಅವ ನಾನು ವಿವರಣೆ ಮಲ್ಪಡೊಂದಿಚ್ಚಿ ಪ್ರಾಸತ್ಯಾಗ ಮಲ್ಪನ ಸಂದರ್ಭಡು ಅದಕ್ಕೆ ತೀವ್ರ ವಿರೋಧ ಬರ್ತದೆ ಐದು ಬೊಕ್ಕ ಜನ ಅವೇನು ಒಪ್ಪಿಯರು ಪ್ರಾಸತ್ಯಾಗನು ಒಪ್ಪಿಯರು ಅಂಚಾದ ಪ್ರಾಸ ಕವನಗೂ ಅನಿವಾರ್ಯಲತ್ತು ಅಗತ್ಯಲತ್ತು ಆಂಡ
ಜೋಕ್ಲೆಗೆ ಎಂಚಿನ ಆಪುಂಡು ಪಂಡ ಒಂಜಿ ರಿದಮುಡು ಪನ್ನಾಗ ಏನ್ ಎಕಡೆ ಪನ್ಲೆಕ್ಕನೆ ಒಂಜಿ ಎಲ್ಲೆಲ್ಲೆ ಜೋಕ್ಲೆಗೆ ರಿದಮುಡು ಪನ್ನಾಗ ಕಾಲಡವ ಈತ ಅರ್ಥಲ ಗೊತ್ತುಪ್ಚಕ್ಲೆಗೆ ಅಂಡ ತುಳುಕಲು ಮುಟ್ಟ ಬರ್ಪೇರಿ ಎತೋ ಸಂದರ್ಭ ನಮ್ಮ ದುಂಬಿ ಏಪನ ಕೇಂದಿನ ಬೊಕ್ಕ ನಂಕ್ ಮೆಮೊರಿಗೆ ಬರ್ಪಿನಲ್ಲ ಉಂಟು ಅಂಚಾದುಪ್ಪನಾಗ ರಿದಮ್ ಉಪ್ಪಂದಿನಲ್ಲ ಅಥವಾ ಇನ್ನ ಪ್ರಾಸ ಉಪ್ಪಂದಿನಲ್ಲ ಕವನನೆ ಖಂಡಿತವಾದ ಜೋಕ್ಲೆಗೆ ಅವು ಮುಟ್ಟು ಉಂಡಂಡ ಬರೆಯೋಲಿ ಪ್ರಾಸ ಇತ್ತಂಡ ಅವೇನು ಪದ್ಯ ಪಂಡ್ರೆ ಶೋಕಾಪುಂಡು ಜೋಕ್ಲೆಗೆ ಅವು ಸಂವಹನ ಆಮೇಲೆ ಶೋಕಾಪ ಅಂಚಾದ ಪದಾನ್ ಪನ್ಪಾತೆ ಕವನನೆ ಸರಿ ಪ್ರಾಸ ಇತ್ತಿನ ಜಾಸ್ತಿ 1,500 ವರ್ಷ 10 ವರ್ಷ ಅಂಚೆದಾಲ ವಿಂಗಡಣೆ ಉಂಡ ಸರ್ ಅಂಚ ಖಂಡಿತವಾದ ಎಲ್ಲೇ ಜೋಕ್ಲೆಗ್ ಪ್ರಾಸ ಇತ್ತಿನೇ ಪುರ್ಲಾಪಿನಿತ 1 ವರ್ಷ ಹೊಡ್ದು 10 ವರ್ಷ ತಮ್ಮ ಜೋಕ್ಲೆಗ್ ಪ್ರಾಸೋಡು ಬರಂಡನೆ ಅಕ್ಲೆಗ್ ಅವು ಮುಟ್ಟುನು ಪ್ರಾಸ ಉಪ್ಪಂದೆ ನಮ್ಮ ನೀತಿ ಕೇಂದ್ರ ನೀತಿ ಪಂತ್ರ ಪೊಂಡ ಹೆಚ್ಚು ಅಕ್ಲ ಮೆಚೂರಿಟಿ ಉಪ್ಪುಜಿ ಮಲ್ಲ ಜೋಕ್ಲೆಗ್ ಅಂತ ಮೆಚೂರಿಟಿ ಉಪ್ಪುಂಡು ಆಮೇಲೆ ಪ್ರಾಸ ಉಪ್ಪಂದೆ ಪಂಡಲ ಬೊಕ್ಕೊಂಜಿ ಪ್ರಾಸ ಉಪ್ಪಂದೆ ಇಂಚೆ ಪನ್ಪ ಪನ್ಪಿನ ಪ್ರಶ್ನೆ ಸರಳವಾಯಿನ ಭಾಷೆಡು ಜೋಕ್ಲೆಗೆ ಅರ್ಥಾಪಿಲಕ ನಮ್ಮ ಪನ್ಪಡ ಖಂಡಿತವಾದ್ಲ ಪ್ರಾಸಲ ಬೋಡುಂದಿಜ್ಜಿ ಅವನು ಪ್ರಾಸ ಉಪ್ಪಂದಿಲಕ ಆಂಡ ಕಾವ್ಯದ ಅಥವಾ ಕವನದ ಲಕ್ಷಣನೇ ಎಂಚಿನ ಪಂಡ ಲಯಬದ್ಧವಾದ ಪೊಡಿತೆ ರಘು ಇಟ್ಕೋದು ಓದಿಯದ ಅವೇನು ಆ ಓದಿನಾಗ ಲಯ ಆಯ್ತು ಗೊತ್ತಾಪಣ ಪುರ್ಲ ಅದು ಅವೇನು ಓದದ ಸಾಧ್ಯ ಉಂಟು ಆದ್ರಿಂದ ಲಯನು ಒರಿಪೊಡೆ ಇಜಿಂಡ ಅವು ಎಂಚಿನ ಪಂಡ ಗದ್ಯ ಆಪಣ ಲಯ ಇಜ್ಜಿ ಪಂಡ ಪದ್ಯ ಪೋದು ಗದ್ಯ ಆಪಣ ಅವೇನು ಗದ್ಯ ಆವಂದಿ ಲೆಕ್ಕ ಪ್ರಾಸನು ಬುಡ್ಪುಂಡ ಸಮಸ್ಯೆ ಇಜ್ಜಿ ಪದ್ಯಗಳ ಗದ್ಯಗಳ ಉತ್ಪನ್ನ ಒಂಜಿ ವ್ಯತ್ಯಾಸ ಎಂಚಿನ ಪಂಡ ಉಡುಪುನ ಲಯ ಅವೇನು ತೂಡಾಪ ಅಂಚಾದ ಪದ್ಯ ಲಯ ಸಾರಿ ಪ್ರಾಸ ಒಪ್ಪಂದೆ ಬರೆಯುವಲ್ಲಿ ಅಂಡ ಲಯಬದ್ಧವಾದ ಉಪ್ಪೋಡು ಗೊತ್ತೊಂದು ಸರ್ ಇತ್ತೆ ರಶ್ಮಿ ಆರ್ದಾನ ಪೇನ ಕುಳಿದ್ರೆ ರಶ್ಮಿ ಸನೀರ ಸನೀಲ್ ಹೇಳಿ ప్రాస పన్నెండ ఆరు పండిలకనే పన్నెండు నమ్మ భావగీతలక రడ్నే 4 లైన్ల అంచల బరేవులి 4 లైన్ల ప్రాస బరేవులి అతే ಅಣ್ಣ ಆದಿಪ್ರಾಸ ಪಂಡ ಇಂಚಿನ ಗೊತ್ತಂದ್ರೆ ಒಂಜಿ ಕವನದ ರಡ್ಡನೆ ವರ್ಣ ಅಕ್ಷರಾತ್ ರಡ್ಡು ಬುಕ್ಕ 4 ಲೈನ್ ಅಂಚಕೇಂಡೆ ಅಂದ ಆದಿಪ್ರಾಸ ಗೊತ್ತಾಣ ಇಂಕ್ ಅಂದ ಆದಿಪ್ರಾಸ ಅಂತ್ಯಪ್ರಾಸ ಅನ್ನೊಂಡು ಇತ್ತೆ 4 ಲೈನ್ ಇಡು ಯಾನ್ ಅಂಚಕೇನಿ ರಡ್ನೆ ಲೈನ್ ದಲ 4 ಲೈನ್ ದಲ ಲಾಸ್ಟ್ ದ ಪದ ಅಂಚ ಅಂತ್ಯಪ್ರಾಸಲ ಬರೆಯೋಲಿ 4 ಲೈನ್ ಅಂಚಲ ಬರೆಯೋಲಿ ಅದ ಅಂತ ಕೇನಿ ಬಕ್ಕ ಡಾಕ್ಟರ್ ಗಣಾಧರ್ ಯಶೋಧ ಮೋಹನ್ ಅವರಿಗೆ ಏನಂತಾರೆ ಐಟಿ ಒಂಜಿ ಯಶೋಧ ಮೋಹನ್ ಬೆಸ್ಟ್ ಪ್ರಾಕ್ಟೀಸ್ ದಾಲ ಉಂಡೆ ಒಂಜಿ ಲೈನ್ ಇಡಿ ಇತ್ತೆ ವರ್ಡ್ ಇತ್ತಂದ ಎಡ್ಡೆ ಬಂದು ಇಜ್ಜಿ ಅದು ರಡ್ಡ ಒಂಜಿ ಕ್ಲಿಯರ್ ಮಲ್ಪಯ ನಾವೇನ ಒಂಜಿ ಛಂದೋಬದ್ಧವಾದ ಬರೆಪಿನ ಒಂಜಿ ಮುಕ್ತ ಛಂದಸ್ಸು ಬರೆಪಿನ ಛಂದೋಬದ್ಧವಾದ ಇರು ಬರೆಪುಣ ಅಂಡ ಫಾರ್ ಎಕ್ಸಾಂಪಲ್ ಇರು ಬಾಮಿನಿ ಷಟ್ಪದಿ ಬರೆಪಾರು ಇರು ರಗಳೆಡ್ ಬರೆಪಾರು ಅತ್ತದ ಇರು ಸಾಂಗತ್ಯೋಡು ಬರೆಪಾರು ಐಕೆ ಐತನೆ ಆಯ್ನ ನಿಯಮ ಉಂಡು ಆ ನಿಯಮ ಮೀರ್ ಲೆಕ್ಕ ಇಜ್ಜಿ ಅಂಚೆನೆ ಬರೆಂಡ ಮಾತ್ರ ಅವಿನ ಬಾಮಿನಿ ಷಟ್ಪದಿನ್ ಪನ್ಪ ಅವಿನ ಅಂಚೆ ಬರೆಂಡ ಮಾತ್ರ ಅವಿನ ಸಾಂಗತ್ಯ ಅಂತ ಪನ್ಪ ಅವಿನ ಅಂಚೆ ಬರೆಂಡ ಮಾತ್ರ ತಿರುಪದಿನ್ ಪನ್ಪ ಐಟ್ಲ ಅಂಶಗಣ ಮಾತ್ರಾಗಣ ಬೇತೆ ಬೇತೆ ಉಂಡು ಅಂಶಲಯ ಮಾತ್ರಾಲಯ ಬೊಕ್ಕ ಅಕ್ಷರಲಯ ಅಂತ ಉಂಡು ಫಾರ್ ಎಕ್ಸಾಂಪಲ್ ಇತ್ತೆ ಪಂಪೇರಣ್ಣ ಬರೆತೀನಿ ಹಾಡ್ರೆ ಆಪುಜಿ ದಯ ಪಂಡವು ಅಕ್ಷರ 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 ಅಂಚಾದ ಉಪ್ಪನಾಗ ಐತೆ ಅಂಶಗನೊಟ್ಟು ಬರೆತಿನ ಹಾಡ್ರೆ ಬಹಳ ಸುಲಭ ಅಂಚಾದ ಛಂದೋಬದ್ಧವಾದ ಇರು ಬರೆಯೋಲಿ ಇರು ಬರೆಯೋಡು ದಾಂಡ ಛಂದಸ್ಸದ ಅಧ್ಯಯನ ಬಹಳ ಮುಖ್ಯ ಇತ್ತೆ ನಮ್ಮ ಹೆಚ್ಚಿ ಬರೆಪಿನ ಮಂಡ ಛಂದೋಬದ್ಧವಾದ ಮುಕ್ತ ಛಂದಸ್ಸು ಬರೆಪ ಅಂಚಾದಪ್ಪನಾಗ ಛಂದಸ್ಸು ಇಂಪಾರ್ಟೆಂಟ್ ಹತ್ತಿ ಇತ್ತ ಬರೆಪಿನೆಟ್ ಛಂದಸ್ಸು ನಾಡ್ರೇನೆ ಆಪುಜಿ ఒక ముక్త ఛందస్సవాద బరెండ కవికి స్వాతంత్ర్య ఉండు ఛందోబద్ధవాద బరెండగా కవికి స్వాతంత్ర్య ఇజ్జి దయపండ ఛందస్సుకు బద్ధవాద బరెవడ ఓకే ఓకే ಹಲೋ ನಮಸ್ತೆ ಸರ್ ತುಳುವರ ಚಾವಡಿದ ಈ ಪ್ರಯತ್ನಗ ಒಂಜಿ ಎಡ್ಡೆಪ್ಪ ಬಯಕುವೇನ ಮಸ್ತ್ ಎಡ್ಡೆ ಬೇಲೆಂದೇನು ಮ್ಯಾಮ್ ಎಂಕ್ ರಡ್ಡು ಪ್ರಶ್ನೆಲುಂಡು ಸರ್ ಒಂಜಿ ಎಂಕಲು ಶಿಶುಗೀತೆದ ಒಂಜಿ ಸ್ಪರ್ಧೆಗ್ ತೀರ್ಪುಗಾರರಾದ ಪುನಗ ಈ ಪ್ರಶ್ನೆ ಬರ್ತಂದು ಶಿಶುಗೀತೆ ಪಂಡ ಜೋಕುಲು ಪನ್ಪಿನ ಪದನ ಅತ್ತ ಅಪ್ಪೆಲ್ಲ ಜೋಕ್ಲಿಗೆ ಪನ್ಪಿನ ಪದನ ಅಂದ ಒಂಜಿ ಪ್ರಶ್ನೆ ಇಂದು ರಡ್ಡುಲ ಶಿಶುಗೀತೆನೆ ಆಪುಂಡ ಅಂದ ಬೊಕ್ಕೊಂಜಿ ಇತ್ತೆ ರಘು ಹಿಡ್ಕಿದು ಕೆಲವು ಪದಕ್ಲಿನ್ ಪಂಡೇರ ಇಟ್ಟು ಇಂಗ್ಲಿಷ್ ಪದ ಬಳಕೆ ಮಲ್ತಿತ್ತೆ ರಘು ಫ್ಯಾನ್ ಅಂಚಪುರ ಜೋಕ್ಲಿಗೆ ಬರೆನಗ ಜೋಕುಲ್ನ ಬಾಲ ಭಾಷೆ ಒಪ್ಪುಂಡು ಉಕ್ಕು
ಚಾಮಿ ಜೋಜ ಅಂಚಿನ ಪೂರ ಭಾಷೆಲು ಉಪ್ಪುಂಡು ಅಂಚಿನ ಭಾಷೆಲೇನು ಪದೊಟ್ಟು ಬಳಕೆ ಮಲ್ಪೊಲಿಯಾ ಅಂದ್. ಖಂಡಿತವಾದ ಇತ್ತ ಒಂಜಿ ಇರ್ನ ಪ್ರಶ್ನೆ ಉಂಡು ಪಂಡ ಅಪ್ಪೆನಕ್ಲು ಪಂಪಿನ ಶಿಶು ಗೀತೆ ಆಪುಂಡ ಅತದ ಜೋಕ್ಲೆ ಪಂಪಿನ ಶಿಶು ಗೀತೆ ಆಪುಣ ಅಂದ್ ಅಪ್ಪೆ ಅತ ಮಲ್ಲಕುಲು ಬರ್ರೆಪ್ಪಿನ ಅವು ಜೋಕ್ಲೆನ ದೃಷ್ಟಿ ಹಿಡಿದು ಬರಪಿನ ಒವ್ವೇ ಉಪ್ಪ ಅವು ಶಿಶು ಗೀತೆ ಆಪುಂಡು ರಡ್ನೆ ಅದು ಅವೇನೇ ಜೋಕುಲು ಪಂಡೆರಡ ಪನ್ಪೆರತ್ತಂದೆ ಬೇತೆ ಒಂದ ಪನ್ಪುಜೇರು ಜೋಕುಲಾದೇ ಆಕುಲು ರಚನೆ ಮಲ್ತೆರಡಲ್ಲ ಅವು ಶಿಶು ಗೀತೆನೆ ಆಪುಂಡು ಐದಾಲ ವ್ಯತ್ಯಾಸ ಐತಿ ಅಂಚಾದ ಅವು ಶಿಶು ಗೀಷದ ಲಕ್ಷಣ ಐತನ ಮೈನ್ಯ ಪಾತ್ರೊಂದು ಬತ್ತ ಎಕಡದಿಂಚಿ ಅವು ಜೋಕ್ಲೆನ ದೃಷ್ಟಿ ಇದು ಬರೆಯೋಡು ಬೊಕ್ಕ ಐತ ಲಕ್ಷಣ ಎಕಡೆ ಪಂಡೆ ಅವು ಉಪ್ಪೊಡು ಒಂದು ಒಂಜಿ ರಡ್ನೆ ಅದು ಭಾಷೆದ ಮಡಿವಂತಿಕೆ ಆತ ಎಡ್ಡೆತ್ ಇತ ಶುದ್ಧ ಕೆಲವು ಸತ್ಯ ಅಂತ ತೂಪೆ ಈ ತುಳುನು ಅಚ್ಚ ತುಳುಟು ಪಾತ್ರ ಹೋದು ನಂಗೆ ಅರ್ಥ ಆಪುಜಿ ಕೆಲಸ ಯಾನ್ ದಾಯಗುನೇನ್ ಪಂಪೆ ಪಂಡ ಕಾವನ ರಚನೆ ಮಲ್ಪೊನಂಚಿನ ಸಂದರ್ಭಡು ಒಂಜಿ ಕವಿಕ್ ದಾಯಪಂಡ ಫ್ಯಾನ್ ಕನ್ನಡ ಇಂಚಿನ ಪನೋಡು ಎಷ್ಟೋ ಸಂದರ್ಭಡು ಆರಕ್ಷಕರ ಠಾಣೆ ಪಂಪಿನ ಪೊಲೀಸ್ ಠಾಣೆ ಪಂಪಿನ ಹೆಚ್ಚು ಅರ್ಥ ಹಾಕೊಂಡು ಅಭಿಯಂತರರು ಪಂಪಿನಕ್ಕೆ ಇಂಜಿನಿಯರ್ ಪಂಪಿನ ಹೆಚ್ಚು ಅರ್ಥ ಹಾಕೊಂಡು ಕಮ್ಯುನಿಕೇಶನ್ ಮುಖ್ಯ ಅರ್ಥ ಅಂದ್ರೆ ನಮ್ಮ ತುಳುವೇ ಬರಡು ಐಟ್ ಇಂಗ್ಲಿಷ್ ಬರ್ರೆ ಬಲ್ಲಿ ಐಟ್ ಕನ್ನಡ ಬರ್ರೆ ಬಲ್ಲಿ ಪಂಡದು ಪಂಡ ಭಾಷೆದ ಹಿತಾಸಕ್ತಿಗೆ ತೊಂದರೆ ಹಾಕೊಂಡು ಒಂಜಿ ರಡ್ನೆ ಅದ ಇತ್ತವು ಕನ್ನಡನ ಪದನೆ ಇತ್ತೆ ಇಂಜಿನಿಯರ್ ಒಂದು ಪನ್ಪ ಇಂಜಿನಿಯರ್ ಒಂದು ಇಂಗ್ಲಿಷ್ ಇಟ್ಟು ಪನ್ಪ ಅವಿನ ಕನ್ನಡಾಂತರ ಮಲ್ತೊಂದೇ ಉಪಯೋಗ ಮಲ್ಪುವ ಅಥವಾ ಮಲ್ಪುವರ್ ನಿಖಲು ಅಂಚಾದಪ್ಪನಾಗ ಭಾಷೆದ ಮಡಿವಂತಿಕೆ ಏಪಲ ಕೂಡ ಭಾಷೆನ ನಾಶ ಮಲ್ಪುಡು ಏತೋ ಎಕ್ಸಾಂಪಲ್ ಬೆಸ್ಟ್ ಎಕ್ಸಾಂಪಲ್ ಸಂಸ್ಕೃತೋಡು ಈ ಮಡಿವಂತಿಕೆ ತೂಯಿನೇರ್ದಾತ್ರ ಗ್ರಾಮರ್ನೇ ಪ್ರಧಾನವಾದ ತೂಯಿನೇರ್ದಾತ್ರ ದಾದ ಅಂಡ್ ಪಂಡ ಅರ್ಧಮಾಗದಿ ಬೊಕ್ಕ ಪಾಲಿ ಹೆಂಚಿನ ಭಾಷೆಲು ಉದ್ಭವ ಅಂಡ ಲೋಕಲ್ ಲ್ಯಾಂಗ್ವೇಜಸ್ ಐಟ್ ಬರೆಯರ ಶುರು ಮಲ್ತಾರೆ ಬೌದ್ಧ ಧರ್ಮದಕ್ಕೂ ಜೈನ ಧರ್ಮಕ್ಕೂ ದಯಪಂಡ ನಿಕ್ಲು ಸಂಸ್ಕೃತೋಡ ಬರೆಯರ ಪಂಡ ನಿಕ್ಲು ಅವೇನು ವ್ಯಾಕರಣಬದ್ಧವಾದ ತೂಪರ್ ಬೊಕ್ಕ ಪ್ರತಿಯೊಂಜಿಲ ಬಳಕೆ ಮಲ್ಪರೆ ಬಲ್ಲಿ ಪನ್ಪರು ಜನ ಬೊಕ್ಕ ಪಾತಿರ್ನ ಜನ ನಿಕ್ಲು ತೂಲೆ ಇಸ್ಕೂಲ್ ಒಂದು ಬಂತೇರು ಅಥವಾ ಏತ್ ಬೇತೆ ಪದಕುಲಿನ ನಮ್ಮ ಸಾಮಾನ್ಯ ಜನ ಬಳಕೆ ಮಾಡ್ಕೋಬೇಕು ಅಂಚಾದಪ್ಪನಾಗ ನಮ್ಮ ಶುದ್ಧತೆದ ಬಗ್ಗೆ ಭಾಷೆ ಬರನಾಗ ಶುದ್ಧತೆ ಬೋರ್ಡು ಖಂಡಿತವಾದ್ಲ ಅಕ್ಷರ ತಪ್ಪದ ಬಗ್ಗೆ ನತ್ತ ಬಗ್ಗೆ ಗಮನ ಕೊರಡು ಆಂಡ ಅನ್ಯ ದೇಶೀಯನ್ ಗೆತೊಂಡ್ರ ಬಲ್ಲಿ ವಂಪಿನ ಸರಿಯತ್ತು ಒಂದ್ ವೇಳೆ ಗೆತೊನುಜಾನ್ ನಮ್ಮ ಪೋಂಡ ಆಂಡಯ್ಯನ ಕಬ್ಬಿಗರ ಕಾವ ಕಾಮಿಯದಲಕ ಆಪುಂಡು ಆಂಡಯ್ಯನ ಕಬ್ಬಿಗರ ಕಾವ ಕನ್ನಡೋಡು ಪ್ರಸಿದ್ಧ ವೈಕು ಬಂಡ ಕನ್ನಡೋಡು ಮಾತ್ರ ಬರತೆ ಬಂದ ಕಾರಣ ಬುಂಡ ಐಕ್ ವಾ ಮಹತ್ವಲ ಇಚ್ಚಿ ಸರ್ ಎತ್ ಯಾನ್ ಮೂಲ ಪನ್ಪಿನ್ ಪಂಡ ಭಾಷಾ ಶುದ್ಧತೆ ಆ ರೀತಿ ಎತ್ ಬಾಲೆದ ಒಂಜಿ ಭಾಷೆ ಪುಂಡು ಬಾಲೆ ಬರೆ ಪಿನ್ನೆರ್ದಾದ್ರ ನಾವೇನು ಉಪಯೋಗ ಮಲ್ಪೋಲಿ ಮಲ್ಪೋಲಿ ಐತೆ ಓಕೆ ಅವು ಎಂಕ ಬೋಡಿತು ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಅವೇ ರಶ್ಮಿ ಸನಿಲ್ ಕೇಳಿದ್ರೆ ಭಾಷಾಂತರ ಮಲ್ಪೋಲಿ ಅಂದ ಭಾಷಾಂತರ ಮಲ್ಪೋಡ ಅಂತ ಸುರುತಾವ್ ಏರು ಬರೇನೇನ್ ಪಂಡ್ಲ ಬಹಳ ಮುಖ್ಯ ಐನ್ ತೆರಿ ಪೋಡ್ ಹಾಕೊಂಡು ಪ್ರಶ್ನೆಗೆ ಆರು ಬರೇನೇನೆ ಆರು ಭಾಷಾಂತರ ಮಲ್ಪೋಲಿ ಅಂತ ಖಂಡಿತ ಓಕೆ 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 ಸರಿ ಅವೇ ಭಾಷಾಂತರ ಐತೆ ನಮ್ಮ ನೆಟ್ಲ ಭಾಷಾಂತರ ಪಂಡ ಇಟ್ಲ ಒಂಜಿ ನಮ್ಮ ಸಪ್ರೇಟ್ ಒಂಜಿ ಸೆಕ್ಷನ್ ಮನ್ಪುನ ಪ್ಲಾನ್ ಉಂಡು ದಯಪಂಡ ಇತ್ತೆ ನಮ್ಮನ್ನಕ್ ಅವೇ ಪಂಡ ಸುಲಭ ರೀಚ್ ಔಟ್ ಪಂಡ ಕೆಲವು ಇಂಗ್ಲಿಷ್ ಅಥವಾ ಇತ್ತೆ ಆಲ್ರೆಡಿ ಎಕ್ಸಿಸ್ಟಿಂಗ್ ಲ್ಯಾಂಗ್ವೇಜ್ ಇಂಗ್ಲಿಷ್ ರೈಮ್ಸ್ ಆಡು ಮಸ್ತ್ ಪಾಪ್ಯುಲರ್ ರೈಮ್ಸ್ ಉಂಡು ಐ ನಮ್ಮ ತುಳುಟು ಅವೇಟು ಉಂಡು ತುಳುಟು ಎಂಚ ಕೊರೊಲಿ ಪಂಡದು ಆ ಲಿಟ್ಟಿಲ ನಮ್ಮ ಯೋಚನೆ ಮನ್ಪುನ ಒಂಜಿ ಪ್ಲಾನ್ ಮಂತೊಂದುಲ್ಲ ಪಂಡ ಕೆಲಸ ನಂಗೆ ನಿನ್ನ ಅವೇರ್ನೆಸ್ ಟು ಅನಿಮೇಷನ್ ಊಟ ಪೋಡು ಅನಿಮೇಷನ್ ಗಾನಾಗ ಅವು ಮಲ್ಲ ಚಾಲೆಂಜ್ ಓಕೆ ಅತನಿಗೆ ಆಲ್ರೆಡಿ ಇತ್ತಿನ ಆಲ್ರೆಡಿ ಇತ್ತಿನ ಕೆಲವು ಆಡಿಯೋ ವಿಡಿಯೋನ ರಿಸೋರ್ಸ್ ಪತ್ತೊಂದು ಅಥವಾ ಅಗ್ಲನ ಹೆಲ್ಪ್ ದೆತ್ತೊಂದು ಐ ನಮ್ಮ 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 ಅಪ್ಪ ಭಾಷೆ ಕೊರಲಿ ಅವೇ ಟೋನು ಅವೇ ಒಂದು ಬರ್ಪಲೆಕ್ಕ ಜಾನಿ ಜಾನಿ ಎಸ್ ಪಾಪನ ಏನು ತುಳುಟ್ಲ ಭಾಷಾಂತರ ಅಂತ ಕೊರೋಲಿ ಅತನಾಗ ನಂಗೆ ನಮ್ಮ ಭಾಷೆನ ಕೊರ್ಲೆಕ್ಕ ಹಾಕೊಂಡು ಅಂಡ್ ಐತಿ ಕಾಪಿ ರೈಟ್ ದ ಪ್ರಾಬ್ಲಮ್ ಬರ್ಪುಜೆ ಈ ಜವಾತ ಇಟ್ಟು ಕೆಲವು ವಿಷಯ ಬುಕ್ಕ ನಮ್ಮ ಯೋಚನೆ ಮನ್ಪರ ಉಂಟು ಓಕೆ ಮನ್ಪರಿ ಭಾಷಾಂತರ ಮಲ್ಪನಾಗ ಖಂಡಿತವಾದ್ಲ ಕಾಪಿ ರೈಟ್ ಒಂಜಿ 40 years ಇಂಚಿನ ಬರ್ಪುಂಡು ಐತ ನಿಯಮಲು ಉಂಡು ಅವೇನ್ ಪಾಲನೆ ಮಲ್ಪೊಡಿ ಐಟ್ ಪಿರ ವಿಡಿಯೋ ಆಯ್ತ ಬೇತನೆ ಬರ್ಪುಂಡು ಪೂರ ಅಥವಾ ಅಗ್ಲೊಟ್ಟಿಗೆ ನಮ್ಮ ಸ್ಪೇರ್ ಅಂದ್ರೆ ಮನ್ಪೈತೆ ಕೆಲವು ವೆಬ್ಬೆಲ್ಸ್ ಆಗ್ಲ ಮಗ್ಲು ಪೂರ ಅಗ್ಲ ಎಂಚ ಮಂತಂದಿಲ್ಲ ಒಂಜಿ ಲ್ಯಾಂಗ್ವೇಜ್ ಮನ್ಪಿದ್ರೆ ಐನ್ ನಮ್ಮ ಭಾರತ ಮಾತ ಭಾಷೆ ಇಟ್ಲ ಒಂದು ಲ್ಯಾಂಗ್ವೇಜ್ ಟೋನು ವಿಡಿಯೋ ಪೂರ ಅವೇ ಇಪ್ಪುಂಡು ಬಟ್ ಆ ಭಾಷೆ ಬೇತೆ ಇಪ್ಪುಂಡು ಸೊ ನಂಗೆ ಅವಲೊಂದು ಈಸಿ ಮೆಥಡ್ ನಮ್ಮ ಜೋಕ್ಲೆಗೆ ರೀಚ್ ಅವರು ಈಜಿನ ಒಂಜಿ ಅನಿಮೇಷನ್ ಮನ್ಪುನ ಐನ್ ಕಂಪ್ಲೀಟ್ ಮನ್ಪುನ 50,000 ಬೋರ್ಡ್ ಅವು ಸುಲಭದ ಬೇಲೆ ಆ ಆಂಗಲ್ ನಮ್ಮ ಯೋಚನೆ ಮನ್ ಬೊಕ್ಕೊಂಜಿ ಸತೀಶರ ಮೂಲು ಕೂಡ ನಮ್ಮ ತುಂಬಲಿ ಇಂಚಿನ ಪಂಡ ಭಾಷಾಂತರ ದೊಟ್ಟು ಜ್ಞಾನ ಎಕಡೆ ಪಂಡಕನೆ ಒಂಜಿ ರೂಪಾಂತರ
ರೂಪಾಂತರ ಪಂಡ ಐತೆ ಒಂಜಿ ಬಂಗಾಳಿ ಕವನ ಉಂಡು, ಮರಾಠಿ ಕವನ ಉಂಡು, ಜೋಕ್ಲೆ ಪದ ಉಂಡು ಅಥವಾ ಬೇತೆ ಉಂಡು. ಅಲ್ತ ಸಂಸ್ಕೃತಿ ನಮ್ಮ ಜೋಕ್ಲೆಗೆ ಅರ್ಥಾಪಿನ ಕಷ್ಟವಂತೆ. ತುಳುನಾಡದ ಜೋಕ್ಲೆಗೆ ಆವಡು ಅಥವಾ ಬ್ಯಾಂಗ್ಳೂರ್ ಇತ್ತಿನ ಜೋಕ್ಲೆಗೆ ಆವಡು ಅರ್ಥಾಪಿನ ಪದ ಕಷ್ಟ. ಅಂಚಾದುಪ್ಪನಾಗ ಭಾಷಾಂತರದೊಟ್ಟಿಗೂ ರೂಪಾಂತರ ಮಲ್ಪೊಲಿ. ರೂಪಾಂತರ ಮಲ್ಪನಾಗ ಮಾತ್ರ ಕವಿನ ಉಲ್ಲೇಖ ಮಲ್ಪಡಾಪಣ. ಯಾರ ಈರ್ನ ಕವಿನ ಪ್ರೇರಣೆ ಹಿಡಿದು ಬರುತ್ತೆ, ಈ ಕವನದ ಪ್ರೇರಣೆ ಹಿಡಿದು ಬರುತ್ತೆ ಬರ್ತೀನಿ ಉಲ್ಲೇಖ ಖಂಡಿತ ಮಲ್ಪಡ. ಒಂಜಿ ಪೋಯಮ್ ಉಪ್ಪುಂಡು ಬೇತೆ ಲ್ಯಾಂಗ್ವೇಜ್ ಇಡ್ ಐತ ಇನ್ಸ್ಪಿರೇಷನ್ ಗೆತೊಂದು ತುಳುಡ್ ಪಾಂಡ ಅವು ಕಾಪಿರೈಟ್ ಬರ್ಪುಂಡೆ ಅತ್ ಕವಿನ ಬರ್ಪುಜಿ ಬಟ್ ಆ ಇನ್ಸ್ಪಿರೇಷನ್ ಇನ್ ಸಾರಿ ನಾಯ್ಸ್ ಇತ್ತು ಮಲ್ಪೊಡು. ಇದು ಕಾಪಿರೈಟ್ ಪಂಡ ಈರ ಉದಾದ ಮಲ್ಪರು, ರೂಪಾಂತರ ಮಲ್ಪನಾಗ ಇದು ಬದಲಾವಣೆ ಮಲ್ಪೋರ ಐಟ್ ಇದು ಕಲ್ಚರ್ ಬದಲಾವಣೆ ಮಲ್ಪೋರ ಒಂದು ಪುರ ಮಲ್ಪೋರ. ಅಂಚಾದುಪ್ಪನಾಗ ಆ ಕವನೋಡ್ದು ಪ್ರೇರಣೆ ಬೈದನ್ನು ಪಂಪಿನ ಪನೋಡ್ ನಮ್ಮ ಪುದರ್ ರೆಫರ್ ಮಲ್ಪೋಡ ಇತ್ತೆ. ಫಾರ್ ಎಕ್ಸಾಂಪಲ್ BM ಶ್ರೀಕಂಠ ಅಯ್ಯರ್ ಇಂಗ್ಲಿಷ್ ಕವನನು ಟ್ರಾನ್ಸ್ಲೇಷನ್ ಮಲ್ದೇರು. ಬಟ್ ಆ ಪನ್ಪೇರು ಏರ್ನ ಏಡ್ಸ್ನನ ಕೀಟ್ಸ್ನನ ಏರ್ನ ಕವನನು ವರ್ಡ್ಸ್ವತ್ನ ಏರ್ನ ಕವನ ಮಲ್ದೇನ್ ಮುದ್ದಿನ ಕುರಿ ಬರೀನು ಒಂಜಿ ಬರ್ಪುಡು. ಅತ್ರ ಕಾರಿ ಹೆಗ್ಗಡೆಯ ಮಗಳು ದಯಪಂಡ ಹೆಗ್ಗಡೆ ಬರಾಕಲ್ ಟೀಚರ್ ನಂಕ ವರ್ತಾಪುಂಡು ಅಂಚಾದ ಪರಿವರ್ತನೆ ಮಲ್ದಿರು. ಬಟ್ ಅವ್ ಮೆನ್ಷನ್ ಮಲ್ಪೇರು. ಬೊಕ್ಕ ಕಾಪಿರೈಟ್ ದ ನಿಯಮ ಒಂಚೂರು ಗೊತ್ತಾಂಡ ಎತ್ತೋ ವರ್ಷ ಉಂಡ ಇದು ಬೊಕ್ಕ ಈ ಕಾಪಿರೈಟ್ ದ ಪ್ರಶ್ನೆ ಬರ್ಪುಜಿ. ಥ್ಯಾಂಕ್ಸ್. ದುಂಬುದ ಪ್ರಶ್ನೆ ನಾವು ಏನ ಬೈತೆ ಈ ಕವನದ ಅಂಶಗಳೇನು ಪಂಡದೆ ಈಗ ಕಲ್ಪನಾಂಶ, ಭಾವಾಂಶ, ರೂಪಾಂಶ ಪಂಡದ ಅವು ಏಜಿಗೆ ಕೊರ್ನಾಗ ಎಲ್ಲ ಏಜಿಗೆ ಕೊರ್ನಾಗ ಒಯ್ಕಿ ಎಂಚ ಕೊರೋಡು ಇತ ಒಂಜಿ 2 ವರ್ಷದ ಉಲಾಯ್ದ ಜೋಕ್ಲೆಗ್ ನಮ್ಮ ಟೂ ಮಚ್ ಎಂಜಿನ ಬೌದ್ಧಿಕಾಂಶ ಕೊರಂಡ ಅವು ಸೂಟ್ ಹಾಕೊಂಡ ಖಂಡಿತವಾದ್ಲ ಅಂದ್ರೆ ಈ ಪನ್ಪಿನ ಪ್ರಶ್ನೆ ಅದು ಯಾನ್ ಪನ್ಪಿನ ಇಂಜವಂಡ ಒಂಜಿ ಕವನ ಸೃಷ್ಟಿ ಆಯ್ನೆತ ಕವನದ ಬಗ್ಗೆ ಅನ್ ಪಾತಿರ್ನು ಇದು ಮೂಲು ಈ ವಿಮರ್ಶೆ ಇಂಚ ಒಪ್ಪುಣ್ ಪಂಡ ಒಂಜಿ ಸೃಷ್ಟಿ ಆಯ್ನ ಕವನೋಡು ಇಂಚ ಉಪ್ಪುಣು ಅಂತ ಪನ್ಪಿನಿ. ಇಂಚಾದುಪ್ಪನಾಗ ಈ ಕಲ್ಪನಾಂಶ ಕವನೋಡು ಉಪ್ಪುಂಡೆ ಇತ್ತೆ ಆನೆ ಬಂತು ಆನೆ ಆನೆ ಬಂತು ಆನೆ ಅಂತ ಪನ್ನಗಲ ಆನೆ ಬತ್ನ ಆನೆ ಆನೆ ಬತ್ನ ಆನೆ ಅಂತ ಪನ್ನಗಲ ಒಂಜಿ ಕಲ್ಪನೆ ಒಂಜಿ ಆನೆದ ಕಲ್ಪನೆ ಒಂಜಿ ಬಾಲೆಗ್ ಇಂಚ ಒಪ್ಪುಂಡು. ಆನೆ ಒಂಜಿ ಬಾಲದ ದೃಷ್ಟಿಡ್ ಆನೆ ಒಂಜಿ ಬಹಳ ವಿಶಿಷ್ಟವಾಯಿನ ಅಂಚಿನ ಒಂಜಿ ಪ್ರಾಣಿ, ಒಂಜಿ ನಾಯಿ ವಿಶಿಷ್ಟವಾಯಿನ ಪ್ರಾಣಿ, ಒಂಜಿ ಬೆಕ್ಕು ವಿಶಿಷ್ಟವಾಯಿನ ಪ್ರಾಣಿ, ಒಂಜಿ ಪಕ್ಕಿ ವಿಶಿಷ್ಟವಾಯಿನ ಪ್ರಾಣಿ, ಒಂಜಿ ಕೋರಿ ಅಂಚ ಒಪ್ಪನಾಗ ಅವು ಒಂಜಿ ಕಲ್ಪನೆ. ಆನೆನ್ ದಾಯಕಂತೇರ ಅವಳು ಅತ್ರ ಕೋರಿ ಬತ್ತನ ದಾಯ ಪಂಜೇರು, ಕುದುರೆ ಬತ್ತನ ದಾಯ ಪಂಜೇರು ಪಂಡ ಐಕ್ ಒಂಜಿ ಕಲ್ಪನೆ ಉಂಡು. ಆನೆಗೆ ಒಂಜಿ ಐತನೇ ಆಯ್ನ ಮಠತ ಆನೆ ಬತ್ತನ ಪನ್ನಾಗ ಐತನೇ ಆಯ್ನ ಒಂಜಿ ಕಲ್ಪನೆ ಉಂಡು. ಅಂಚಾದುಪ್ಪನಾಗ ಆ ಆನೆದ ಕಲ್ಪನೆ ಕೊರ್ರೆ ಹತ್ರ ಆನೆ ಬತ್ತನ ಆನೆನ ಬುಡ್ದು ಬುಡ್ಪುಜಿ ಐದು ಪಕ್ಕ ಬೇತೆ ಪಂಡ್ರೆ ಸುರು ಮಲ್ಪೇರು. ಇದು ಎಂಕ್ಲೆಗೆ ಎಂಜಿನಾಪನ್ ಪಂಡ ಒವೇ ಒಂಜಿ ಕಾವ್ಯದ ಧ್ವನಿ ಒಂಜಿ 2-3 ಸಾತಿ ಓದಿ ಸಾತ ಜಾಸ್ತಿ ಅವನ್ಗೋಪುಂಡು. ಎಂಕವ ಆನೆ ಆನೆ ಆದ ಓದಿ ಉಚ್ಚಿ ಇಡೀ ರಿಚುವಲ್ ಸಾತ್ ತೋಜಿನ ಬೊಕ್ಕ ಬೊಕ್ಕ ಇಲ್ಲೇ ಬಾಲೆಗೆ ಸುರುಟ ಆನೆ ಆದೇ ತೋಜಿ ನಾವು ಬೊಕ್ಕ ಕ್ರಮೇಣ ಅವನ ಬೆಳವಣಿಗೆ ಆಯ್ಲೆಕ್ಕನೆ ಆನೆ ಆನೆ ಅದು ತೋಜಿ ಒಂಜಿ ರಿಚುವಲ್ ಸಾತ್ ತೋಜು. ಅಂಚಾದುಪ್ಪನಾಗ ಖಂಡಿತವಾದ್ಲ ಕಲ್ಪನಾಂಶ, ಭಾವಾಂಶ, ಬೌದ್ಧಿಕಾಂಶ ಅವು ಜೋಕ್ಲೆಗೆ ಓಬೋಡು ಅವೇನ್ ತೂದು ಕೊರೋಡು. ಅಂಚಾದ ನಮ್ಮ ಬಾರಿ ಮೆಚೂರ್ಡ್ ಕೊರ್ಪಿನಂಚಿನ ಬೌದ್ಧಿಕಾಂಶ ಜೋಕ್ಲೆ ಕೊರ್ರೆ ಕೊಂಡಕ್ಲೆ ಅರ್ಥ ಆಪುಜಿ ಅವೇ ಉಪ್ಪು. ನಾವು ಆಯ್ಕೆದ ಪ್ರಶ್ನೆ ಬಹಳ ಮುಖ್ಯ. ಎಂಜಿನ ಪನವು ನೀತಿ ಎಂಚಿನ ಪನ್ಪರ ಅವು ಬಾರ ಇತ ಪಂಚತಂತ್ರದ ಕಥೆಗಳು ಉಂಡು ಪೊರ್ಲುದ ನೀತಿ ಉಂಡಾಯ್ತು ಜೋಕ್ಲೆಗಳ ಅರ್ಥ ಆಪಣವು ಅಂಚ ಆ ಆಯ್ಕೆ ಬಹಳ ಮುಖ್ಯ ಅಂದ್ ಅವ್ರು ಇಂಚನೇ ಪರ್ಸೆಂಟೇಜ್ ಲೆಕ್ಕ ಪಂದ್ರೆ ಆಪುಜಿ. ಇಂಚ ಕಲ್ಪನಾಂಶ ಒಪ್ಪುಡು ಇತ್ತು ಭಾವಾಂಶ ಒಪ್ಪುಡು ಒಂಜಿ ಕವನೋಡು ಇಂಚಿನ ಉಪ್ಪುಡು ಒಂಜಿ ಕಥೆಟ ಇಂಚಿನ ಉಪ್ಪುಡು ಮಾತ್ರ ಪಂಡೆ ಅಂತಂದ್ರೆ ಪರ್ಸೆಂಟೇಜ್ ಲೆಕ್ಕ ಅವೇ ಇಂಪಾರ್ಟೆಂಟ್ ಅಂತ ಪಂತುಜಿ. ಕೆಲವು ಸತಿ ದಾನ ಹಾಕೊಂಡು ಸ್ವಭಾವೋಕ್ತಿಯಿಂದ ಬರ್ಕೊಂಡು ಸ್ವಭಾವೋಕ್ತಿ ಪಂಡ ಇಂಚಿನ ಪಂಡ ಅವಳು ಅಲಂಕಾರ ಪುಡ ದಾಳ ಒಪ್ಪುಜಿ ನೇರವಾದ ಪಂಪಿನಿ. ಮುದುಕಾಗ ಮುದುಕಿಗೆ ಎಲ್ಲೆಲ್ಲಿ ಮಾತಾಯ್ತು, ಮುತ್ತುಗಾದ ಮರದ ಕೆಳಗಡೆ ಮಾತಾಯ್ತು, ಮುದುಕ ಮುದುಕಿಗೆ ಮುತ್ತ ಕೊಡುತ್ತಿದ್ದ ತಮಾಷೆದ ಒಂಜಿ ಪದ ಆತೆ ನೇರವಾದ ಇದ್ದಾಲ ಅಲಂಕಾರ ಪುರ ದಾಲ ಇಜ್ಜಿ ಅಂಚೆಲ ಪಂಡ್ರೆ ಸಾಧ್ಯ ಅಪ್ಪು ನೇರವಾದ ಪಂಡ್ರೆ ಸ್ವಭಾವೋಕ್ತಿಲ ಪಂಡ್ರೆ ಸಾಧ್ಯ ಅಪ್ಪು. ಬುಕ್ಕೊಂಜಿ ಎಲ್ಲಿಯ ಪ್ರಾಯೋಡು ಮೆಚೂರ್ ಅನ್ಮೆಚೂರ್ ಪಣ ಓವರ್ಲೋಡಿಂಗ್ ಮನ್ಪುನ ಎಲ್ಲಿಯ ಪ್ರಾಯೋಡು ಮಲ್ಲ ಒಂದು ಏನೈತೆ 4-5 ವರ್ಷ ಜೋಕ್ಲೆಡ್ ಭಗವದ್ಗೀತೆನ ಆತನ ಬಾಯ್ಪಾಠ ಮನ್ಪುಂಡು ಆಗ್ಲಿಗೆ ಓವರ್ಲೋಡ್ ಆಪುಂಡ ಎಂಚ ಆ ಮನಸ್ಥಿತಿ ಜೋಕ್ಲೆನ ಮನಸ್ಥಿತಿ ಮನ್ಪುನ. ಖಂಡಿತ ಖಂಡಿತ. ಈಗ ಐತೆ ರಾಮಾಯಣನೇ ಬಾಲರಾಮಾಯಣ ಅಂತ ಬರೀತಾರೆ. ಅವಿನ ಕನ್ನಡೋಡು ಬರೀತಾರೆ, ತುಳುಟ್ಲ ಉಂಡು ರಾಮಾಯಣದ ಕಥೆ ಒಪ್ಪಡ ಅಥವಾ ಇಲ್ಲೇ ಅವು ಇಲ್ಲೇ ಜೋಕ್ಲೆಗೆ ಬೋಡ ಪಿಲಕ ಅವೇನು ಪರಿವರ್ತನೆ ಮಾಡಿದ್ರು ಬಾಲರಾಮಾಯಣ.
ಮಹಾಭಾರತದ ಕಥೆ ಎಲ್ಲ ಬೈದನು ಏತೋ ಮಹಾಭಾರತದ ಕಥೆ ಎಲ್ಲಿಯ ಮಲ್ತದ್ದು ಜೋಕ್ಲೆಗೆ ಅರ್ಥ ಆಪಿಲಕ್ಕ ಅವಳು ಪುನಃ ಕಠಿಣ ಪಾರಿಭಾಷಿಕ ಶಬ್ದಲೇನು ಪೂರ ದೆತ್ತದು ಜೋಕ್ಲೆಗೆ ಅರ್ಥ ಆಪಿಲಕ್ಕ ಬಾಲರಾಮಾಯಣ ಮಹಾಭಾರತ ಮಲ್ದೇರು ಅಂಚೆನೆ ಜೋಕ್ಲೆಗೆ ಬರೆನಾಗ ಜೋಕುಲ್ನ ಭೌತಿಕ ಮಟ್ಟ ಅರ್ಥ ಮಲ್ತರೋಡ್ ನಮ್ಮ ಬೊಕ್ಕ ಒಂಜಿ ರೀತಿಯ ಮನರಂಜನೆಲ ಅಕ್ಲೆ ಬೋಡಾಪ ಅವೇನು ಬಾಳ ಒಂಜಿ ನಮಾಂಡ ಒಂಜಿ ಗಂಭೀರವಾಯಿನ ಒಂಜಿ ಕವನನೋ ಒಂಜಿ ಕಥೆನ ಒಂಜಿ ಕಾದಂಬರಿನ ನಮ್ಮ ಸ್ವೀಕಾರ ಮಲ್ಪ ಬಾಳ ಗಂಭೀರವಾಯಿನ ವಿಚಾರಲ್ಲ ಬಟ್ ಜೋಕ್ಲೆಗೆ ಆ ರೀತಿಯ ಗಂಭೀರತೆ ಬತ್ತಿ ಸಾತಗೆ ಒಂಜಿ ಸಾಧ್ಯತೆ ದಾದ ಪಂಡ ಅಕ್ಲೆ ಆಸಕ್ತಿನೇ ಮುರುಟಿ ಪೋಪಿನ ಸಾಧ್ಯತೆ ಎಲ್ಲ ಉಂಟು ಅವೇ ನಮ್ಮ ತೂಡಾಪ ಅಂಚಾದುಪ್ಪನಾಗ ಖಂಡಿತವಾದ್ಲ ಜೋಕುಲ್ನ ಮಟ್ಟವು ನಮ್ಮ ಜತ್ತದು ಯಾನ ಐಕೆ ಬನ್ನಿ ಸುಲಭ ಆಗ್ತದೆ ಎಂಕಂತೂ ಗಂಭೀರವಾಯಿನ ಮಲ್ಲ ಪಂಪಿನ ಭಾರಿ ಸುಲಭ ಎಂಕ್ ಜೋಕ್ಲೆ ಪಂಪಿನ ಬಹಳ ಕಷ್ಟ ಎಂಕಂತೂ ಬಹಳ ಕಷ್ಟ ಅಂಚಾದುಪ್ಪನಾಗ ಒಂದು ಬಹಳ ಭಾರಿ ಒಂಜಿ ನೆತ್ತ ಕೆಲಸ ಹೆಂಚಿನ ಪನ್ಪನಮ್ಮ ಬಹಳ ಪವಿತ್ರವಾಯಿನ ಕೆಲಸ ಐಕ್ ಪನ್ನಿ ಅನ್ ಭಾರಿ ಕಷ್ಟದ ಕೆಲಸ ಬೊಕ್ಕ ಸುಲಭದಲ್ಲ ಇಜ್ಜಿ ಮಲ್ಲ ಬರಪಿನ ಬಹಳ ಸುಲಭ ಅನ್ಪಂತ ಒಂದು ಟ್ರೈನಿಂಗ್ ಇತ್ತಂದ್ರೆ ಬಹಳ ಸುಲಭ ಜನ ಅರ್ಥ ಆಪಿನ ಪ್ರಶ್ನೆ ಬರಪಿ ಮೂಲ ಕಮ್ಯುನಿಕೇಶನ್ ಪ್ರಾಬ್ಲಮ್ಸ್ ಉಂಟು ಅವೇನು ಅರ್ಥ ಮಾಡ್ತಾರೆ ನಮ್ಮ ಭಾರಿ ಇಂಪಾರ್ಟೆಂಟ್ ಅಪ್ಪ ನಮ್ಮ ಬರೆತ್ತನೇನು ಎಂಚ ಇತ್ತೆ ನಮ್ಮ ಬರೆತ್ತಿನೇನು ಫಾರ್ ಎಕ್ಸಾಂಪಲ್ ಈರೊಂಜಿ ಕವನ ಬರೆಯರಂದು ಎನ್ಲೆ ಅವೇನ್ ದೆತ್ತದು ಉಲಾಯ್ದಿಲೆ 15 ದಿನದ್ದು ಪಕ್ಕ ದೆಪ್ಪಲೆ ಕೂಡ ತೂಲೆ ಅಪ್ಪಗ ಇರೆಗೆ ತೋಜುನು ಈ ಶಬ್ದ ಬೊರ್ಚಿತ್ತಂದು ಈ ತುದ್ದ ಬೊರ್ಚಿತ್ತಂದು ಒಂದು ಅನಗತ್ಯ ಒಂದು ಅಗತ್ಯ ಇಜ್ಜಿ ಈರ್ನ ಕವನನು ಈರೇ ಎಡಿಟ್ ಮಾಡ್ತು ಪಾಪ ತಕ್ಷಣ ತಿದ್ದರೆ ಬೋರ್ಚಿ ದಯಪಂಡ ಈರ ಅವೇನೆ ಟುಪ್ಪುವಾರ 15 ದಿನ ಪೊಯ್ಬೇಕ ಇರೆಗೆ ಕೆಲಸ ತೋಜು ಯಾನ್ ಹೆಂಚಿನ ಬರತೀನಿ ಒಂದು ದಾಲ ಪವರ್ಫುಲ್ ಇಜ್ಜಿ ನೀನು ಬಾರಿ ಶೋಕ ಆವಡು ಇರೆಗೆ ಎನ್ನೋಡು ಒಂಜಿ ತಿಂಗಳು ಪೊಯ್ಬೇಕ ಬಕ್ಕಳ ಎನ್ನೋಣ ಯಾಂಕ್ಲೋ ಒಂಜಿ 20 ವರ್ಷ ಹೊಡೆದು ಬರತೀನಿ ಇತ್ತೆ ಓದುನಾಗ ಎಂಕ್ಲೆಗೆ ತಮಾಷೆ ಅನ್ಪೋಡು ಯಾನ್ ಬರತೀನಿ ಅಪ್ಪ ಹೆಂಚಿನ ಬರತ್ತೆ ಯಾನ ಅಂಚಾದುಪ್ಪನಾಗ ಒಂದುಲ ಬಹಳ ಇಂಪಾರ್ಟೆಂಟ್ ತಕ್ಷಣ ಪ್ರಕಟಣೆ ಆವಡು ತಕ್ಷಣ ಅವು ಪಬ್ಲಿಷ್ ಆವಡು ತಕ್ಷಣ ಏನ್ ಪಿದಾಯ ಪಾಡೋಡವೇನು ಇಟ್ ಈಸ್ ನಾಟ್ ಆಲ್ಸೋ ಗುಡ್ ಅವು ಎಡ್ಡೆತ್ ಒಂದ ದಿನ ದೀವೋಡಿರು ಬರೀನ ಬರವಣಿಗೆ ನಾವು ಕವನ ಒಪ್ಪಡು ಕತೆ ಒಪ್ಪಡು ಆ ಲೇಖನನೇ ಒಪ್ಪಡು ಒಂದ ದಿನ ಅವೇನು ದೀದು ಐಡ್ದು ಬೊಕ್ಕ ಇರ್ಕುಡರ ತುಲೆ ಬೊಕ್ಕ ಎರೆಗಣ್ಣಲ ಕೊರ್ಲೆ ಒಪಿನಿಯನ್ ಗೆತ್ತೊಂದು ಎತ್ತೋ ಜನ ಅವೇನು ತಿದ್ದು ಕೊರ್ಪೇರು ಬೊಕ್ಕ ಒಂದು ಇಂಚ ಪಾಡ್ತಾನೆ ಎಡ್ಡೆತ್ತನು ಇಂಚ ಪಾಡ್ತ ಅಕಲ್ಲ ಒಪಿನಿಯನ್ ಇರೆಗ್ ಸಹ್ಯ ಅಂದ ಅಂಡ ಸರಿ ಇಂದ ಅಂಡ ಗೆತ್ತೊನ್ಲೆ ಅವೇನು ಅಂಚಾದುಪ್ಪನಾಗ ಒಂಜಿ ದಷ್ಟಪುಷ್ಟವಾಯಿನ ಒಂಜಿ ಸರಿಯಾಯಿನ ಒಂಜಿ ಎಡ್ಡೆ ಕವನ ಬತ್ತನು ಮಂಡ ಇದು ಬೆತೆ ಬೇತೆ ಕಲ್ನ ಕೈವಾಡಲು ಉಪ್ಪುಂಡು ಒಬ್ಬ ಕವಿಯ ಕಿಸೆಯಲ್ಲಿ ಒಬ್ಬ ಕವಿಯ ಕೈ ಇನ್ನೊಬ್ಬನ ಕವಿಯ ಕಿಸೆಯಲ್ಲಿ ಒಂತಿನ ಒಂಜಿ ಪಾತ್ರ ಉಂಡು ಅಂಚಾದುಪ್ಪನಾಗ ಪ್ರಭಾವ ನಂಗೆ ಒಲ್ತು ಬರ್ಪುನು ಪಂಡ್ರೆ ಸಾಧ್ಯ ಐತ ಅರ್ಥಕ್ಕೂ ಸ್ವತಂತ್ರವಾದ ಬರೆತಜೇರಿಂದ ಅರ್ಥ ಆಗ್ತದೆ ಖಂಡಿತವಲ್ಲ ಸ್ವತಂತ್ರವಾದ ಬರೆಪೇರು ಅಂಡ ಅವೇನು ತಿದ್ದುನ ಬೊಕ್ಕಲ ಒಪಿನಿಯನ್ ಗೆತ್ತೊನ್ನ ಅವೇನು ಗಟ್ಟಿ ಮಲ್ತೊಂದು ಪೋಪುನು ಒಂದು 2 ಪ್ರಶ್ನೆ ಬರ್ತೇನೆ ಸರ್ ಹಾಕ್ಲಿಕ್ಕೆ ಏನ್ ಬೇರಿತ್ತೆ ಹೇಳಲೇ 2 ಜನ ಇರೋ ಪ್ರಶ್ನೆ ಮಾಡಿದ್ದಾರೆ ಮೇಡಮ್ ಎನ್ನೊಂಜಿ ಪ್ರಶ್ನೆ ಅಡಿಗೆ ಗಣನಾಥ್ ಸರ್ ಇತ್ತೆ ದುಂಬು ಎಲ್ಲಿ ಪುನಗ ಎಂಕ್ಲೆ ಪುರ ಇಂಚ ಪಂಡ ಗುಮ್ಮ ಬತ್ತಂಡು ಪಂಡ ಒಂಥರ ಪೋಡಿ ಪವನ ತರ ಕವನಲ ಪುರ ಆ ತರ ತೆಗ್ತಂಡು ಇತ್ತೆ ನನ್ನ ಬಾರಿ ಪುನಗ ಇತ್ತೆ ಪಂಡ ಪೇರೆಂಟ್ಸ್ ಪುರ ಮಸ್ತ್ ಜಾಗ್ರತೆ ವಹಿಸೋನ್ ಜೋಕ್ಲಿಗೆ ಪೋಡಿ ಪವನ ಪಂಡ ಒಂಥರ ಮಸ್ತ್ ಜಾಗ್ರತೆ ಬೋಡಾಪುನ್ ಅಂಚಾದಿ ಪುನ ಇತ್ತೆ ನನ್ನ ಕವನ ಬರಿಪುನಕ್ಲ ಐಕೊಂದ್ ಚೂರು ಜಾಗ್ರತೆ ವಹಿಸೋನೋಡಾಪುನ ಅಂತ ಒಂಜಿ ಖಂಡಿತ ಖಂಡಿತ ಇದೆ ಇದಕ್ಕೆ ಸರ್ ನೆಕ್ಕೊಂಜಿ ಆಡ್ ಮಂತಿರಂಜಿ ಪಂಪೆ ದೇಪಂಡ ಈ ಪದ್ಯ ಇತ್ತೆ ಎನ್ನ ಬಾಲೆಗ್ 4.5 ವರ್ಷ ರೈಮ್ಸ್ ಬರನೆಟ್ಟು ಬರ್ಪುಂಡು ಓಕೆ ಕೆಲವು ರೈಮ್ಸ್ ಬಣ್ಣಗ ಆಲು ಪೋಡ್ತದ್ದು ಟೇಬಲ್ ದೊಲಾಯ್ಕುಲುನ ರೂಮ್ ದೊಲಾಯ್ ಪೋಪುನ ಅಂಚೆ ಪೂರ ಆಪುಂಡು ಸೊ ನೆಟ್ ಬರೆಪುನಾಗಲಿ ಆರ್ಪನೇನೆ ಓವು ಬೊರ್ಚಿ ಓವು ಬೋರ್ಡು ಐತ ಬಗ್ಗೆ ಇರು ಖಂಡಿತ ಖಂಡಿತ ಇತ್ತೆ ಒಂಜಿ ಭಾರಿ ಎಚ್ಚರಿಕೆ ವಹಿಸೋಡಾಯ್ನ ಯಾನ್ಸಲೆ ಒಂಜಿ ಟ್ರಾನ್ಸ್ಲೇಷನ್ ಮಲ್ದೆ ಮೂಲು ತಿಕ್ಕೊಂಡಿದ್ಯಂಕ್ ಐತೆ ಇಂಚಿನ ದಾಯೆ ಎರ್ಮೆ ಪಂತಿ ಮೇತುಜ ಈರ್ನ ಡ್ಯಾಶ್ ಕೆಲಸ ಯಾನವೇನು ಕೆಲಸದ ಏನ್ ಚೇಂಜ್ ಮಲ್ದೆ ಅವು ಇಜ್ಜಿ ಪ್ರಕಟಣೆ ಆಯ್ನ ಅವಳು ದಲಿತ ವರ್ಗಗೂ ಸಂಬಂಧಪಟ್ಟ ಶಬ್ದ ಉಂಡವಳು ಅವಿನ ಯಾನ್ ಪಂಡೆಂದ ಅಂಡ ಅಟ್ರಾಸಿಟಿ ಕೇಸ್ ಅಪ್ಪಣೆ ನಮಿತ್ತು ಅಂಚಾದುಪ್ಪನಾಗ ನಮ್ಮ ಭಾರಿ ಎಚ್ಚರಿಕೆ ವಹಿಸ್ಕೊಡಪ್ಪನು ಶಬ್ದ ಉಪಯೋಗ ಮಲ್ಪನಾಗ ಕೆಲವು ಶಬ್ದಲೇನು ಒಂಜಿ ಜನಾಂಗಗಾವಡು ಒಂಜಿ ಜಾತಿಗಾವಡು ಒಂಜಿ ಧರ್ಮಗಾವಡು ತೊಂದರೆ ಆವಂದ ಲೆಕ್ಕ ನಮ್ಮ ತೂಡೆ ಸಂವಿಧಾನ ಬದ್ಧವಾದ ನಮ್ಮ ದಾದಾ ಮಲ್ಪಡ ಪಂಡ ಬೊರಿಯ ರೆಸ್ಪೆಕ್ಟ್ ಕೊಡಿ ನಂಗೆ ಉಂಡಾಯ್ಜ ಬೇತೆ ಪ್ರಶ್ನೆ ಬೊಕ್ಕೊಂಜಿ ಧರ್ಮಗೂ ಬೊಕ್ಕೊಂಜಿ ಜಾತಿಗೆ ಬೊಕ್ಕೊಂಜಿ ನೆಕ್ ತೊಂದರೆ ಆವಂದ ಲೆಕ್ಕ ತೂಪಿನ ಬಹಳ ಮುಖ್ಯ ಬರೆನಾಗ ಆ ಶಬ್ದ ಪರಿಣಾಮ ಇನ್ಯಾಪನು ಒಂದು ಯಾನ ಆ ಶಬ್ದ ಮೂಲ ಉಲ್ಲೇಖನೆ ಮಲ್ಪು ಜೈಕಾತ್ರ ಅವು ಶಬ್ದನ್ ಪಂದ್ರಲೆ ಅಂತ ತಯಾರಿಸಿ ಪಂಡೆ ಪಂಡೆ ಅಂಡ
ಎಲ್ಲ ಏರಾಂಡಲ ಎನ್ನ ಬಗ್ಗೆ ಮಲ್ತಿರಡ ದಯಪಂಡ ಈವನ್ ಗಾಂಧೀಜಿ ಉಪಯೋಗ ಮಲ್ತಿನ ಶಬ್ದ ಇತ್ತಂದ್ರೆ ಹರಿಜನ ಅಂದ್ ಅಂಡ್ ಅವೆಲ್ಲ ಯೂಸ್ ಮಲ್ಪಲಕ್ಕೆ ಇದ್ದಿತ್ತೆ ಅವಳ ಅಟ್ರಾಸಿಟಿ ನೆಟ್ಟು ಬರ್ಕೊಂಡು ಅಂಚಾದ ಪರಿಶಿಷ್ಟ ಜಾತಿ ಪರಿಶಿಷ್ಟ ವರ್ಗ ಮಾತ್ರ ಪನ್ಪಾರ್ತಂದ್ರೆ ಬೇತೆ ಪನ್ರೆ ಆಪಜಿ ಒಂಜಿ ಪರಿಶಿಷ್ಟ ವರ್ಗ ಪರಿಶಿಷ್ಟ ಜಾತಿಯಿಂದ ಅರ್ಥ ಒವೇ ಜಾತಿ ಜನಾಂಗಗಳ ಅವಮಾನ ಆವಂದಿ ಲೆಕ್ಕ ಬರೇನಾಗ ಬಹಳ ಎಚ್ಚರಿಕೆ ವಹಿಸೋಡು ಬಹಳ ಮುಖ್ಯ ಅವೇನು ಬಹಳ ಮುಖ್ಯವಾದ ನಮ್ಮ ತೂಪಿನಂಚಿನ ಅಗತ್ಯ ಉಂಟು ಬರೇನಾಗ ಬಹಳ ಎಚ್ಚರಿಕೆ ವಹಿಸೋಡು ನಮ್ಮ ಎಂಜನ ನಮ್ಮ ಇತ ಉದಾಹರಣೆಗೆ ಸಾಂಪ್ರದಾಯಿಕವಾದ ನಮ್ಮ ಯೋಚನೆ ಮಲ್ತದ್ದು ಎಂಚಿನ ಒಂಜಿ ಬರೆಪ ಅಂಡ ಬೊಕ್ಕೆ ರಾಂಡಲ ಅವೇನು ಕ್ವಶನ್ ಮಲ್ತಿರಡೆ ಎಲ್ಲ ಬಹಳ ಕಷ್ಟ ಆಪುಂಡು ಅಂಚಾದುಪ್ಪನಾಗ ಬರ್ರೆಪ್ಪಿನ ಒಂಜಿ ಜವಾಬ್ದಾರಿಯಾಯಿನ ಕೆಲಸ ಒಂಜಿ ಸಾಮಾಜಿಕ ಜವಾಬ್ದಾರಿ ಲೇಖಕ ಉಂಡು ಅವೇ ನಮ್ಮ ಪಾಲನೆ ಮಲ್ಪೊಡೆ ಆಪುಂಡು ಇತ್ತೆದ ಕಾಲೋಡು ಬಹಳ ಮುಖ್ಯ ಅವೊಂಜಿ ಬುಕ್ಕೊಂಜಿ ಪೋಡಿಗೆ ಆಪುನಂಚಿನ ಪದಕ್ಕುಲು ಅಥವಾ ಬೇಗ ಖಂಡಿತ ಇದೆ ಮುರಣಿ ಯಾನ್ ದಾದ ಮಲ್ತ ಪಂಡ ಮುರಣಿ ಇದು ನಿಕ್ಲೆಲ ಬತ್ತುಪ್ಪವು ಒಂಜಿ ವಾಟ್ಸಪ್ ಒಂಜಿ ಬತ್ತನ ಎಂಜಿನ ಮಂಡ ಒಂಜಿ ಜವನೆ ಒಂಜಿ ಎಲ್ಲಿಯ ಬಾಲೆ ಜವನೆ ದಾದ ಪನೊಂದುಲ್ಲೆ ಪಂಡ ಮೊಬೈಲ್ ತೂಂದು ಎಂಜ ಪನೊಂದುಲ್ಲೆ ಪಂಡ ಓಲು ಗೂಗಲ್ ಓಲುಲ್ಲ ಗೂಗಲ್ ಕೊರೋನಾ ಬರೊಂದುಂಡ ಬತ್ತನ್ ಪನ್ನಗ ಬಾಲೆ ಬಲಿಪುನುಲ್ಲಾಯಿ ಒಂದು ಮಾಸ್ಕ್ ಸರಿ ಮಲ್ತೊಂದುಲ್ಲಾಯಿ ಬಲಿಪುಂಡು ಯಾನವೇನು ಸುಮಾರು ಜನ ಕಡಪುಡಿಯ ಕೆಲವರು ಇಂಕ್ ಪ್ರತಿಕ್ರಿಯೆ ಮಾಡಿರಿ ಇನ್ನ ಪ್ರತಿಕ್ರಿಯೆ ಪಂಡ ಆ ಬಾಲಿನ ದಾಯಗಂಚ ಪೋಡಿಯಾಯರ್ ತಪ್ಪತೆ ಇರ್ನ ದಾಯ ಪೋಡಿಯಾದರಕ್ಲು ಯಾನುಂದತ್ತು ಏರ್ ಮಲ್ದಿರಕ್ಲು ತಪ್ಪತೆ ಅಪ್ಪಗ ಯಾನು ಎಕ್ಸ್ಪ್ಲನೇಷನ್ ಕೊರಿಯ ನಿಕ್ಲಕ್ ಸರಿ ತೂಲೇವೇನು ಬಾಲೆ ಮಾಸ್ಕ್ ಪಾಡು ಫಸ್ಟ್ ದಯ ಪಂಡ ಅವು ಒಂಜಿ ಮಾಸ್ಕ್ ಪಾಡೋಡು ಪಂಪಿನೇನು ಅವೇರ್ನೆಸ್ ಮಲ್ಪನ ಮಲ್ದಿನಂಚಿನ ಒಂಜಿ ಘಟನೆ ಅವು ಐಟ್ ಬಾಲಿನ ಪೋಡಿಯವನ ಪ್ರಶ್ನೆ ಆಯ್ತು ಬಾಳಿಗೆ ಸುರುಟೆ ಪಂತೇರು ಇಂಚ ಬಲ್ಪೋಡಿ ಪಂಡದು ಐದು ಬೊಕ್ಕ ಪಂಡದು ಮಲ್ದಿನ ಅಂದೆ ಅನ್ ಪಂಡೆ ಅಂಚದಕ್ಕೆ ಒಪ್ಪೇರು ಆಂಡಲ ಜೋಕುಲಿಗೆ ಪೋಡಿಯವನಂಚಿನ ದಯ ಪಂಡ ಇತ್ತ ಮಕ್ಕಳ ಹಕ್ಕುಗಳುಂಡು ಬೊಕ್ಕ ಪೋಸ್ಕೋ ಕಾಯ್ದೆ ಬೇತೆ ಬೇತೆ ಕಾಯ್ದೆಲು ಪೂರ ಉಂಡು ಅವೆಲ್ಲ ನಂಗೆ ಅರಿವುಬೋಡು ಜೋಕುಲಿನ ಬಗ್ಗೆ ಪರಿಣತಿನಂಚಿನ ಸಂದರ್ಭಡು ಅಕಲ ಮಾನಸಿಕ ಸ್ಥಿತಿಗೆ ಎಂಚಿನ ಪರಿಣಾಮ ಆಪುಡು ಬಂತಿನ ಅನ್ಬೋದು ದಯಪಂಡ ಎಲ್ಲ ಅವೆಲ್ಲ ಕ್ವಶನ್ ಮಲ್ಪನ ಚಾನ್ಸಸ್ ಉಂಡು ಎಡ್ಡೆ ಕ್ವಶನ್ ಕೇಂದ್ರ ಅವೆ ಖಂಡಿತವಾದ್ಲ ದಯಪಂಡ ದುಂಬುದ ಲೆಕ್ಕ ಪುರ ಇಜ್ಜಿ ಸಮಾಜಲ ಅಂಚ ಇಜ್ಜಿ ಕುಟುಂಬಲ ಅಂಚ ಇಜ್ಜಿ ಪರಿಸರಲ ಅಂಚ ಇಜ್ಜಿ ಅಂಚಾದುಪ್ಪನಾಗ ಜೋಕುಲೆ ಹಕ್ಕು ಒಕ್ಕ ಜೋಕುಲೆ ಸ್ವಾತಂತ್ರ್ಯ ಇಂಜಂಡು ಐಕ್ ತೊಂದರೆ ಬರಂದಿ ಲೆಕ್ಕನೆ ಬರೋಡಾಪುಂಡು ಪ್ರಸಾದ್ ನೇರ ಪವಿತ್ರ ಭಾಸ್ಕರ ನೇರ ಕೇಂದ್ರ ಕ್ವಶನ್ ರೂಪಕಲ ಅಲ್ವಾ ರಾಜಶ್ರೀ ಮೇಡಮ್ ಏನಂತೀರ ರೂಪಾ ಮೇಡಮ್ ಹಾ ನಮಸ್ತೆ ಪನ್ಲೆ ಮೇಡಮ್ ಪನ್ಲೆ ಆಯ್ತು ಈತ್ ಮಾತ್ರ ನಮ್ಮ ಐನ ಬಗ್ಗೆ ಗುಮನ ಕೊರೋಡು ಪದ ಕಟ್ಟನಾಗ ಶಬ್ದಗಳನ್ನ ಸೇರ್ಸನಾಗ ನಂದು ಪೂರ ವಿವರಿತದ ಪಂಡರು ಎಂಕುಂ ಜಾಪುನು ನಮಕ್ ಜೋಕುಲಿನ ಪದ್ಯ ಒಂಜಿ ಸಹಜವಾದ ಮೂಡ್ದು ಬತ್ತನ ಸಹಜವಾದ ಆ ಸಂದರ್ಭದ ಸರಿಯಾದ ಸಹಜವಾದ ಮೂಡ್ದು ಬತ್ತನೇ ಶೋಕತ ದಯಪಂಡ ದುಂಬುದಕ್ಲೆ ಅಕ್ಲೆಗಿತ್ತೆ ದಾಲ ಈ ಅಕ್ಷರ ಜ್ಞಾನ ಅಂದು ಮಾತ ದಾಲ ಇಜ್ಜಂಡು ಆಂಡಲ ಅಕ್ಲ ಪದ್ಯ ಒಂಜಿ ಲಯ ಉಂಡು ಖಂಡಿತ ಯಾನ್ ಪಾತೇರ್ನ ಈದ್ ಬರತಿನೇನು ಓದುದು ಯಾನ್ ಥಿಯರಿ ಪನ್ಯ ಆತೆ ಐದು ಸಹಜವಾದ ಉದಾಹರಣೆಗೆ ಉದಾಹರಣೆಗೆ ಯಾನೊಂದು ಪದ್ಯ ಐತೆ ಪಂಪೆ ಪಂಡ ಎನ್ನ ಅಮ್ಮ ಪಂಡು ಕೊರ್ನಂಚಿ ನಾವು ತಾತಿ ತಮ್ಮಾಲು ಮೂಲೆಡು ಮಮ್ಮಾಲು ಕಂಚಿ ಪುಡ್ಕ ಕಾಯಿ ತಿನ್ಕ ಅರಿ ಬಾರು ಬಪ್ಪನೆ ಪಾಡ್ಗ ಪನವು ಕಾಸು ಲೆಕ್ಕ ಪಕ್ಕ ಕಣ್ಣಗೆ ಮೈ ಕೆಣ್ಣಿಗೆ ತತ್ರ ದೊಂಬಾರಪ್ಪ ಗಾಲಿ ಬೀಜ ಬೈಲಂಗಾಡಿ ಜತ್ತುಂಡಾಲು ಕೊಪ್ಪಲು ಮಂದ್ರಿ ಪೊತ್ತೊಂಡಾಲು ನಂದು ಐಟ್ ಪೂರ ಪ್ರಾಸಲ ಬರ್ಪುಂಡು ಯಾನ್ ನಮ್ಮ ಕಲ್ಪನಾಂಶ ಕೊಡು ಭೌತಿಕಾಂಶ ಕೊಡು ಅವೇನ್ ಪೂರಾ ತೂದು ಬರೆಯೋಡು ಲೆಕ್ಕಾಚಾರ ಮಲ್ಪೊಡು ಅಂಚತ್ ಸಹಜವಾದೇ ಬರೋಡು ಕವನ ಸಹಜವಾದೇ ಬರ್ಪುಂಡು ಅವು ಏಪ ಬರ್ಪುಂಡು ಮಂಡ ಯಾನ್ ತೇಕಡ ಒಂಜಿ ಎಕ್ಸಾಂಪಲ್ ಪಂಡೇರಿ ಇತ್ಯಾನ್ ಪಾತರು ಭಾಷಣ ಮಲ್ಪುನ ಆರಂಭ ಅಂಚ ಇತ್ತಿಜಿ ಕ್ರಮೇಣ ಇಂಕು ಪ್ರೊಫಿಷಿಯನ್ಸಿ ಬೈದಿನ ಅಂಚೆನೆ ಕವಿಕ್ಲ ಓದುದು ಬರೆದು ಪ್ರೊಫಿಷಿಯನ್ಸಿ ಬರ್ಪುಂಡು ಸ್ಫೂರ್ತಿ ಬರ್ಪುಂಡು ಸಹಜವಾದೇ ಬರೆಪೆರಾಕ್ಲು ತುಲೆ ಯಾನ್ ಕೇನ್ನ ಪ್ರಶ್ನೆ ನೂದೆಟ್ ಇರುವ ಜನ ಮಾತ್ರ ಕವಿಕುಲ್ ದಾಯಗಾಪೇರು ನೂದೆಟ್ 100 ಜನ ದಾಯಗಾಪುಜೇರು ಬಂಡ ಸ್ಫೂರ್ತಿ ಐತಿ ಕೆಲಸ ಮಲ್ಪುಂಡು ಪ್ರತಿಭೆ ಐತಿ ಕೆಲಸ ಮಲ್ಪುಂಡು ಐಟ್ ಡೌಟೇಜ್ ಅವು ಅಕ್ಷರ ಕಲ್ತಿನಾಕುಲು ಉಪ್ಪಾಡ ಕಲ್ಪನಿನಾಕುಲು ಉಪ್ಪಾಡ ಖಂಡಿತವಾದ ಇದು ಪನ್ನ ಪಾತ್ರ ನಾವು ಉಪ್ಪಾಡ ಯಾನ್ ಪನ್ನಿ ದಾಯಗ ಪೂರ ಗಮನ ಕೊರೋಡು ಉಂದಾದೆ ಅತ್ ಬಕ್ಕೊಂಜಿ ರಘು ಹಿಡ್ಕಿದ್ದು ಸರ್ಗೆ
ಉಳ್ಳೇರ ತೋಜುಜೆ ಉಳ್ಳೇರ ರಘು ಸರ್ ಒಳ್ಳೆ ಸರ್ ಅತ್ ನಮ್ಮ ತುಳು ಪತ್ರಿಕೆಗಳು ನಮ್ಮ ಬಾಲ ಸಾಹಿತ್ಯಗ್ ವಿಶೇಷ ಒಂಜಿ ಪರಿಗಣನೆ ಕೊರ್ತು ಜಾಂದ್ ಎಂಕ್ ತೋಜುನೆ ಇರ್ನ ಅಭಿಪ್ರಾಯದಾದ. ಸರಿ ಸರಿ ಅವೇ ಇರ್ ಪನ್ನ ಎಕ್ಲ ಸರಿ ತೋಜುಂಡು ಪತ್ರಿಕೆಲ್ ಆ ತರದ ಕೆಲಸ ಮಲ್ಪಡ ಅಗತ್ಯ ಉಂಡು ಅಂಡ ತುಳುಟ ಕೆಲವು ಪತ್ರಿಕೆಲ್ ಇಪ್ಪುನತ್ತೆ ಅಂದ್ ಆ ಪತ್ರಿಕೆಗಳಂತೆ ಬಾಲ ಸಾಹಿತ್ಯ ಬನಿ ಬೆಳೆ ಪೂರ್ಣ ಕೆಲಸ ಮಲ್ಪಡ ಅಂದ್ ಇರ್ಪನ್ನ ಸರಿ ಅಂಚ ಬುಕ್ಕ ಒಂಜಿ ಯಾಕಡೆ ಪಂದರೆ ಸಹಜವಾದ ಬರಡು ಬಂತು ನಾವು ಅವು ಇರ್ಪನ್ನ ಸರಿಯ ಸಹಜವಾದೇ ಬರಡು ಗಣನ ಸಾಲಿಗೆ ಉತ್ತರ ಪಂಡಿರಿ ಅವು ಅಂಚ ಅವಡ ಬುಕ್ಕ ಪನ್ಪುನ ನಿಜವಾದೊಂಜಿ ಜನಪದದ ರಚನೆ ಪೂರ ದುಂಬುದ ಅವು ಸಹಜವಾದೇ ಬರ್ತದೆ ಅಂಚ ಕೂಡ ಜನಕ್ಲೆಗೆ ಹೆಚ್ಚು ಜನಕ್ಲೆ ಅವು ಭೂಕೂಡದಲ್ಲ ಹೆಚ್ಚ ಪತ್ರಿಕೆ ಜನಕ್ಲೆಗೆ ಮುಟ್ಟಿನ ಅಂಚಾದಿಪ್ಪನಾಗ ಪತ್ರಿಕೆಲು ಬಾಲ ಸಾಹಿತ್ಯಗಂತೆ ಒತ್ತು ಕೊರ್ಪುನ ಎಡ್ಡೆ ಅಂತ ತೋಜು. ಸರಿ ಅಡಿಗೆರೆ ಅಲ್ಪ ರೂಪಕಲಾಕ ಒಂಜಿ ಪ್ರಶ್ನೆ ಕೇಳಿದ್ರೆ ಸತೀಶ್ ಐ ಥಿಂಕ್ ಒಂದು ಇರಿಗೆ ಆಪಣೊಂದು ಬೂಕುಡು ಬತ್ತನ ಕವನ ಏನು ಕಡಪುಡುಲಿ ಅಂದಕ್ಕೆ ಏನೊಂದು ಲೇರು ಬೂಕುಡು ಬತ್ತನ ಪದಕುಲೇನು ಓಕೆ ಇಂಕ್ಲ ಉದ್ದೇಶ ಬಂದ ದುಮ್ಮದ ಜನಪದ ಅವಾರ್ಡ್ ಬರೆತ್ತನ ಅವಾರ್ಡ್ ಅಥವಾ ನಾನು ಬರೆಪ್ಪನ ಅವಾರ್ಡ್ ಸುಲಭ ರೀತಿಲಿ ಜೋಕ್ಲಿಗೆ ಮುಟ್ಟೋಡು ಪಂಡದು. ಓಕೆ ದುಮ್ಮದ ಬರೆತ್ತನಲ್ಲ ಬರೆಯಲಿ ಬಟ್ ಐಕೊಂಜಿ ಕೆಲವು ರೂಲ್ಸ್ ಅಂಡ್ ರೆಗ್ಯುಲೇಷನ್ ಇಪ್ಪುಂಡು ಕಾಪಿ ರೈಟ್ಸ್ ಇಪ್ಪುಂಡು ಇಂಜಿನ ಬೇತೆ ಕ್ರೆಡಿಟ್ ಅಂಚ ಪೂರ ಇಪ್ಪುಂಡು ಅವು ಪೂರ ದಾಲ ನಂಗೆ ದುಂಬುಗ್ ಬಾಧಕ ಆಯ್ಜಿಂದ ಕಡಪುಡೋಲಿ. ಸರ್ ನಮಸ್ತೆ ರೂಪಕಲಾಳುವ ಪಾತೆರೊಂದಲ್ಲೇ ಗಣನಾಥ್ ಸರ್ ನಮಸ್ತೆ ರೂಪಕಲಾಳುವ ರಘು ನಮಸ್ತೆ ಯಾನ್ ಸರ್ ಪಂಡ ಎನ್ನವೇ ಬುಕ್ದ ಎನ್ನನೇ ಬುಕ್ದ ಬಾಲ್ಯಲೆ ಪಂಡ ಒಂಜಿ 10 ವರ್ಷದ 15 ವರ್ಷದ ಜೋಕ್ಲೆಗ್ ಆಪಿನಂಚಿನ ಕವಿತೆ ಇತ್ತಿನೇನು ಕಡಪುಡೋಲಿಯ ಪಂಡದ ಲೈಕ್ ಕಾನೂನು ಚೌಕಟ್ಟು ಇಪ್ಪುಂಡು ಅಂಕ ಅನುಕೂಲ ಇತ್ತನ ಆರಾಮಾದ ಕಡಪುಳಿ ನೆಕ್ಸ್ಟ್ ಲೆವೆಲ್ ಬುಕ್ ಒಂಜಿಪ್ಪು ನಮ್ಮ ನಿನ್ನಿತ ಹೊರ ಪದ್ಯನ ಕಲೆಕ್ಟ್ ಮಂತ್ರದಕ್ಕ ನೆಕ್ಸ್ಟ್ ವಾ ಲೆವೆಲ್ ಕೊಂದೋಡು ಆಡಿಯೋ ಕಂಪೋಸಿಷನ್ ವಿಡಿಯೋ ಕಂಪೋಸಿಷನ್ ಐಕ್ ಪೂರ ದುಮ್ ಮಾತಲ ಕನ್ಸಿಡರ್ ಮಾಡ್ಕೊಂಡು ಎಡ್ಡೆನೇನು ಜೋಕ್ಲೆ ಕೊರ್ಪುನ ಅಂಚನ ಅಂಜಿ ವ್ಯವಸ್ಥೆ ಬೇತೆ ಬೇತೆ ರೂಪೋಡು. ಓಕೆ ಸಲ್ಮೇಲ್ ಸರ್ ಸಲ್ಮೇಲ್ ಈಚೆ ಕೆಲವು ಪ್ರಶ್ನೆಗಳು ಬರ್ತಿನೇ ಉಂಡು ಐನ್ ಒಟ್ಟು ಪಂಪ ಹೇಳೇನ್ಮೋ ಐಕ್ ನಿಕ್ಲಿ ಸಮ್ಮರೈಸ್ ಮಾಡ್ತು ಪನೋಳಿ ನಿಕ್ಲಿಗೆ ಬೇರೆ ಬರ್ತಿನ ಪ್ರಶ್ನೆ ಒಂಜಿ ಎಲ್ಲಿಯ ಜೋಕ್ಲಿನ ಪದ ಏತ್ ಗೆರೆತೊಲಾಯಿ ಇಪ್ಪೋಡು ರಡ್ ಪದ ಪ್ರಾಸದ ಬಗ್ಗೆ ತೆರಿಪಾಲೆ ಐನ್ ತೆರಿಪಾಯರು ಪದ ಜೋಕ್ಲೆಗ್ ನಮ್ಮ ಪನ್ಪುಲೆಕ್ಕ ಉಪ್ಪೋಡ ಮತ್ತು ಅಕುಲೆ ಪನ್ಪುಲೆಕ್ಕ ಉಪ್ಪೋಡ 4 ಜೋಕ್ಲೆ ಪದ ಬಾಲ ಭಾಷೆ ಗಳಸೋಡ. 5ನೇ ಪ್ರಶ್ನೆ ಮಲ್ಲ ಜೋಕುಲೆ ಪದ ಎಂಚ ಆಯಿಂತವು ಪಲ್ಲವಿ ಚರಣ ಪ್ರಾಸ ಎಂಚ ಉಪ್ಪೋಡು. 7 ಭಾಷಾಂತರ ಮಲ್ಪನಾಗ ದಾದ ಮಾತ ವಿಷಯ ಗಮನೋಡು ದೀವನೋಡು ಇದನ್ನು ಒಟ್ಟಿಗೆ ಸಮ್ಮರೈಸ್ ಮಾಡ್ತು ನೋಡಿ ಸರ್. ಇದು ಬರ್ತಿದೆ ಪ್ರಶ್ನೆಗಳು ಅಡಿಗೆರೆ ಹಲೋ ವಿನೋದ ಪ್ರಸಾದ್ ತುಳು ವಿಕಿಪೀಡಿಯಾದವರು ಅದನ್ನ ಪ್ರಶ್ನೆ ಉಂಡಿಗೆ ಪಾಡು ಪಾಡು ಏನಾಡಾರು ಕೇಳಲೆ ಮೇಡಮ್ ವಿನೋದ್ ಪ್ರಸಾದ್ ಅಕ್ಕ ಅನ್ಮ್ಯೂಟ್ ಅನ್ಮ್ಯೂಟ್ ಮಾಡ್ಪ್ಲೇ ವಿನೋದಕ್ಕ ಅನ್ಮ್ಯೂಟ್ ಮಾಡ್ಪ್ಲೇ ಅನ್ಮ್ಯೂಟ್ ಮಾಡ್ತೇವೆ ಕೇನುಂಡತೆ ತುಳು ಚಾವಡಿದ ಮಾತೆರೆಗ್ಲ ಸೊಲ್ಮೇಲು ಅಂಚನೆ ನೆಟ್ಟು ಸೇರ್ನ ಮಾತ ಸಂಘಟನೆದಕ್ಲೆಗ್ಲ ಸೊಲ್ಮೇಲು ಎನ್ನ ಒಂಜಿ ಪ್ರಶ್ನೆ ಎಂಚಿನ ಪಂಡ ಒಂದು ಎಕಡ್ ಪಂಡೇರು ಕವನ ಮಸ್ತ್ ಮಲ್ಲ ಉಪ್ಪೆರ ಬಲ್ಲಿ ಇಂದು ಪಂಡದು ಯಾನ್ ಒಂಜಿ ಜೋಕ್ಲೆಗ್ ತಿಂಗೊಳ್ದ ಪುದರ್ ತೆರಿಪವನದ ಬಗ್ಗೆ ಒಂಜಿ ಕವನ ಬರೆದು ಕಡಕುಡ್ದ ಇತ್ತೇನೆ ನೆಕ್ಕುದುಂಬೆ ಅವು ಪಂಡ ಮಸ್ತ್ ಮಲ್ಲ ಉಂಡು ಅವು ಒಂಜಿ 16 ತಿಂಗಳಿಗೂ ಬರ್ಪುನ ಲೆಕ್ಕ ಮೂಜಿ ಮೂಜಿ ಲೈನ್ 4 ಲೈನ್ ಇತ್ತಂಡು ವಾಕ್ಯ ಇತ್ತಂಡು ಐನ್ ಯಾನ್ ಕಡಿಮೆ ಮಂತದ ಮೂಜಿ ಮೂಜಿ ಬರೆತೆ ಬುಕ್ಕಲ್ಲ ಮಸ್ತ್ ಮಲ್ಲ ಉಂಡತೆ ಅವು ಆಪುಂಡ ಪನ್ಪನ ಒಂಜಿ ಬುಕ್ಕ ಒಂಜಿ ಚರಣ ಪಂಡ ಐಟ್ ಮೂಜಿ ಲೈನ್ ಉಪ್ಪುನ ಸರಿಯಾ ಪಂಡದು ಎನ್ನ ಕ್ವಶನ್.
ಕವಿತೆ ಕವಿತೆ ಜೋಕ್ಲೆಗಾನ ಮಲ್ಲ ಇಪ್ಪರ ಒಂದು ವಿಚಾರ ಆತೆ ಅಂಡ ಜೋಕ್ಲೆಗೆ ಮುಟ್ಟನಂಚಿನ ಸರಳವಾದ ಬಹಳ ದೀರ್ಘವಾದದ್ದು ಈ ರೀತಿ ಪಂಡರೆ ಅವು ಮಲ್ಲ ಪಂಡ ಏತ್ ಮಲ್ಲ ಉಂಡು ಒಂದು ಪದ್ರಾಡದ ತಿಂಗೊಳ್ದ ಪುಲೆಕ ಒಂಜೊಂಜಿ ತಿಂಗಳಿಗೂ ಮೂಜಿ ಲೈನ್ ಬರ್ಕೊಂಡು ಅವು ನಾಲ್ ಲೈನ್ ಅಂಜಾಣ ಭಯಂಕರ ಉದ್ದದ ಪದ್ಯ ಅತ್ತವು ಭಯಂಕರ ಉದ್ದದ ಪದ್ಯ ಅತ್ತ ಸಾಧಾರಣದ ಪದ್ಯ ತೊಂದರೆ ಇಜ್ಜಿ ಪಂಡ ಇಲ್ಲೇ ಪದ್ಯಲನ್ನು ಕೊರುಂಡ ಅವೇ ಇಲ್ಲೆಲ್ಲ ಪದ್ಯಲನ್ನೇ ಕೊರುಂಡ ಜೋಕ್ಲೈನ್ ಗ್ರಹಿಸನೇರ ಬಾರಿ ಸುಲಭ ಹಾಕೊಂಡು ಅವೇ ಒಂಜಿ ಜೋಕ್ಲ ವಯಸ್ಸು ಉಂಡತೆ ಆ ವಯಸ್ಸದ ಜೋಕ್ಲೆಗಿಂದ ಮುಖ್ಯ ಹಾಕೊಳ್ತಿರ್ಲಿ ಅಂತ ಮಲ್ಲ ಜೋಕ್ಲೆಗಾಂಡ ಅಂಚಿನ ಜೋಕ್ಲೆಗಾಂಡ ಇನ್ನು ಸಾಧಾರಣ ಗ್ರಹಿಸನೇರ ಸಾಧ್ಯ ಆಪುಂಡು ಅಂಚಿನ ಮೂಜಿ ರಘು ಒಂಜಿ ಕಥನ ಕವನವನ್ನು ಬರೆನಾಗ ಜೋಕ್ಲೆ ಕಥನ ಕವನ ಬರೆನಾಗ ಅವಂತ ಉದ್ದಾಪಣ ಕಥೆ ತಲೆಕ್ಕನೆ ಸುಮಾರು ಒಂಜಿ 2 ಪೇಜ್ 3 ಪೇಜ್ ಬರಲ್ಲ ಯಾವ ಒಂಜಿ ಕಥೆನ್ ಬರ್ತಾರ ಮಹಾಭಾರತದ ರಾಮಾಯಣದ ನಿಕುಲ್ ಕೇಂದ್ರ ಒಂಜಿ ಕಥೆನ್ ಸರಳವಾದ ಜೋಕ್ಲೆಗೆ ಅರ್ಥ ಆಪಿಲಕ ಕವನ ರೂಪಡು ಬರೆಯರಂದ ಸಮಸ್ಯೆ ಅವು ಕಥನ ಕವನ ಅಂಡ ಜೋಕ್ಲೆ ಪದಕುಲು ಬರೆನಾಗ ಅವು ಎಲ್ಲೇನೆ ಕೂಡ ಬೊಕ ಇತೇ ಗೆರೆ ಅಂದ ಲಿಮಿಟೇಷನ್ಸ್ ನೇರ ಪ್ರಶ್ನೆ ಕೇಳಿದ್ ಇತೇ ಗೆರೆ ಅಂದ ಲಿಮಿಟೇಷನ್ಸ್ ಇಜ್ಜಿ ಪ್ರಾಸದ ಬಗ್ಗೆ ಬೊಡಾಯಿನ ಚರ್ಚೆ ಆಂಡಿ ಪ್ರಾಸ ಬೋಡ ಎಂಚ ಬೋಡ ಐತ ಬಗ್ಗೆ ಬೊಡಾಯಿನ ಚರ್ಚೆ ಆಂಡಿ ಬೊಕ್ಕ ಭಾಷಾಂತರದ ನಿಯಮದ ಬಗ್ಗೆ ಒಂಜಿ ಎಂಚಿನ ಪಂಡ ಮೂಲ ಸ್ವರೂಪಕ್ಕೂ ತೊಂದರೆ ಇರಬಂದಿ ಒರಿ ಕವಿ ಬರೆಯಿನ ಮೂಲ ಸ್ವರೂಪಕ್ಕೂ ತೊಂದರೆ ಇರಬಂದಿ ಭಾಷಾಂತರ ಪ್ರಕ್ರಿಯೆಲ ಬಾರಿ ಜಾಗೃತಿ ಮಲ್ಪಡಾಯಿನ ಕೆಲಸ ದಯಪಂಡ ಆಯ ಒಂಜಿ ಪನ್ಪಿನಿ ನಮ ಒಂಜಿ ಪನ್ಪಿನಿ ನಂಕ ಅರ್ಥ ಬಂದ ನಮ್ಮ ಎಂಜನ ಪಂಡ ಆಯನ ಆಶಯಕ್ಕೂ ತಪ್ಪಾಪಂಡವು ಅಂಚೆ ಅದು ಭಾಷಾಂತರ ಮಲ್ಪನಾಗ ಆ ಲ್ಯಾಂಗ್ವೇಜ್ ದ ಬಗ್ಗೆ ಆ ಭಾಷಾಂತರ ಮಲ್ಪನ ಲ್ಯಾಂಗ್ವೇಜ್ ದ ಬಗ್ಗೆ ಖಂಡಿತವಾದ ಹಿಡಿತಬಹುದು ಹಿಡಿತ ಉಪ್ಪಂದೆ ಅಂದಾಜಿದ ಮಿತ್ತು ನಮ್ಮ ಭಾಷಾಂತರ ಮಲ್ಪರೆ ಖಂಡಿತ ಬಲ್ಲಿ ತಪ್ಪಾಪಂಡವು ಇಂಗ್ಲಿಷ್ ಹಿಡಿತ ಬೋಡಪ್ಪ ಅಪನ್ಲೆ ಮೇಡಮ್ ಭಾಷಾಂತರ ಸರ್ ತುಳು ತಿಂಗೊಳ್ದ ಬಗ್ಗೆ ಈರ್ನಾತ್ ಮೇಡಮ್ ಈರ್ನಾತ್ ಅವು ಎಕಡೆ ಪ್ರಶ್ನೆ ಯಾರಕ್ಕೆ ಭಾಷಾಂತರದ ಬಗ್ಗೆ ಪನ್ಲೆ ಅಂದ್ರೆ ಈರ್ನ ಬಗ್ಗೆ ತಿಂಗೊಳ್ದ ಬಗ್ಗೆ ಪದ್ರಾಡು ತಿಂಗೊಳ್ಳ ವಿವರಿಸದು ವಾವ ಪರ್ಬೋಳು ಬರ್ಪುಣದ ಇನ್ನು ಖಂಡಿತ ಖಂಡಿತ ಸರಿ ಓಕೆ ಸರ್ ಥ್ಯಾಂಕ್ ಯು ಪ್ರಶ್ನೆ ಇತ್ತು ಕುಶಲಕ್ಕೆ ನಂಜಿ ಪನ್ಲೆ ಸರ್ ನಮಸ್ತೆ ಅವೇ ಈ ದೇಶಭಕ್ತಿ ಗೀತೆ ಭಾವಗೀತೆ ನಾಡಗೀತೆ ಈ ನಮ್ನೆದ ಪದಕುಲೇನು ಮಲ್ಲ ಜೋಕ್ಲೆಗ್ ಅದು ಬರೆಯೊಲೆತ್ತೆ ಅವು ಮಲ್ಲ ಪದ ಆಪುನವು ಮಲ್ಲ ಜೋಕ್ಲೆಗ್ ಅದೇ ಇನ್ನೊಂಜಿ ಬೇತೆನೆ ದಿವಲಿತ್ತೆ ವಿನೋದಕ್ಕ ಪಣ್ಣಲ ಅಂಚೆನೆ ಆರು ಮಲ್ಲ ಹತ್ತಂದು ತಿಂಗೊಳ್ದ ಲೆಕ್ಕಡಂದು ಐನ ಮಲ್ಲ ಜೋಕ್ಲೆಗ್ ಅದು ಬೇತೆನೆ ಮಲ್ಲ ಜೋಕ್ಲನ ನಾಡಗೀತೆ ಪನ್ಪಿನ ಒಂಜಿ ಒಪ್ಪುಂದ ಮಡ ಇತ್ತು ನಾಡಗೀತೆ ಅಂದು ಸರ್ಕಾರ ಅಂಗೀಕಾರ ಮಲ್ದಿನ ಬಿಡುದು ನಾಡಗೀತೆ ಅಂತ ಪನ್ಪು ಜನ ಬೇತೆ ರಡ್ನೆದು ದೇಶಭಕ್ತಿ ಗೀತೆ ಗೊತ್ತುಂಡಿರ ಹೌದು ಕರ್ನಾಟಕದ ಬಗ್ಗೆ ಒಪ್ಪು ಭಾರತದ ಬಗ್ಗೆ ಒಪ್ಪು ಬರೆಪಿನಂಚಿನ ದೇಶಭಕ್ತಿ ಗೀತೆ ನಮ್ಮ ನಿಯಮದ ಪ್ರಕಾರ ಬೊಕ್ಕೊಂಜಿ ದೇಶದ ಬಗ್ಗೆ ನಮ್ಮ ಬರೆಪಿಲ ಕೈಚಿ ಅವು ಬಹಳ ಎಚ್ಚರಿಕೆ ಬೋರ್ಡ್ ಹಾಕೊಂಡು ದಯಪಡ ಭಾರತೀಯ ನಾಗರಿಕರಾದ ನಮ್ಮ ಬೊಕ್ಕೊಂಜಿ ದೇಶನು ಪುಗರ್ತೆ ಮಲ್ತದ್ದು ಬರ ಪುಗರೋಲಿ ಆ ದೇಶದ ಎಡ್ಡೆ ಉಂಡು ಅಂಚಿನ ಉಂಡು ಪನೋಲಿ ಅಂಡ ನಮ್ಮ ದೇಶನು ಮಲ್ತೊಂದು ಕೊಡೊಂಜಿ ದೇಶದ ಬಗ್ಗೆ ಅವು ಎಂಚಿನ ನೆತ್ತ ಉಲೈ ಬರ್ಪುಣು ಈ ದೇಶ ದ್ರೋಹದ ನೆತ್ತನ ನೆಟ್ಟಪುರ ಬರ್ಪುಣು ಅಂಚಾದ ನಮ್ಮ ದೇಶದ ಬಗ್ಗೆ ನಮ್ಮ ರಾಜ್ಯದ ಬಗ್ಗೆ ನಮ್ಮ ಊರದ ಬಗ್ಗೆ ಬಹಳ ಸಮಸ್ಯೆ ಇದೆ ಬರೀ ಬಾಲ ಸಾಹಿತಿಗಳೆಲ್ಲ ಈ ಪ್ರಯತ್ನ ಮಾಡ್ಕೊಲೇತ ಸರ್ ಒಂಜಿ ಬರೇ ಪುನಃ ಇಲ್ಲೆಲ್ಲ ಪದ್ಯಗಳು ಜೋಕ್ಲ ಪದ್ಯ ಲಿಮಿಟೇಷನ್ಸ್ ಇಜ್ಜಿ ಜ್ಞಾನೇಶ್ವರಿ 25ನೇ ವರ್ಷೋಡು ಜ್ಞಾನೇಶ್ವರಿ ಕಾವ್ಯ ಬರೆದು ತೀರ್ಪೋತಿ 22ನೇ ವರ್ಷೋಡಿ ಅದು ಉಮೇದು ಕೊರಲಿ ಆತ ನಮ್ಮ ಜೋಕ್ಲೆಗ್ಲ ನಿಕ್ಲ ಬರಲಿ ಖಂಡಿತ ಖಂಡಿತ ಅವು ಪ್ರಯತ್ನ ಮಾಡ್ತೊಂದುಲ್ಲ ಇರುತ್ತೆ ಕೆಲವರು ಪಾಡೊಂದುಲ್ಲ ಇರುತ್ತೆ ಜೋಕುಲ ಪಾಡೊಂದುಲ್ಲ ಇರುತ್ತೆ ಕೆಲವರು ಮುಗಿಪಲ್ಲ ಅಂದ ಸತೀಶ್ ಅಡಿಗೆರೆ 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 4 ಗಂಟೆ ಅಂడి ನಮ್ಮ ಸ್ಟಾರ್ಟ್ ಆದ ಆಂಡತ ಓಕೆ ಇತ್ತೆ ಕನ್ನಡಳಿ ನಂದಳಿಕೆ ನಾರಾಯಣ ಶೆಟ್ಟರ್ಲ ಉಳ್ಳೇರೆ ನಂದಳಿಕೆ ನಾರಾಯಣ ಶೆಟ್ಟಿ ಇತ್ತೆ ಇಜ್ಜೇರು
ಪನ್ನಿರಗಂಟೆ ಮುಂದುವರ್ಸಾಪೈತೆ ಓಕೆ ಅಪ್ಪಗೆ ವರ್ಮಾಂಡ್ ಐತೆ ಸೊಲ್ಮೆ ಸಂದಾಯ ಮಲ್ಪೆರ ಈ ನಿತೀಶ್ ಅದು ಸತೀಶ್ ಅಕ್ಬಲ್ ಎತ್ತೊಂದುಳ್ಳೆ ಸತೀಶರ್ ಐದು ತುಂಬಿ ಇರ್ದಾಲ ಪಂಡ್ಕೊಂಡು ಹೋಯ್ತಂದ್ರೆ ಪಂಡಿತ ಸೊಲ್ಮೆ ಸಂದಾಲೆ ಏರೆಗ್ಲ ಕ್ವಶನ್ ಇಜ್ಜತೆ ಆಂಡತೆ ಮಾತಾರೆಗ್ಲ ಸಮದಾರಿಕತ್ತ ಕೇಳಲೆ ಸತೀಶರೇ ಆಂಡತ್ತ ಕೇಳಲೆ ಅಕ್ಲೆ ಕ್ಲಾರಿಟಿ ಆಂಡತ್ತೆ ಪೂರೈಕ್ಲ ಕ್ವಶನ್ ಏರ್ಲ ಬೇತೆಲ್ಲ ಕೇಳಿರ್ತಾರ ಕ್ಲಾರಿಟಿ ಮುಗಿಂಡ್ ತೋಜುಂಡು ಸತೀಶರ ಸಮಯಲ ಒರ್ಮ ಗಂಟೆ ಅಂಡ್ ಅಡ್ತಾರ ಈ ಸೊಲ್ಮೆ ಸಂದಾಯ ಮಲ್ಪೆರ ದುಂಬು ಈರೆಗ್ದಾಲ ಪನ್ನಿರತ್ತಿಂದ ಪಾತ್ಕರ್ಲೆ ಓಕೆ ನಮ್ಮ ಪ್ರೋಗ್ರಾಮ್ ಎಡ್ಡೆಡ್ ಪೋಂದುಂಡು ಒಂಜಿ ಲೇಸ್ ಹಿಡ್ದು ಕಜ್ಜೆ ಕೊಟ್ಟ್ಯ ಒಂದು ಕಾರ್ಯಕ್ರಮ ಕಾರ್ಯಾಗಾರ ಆ ರೈಪೋಡು ಎಂಕ್ಲೆನ ಇಂಟೆನ್ಷನ್ ಲೈಕನೆ ಎಡ್ಡೆಡ್ ಪೋಂದುಂಡು ದುಂಬುದ ಕಾರ್ಯಕ್ರಮ ಜನ ಪೋಪುಂಡು ಐಡು ದುಂಬು ಎಂಕ್ಲೆನ ಈ ಒಂಜಿ ಪ್ರಾಜೆಕ್ಟ್ ಉಂಡು ನಮ್ಮ ತುಳುವೆ ಚಾವಡಿ ಮುತ್ತರ್ಜಿಡ್ ಒಂಜಿ ಎಡ್ಡೆ ಬೇಲೆಗೆ ಜತ್ತದುಂಡು ಐತ ಒಂಜಿ ರೂಪುರೇಷ ಎಂಚ ಉಂಡು ಪಂಡ ಐತ ನಮ್ಮ ನೆತ್ತ ಉದ್ದೇಶ ಸ್ಪಷ್ಟವಾದ ಉದ್ದೇಶ ಬಂದ ನಮ್ಮ ಜೋಕುಲ ಸಾಹಿತ್ಯ ಸುಲಭ ರೀತಿಡ್ ಬೇತೆ ಬೇತೆ ಮೀಡಿಯಡ್ ನಮ್ಮ ಮುಗ್ಲೆಗ್ ಜೋಕ್ಲೆಗ್ ತಿಕ್ಕೊಡು ಬಂಡದು ಸೊ ಆ ಒಂಜಿ ಲೈನ್ ಮಸ್ತ್ ಎಲಬರೇಟ್ ಮಾಡ್ಕೊಳ್ಳಿ ಎಂಚ ಸುಲಭ ತಿಕ್ಕೊಡು ಆ ಮೀಡಿಯಾ ತಿಕ್ಕೊಡು ಎಂಚ ತಿಕ್ಕೊಡು ಬಂಡದು ಬುಕ್ ಒಂಜಿ ಅವೇರ್ನೆಸ್ ಇತ್ತೆ ಅವೇರ್ನೆಸ್ ವೆರಿ ವೆರಿ ಇಂಪಾರ್ಟೆಂಟ್ ಈ ಒಂದಿತ್ತು ಈ ಸೆಷನ್ ಪೂರ ಒಂಜಿ ಅವೇರ್ನೆಸ್ ನೆಕ್ ಬೂರುಂಡು ಕ್ಯಾಟಗರಿಗೆ ಬೂರುಂಡು ಪಂಡ ಬರೆಯರ ದುಂಬು ಬರೆಪುಣ ಎಂಚಂದ ಒಂಜಿ ಟ್ರೈನಿಂಗ್ ಕೊರ್ಪುನ ಅಥವಾ ಅಪ್ಯಾಮ್ಯಾಗ ನಿತ್ತ ಅಗತ್ಯತೆ ತಿಕ್ಕುನ ಪಂಡ ಇಂಚಿನ ಬೇಲೆ ದುಂಬು ಮಸ್ತ್ ಆತುಂಡು ಪಂಡ ಕವನ ಬರೆಪುನ ಸಂಕಲನ ಬಿಡುಗಡೆ ಪೂರ ಆಂಡ ಅವು ಕರೆಕ್ಟ್ ಅದು ರೀಚ್ ಆತಜಿ ಆ ರೀಚ್ ಮನ್ಪುನ ಇತ್ತಂಜಿ ಟೆಕ್ನಾಲಜಿ ಉಂಡು ಐನು ಉಪಯೋಗ ಮಂತಂದು ಆ ಪುಸ್ತಕಲ ದುಂಬುದು ಬರೆತನಗ್ಲ ರೀಚ್ ಆವಡು ನನ ಬರ್ಪುನ ರೀಚ್ ಆವಡು ಒಂಜಿ ಪೇರೆಂಟ್ಸ್ ನಗ್ಲಿಗೆ ಅಪ್ಪ ಅಮ್ಮೆಗ್ಲಿಗ ಒಂದು ಜೋಕ್ಲೆಗ್ ಕೊರ್ಪುನ ಅಗತ್ಯ ಉಂಡು ಅವತ್ತಂದೆ ನಮ್ಮ ಬೇತೆ ಬೇತೆ ಪ್ರಬಲವಾದ ಲ್ಯಾಂಗ್ವೇಜ್ ಐತೆ ಇಂಗ್ಲಿಷ್ ಆವಡು ತುಳು ಅವು ರಾಜಕೀಯವಾದ ಅಥವಾ ಎಕಾನಮಿಕ್ ಆದ ಮಸ್ತ್ ಸ್ಟ್ರಾಂಗ್ ಆಗ್ತದೆ ಸೊ ಅವು ನಮ್ಮ ಭಾಷೆ ಸುಲಭವಾದ ರೀಪ್ಲೇಸ್ ಮಾಡ್ಕೊಂಡು ಚಾನ್ಸ್ ಉಂಟು ಇದು ಆಪ್ ಅಂಚನೆ ಮದರ್ ಟಂಗ್ ನಮ್ಮ ಫಾರಿನ್ ಲ್ಯಾಂಗ್ವೇಜ್ ಮದರ್ ಟಂಗ್ ಕಲ್ತೊಂದಿತ್ತ ಇತ್ತ ಮದರ್ ಬೇತೆ ಫಾರಿನ್ ಲ್ಯಾಂಗ್ವೇಜ್ ಕನ್ನಡ ಆಡೋದು ಇಂಗ್ಲಿಷ್ ಇರ್ದ ನಮ್ಮ ತುಳು ಕಲ್ಪನ ಒಂಜಿ ಜೋಕ್ಲೆಗೆ ವ್ಯವಸ್ಥೆ ಇದ್ದಂಡು ಆ ಮುಟ್ಟ ಇರ್ತದೆ ಒಂದು ಪೂರ್ಣಕ ಬಣ್ಣ ದಯಬಣ್ಣ ಒಂಜಿ ಇಕೋ ಸಿಸ್ಟಮ್ ಇಜ್ಜಿ ಇತ್ತದ ಟೆಕ್ನಾಲಜಿ ಪತ್ತೊಂದು ಇಕೋ ಸಿಸ್ಟಮ್ ಇಜ್ಜಿ ಅವತ್ತಂದೆ ನಮ್ಮ ಪಿದಾಯಿ ಪೋಯಿನಾಗ್ಲೆಗೆ ಊರುಂಡ ಒಂಜಿ ಪರಿಸರ ಉಂಡು ಬ್ಯಾಂಗ್ಳೂರು USA ನಮ್ಮ ಪಿದಾಯಿ ಪೋಯಿನಾಗ್ಲೆಗೆ ಒಂಜಿ ಕಂಪ್ಲೀಟ್ ಪರಿಸರ ತಿಕ್ಕುಜಿ ಪರಿಸರ ಉಂಡ ಜೋಕ್ಲೆ ಕೊರ್ಪುನ ಪರಿಸರ ಉಂಡ ಒಂಜಿ ಮೈಕ್ರೋ ಒಂದು ಇಪ್ಪುಂಡು ಒಂಜಿ ಫ್ಯಾಮಿಲಿ ಇಪ್ಪುಂಡು ಅತನಗ ಟಿವಿ ಆನ್ಲೈನ್ ಮೀಡಿಯಾ ವೆರಿ ವೆರಿ ಇಂಪಾರ್ಟೆಂಟ್ ಅಲ್ಲೂ ತೂನಾಗ ನಮ್ಮ ಪೂರ ದಾಲ ಇಪ್ಪುಜಿ ತುಳು ನಾಡ್ನ ದಾಲ ತಿಕ್ಕುಜಿ ಸೊ ಆ ಒಂಜಿ ವ್ಯವಸ್ಥೆ ನಮ್ಮ ಕೊರೋಡು ಪನ್ಪುಣ ಒಂಜಿ ಐಟ ಬುಕ್ ಎಂಚ ಕೊರೋಡು ಒಯ್ನು ಕೊರೋಡು ಐಕ್ ಒಂದು ಪೂರ ಆವಡು ಬಂಡ ನಮ್ಮ ಮಾತೆರ್ಲ ಒಟ್ಟು ಸೇರ್ದು ಮನ್ಪುಣ ನಮ್ಮೊಟ್ಟಿಗೆ ಮಸ್ತ್ ವಿದ್ವಾಂಸಗಳು ಆಗ್ಲೆಲ್ಲ ಪೂರ ಮಾರ್ಗದರ್ಶನ ದಿತ್ತೊಂದು ಒಟ್ಟು ಸೇರ್ದು ಮನ್ಪುನ ಪ್ರೋಗ್ರಾಮ್ ಐಕಿತ ಫಸ್ಟ್ ಲೆವೆಲ್ಡ್ ಒಂಜಿ ಅವೇರ್ನೆಸ್ ಕ್ರಿಯೇಟ್ ಮನ್ಪುನ ಐದು ಬುಕ್ಕ ಪದ್ಯನು ರಚನೆ ಮನ್ಪುನ ಸಂಪೋಲಿಗೆ ಮನ್ಪುನ ಆ ಬೇಲೆ ಆ ಸಂಪೋಲಿಗೆ ನಮ್ಮ ಎಂಚ ಮಂತೊಂದುಲ್ಲ ಬಂಡ ಒಂಜಿ ಏನ ಕೆಲವು ಟೆಕ್ನಿಕಲ್ ಟೂಲ್ ತೈಬವೆ ಓಕೆ ಎಂಕ್ಲೊಂಜಿ ಗೂಗಲ್ ಫಾರ್ಮ್ ದಿತ್ತ ಓಕೆ ಗೂಗಲ್ ಫಾರ್ಮ್ ಐಟಿ ಕೆಲವು ವಿವರ ಉಂಡು ಪುನಃ ಪುದರ್ ಎಂಚ ಇಮೇಲ್ ಅಡ್ರೆಸ್ ಪೂರ ಪಾಡ್ದು ಇಮೇಲ್ ಐಡಿ ಪಾಡ್ದು ಹೆಚ್ಚಿನಾಗ್ಲೂ ಒಂಜಿ ಸಾಧಾರಣ ನಂಗೆ ಐತಂಜಿ 10-35 ಪದ್ಯಲು ಬೈದ ಓಕೆ ಐಟಿ ನಿಗ್ಲು ಬರೆದು ಕೊಡು ಓಕೆ ಮುಲ್ಪ ಅಟ್ಯಾಚ್ಮೆಂಟ್ ಇಪ್ಪುಂಡು ನಿಗ್ಲು ಇಂಡಿವಿಜುವಲ್ ಪದ್ಯಲ ನಿಗ್ಲು ಐಟಿ ಬರೆದು ಪಾಡೋಲಿ ಅಥವಾ ನಿಗ್ಲಡ ಮಸ್ತ್ ಪದ್ಯ ಬರೆಯುತ್ತಾರೆ ಒಂಜಿ 4 ಪದ್ಯ ಬರೆಯುತ್ತಾರೆ ಮುಲ್ಪ ಅಟ್ಯಾಚ್ಮೆಂಟ್ ಸೆಕ್ಷನ್ ಉಂಡು ಐಟೆಲ್ಲ ಬರೆದು ನಿಗ್ಲ ಅಪ್ಲೋಡ್ ಮಾಡ್ಕೊಳ್ಳಿ ಒಂದು ನಿಗ್ಲಿಗೆ ಅರ್ಥ ಆಯ್ಜಿಂಡಲ್ಲ ಒಂದು ಅರ್ಥ ಆಯ್ಜಿ ನನಗೆ ಒಂದು ಸಪ್ರೇಟ್ ಟ್ರೈನಿಂಗ್ ಲೆಕ್ಕ ಒಂಜಿ ಪೋರ್ಟಲ್ ಮಂತದ ಮುಲ್ಪ ಒಂಜಿ ವೆಬ್ಸೈಟ್ తీయರ್ನ ಜೋಕುಲೆ ಪದಕ್ಕುಲು ಬಂಡದು ಇತ್ತೆ ನಮಗೆ ಮುಲ್ಪ ಇಂಚಿನ ಮಾತ ಆಕ್ಟಿವಿಟೀಸ್ ಆಪುಂಡು ಐತ ಬಗ್ಗೆ ಫುಲ್ ಮಾಹಿತಿ ಮುಲ್ಪ ಇಪ್ಪು ನಿಗ್ಲಿನ ಉದ್ದೇಶ ಇಂಚಿನ ఒక ಮುರಾಣಿದ ಕೆಲವು ಮುರಾಣಿದ ವಿಡಿಯೋ ಉಂಡು ಅವಲ ಮುಲ್ಪ ತಿಕ್ಕುಂಡು ಅತ್ತ ಕೆಲವು ಯೂಟ್ಯೂಬ್ ನಂಗೆ ಎಡ್ಡೆಡ್ಡೆ ಕೆಲವು ಮಾಹಿತಿಲು ತಿಕ್ಕುಂಡು
ಐಲ ಮುಲ್ಪ ತಿಕ್ಕದು ಕೆಲವು ವೆಬ್ಸೈಟ್ ಆಲ್ರೆಡಿ ಕನ್ನಡ ಬೇತನೆಂಟ್ ಸಾಹಿತ್ಯ ಎಡ್ಡೆ ವೆಬ್ಸೈಟ್ ದ ಇನ್ಫಾರ್ಮೇಶನ್ ದೆತ್ತನಂಚನೆ ಕಲ್ತೊಂದು ಪೋಪನಂಚಿನ ಇನ್ಫಾರ್ಮೇಶನ್ ಲಿಂಕ್ ಲಿಪ್ಪುಂಡು ಐಲ ಮುಲ್ಪ ನಮ ಪಟ್ಟುನಲ್ಲಿ ಅದಕ್ಕೆ ನೆಕ್ಸ್ಟ್ ಬರ್ಪನ ಪದಕ್ಕುಲ್ಲ ಮುಲ್ಪ ಒಂಜಿ ನಮ ಒಂಜಿ ಕಾಮನ್ ರೆಪಾಸಿಟರಿ ಅದು ಈಸಿ ಆಕ್ಸೆಸ್ ಮಾಡ್ಪುಣ ಅಂಚೊಂಜಿ ಸಿಸ್ಟಮ್ ಅಂತದ ಐತಲ ನಿಗಲೆ ಮುಲ್ಪ ಏನ ಆಕ್ಸೆಸ್ ಏನು ಲಿಂಕ್ ಶೇರ್ ಮಾಡ್ಪುವ ಇನ್ನು ನಿಗಲೆ ಆಕ್ಸೆಸ್ ಮಂತೊಂಡ್ಲಿ ಅವತ್ತೊಂದು ನಮ್ಮ ವಾಟ್ಸಪ್ ಗ್ರೂಪ್ ನಿಗ್ಲಿತ್ತ ತುಳು ಪದ್ಯ ಕಡಪುಡುವಾರ ನಿಗ್ಲಿ ನಂಬರ್ ತಿಕ್ಕುಂಡು ನಿಗ್ಲಿನ ನಮ್ಮ ಮೇಯ್ನ್ ವಾಟ್ಸಪ್ ಗ್ರೂಪ್ಗೂ ಆ್ಯಡ್ ಮಾಡ್ಪುವ ಒಂಜಿ ಅದಕ್ಕೆ ನಿಗ್ಲಿ ಇಮೇಲ್ ಐ ಡಿ ಪೂರ ಅಪ್ಪ ಕಡಪೊಡಂದಿಪ್ಪ ಇಮೇಲ್ ಕಡಪೊಡಂದಿಪ್ಪ ನೆತ್ತ ಬಗ್ಗೆ ಪೂರ ನೆಟ್ ಮಸ್ತ್ ನಿಗ್ಲಿಗೆ ಇನ್ಫಾರ್ಮೇಶನ್ ತಿಕ್ಕುಂಡು. ಓಕೆ ಐಡ್ದು ಬುಕ್ಕ ಒಂದು ಇಂಚಿನ ಟ್ರೈನಿಂಗ್ ಮಸ್ತ್ ಆವಂದಿಪ್ಪು ಮಸ್ತ್ ನೆಕ್ಸ್ಟ್ ಬೇತೆ ಬೇತೆ ಲೆವೆಲ್ ನಂಗೆ ಅವಶ್ಯಕತೆ ಉಂಡ ಐನ ಆಲ್ಮೋಸ್ಟ್ ನಮ್ಮ ನೆಕ್ಸ್ಟ್ ಲೆವೆಲ್ ಎಂಚಿನ ಯೋಚನೆ ಮಂತದ್ದು ನೆಕ್ಸ್ಟ್ ಮಂತೊಂದು ಪೋಪ ನಿಗ್ಲೆ ಮಾತಿರಲ್ಲ ಸಹಕಾರ ಬೋಡು ನಿಗ್ಲಿಗೆ ಅರ್ಥ ಅನ್ನದ ಎಂಚ ಕಡಪುಣ ಬಂಡದ ಅರ್ಥ ಅಂಡ ಗೂಗಲ್ ಫಾರ್ಮ್ ಎಂಗ್ಲು ದಾಯದಿತ್ತ ಬಣ್ಣ ಮೇಲ್ ದೆತ್ತನೊಲಿ ಅಥವಾ ವಾಟ್ಸಾಪ್ ದೆತ್ತನೊಲಿ ಅವಳ ಎಂಗ್ಲು ದೆತ್ತೊನ್ ಬಾ ಒಂದು ಪಂಡ ಮ್ಯಾನೇಜ್ಮೆಂಟ್ಗೆ ಈಸಿ ಆಪುಂಡು ಒಂಜಿ ನಿಗ್ಲೆ ಕಳಪಡೆಟ್ಟಿಗೆ ಎಂಕ್ಲೆ ಮುಲ್ಪ ಒಂಜಿ ಎಕ್ಸೆಲ್ ಶೀಟ್ ಕ್ರಿಯೇಟ್ ಆಪುಂಡು ಐಟ್ ಪುದರ್ ಇಮೇಲ್ ಐ ಡಿ ಮಾತಲ ನಂಗೆ ಮುಲ್ಪ ಸ್ಟ್ರೋಕ್ ಅದು ತಿಕ್ಕುಂಡು ಈಗ ಅವೇಂಜಿ ಮಲ್ಲ ಬೇಲೆ ಆಯ್ತು ಒಂಜಿ ಅಲ್ಲಿ ಬತ್ತ ಬೂರುಂಡು ಐ ನಮ್ಮ ಪ್ರೊಸೆಸ್ ಮನ್ಪರ ಈಸಿ ಆಪುಂಡು ಐತ ಬಗ್ಗೆ ಟ್ರೈನಿಂಗ್ ಲ ಕೊರ್ಪ ಒಂಜಿ ವಿಡಿಯೋಸ್ ಪೂರ ಕ್ರಿಯೇಟ್ ಮಂತ ಪಾಡ್ದೆ ಮುಖ ನಮ್ಮ ಒಂಜಿ ಹೊಸ ಟೆಕ್ನಾಲಜಿ ಕಲ್ತಿರಲಿಕ್ಕೆ ಆಪುಂಡು ಗೊತ್ತಿಜ್ಜನಾಗ್ಲೆ ಆಲ್ರೆಡಿ ಮಸ್ತ್ ಗೊತ್ತಂಜದ ಮಸ್ತ್ ಸೀನಿಯರ್ ನಾಗ್ಲಿ ಪೂರ ಪಾಡ್ದೇರು ಅಂಚದ ಕಲ್ಪನಾ ಮಲ್ಲ ವಿಷಯ ಅತ್ತು ಒಂಜಿ ಐಡ್ದು ಬುಕ್ಕ ನೀನು ಈ ಪದ್ಯನ ಪತ್ತಂದು ನಮ್ಮ ನೆಕ್ಸ್ಟ್ ಒಂಜಿ ರೌಂಡ್ ರೇವ್ ಪೂರ ಆವರುಂಡು ವಿದ್ವಾಂಸರ ಅಭಿಪ್ರಾಯ ದೆತ್ತೊಂಡು ಒಟ್ಟು ಸೇರಿಗೆಡ ಕೆಲವು ಒಂದು ಪೂರ ಆವರುಂಡು ನೆಟ್ಟ. ಓಕೆ ನಮ್ಮ ಪಾಡಿ ನೀನು ಎಡಿಟ್ ಮನ್ಪೊಲಿ ಅತ್ತೆ ಪನ್ನೆಂಡ ಎಡಿಟ್ ಮನ್ಪೊಲಿ ನಿಗ್ಲೆ ಆಪ್ಷನ್ ತೂಲೆ ನಿಗ್ಲೆ ಮೇಲ್ ಆ ಲಿಂಕ್ ಪೋದು ನಿಗ್ಲೆ ಎಡಿಟ್ ಲ ಮನ್ಪೊಲಿ ಅವೇ ಯಾನೊಂಜಿ ಜಸ್ಟ್ ಇನಿ ಪಾಡಿಯ ಒಂಜಿ ಟ್ರೈ ಮಲ್ತಿನಾತ್ರೆ ಒಂಜಿ ಬರೆದ್ ಪಾಡ್ದಿತ್ತೆ ಪಂಡ ನಮನೆ ರಾಗ ಪಂಡದಲ್ಲ ಮ್ಯೂಸಿಕ್ ಅತ್ತೆ ಖಾಲಿ ಇಂಚ ಒಂಜಿ ರಾಗ ಪಾಡ್ದ್ ಅವೆನ್ಲ ಪಾಡಲಿ ಅತ್ತೆ ಪಂಡ ಐಟ್ ಡಾಕ್ಯುಮೆಂಟ್ ನಿಗ್ಲೆ ಒಂಜಿ ಟೆಕ್ಸ್ಟ್ ಡಾಕ್ಯುಮೆಂಟ್ ನಿಗ್ಲೆ ಐಕ್ ನಿಗ್ಲೆ ರಾಗದಲ್ಲ ಕಂಪೋಸ್ ಮಂತಾರ ಐಲ ಅಟ್ಯಾಚ್ಮೆಂಟ್ ಪಾಡ್ಲಿ ದಾಪಂಡ ದುಂಬುದ ಲೆವೆಲ್ ಪಂಡ ವಿತ್ ಮ್ಯೂಸಿಕ್ ಗೊತ್ತಿಜ್ಜಿ ಜಸ್ಟ್ ಇಂಚ ಪಂಡಿನ ರೆಕಾರ್ಡ್ ಲೈಟ್ ಪಾಡಲಿ ಅತ್ತೆ ಇಂಚ ನಿಗ್ಲೆ ಏತ್ ಇನ್ಫಾರ್ಮೇಶನ್ ಒಂಜಿ ಪದ್ಯ ನಿಗ್ಲೆ ಏತ್ ಇನ್ಫಾರ್ಮೇಶನ್ ಕೊರ್ರಾಪನ ಆತ್ ಕೊರ್ಲೆ. ಓಕೆ ಐದು ಪಂಡ ಇದು ಪದ್ಯ ಬರೆಯರು ಅವು ಎಡ್ಡೆಂದ ಆಂಡ್ ಸಿಲೆಕ್ಟ್ ಆಂಡ್ ಸೊ ನೆಕ್ಸ್ಟ್ ರಾಗ ಅಥವಾ ವಿಡಿಯೋ ಕಂಪೋಸ್ ಮಾಡ್ಕೊಂಡಾಗ ಒಂದು ಪೂರ ಹೆಲ್ಪ್ ಆಪುಂಡು. ನೆಕ್ಸ್ಟ್ ಲೆವೆಲ್ ನೆತ್ತ ವಿಡಿಯೋ ಎಡಿಟರ್ ನಾಗಲು ಅನಿಮೇಷನ್ ಕ್ರಿಯೇಟರ್ ನಾಗಲು ತುಳುತಾಗಲು ಪೂರ ನೆಕ್ ಬೋರ್ಡ್ ಆಪುಂಡು ದಯಪಂಡ ಒಂದು ಒಟ್ಟು ಸೇರಿಗೆ ಇತ್ತು ನಂಗೆ ಯೂಟ್ಯೂಬ್ ಅಥವಾ ನೆಟ್ ದಾಯಿ ಇಜ್ಜಿ ಪಂಡ ನಮ್ಮ ತುಳು ಎಕಾನಮಿ ಕನೆಕ್ಟ್ ಆತಜಿ ಇಂದು ನಮ್ಮ ಒಟ್ಟು ಸೇರಿಗೆ ಮನ್ಪೋಡು ಇತ್ತ ಒಂಜಿ ಇಂಗ್ಲಿಷ್ ದಾಯ ಉಂಡ ಅಗ್ಲ ವಿಡಿಯೋ ಪಾಡೆಟ್ಟಿಗೆ ಐತ ರೆವಿನ್ಯೂ ಬರ್ಪುಂಡು ತುಳುಟ್ಟು ಬರೋ ಸಾಧ್ಯ ಇಜ್ಜಿ ಮಸ್ತ್ ಮಸ್ತ್ ವರ್ಷ ಬೋಡು ಉಂಡ ಒಂಜಿ ಪದ್ಯಗೂ ಆತ್ ಖರ್ಚು ಉಂಡು ಇಂಡಸ್ಟ್ರಿದಾಗ ತೇರೆ ಮೀಡಿಯಾ ಇಂಡಸ್ಟ್ರಿದಾಗ ಅದಕ್ಕೆ ತುಳು ಕೈಯಾಡ ಪೋಪುಜಿರು ಬೇತೆ ಲ್ಯಾಂಗ್ವೇಜ್ದಾಗ ಅಥವಾ ಇದು ಬೇತೆ ಬೇತೆ ಕಂಪೆನಿಗಳು ಇಲ್ಲ. ಸೊ ಅತಂಜಿ ನಮ್ಮ ನೀನು ಒಟ್ಟು ಸೇರಿದ ಇಂಚಿನ ವ್ಯವಸ್ಥೆ ಕೊರೋಡು ಲಾಸ್ಟ್ಗೆ ಬೆಂಚ ರೀಚ್ ಮನ್ಪೊಲಿ ಓಕೆ ಎಂಚ ರೀಚ್ ಮನ್ಪೊಲಿ ಓ ರೀಚ್ ಆಡ್ಕೊಂಡದು ಒಬ್ಬರು ನಮ್ಮ ಒಟ್ಟು ಸೇರಿದು ದುಮ್ಮು ಮನ್ಪೋಗ. ಓಕೆ ಸತೀಶರೇ ಸೊಲ್ಮೆ ಸಂದರ್ ದುಂಬು ನಮ್ಮ ಟೀಮ್ ಒಂಜಿ ಪರಿಚಯ ಮಲ್ಪುಡೋಡ ಮೀನ್ ಈತು ಮಲ್ಲ ಕೆಲಸ ಮಲ್ಪನಾಗ ನಮ್ಮಕ್ಳು ಮಸ್ತ್ ಜನ ಒಟ್ಟು ಕಾತೀರಿ ಚಾವಡಿತ ತುಳುವೆರೆ ಚಾವಡಿತ ಅಧ್ಯಕ್ಷರಾಯನ ಶ್ರೀ ಆಶಾನಂದರ್ ಮಸ್ತ್ ಪುಣೆವಂತ ತುಳಿರಂದನೆ ಕೆಲಸಟ್ಟು ಅಂಚನೆ ಗೌರವಾಧ್ಯಕ್ಷರಾಯನ ಪುರುಷೋತ್ತಮ ಚಂಡ್ಲೇರ್ಲ ಈ ವಿಷಯ ಮಸ್ತ್ ದುಂಪೋತು ಮಾಲ್ತಿರಟ್ಲ ಸಹಕಾರ ಕೈನಂತು ಕೆಲಸ ಮಲ್ತಂತ ತುಳಿರೆ ಒಕ್ಕ ಸತೀಶ್ ಅಕ್ಪಲೇರ್ ಒಂದು ಆರನ ಕಲ್ಪನೆ ಆರೈನು ಪಂಡೊಂದು ಪೋಪ್ನಕನೆ ಇರೇ ಗೊತ್ತಾತಿಪ್ಪು ಮಾಲ್ತಿರಗ್ಲ ಒಂದು ಆರನ ಕಲ್ಪನೆ ಸಾಕಾರಗೊಳಿಸವ್ರೆ ಈ ಒಂಜಿ ಸಮಿತಿ ಮಲ್ಪುತೆಂಕ್ಲೆ ಸತೀಶ್ ಅಕ್ಪಲ ಬುಕ್ಕ ಪ್ರಸಾದ್ ಟೆಕ್ನಿಕಲ್ ದೆಟ್ಟು ಮಸ್ತ್ ಕೆಲಸ ಮಲ್ತಂತ ತುಳಿರೆ ಅಂಚನೆ ರಮೇಶ್ ಶೆಟ್ಟಿಗಾರ ಸಾಹಿತಿ ಅರ್ಲ ದೆಟ್ಟು ಮಸ್ತ್ ಪುಣೆವಂತ ತುಳಿರೆ ಯಾದವ್ ಕಲ್ಲಾಪು ಅರ್ಲವರಿ ಸಾಹಿತಿ ನಮ್ಮೊಟ್ಟಿಗೆ ಗೆಡ್ಡೆ ಬೇರೆ ಬೇರೆ ತುಳಿರೆ ಬುಕ್ಕ ಗಣೇಶ್ ಕುಲಾರ್ ಯು.ಎ ತುಳಿರಾರು ಅರ್ಲ ನಮ್ಮ ಈ ಟೀಮ್ ತುಳಿರೆ ಅಂಚನೆ ಕುಶಾಲಾಕ್ಷಿ ಕನ್ನುವ ತೀರ್ಥ ಸಾಹಿತಿ ಆರು ಮಸ್ತ್ ಉಪಯುಕ್ತ ಮಾಹಿತಿ ಕೊರಂತ ಸಹಕಾರ ಕೊರಂತ ತುಳಿರೆ ರಾಜಶ್ರೀ ರೈ
ಕರ್ಲ ಅರ್ಲಂಚನೆ ನಿಗ ತೂತಿ ಪಾರಿನಿ ಮಸ್ತ್ ಉಮೇದು ಕೊರಂತು ನಮ್ಮೊಟ್ಟಿಗೆ ಈ ಒಂಜಿ ಕಜ್ಜಕ್ಕೆ ಮಸ್ತ್ ಕೈ ಜೋಡಿಸ್ತಾವಂತುಳ್ಳೇರು ಅಂಚನೆ ಪ್ರದ್ಯೋತ ಹೆಗಡೆ ಅರ್ಲ ನಮ್ಮೊಟ್ಟುಗುಳ್ಳೇರು ಇಂದು ಒಂಜಿ ನಮ್ಮ ಕೋರ್ ಕಮಿಟಿ ಇದು ಏಪಲ ಸುಮಾರು ಮೀಟಿಂಗ್ ಆಂಡ್ ರಡ್ಡು ಮಲ್ಲ ಕಾರ್ಯಕ್ರಮ ಆಂಡ್ ಇನ್ನು ನಮ್ಮ ಜಾಸ್ತಿ ಜನ ನಿರೀಕ್ಷೆ ಮಾಡ್ತಿದ್ದಿ ಸಾಹಿತ್ಯಕ್ಕೆ ಸಂಬಂಧಪಟ್ಟ ಅವ್ರ ಸೀಮಿತ ಜನ ಬರ್ಪಣೆ ನಿಂಕ್ಲೆ ಗೊತ್ತಿತ್ತುಂಡು ಆಸಕ್ತಿ ಇತ್ತು ನಗಲು ಬತ್ತಿದ್ದಾರೆ ಬತ್ ನಗಲು ಮಾಲ್ತ ಸೋಲ್ಮೆ ಸಂದಾಪನ ಕೆಲಸ ನಮ್ಮ ಪ್ರಮುಖರು ಸತೀಶ್ ಅಕ್ಪಾಲ ಕಲ್ಪನೆಟ್ ಈ ತುಳುದ ಕಜ್ಜದ ಕೆಲಸದ ಹತ್ತಿರ ಆರೆಗೆ ಒಂಜಿ ಮಲ್ಲ ಒಂಜಿ ನಮ್ಮ ಒಂಜಿ ಸೋಲ್ಮೆ ಸಂದಾವಡ ಹಾಕೊಂಡು ಇರ್ತಾರ ಬಾಕಿ ಸೋಲ್ಮೆ ಸಂದಾಪ ಸತೀಶ್ ಅಕ್ಪಾಲ ಮಾಡ್ತಾರೆ ಆಶನಂದಿರದಲ್ಲ ಪಣಿರ ಉಂಡಣ್ಣ ಅಡಿಗೆರೆ ಒಂಜಿ ಬದಲು ಒಂದ್ ನಿಮಿಷ ಚಾವಡಿದ ಫುಲ್ ಟೀಮ್ ಉಂಡು ಸೆಕ್ರೆಟರಿ ಉಳ್ಳೇರು ವೈಸ್ ಪ್ರೆಸಿಡೆಂಟ್ ಅಂಕುರ್ ಉಳ್ಳೇರು ಉಮೇಶ್ ಪೂಜಾರಿ ಉಳ್ಳೇರು ಶೆಟ್ಟಿ ಉಳ್ಳೇರು ಚಾವಡಿದ ಟೀಮ್ ಉಂಡು ಇದು ಸಂಪೂರ್ಣ ಮಲ್ತಿಲ್ಲ ಎಲ್ಲ ಬಾಕಿ ಆತಿತ್ತಿಂಡ ರೋಹಿತ್ ಬಂಗೇರ್ ಲಾಸ್ಟ್ ಟೈಮ್ ಹೆಲ್ಪ್ ಮಾಡ್ತಾರೆ ನಮ್ಮ ಗಣೇಶ್ ಮಾನಿಲ್ ರಘುವೀರ್ ನಾಯ್ಕ್ ಉಳ್ಳೇರು ಚಾವಡಿದ ಫುಲ್ ಟೀಮ್ ನೆತ್ತವಟ್ಟು ಪಿರಾಡ್ ಉಂಡು ಒಟ್ಟಿಗೆ ಹೆಂಚಾದು ಉಮೇಶ್ ಪೂಂಜೇರು ಯೋಗಿ ಶೆಟ್ರು ಸೆಕ್ರೆಟರಿ ಉಳ್ಳೇರು ಇನ್ನು ಸ್ವಾಗತ ಮಂತನ ರಘುವೀರ್ ನಾಯ್ಕ್ ಉಮೇಶ್ ಪೂಂಜೇರು ಉಳ್ಳೇರು ನರೇಂದ್ರ ಶೆಟ್ಟಿ ಉಳ್ಳೇರು ಪೂರ ನೆತ್ತೊಟ್ಟಿಗೆ ಏರ್ನೋಲ ಬಾಕಿಯವರ ಬಲಿ ದಯವಿಟ್ಟು ಮಾಲ್ತೆಲ್ಲ ಒಟ್ಟಿಗೆ ಮಲ್ಪನ ಕೆಲಸ ಏನ್ ಇರ್ತಾರ ಆಶಾಂದ್ರ ಪುದರ್ ನೆನಪು ಮಾಲ್ತದೆ ಸಹಕಾರ ಕೊಡಿಯರು ಅಡಿಗೆರೆ ಒಂಜಿ ಪದಾರ್ ಬುಡಿಯಾರು ನಮ್ಮ ಮಾತರ್ನೊಟ್ಟಿಗೆ ಎಂಕ್ಲೆ ಹಿರಿಯರ ಅದಕ್ಕೆ ಏನ್ ಅಡಿಗೆರು ಉಳ್ಳೇರು ಓಕೆ ಮಾಲ್ತಾ ಈ ಸಮಿತಿ ತಗಳಿಗೆ ಮಾಲ್ತರೆಗಳ ಸೇರ್ತು ಇನ್ನು ಬತ್ತಿನ ಮಾಲ್ತ ಬಿಂದರೆಗಳ ಸತೀಶ್ ಅಕ್ಪಲ್ ಸೊಲ್ಮೆ ಸಂದಾವಡು ಆಡಿಗೆ ಕಾರ್ಯಕ್ರಮ ಮುಕ್ತಾಯ ಒಂಜಿ ರೌಂಡ್ ಸೋಮೆಲ ಆಂಡ್ ಓಕೆ ಸೆಕೆಂಡ್ ರೌಂಡ್ ಇದು ಒರಿ ನೇರ ಅಂತ ಒಂಜಿ ಓಕೆ ಸಮಿತಿಗೆ ಮಾತ್ರ ಪಂಡ್ಯಾನೆ ಮೇನ್ ಆದ ಮುಲ್ಪ ಜೋಕುಲು ಪಂಡ ದೇವೇರು ಓಕೆ ನಮ್ಮ ದೇವೇರ್ನ ಕೆಲಸ ಬಜ್ಜ ಅಂಚೆ ನಂಗೆ ವೈಯಕ್ತಿಕ ಧನ್ಯವಾದ ಬರ್ಚಿಂಡ ದೇವರನ್ನ ಬೇಕಿತ್ತ ಫಾರ್ಮಾಲಿಟಿ ಸೇರಿದ ಈ ಕೆಲಸದಲ್ಲಿ ಫಾರ್ಮಾಲಿಟಿ ಧನ್ಯವಾದ ಇಡೀ ಕಾರ್ಯಕ್ರಮದ ಸುರುಟು ಯೋಗೀಶ್ವರ ಒಂಜಿ ಪ್ರಸ್ತಾವನೆ ಮಾಡ್ತಾರೆ ಮಾತನ್ನ ಎದುಕೊಂಡಿರು ಬೊಕ್ಕ ನಮ್ಮ ಕಾರ್ಯದ ಬಗ್ಗೆ ಒಂಜಿ ಇಂಟ್ರೊಡಕ್ಷನ್ ಕೊರಿಯರು ಆರೆಗಿಲ ಸೋಲ್ಮೇಲು ಅದಕ್ಕ ಪೊರ್ಲುಡು ಪ್ರೇಯರ್ ಮಂತೇರು ನಮ್ಮ ರಶ್ಮಿ ಸಂಪತ್ ಆರೆಗಿಲ ಮಾತಿನ ಪರವಾದ ಸೋಲ್ಮೇಲು ಅಂಚನೆ ನಮ್ಮ ಕುಶಲಕ್ಷ್ಮಿ ಮೇಡಮ್ ನಮ್ಮ ಗಣಪತ ಎಕ್ಕರ್ ಸರ್ನ ಪೊರ್ಲುದ ಒಂಜಿ ಪೊಲಾಬು ಮಂತ್ ಕೊರಿಯರು ಆರೆಗಿಲ ಸೋಲ್ಮೇಲು ಅವತ್ತಂದೆ ರಾಜಶ್ರೀ ರೈ ಮೇಡಮ್ ಅವರು ಆಗಲೇ ನಮ್ಮ ರಘು ಇಳ್ಕುಳಿ ಸರ್ನ ಒಂಜಿ ಪೊಲಾಬು ಮಂತ್ ಕೊರಿಯರು ಆರೆಗಿಲ ನಮ್ಮ ಈ ತುಳುರ ಚಾಡದ ಪರ್ವದ ಸೋಲ್ಮೇಲು ಅವತ್ತಂದೆ ಮುಖ್ಯವಾದ ನಂಕೇನಿ ಸಂಪನ್ಮೂಲ ವ್ಯಕ್ತಿಯಾಯನ ನಮ್ಮ ಗಣನಾಥ ಎಕ್ಕರ್ ಸರ್ ಮಸ್ತ್ ಮುರೆಲ್ಲ ಮಸ್ತ್ ನಂಗೆ ಸಪೋರ್ಟ್ ಕೊಡ್ದು ನನ್ನ ದುಂಬುನ ಎಂಕೊಂಜಿ ಈ ಬೇಲೆಗೊಂಜಿ ಬಲ ಕೊರಿಯರು ನನ್ನ ದುಂಬ ಆರ್ ನಂಗೆ ಮಾರ್ಗದರ್ಶನ ಮಸ್ತ್ ಬೋಡು ಆರೆ ಒಂಜಿ ಮಾರ್ಗದರ್ಶನ ನಂಜಿ ದುಂಬುದ ಈ ಪೆಜ್ಜೆನ ಇಂಕ್ಲೆದ ತಪ್ಪುದಾಜಿ ಸಾದಿ ಫೋನ್ ಲೆಕ್ಕ ಒಂಜಿ ಗೈಡೆನ್ಸ್ ಕೊರ್ದು ಎಂಚ ಪೋಡು ಬಂಡದ ನಲ್ಲ ಇಂಕ್ಲೆ ಈರ್ನ ಮಾರ್ಗದರ್ಶನ ಬೋಡು ಈರೆಗ್ಲ ಬತ್ತು ಸಹಕಾರಕ್ಕೆ ಸೋಲ್ಮೇಲು ಅಂಚನೆ ನಮ್ಮ ಪುಗರ್ತಿದ ರಘು ಇಡ್ಕಿಲಿ ಸರ್ ಮಸ್ತ್ ಅಭಿಪ್ರಾಯವನ್ನು ಪಟ್ಟುಂಡೇರು ಅವ್ರನ್ನ ಅನುಭವವನ್ನು ಪಂಡೇರು ಉದಾಹರಣೆ ಸಮೇತ ನಮ್ಮ ತುಳುತ್ತ ಬಾಲ ಸಾಹಿತ್ಯ ಎಂಚ ಬೋರ್ಡ್ ಪಂಡದ ವಿವರಿಸೇರು ಈರೆಗ್ಲ ಮಸ್ತ್ ಚಾವಡಿದ ಪರವಾದ ಮಸ್ತ್ ಸೋಲ್ಮೇಲು ಬುಕ್ಕ ನೆಟ್ ಮಸ್ತ್ ಜನ ಹಿರಿಯರ್ನಗಳು ಕವಿಕಲ್ನಗಳು ಭಾಗವಹಿಸಿದ್ದಾರೆ ಈಗಲಿನ ಒಂಜಿ ಪ್ರಶ್ನ ಮೂಲಕವಾದ ಒಂಜಿ ಎಡ್ಡೆ ವಿಚಾರ ಪಿದಾಯ ಬರಡು ಮಾತೆರೆಗಳ ತೆರಿಪಾಡು ಪಂಡದ ಒಂಜಿ ಪ್ರಶ್ನ ಮೂಲಕವಾದ ನಿಗ್ಲ ಒಂಜಿ ರೆಸ್ಪಾನ್ಸ್ ಮಾಡ್ತಾರೆ ನಿಗ್ಲೆಗಳ ಮಾತೆರೆಗಳ ಸೋಲ್ಮೇಲು ಅವತ್ತೊಂದೆ ಯೂಟ್ಯೂಬ್ ತೂವೊಂದುಲ್ಲೇರು ಮಸ್ತ್ ಜನ ಅಗ್ಲೆಗಳ ಸೋಲ್ಮೇಲು ಅಂಚನೆ ಈ ಮುಖ್ಯವಾದ ಎತ್ತ ಮುತಾಲಿಕೆಯನ್ನು ಬಂದಿತ್ತು ನಮ್ಮ ತುಳುವೆ ಚಾವಡಿದ ಸತ್ತ ಸದಸ್ಯರೇ ಗೌರವಾಧ್ಯಕ್ಷ ಚೇಂಡ್ಲರು ಆಶಾನಂದಿಲ್ಲೇರು ನಮ್ಮ ಯೋಗೇಶ್ ಶೆಟ್ರು ಕಾರ್ಯದರ್ಶಿ ಉಳ್ಳೇರು ಮಾತ ಇಲ್ಲ ಪುದರ ಬುಡ್ದು ಬೋಡ ಕ್ಷಮೆ ಪಾಡು ಮಾತೆರೆಗಳ ಒಂಜಿ ಉಡಲ್ದಿಂಜಿ ಸೊಲ್ಮೆನ ಸಂದ ಒಂದುಲ್ಲೆ
ಹೇಳ್ಬೇಕಾ ಇಂಜಿನ ಎಡ್ಡೆ ಕೆಲಸ ನಲ್ಲ ಈ ಎಡ್ಡೆ ಕೆಲಸನು ನಿತ್ಯ ಪ್ರಾರಂಭ ನಲ್ಲ ನಮ್ಮ ಮಸ್ತ್ ಪೋರ ಉಂಡು ಅಂಚ ನಿಗ್ಲೆಮರ ಮಾತ್ರ ಮಾರ್ಗದರ್ಶನ ಸಹಕಾರ ಒಟ್ಟು ಸೇರಿಗೆ ಜನರ ನಮ್ಮ ಬಲನ ಜಾಸ್ತಿ ಮಂತೊಂದು ಪೋಕ ನಮ್ಮ ತುಳುವಪ್ಪನ ಸೇವೆನೆ ನಂಗೆ ಕೊಂಚ ಅವಕಾಶ ಪಂಡದು ಕೊಂಚ ಪುಣ್ಯದ ವೇಳೆ ಪಂಡದು ಮಾತೆಲ್ಲ ಒಟ್ಟು ಸೇರಿದು ದುಮ್ಮು ಮಂತೊಂದು ಪೋಯಿ ಪಂಡದು ಇನ್ನ ಧನ್ಯವಾದ ಸಮರ್ಪಣೆ ಉಂಟದೆ ಇರನ್ನ ಮಿಸ್ ಅಂಡ ಕ್ಷಮೆ ಪಾಡು. ಸೊಲ್ಮೆಸಂದ ಸತೀಶ ಸೊಲ್ಮೆಲು ಒಟ್ಟದ ಕಾರ್ಯಕ್ರಮ ಮುಡಿದು ಬೈದಿಲ್ಲೆ ಇಂಚೆ ನಮ್ಮ ಮಾಲ್ತ ವಿಷಯ ದುಡ್ಡ ಕಾರ್ಯಕ್ರಮಗಳ ಒಟ್ಟಾದ ಬೆನ್ಪ ಸುಲ್ವೆರೆ ಯೋಕ್ಲೆ ಪದಕುಲ